ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ್ನ ಒಂಜಿನ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನೆಲ್ಲೂ ಮೂಡಾಯ್ದ ಕರೆಕ್ಟ್. ಹಲೋ ಓ ಬಲ್ಲದಿಲ್ಲ ಸಾಲ ಬೆರಿಕಿ ಅಡ್ಡಪಾಲಯದಾಗಲು ಒತ್ತಗಿಡವರ ಬರ್ಪೇರು ಹಾಂ ಎಡ್ಮ ಜೊತೆಯಲ್ಲೂ ಒಟ್ಟಿಗೆ ಬರೋಡು ಒಟ್ಟಿಗೆ ಬರೋಡು ತಡಮನ್ ಪರಜಿ ದಯಪಣ್ಣಂಡ ಬಲ್ಲದಾಕ ಒತ್ತೆ ಬರದಾಕ್ಲೆ ಬತ್ತೇರ್ನಾಂಡ ಒತ್ತೆ ಇರ್ಲೇನೆ ಒವೇ ಕಾರಣ ತಡಮಲ ಬರಬಲ್ಲಿ ಅನ್ನಂದು ರಡ್ಡ ಬದ್ದಕ್ಕಲ ಬುಟ್ಟನ್ನು ಬರಡು ಸಮಯ ಮುಗಿದಾತಂದು ರಡ್ಡ ಬದ್ದಕ್ಕಲ ಬುಟ್ಟನ್ನು ಬರಡು ಸಾಕಾರ ಕೊರಡು ಬಲಿ ಸ್ವತ್ಕಲ್ ಖಂಡಿಕೆ ತಗೊಳ್ಳಾರತ್ತ ಹಾ ಇಡಿಗೆ ಬಲಿ ಒಂದು ಸೆಕೆಂಡ್ ಮುಂತಾದ ಗೊತ್ತಿ ರಡ್ಡ ಬದ್ದಕ್ಕಲ ಬಲಿ
ಗೊತ್ತರೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರೋಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸುನಿಲ್ರ ಉಜಿನ ನಂಬರ್ದೆಲ್ಲ ಪಡ್ಡಾಯದ ಕರೆಕ್ಟ್ ಸುರತ್ ಕಲ್ಪಾಂಚಜನ ಯೋಗೇಶ್ ಪೂಜಾರ್ನೆಲ್ಲ ಮೂಡಾಯದ ಕರೆಕ್ಟ್ ಪಡ್ಡಾಯದ ಕರೆತ್ತ ಪಡ್ಡಾಯದ ಕರೆತ್ತ ಪಡ್ಡಾಯದ ಕರೆತ್ತ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರೋಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸುನಿಲ್ರ ಉಜನೆ ನಂಬರ್ದೆಲ್ಲು 1180 1274 ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ಟರ್ನೆಲ್ಲ ಪಡ್ಡಾಯದ ಕರೆಕ್ಟ್ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರ್ನೆಲ್ಲ ಮೂಡಾಯದ ಕರೆಕ್ಟ್ ಮತ್ತೆ ಬೆರಿಕ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಭಾಸ್ಕರ್ ಬಂಗೇರ ನಿರ್ಲೆಗಲ ಬಿಲ್ವಾಯಿ ಪೆರೋಡಿ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ 2ನೇ ನಂಬರ್ ನಿರ್ಲೆಗಲ ಮತ್ತೆ ಬೆರಿಕ್ ಶ್ರೀಸ್ವಾಮಿ ಧಾಮ ಒಳೆಕಟ್ಟು ಕುಂಬಾಸಿದಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಾಸ ಸಾಧು ಸನೀಲ್ರನ 2ನೇ ನಂಬರ್ ನಿರ್ಲೆಗಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲೂ ಪಡ್ಡಾಯದ ಕರೆಕ್ಟ್ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರ್ನೆಲ್ಲೂ ಮೂಡಾಯದ ಕರೆಕ್ಟ್ ಹಲೋ ಓ ರೆಡ್ಡ ಪಾಲ್ದಾಕಲ್ಲ ಬೆಲ್ಲ ಬಗರ್ದಾತ ಹಾಂ ಹಲೋ ಓ ಇನ್ನಿತ ಕೂಟೋಡು ಹಾ ನಾವರ್ದ ಮಲ್ಲ ವಿಭಾಗಗಳು 22 ಜೊತೆಯಲ್ಲೂ ಕೂಟೋಡು ಪಾಲು ಪಡೆದಿದ್ದೀರಿ ಎಡಮ ಜೊತೆಯಲ್ಲೂ ಕೂಟೋಡು ಪಡೆದಿರಿ ಹಾ ನಾವರ್ದ ಮಲ್ಲರೇನ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚಾಂಡ್ ಬನ್ನಗೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಗಳ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಳ ಹಾ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲೆಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡನೇ ನಂಬರ್ದಲೆಗಳ ಹಾ ಕಟೀಲು ಕೊಡತ್ತಿರು ಕಿನ್ನತ್ತಿ ಲತಾ ಪ್ರಸಾದ್ ಶೆಟ್ಟರೆಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲೆಗಳ ಹಾ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರೆಗಳ ಬಾರಿಯ ಬಳ್ಳಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರೆಗಳ ಹಾ ಮೂಡಾಯ್ದಕರೆ ನಕ್ರೆ ಮಹೋದರ ನಿವಾಸಕ್ಕೆ ಪಡ್ಡಾಯ್ದಕರೆ ಹೊಸ್ಮಾರು ಸೂರ್ಯಶಿದಗಳಿಗೆ ಮೂಡಾಯ್ದಕರೆ ಮಾಣಿದ ರಡ ನಂಬರ್ದಲ್ಲಿಗೆ ಪಡ್ಡಾಯ್ದಕರೆ ಬೋಳದ ಗುತ್ತದ ರಡನೇ ನಂಬರ್ದಲ್ಲಿಗೆ ಹಾ ಮೂಡಾಯ್ದಕರೆ ಬೋಳದ ಗುತ್ತದ 1ನೇ ನಂಬರ್ದಲ್ಲಿಗೆ ಪಡ್ಡಾಯ್ದಕರೆ ಕಟೀಲು ಕೊಡೆತ್ತರು ಕಿನ್ನಚಿಲ್ಲದಗಳಿಗೆ ಮೂಡಾಯ್ದಕರೆ ಬಾರಿಯ ಬಳ್ಳಿ ದಡ್ಡ ಗುತ್ತೆಂಡದಗಳಿಗೆ ಪಡ್ಡಾಯ್ದಕರೆ ಕಕ್ಕೆಪದ ಪೆರಂಗಾಲದಗಳಿಗೆ ಹಾ
ಮಾಳಕಲ್ಲೀರಿ ಭರತ್ ಶರತ್ ಶೆಟ್ಟರ್ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರ್ ನೆಲ್ಲು ಮೂಡಾಯ್ದ ಕರೆಕ್ಟ್. ಬಲಿ ಬಲಿ ರಡ್ಡು ಬದಕ್ಲ ಬಲಿ ರಡ್ಡು ಬದಕ್ಲ ಬಿಟ್ಟ ಬಿಡು ಜಾಗ್ರತೆ ಮಂತೋಡು ಬಲಿ ಮತ್ತೆ ಬಿರಿಕ್ ಹಳೆ ಅಂಗಡಿ ಕೊಪ್ಪಳ ದಕ್ಕಲ ಬೆಲವಾಯಿ ಪೆರೋಡಿ ದಕ್ಕಲ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನೆರಳು ಪಡ್ಡಾಯ್ದ ಕರೆಕ್ಟ್. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರ್ ನೆರಳು ಮೂಡಾಯ್ದ ಕರೆಕ್ಟ್. ಬಲಿ ಹಲೋ ಓ ಸಮಯ ಮುಗ್ಗಿನ ಗೊತ್ತುನ್ನತಿ ஒரு ಸಂದರ್ಭ ಪುರಾಂಡ್ ಅವು ಅತ್ ಮಾತ್ರ ರಡ್ಡು ಬಲ್ದಕ್ಲ ಇರಲು ಉಂಟು ಬಾ ರಡ್ಡು ಬಲ್ದಕ್ಲ ಸಾಕರ ಕೊರಿಯರ್ ನಾಂಡಾತಿ ಅಲ್ಲ ಸಮಯ ಆತಜಿಂದಲ್ಲ ತಡಮಲ್ ಪುನತ್ತ ಇಜ್ಜಿ ಇಜ್ಜಿ ಸಮಯ ಆತನದು ಸಮಯ ಮುಗಿದು ಈ ಕಡೆ ಆತನ
ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರ್ನೆಲ್ಲು ಮೂಡಾಯ್ದ ಕರೆಕ್ಟ್. ಹಲೋ రెడ్డ పద్దకల బుడ్రన బిడ్డ జాగ్రత్త మంతాడు ಹಾಂ ಬಳಿ రెడ్డ పద్దకల సహకార కొరోడి ఇత్తే ಬಳಿ రెడ్డ పద్దకల ಬಿಳಿ ಕೊಡ್ತಾರೆ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರ್ನೆಲ್ಲು ಮೂಡಾಯ್ದ ಕರೆಕ್ಟ್. ಪಡ್ಡಾಯ್ದ ಕರೆತ್ತ ಪಡ್ಡಾಯ್ದ ಕರೆತ್ತ ಪಡ್ಡಾಯ್ದ ಕರೆತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲು 11:76 12:18. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಭಾಸ್ಕರ ಬಂಗೇರ ನೆರಳು ಪಡ್ಡಾಯ್ದ ಕರೆಕ್ಟ್. ಬಿಳುವಾಯಿ ಪೆರೋಡಿ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್. ಬೆರಕೆ ಶ್ರೀಸ್ವಾಮಿ ಧಾಮ ಹಳೆಕಟ್ಟು ಕುಂಭಾಶಿದಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರಬರ್ಕೆ ಚಂದ್ರಾಸ ಸಾಧು ಸನಿಲಿನ 2ನೇ ನಂಬರ್ದಲ್ಲಿಗಲ ಬೆರಕೆ ಬೊಮ್ಮನ ಬೆಟ್ಟ ಯುವ ಬಾಂಧವರಿಲ್ಲ ಬಿಳುವಾಯಿ ಪೆರೋಡಿ ಕೌಶಿಕ್ ದಿನಕರ ಬಿ ಶೆಟ್ಟ 1ನೇ ನಂಬರ್ದಲ್ಲಿಗಲ ಕಡಂದಲ ಮುಡಬೆಟ್ಟ ಸ್ವಾತಂತ್ರ್ಯ ಕಾಲ್ಪನರುಗಳ ಪಂಜಕೊಯ್ಕುಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರ್ನಿರ್ಲಿಗ್ಲ ವಾಮಂಜೂರ್ ತಿರುವಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳುವರಿಗ್ಲ ವೇಣೂರು ಪೆರುಮುಡ ದಿವಂಗತ ಕಿಸ್ತು ಲೋಬೆರಿಗ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಭಾಸ್ಕರ ಬಂಗೇರನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್. ಶಾನೂರು ವಿನಯರ್ ಈ ತರಕ್ಕೆ ಬರಡು ಶಾನೂರು ವಿನಯರ್
ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಭಾಸ್ಕರ ಬಂಗೇರನೆರಲು ಪಡ್ಡಾಯದ ಕರೆಟ್ ಬೆಲುವಾಯಿ ಪೆರೋಡಿ ಕೌಶಿಕ್ ದಿನಕರ ಬಿ ಶೆಟ್ನ 2 ನಂಬರ್ದೆಲ್ಲ ಮುಡಾಯದ ಕರೆಟ್ ಹಲೋ ಓ ಬಲ್ಲ ಬಗಡ್ದಾತನ್ ಸಮಯ ಚಾಲಾ ಮುಣಿತೆ ಹಾ ಸಮಯ ಚಾಲಾಂಡು ಹಾ ಆತಜಿ ನಿಕ್ಲು ಬಲ್ಲಿ
ಹಲೋ ಓ ಓ ಒಂತೆ ಜಲ್ದಿ ಮಲ್ಪಡು. ನಾನು చూ మీరు ఉంటారకే నుండి జగుంతావ నుంచిన ಓಡ್ತಾರೆ. ಹಳೆ ಅಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಭಾಸ್ಕರ ಬಂಗೇರ ನೇರ್ಲು ಪಡ್ಡಾಯದ ಕರೆಕ್ಟ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ ರಡ ನಂಬರ್ದೆಲ್ಲ ಮೋಡಾಯದ ಕರೆಕ್ಟ್. ಪಡ್ಡಾಯದ ಕರೆತ್ತ ಪಡ್ಡಾಯದ ಕರೆತ್ತ ಪಡ್ಡಾಯದ ಕರೆತ್ತ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಭಾಸ್ಕರ ಬಂಗೇರ ನೆರಳು 1284 1321. ಶ್ರೀ ಸ್ವಾಮಿಧಾಮ ಒಲೆಕಟ್ಟು ಕುಂಭಾಸಿ ದಾಖಲು ಪಡ್ಡಾಯದ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಏರು ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸಲೀಲ್ರನ 2ನೇ ನಂಬರ್ದೆಲ್ಲ ಮೂಡಾಯದ ಕರೆಕ್ಟ್. ಮತ್ತೆ ಬೆರಿಕ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರಲ್ಲ ಬಿಲ್ವಾಯಿ ಪೆರೋಡಿ ಕೌಶಿಕ್ ದಿನಕರ್ ಬಿ ಶೆಟ್ಟ 1ನೇ ನಂಬರ್ದೆಲ್ಲ అయితే బరికి కడందలే ముడ బెట్టుదకల్ల పంజ కొయ్కొడదకల్ల వామంజూత్రోలు గుತ್ತುದಕಲ್ಲ ವೇಣೂರು ಪ್ರೇಮದಕಲ್ಲ. ಹಲೋ ಓ ಬಲ್ಲದಲ್ಲಿ ಭಾಗದ 3 ಸಾಲು ಮಾತ್ರ ಬಾಕಿ ಇಪ್ಪುಣ. అయితే ಬೆರಿಕ ಬಲ್ಲದ ಮಲ್ಲ ಸಾಲ ದಕಲ್ ತಯಾರಾವಡು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನ ಗಮನಿಸಲಿ. ಬಲ್ಲದಲ್ಲಿ ವಿಭಾಗದ 3 ಸಾಲು ಮಾತ್ರ ಬಾಕಿ ಇಪ್ಪುಣ. ಕುಟುಂಬ ಅಡ್ಡ ಬಲದಕಲ ಗಿಡಾವಡು ಹರೆಕ್ಕಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕುಲ 2ನೇ ನಂಬರ್ದೆಲ್ಲ ರಾಯಶಿ ತಲಗರಿ ರೂಪ ರಾಜೇಶ್ ಶೆಟ್ಟರ್ನೆರ್ಲೆಗಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದೆಲ್ಲ ಇರ್ಮಾಲ್ ರೋಹಿತ್ ಹೆಗಡೆನ 1ನೇ ನಂಬರ್ದೆಲ್ಲ ಮೂಡಿಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರೆಗಳ ಮಾಲಾನಂದ ಶೇಖರೇಶ್ ಶೆಟ್ನ 3ನೇ ನಂಬರ್ದೆಲ್ಲ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋದರಿಗಳ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟನ ರಡ ನಂಬರ್ದೆಲ್ಲ ನಕ್ರಮಾಧುರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆಲೆಗಳ ಕೊಳಕಿರತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 2ನೇ ನಂಬರ್ದೆಲ್ಲ ಇರ್ಮಾಲ್ ರೋಹಿತ್ ಹೆಗಡೆನ ರಡ ನಂಬರ್ದೆಲ್ಲ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದೆಲ್ಲ ಮಾಲಾನಂದ ನಿಲಯ ಶೇಖರೇಶ್ ಶೆಟ್ನ 1ನೇ ನಂಬರ್ದೆಲ್ಲ ಬೇನೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನ್ ರೇಗಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದೆಲ್ಲ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರೆಗ್ಲ ಐಕು ತುಂಬಾ ಅಡ್ಡ ಬಲೆ ದಕ್ಲಿ ಬರೋಡು ಬಲ್ಲದಲ್ಲಿಯ ಸಾಲ ಆಯ್ಬೇಕು ಅಡ್ಡ ಬಲೆ ದಕ್ಲಿ ಬರ್ತದೆ ಗಿಡ ಒಂದು ಬೋಡು ಸಾಲದ ಮಧ್ಯಕ್ಕೆ ಬರ್ರ ಬಲ್ಲಿ ಇದು ಮಗಲು ಬಲ್ಲುಪುರ ಬಕರ್ತಾಂಡ. ಹಲೋ ಓ ರೆಡ್ಡ ಪಾಲ್ ದಕ್ಲ ಬಲ್ಲ ಬಗರಿ ಹಾ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿ ದಗಲು ಪಡ್ಡಾಯದ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಏರು ಮಾರೋ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಲೀಲ್ರನ ರಡ ನಂಬರ್ದೆಲ್ಲೂ ಮೋಡಾಯದ ಕರೆಕ್ಟ್.
ಹಲೋ ಓ ಬುಡ್ಪನ ಅಂತ ಬತ್ತಾರ ಸಂದರ್ಭ ಶ್ರೀ ಸ್ವಾಮಿಧಾಮ ಹೊಳೆಕೊಟ್ಟು ಕುಂಭಾಶಿದಾಗಲು ಪಡ್ಡಾಯ್ದ ಕರೆಕ್ಟ್ ಹ್ಮ್ ಮೂಡಬಿದ್ರೆ ಹೊಸಬಿಟ್ಟು ಏರಿಮಾರ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸುನಿಲ್ರನ್ನ ರೆಡ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್ ரெண்டு பந்தக்கள் உந்தಲಿ ಅಡ ಉಂತಲಿ ಸಮಯ ಮುಗಿದಾತಂಡು ಎಕಡಾತಂಡು ರಡ್ಡು ಪಾದಕ್ಲ ಸಾಕಾರ ಕೊರಡು ರಡ್ಡು ಪಾದಕ್ಲ ಬುಡ್ರನೆ ಬರಡು ದುಮ್ಮು ಹೋದಾನಾಗ ಏರು ಸಾರಿ ಜಿನಮಪ್ಪನ ತೇರು ಸಾರಿ ಮಂತ ಉಂತಲಿ ಶ್ರೀ ಸ್ವಾಮಿಧಾಮ ಹೊಳೆಕೊಟ್ಟು ಕುಂಭಾಶಿದಾಗಲು ಪಡ್ಡಾಯ್ದ ಕರೆಕ್ಟ್ ಮೂಡಬಿದ್ರೆ ಹೊಸಬಿಟ್ಟು ಏರಿಮಾರ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸುನಿಲ್ರನ್ನ ರೆಡ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಪಡ್ಡಾಯ್ದ ಕರೆತ್ತ ಪಡ್ಡಾಯ್ದ ಕರೆತ್ತ ಶ್ರೀ ಸ್ವಾಮಿಧಾಮ ಹೊಳೆಕೊಟ್ಟು ಕುಂಭಾಶಿದಿರಲು 12:57 12:78 ಬೊಮ್ಮರ ಬೆಟ್ಟ ಯುವ ಬಾಂಧವ್ಯರನ್ನೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಬಿಳುವ ಇಪ್ಪೆರೋಡಿ ಕೌಶಿಕ್ ದಿನಕರ ಬಿ ಶೆಟ್ನ ಉಂಜಣ್ಣಂಬದೆಲ್ಲ ಮುಡಾಯ್ದ ಕರೆಕ್ಟ್ ನೆದ ಬೆರಿಕ್ ಕಡಂದಲೆ ಮುಡಬೆಟ್ಟು ವಿಶ್ವಾಸ ನಿವಾಸ ಕಾಳುಪ್ಪಾಣರನ್ನೆಗಳ ಪಂಜ ಕೊಯ್ಕುಡ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ನಿಲ್ಲದೆಲ್ಲ అయితే ಬೆರಿಕ ವಾಮಂಜೂತ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನೆಲ್ಲ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋ ಬೆರ್ನೆಲ್ಲ అయితే ಬೆರೀಕ್ ಅಡ್ಡಪಳೆ ದಕ್ಕಿ ಬರೋಡು ಗಿಡ ಒಂದು ಪೋಡು అయితే ಬೆರಿಕ್ ಬಲದ ಮಲ್ಲ ವಿಭಾಗದ ಸಾಲ್ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನೆಲ್ಲೂ ಪಡ್ಡಾಯ್ದ ಕರೆಂಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 1ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಂಟ್
అయితే బెరికి కడందల ముడాయి బిట్టదగల పంజ కొయ్యకొడదగల తయారవుడు అయితే బెరికి వామంజూరు తిరువైలు గుర్తుదగల వేణూరు పెరుముడదగల తయారవుడు ಅಂದು ಹಲೋ ಓ ಇನ್ನ ಮೊಬೈಲ್ ಉಂಡೆವಳು ಇದು ಜಾವಲುಂಡು ದಯ ಬನ್ನಿ ಸುದೀಪರೇ ಓವೋ ಮೊಬೈಲ್ ದಯಕೇಂಡರ್ ಹಲೋ ಓವೋ ಬಲ್ಲಪ್ಪ ಕಡ್ದಾತಂದು ಹಾಂ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರು ನಿಲ್ಲು ಪಡ್ಡಾಯ್ದ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬೀಶಟನ ಒಂಜನ ನಂಬರ್ದಲ್ಲೂ ಮೋಡಾಯ್ದ ಕರೆಕ್ಟ್ ಹಲೋ ಓ ಈ ನಾಯರ್ದಲ್ಲಿ ಭಾಗದ ಸಾಲ್ಡ್ ಹಾಂ ಶಿಬರೂರು ಮುಟ್ಟಿಕಾಲ ದಕ್ಕಲ್ಲ ಕೋಟ ಗಿಳಿಯಾರು ಅಂಡಿಕೆರೆ ತಕ್ಕಲ ಸುರೂತ್ತ ಸಾಲಿಗೆ ಬರಡು ಅಂದ ಅವು ಹಾ ಬಲ್ಲದ ಮಲ್ಲ ಸಾಲದ ಬೆರಿಕೆ ನಾವರದಲ್ಲಿ ಸಾಲು ಹಲೋ ಓ ಬಲ್ಲದ ಮಲ್ಲ ಸಾಲದ ಬೆರಿಕೆ ನಾವರದ ಇಲ್ಲಿ ಸಾಲು ಅಂದು ಸುರೂತು ಸಾಲಗ ಶಿಬರೂರು ಮುಟ್ಟಿಕಲ್ಲದಗಲ ಕೋಟ ಗಿಳಿಯಾರದಗಲ ತಯಾರವಡು ಅಂದು ರಡ್ಡಿ ಸಾಲಿಗೆ ಮುಲ್ಕಿ ಚಿತ್ರಾಪು ಸಾಣದ ಮನೆ ತಕ್ಕಲ್ಲ ಅಲೆಯಂಗಡಿ ಕೊಪ್ಪಳ ತಕ್ಕಲ್ಲ ಬರಡು ಮೂಜಿನ ಸಾಲಗ ಮಿಯಾರ ಬೋರ್ಕಟ್ಟದಗಲ ಉಡುಪಿ ಬೈಲೂರದಗಲ ತಯಾರವಡು ಅಂದು ನಾಲ್ನೇ ಸಾಲಿಗೆ ನಿಂಜೂರು ಕೆರೆಮಜಲ್ ತಕ್ಕಲ್ಲ ವಾಲ್ಪಾಡಿ ಆಲಾಜಿ ತಕ್ಕಲ್ಲ ಹಾಂ ಬೊಕ್ಕ ಅಂಚೆನಿ ಬೊಕ್ಕಂಚೆನಿ ಬೊಮ್ಮರ ಬೆಟ್ಟ ಯುವ ಬಾಂಧವ್ಯರನ್ನೆರಲು ಪಡ್ಡಾಯ್ದ ಕರೆಕ್ಟ್ ಬಿಲ್ವಾಯ್ ಪೆರೋಡಿ ಕೌಶಿಕ್ ದಿನಾಕರ ಬಿ ಶೆಟ್ರನ ಒಂಜಣ್ಣ ಬದ್ದಿರಲ ಮೂಡಾಯ್ದ ಕರೆಕ್ಟ್
ಹಲೋ ಓ ಬುಡ್ಬನ ಅಂತ ಬರ್ತಾರ ರಡ್ಡು ಬಲ್ದಕ್ಲ ಬಿಡ್ರಾಣ ಹಾಂ ಬೊಮ್ಮರ ಬೆಟ್ಟು ಯೋ ಬಾಂಧವರನ್ನೆಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಬೆಳವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ ಮುಂಜಾನೆ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್ ಬಲಿ ಬಲಿ ರಡ್ಡು ಬಲ್ದಕ್ಲ ಬಿಡ್ರಾಣ ಬರಡು ರಡ್ಡು ಬಲ್ದಕ್ಲ ಬಿಡ್ರಾಣ ಬಲಿ ಜಾಗ್ರತೆ ಮಂತುನ್ಲಿ ಅಣ್ಣ ಒಂಜಿ ಶೇಕೊಂಡು ಉಂತಾದು ಗೊರ್ಲೆದಕ ರಡ್ಡು ಬಲ್ದಕ್ಲ ಒಂದು ಸೆಕೆಂಡ್ ಉಂತಾಲಿ ಅಂಜ ಉಂತಾಲಿ ಸಮಯ ಮುಗಿದರೆ ರಡ್ಡು ಬಲ್ದಕ್ಲ ಸಮಯ ಮುಗಿದಾತಂದ್ರೆ ರಡ್ಡು ಬಲ್ದಕ್ಲ ಬಿಡಣೆ ಬಿಡು ಬಲಿ ದಾದ ಒಂಜಿ ಬುಡ್ರ ಅನಗಣಿಗಳು ಒಂಚೂರು ಗಟ್ಟಿ ಬಂತು ಅನ್ನತಿಗೆ ಹಲೋ ಓ ಸಾಲು ಸರ್ತಿ ಸರ್ತಿಗ್ಲ ತಡ ಒಂದುಂಡತಿ ಒಂಜೀರು ಉಂತರಕ್ಕೆ ಎರು ಉಂತರಕ್ಕೇನು ಜಾಂಡ ಎರು ಉಂತವನ ಸಾಮರ್ಥ್ಯ ಉಂಡ ತಗಲಿಗೆ ಬಲಿ ಬಲಿ ರಡ್ಡು ಬಲ್ದಕ್ಲ ಬಲಿ ಹೆಚ್ಚಿನ ಒಂಜಿ ಸೆಕೊಂಡು ಉಂತಲೆತ್ತ ದೇ
ಗಡ್ಡಿ ಜನ ಮಾಧವ ಪುಣ್ಣಕ್ಕಲ್ಲ ಗಿಡವನ್ನೆಲ್ಲ ಮಾತ್ರ ಮಾಡೋಡು ಬಾಕಿ ತಗಲ ಪಂಡ್ರೈಜಿ ಆಯ್ಜಿ ಆಯ್ಜಿಂದು ಓಡ್ತಾರೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನೆಲ್ಲ ಪಡ್ಡಾಯದ ಕರೆಕ್ಟ್ ಬೆಳುವಾಯಿ ಪೆರೋಡೆ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶಟ್ನ ಮುಂಜಿನ ನಂಬರ್ದೆಲ್ಲ ಮೋಡಾಯದ ಕರೆಕ್ಟ್ ಪಡ್ಡಾಯದ ಕರೆತ್ತ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನೆರಲು 12:38 12:47 ಕಡಂದಲೆ ಮುಡಿಯಬೆಟ್ಟ ವಿಶ್ವನಾಥ ನಿವಾಸ ಕಾಲುಪಾಣವರನ್ನೆಲ್ಲ ಮುಡಿಯದ ಕರೆಕ್ಟ್ ಪಂಜ ಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರನ್ನೆರಲು ಪಡ್ಡಾಯದ ಕರೆಕ್ಟ್ ಮತ್ತೆ ಬೆರಿಕ್ ವಾಮಂಜೂರ್ ತಿರುವಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಅವರನ್ನೆಲ್ಲ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲು ಬೆರ್ನೆಲೆಗ್ಲ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರ ನೆಲ್ಲು ಮುಡಾಯ್ದ ಕರೆಕ್ಟ್ ಪಂಜ ಕೊಯ್ಯಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರ್ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್ హలో ఓ రెడ్డి పదకల బెల్ల పగరదాన్ని సమయం చాలా ఆముండితే బలి బలి పిరబలి అడిగి ఉంత వర్ణ అడిగి భలే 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 తడమని పొర్చి రెడ్డ పదకల బుడ్డనే పరడు జాగ్రత్త మంతనుడు వాతావరణ బదలావಣೆ ಆವೊಂದುಂಡು ಅದೇ ದಾಲ ಆವೊಂದು ಅಂಡಲ ಸಾಕಾರ ಕುರುಡು ಮಕ್ಕಳು ಮಾತ ಎರ್ಲಿನ ಯಜಮಾಂಟನಕ್ಲ ಮಾತೆರ್ನ ಎರ್ಲಿನ ಕೂಟೋಡು ಉರಿದ್ನ ಎರ್ಲಿನ ಯಜಮಾಂಟನಾಗ್ಲಿ ಎರ್ಲಿನ ಪತ್ತನಾಗ್ಲಿ ಎರ್ಲಿನ ಗಿಡವನಾಗ್ಲಿ ಅಂದು ಮಾತೆರ್ನ ಒಂಜಿ ಪೊರ್ಲದ ಸಾಕಾರ ಬೋಡು ಬಲೆ ಬಲೆ
ನಿಖಿಲ್ ಬತ್ತ ಉಂತಾವಡು ಬಳಿ ಬಲೆ ನಿಖಿಲ್ ಬಲೆ ನಿಖಿಲ್ ಬಲೆ ಅಡೆಗಂತ ಬರ ಸಮಯ ಮುಗಿದೆ ದೊಡ್ಡ ಬದಕ್ಕೆ ಸಾಕಾರ ಕೊಡು ಬಳಿ ಸಮಯ ಮುಗಿದ್ದೀನಿ ಬಾರಿ ಬರ್ತಾ ಇದೆ ಪ್ರಕಾಶ್ ಎಂದು ಉಂತರಕ್ಕೆ ನಿಜತಿ ಅಣ್ಣ ರಡ್ಡ ಬಾದ ಅಡೆಗೆ ಅಂತಲೇ ಅಡೆಗುಂತಲಿ ಸರಿ ಮಂತೊಲ್ನಿ ಹಲೋ ಮಂತೊಲ್ನಿ ಸರ್ ಕರೆಕ್ಟ್ ಬರ್ತದೆ ಬಾರಿ ಬರ್ತಾನೆ ಬರ್ತಾನೆ ಬಾರಿ ಬರ್ತಾನೆ ಒಂದೇ ಸಾಲ ತಡ ಇನ್ನ ಉಂತಲೆ ಉಂತಲೆ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ ನೆಲ್ಲು ಮೂಡಾಯ್ದ ಕರೆಕ್ಟ್ ಪಂಜ ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟಿ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್ ಹಲೋ ಒಂದು ಬುಡುಪನ ವ್ಯವಸ್ಥೆಗೆ ಬರೋಡು ಸಾರಿ ಮಂತೊಲ್ನಿ ಅಡೆಗೆ ಅಡೆಗೆ ಮಂತೊಲ್ನಿ ಸರಿ ಅಡೆಗೆ ಅಡೆಗೆ ಹಾ
ದುಂಬು ಪೋರ್ಚಿ ಆಗಲಿ ಲೆತ್ತೋನ್ಗ ನಿಕ್ಲು ಲೇ ಇರೆಗ ಆಪಲೆಕ್ಕ ಇರಬಿಡ್ಪಲೆ ಜನಾರ್ದನ್ ನಾಯ್ಕರೇ ದಾದ ಒಂದು ಒಂಚೂರು ಜಲ್ದಿ ಮಲ್ಪಡುತ್ತೆ ಸಮಯ ಮುಗಿದಿನಾಗಲ್ಲ. ಹಲೋ ಓ ನೆಕ್ಕದಾಲ ವ್ಯವಸ್ಥೆ ನಿಜ ವ್ಯವಸ್ಥೆಗೆ ವ್ಯವಸ್ಥಾಪಕರನಕ್ಕೆ ಉಳ್ಳೇರು ಪನ್ನೊಂದು ಉಳ್ಳೇರು ಕರೆಕ್ಟ್ ಬರ್ತದೆ ಬರ್ತೇ ತಾನಿ ಉಂತರ ಗೆಂಜಿನ ದಾನವಂ ಪ್ರಬಲ್ನೆಗೆ ಉಡುಪುನ ಹೊರತುಗನಗ ಇರು ದುಂಪಿರ ಓಪುನು ತೂವರೆ ಅವು ತೋಜುನೆ ಐಕೊಂದಾಲ ವ್ಯವಸ್ಥೆ ನಿಜ ಐಕ ಆಪುನ ಜನಕ್ಕಲು ವ್ಯವಸ್ಥೆ ದಕ್ಕಲು ಉಳ್ಳೇ ರೈಟ್ ಏರು ಒಂಚೂರು ದುಂಪಿರ ಓಪುನು ದಾನವನ್ ಪರ ಆಪು ಜಿತ್ತೇರು ಬುಡ್ಡು ಆನಗ ಅದೇಗೆ ಒಂಚೂರು ಗಟ್ಟಿ ಮಂತಾಡು ಅಣ್ಣ ರಡ್ಡ ಪಲ್ದಕ್ಕಲ್ಲ ಅಡಿಗೆ ಉಂಟಲಿ ಕಡಂದಲೆ ಬಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳಪಾಣರ್ನೆಲ್ಲ ಮೂಡಾಯ್ದ ಕರೆಕ್ಟ್ ಪಂಜ ಕೊಯ್ಕೊಡ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ನೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಪಂಜ ಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ರನೆಲ್ಲು 1179 1195 1279 1295 ವಾಮಂಜೂರ್ ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೆರ್ಲು ಮೂಡಾಯ್ದ ಕರೆಕ್ಟ್ ವೇಣೂರು ಪೆರಮುಡ ದಿವಂಗತ ಕಿಸ್ತುಲ್ ಬೇರ್ನೆರ್ಲು ಪಡ್ಡಾಯ್ದ ಕರೆಕ್ಟ್ ಅಣ್ಣ ಅಡ್ಡ ಬರದಕ್ಕೆ ಬೈದಾರ ಬಲೆ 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 ಉಲೆ ಬಲೆ ತಡವನ್ ಪರಜ್ಜಿ ಹೆಣ್ಮ ಜೊತೆಯರೆಲ್ಲ ಬರಡು ಅಡ್ಡ ಬಲೆ ದಕ್ಕಲಿ ಒಂಜಿ ಪಾಲ್ ದಕ್ಕಲಿ ಅಡ್ಡ ಬಲ್ ದಕ್ಕಲಿ ಮಾತ್ರ ಯಾರು ಬಾಕಿ ದಕ್ಕಲಿ ಇಪ್ಪಿದೆ ಉಂತಲಿ ಹಲೋ ಓ ರಡ್ಡ ಪಾಲ್ ದಾಕಲ್ಲ ಬಲ್ಲ ಬಗರ್ದಾತನ್ರಿ ಹಾ ಅಡ್ಡ ಪಾಲ ದಾಖಲೆ ಮೂಜಿ ಪಾಲ್ ದಾಖಲೆ ಬತ್ತ ಆತನ್ರಿ ಕರತುಲೆ ಬರೋಡಾಗ್ಲಿ ಉಲೆ ಬತ್ತ ಆತನ್ರಿ ಹಾ ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನೆಲ್ಲೂ ಮೂಡಾಯ್ದ ಕರೆಕ್ಟ್ ವೇಣೂರು ಪೆರಮುಡ ದಿವಂಗತ ಕಿಸ್ತುಲ್ ಬೇರ್ನೆಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಹಲೋ ಓ ಬಲ್ಲದಲ್ಲಿ ಭಾಗದ ಕಡೆ ತಸಾಲು ಅಂದು ಆಯ್ತಾ ಬೇರೆ ಅಡ್ಡ ಪಾಲದ ಹೆಣ್ಮ ಜೊತೆಯರಲು ಗಿಡ ಒಂದು ಬೋಡು ಬಲದ ಮಲ ಸಾಲದಾಗ ತಯಾರವಡು ಆಯ್ತಾ ಬೆರಿಕ ಬಲದ ಮಲ್ಲ ವಿಭಾಗದ ಸಾಲು ಹರೆಕ್ಕಲ ಕೈಡೆಲ್ಲ ಗೊತ್ತು ಮಿಥುನ್ ಎಂ ರೈಕುಳ 2ನೇ ನಂಬರ್ದಲ್ಲೆಗಳ ರಾಯಿಸಿ ತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನೆರ್ಲೆಗಳ ದಂದಲಿಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ದಲ್ಲೆಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ 1ನೇ ನಂಬರ್ದಲ್ಲೆಗಳ ಮೂಡುಬಿದ್ರ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ನೆರ್ಲೆಗಳ ಮಾಲಾನಂದ ನಿಲಯ ಶೇಖರೇಶ್ ಶೆಟ್ನ 3ನೇ ನಂಬರ್ದಲ್ಲೆಗಳ ಪದವು ಕಾನಡ್ಕ ಪ್ರೇವಿ ಡಿಸೋಜರ್ನೆರ್ಲೆಗಳ ಮಾಲಾ ಆನಂದ ನಿಲಯ ಶೇಖರೇಶ್ ಶೆಟ್ನ 2ನೇ ನಂಬರ್ದಲ್ಲೆಗಳ ನಕ್ರ ಮಾದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನಿಲೆಗಳ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ
ಎರಡನೇ ನಂಬರ್ ದೆರ್ಲೆಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ಎರಡನೇ ನಂಬರ್ ದೆರ್ಲೆಗಳ ಅರೆಕ್ಕಳ ಕೈಯಲ್ಲಿ ಗೊತ್ತು ಮಿಥುನ್ ಹೆಮ್ ರೈಕುಲ್ನ 1ನೇ ನಂಬರ್ ದೆರ್ಲೆಗಳ ಮಾಲಾಡ ನಿಲಯ ಶೇಖರ ಶೆಟ್ನ 1ನೇ ನಂಬರ್ ದೆರ್ಲೆಗಳ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನ್ ದೆರ್ಲೆಗಳ ನಂದಲಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ ದೆರ್ಲೆಗಳ ಕುರುನಾಥ್ ಗುತ್ತು ಭಂಡಾರದ ಮನೆ ಪ್ರಖ್ಯಾತ್ ಸೋಮನಾಥ್ ನಾಯ್ಕರ್ ನೆಲೆಗಳ ವಾಮನ್ ಯುತ್ರವೇಲ್ಗುತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನಾಯರ್ಲು ಮೂಡಾಯ್ದ ಕರಿಟ್ ವೇಣೂರು ಪೇರ್ಮುಡ ದಿವಂಗತ ಕಿಸ್ತುಲೋ ಪೇರ್ನರ್ಲು ಪಡ್ಡಾಯ್ದ ಕರಿಟ್ రెడ్ బాల్ దక్కల బుడ్రనే బరుడు బలి బలి నిఖిల్ బలి అట్లా ఉంటుంది మెల్ల పత్తంది పోలే ಸಮಯ ಮುಗಿದು ಬರ್ತಂದ್ರೆ ರೆಡ್ ಬಾಲ್ ದಕ್ಕಲ್ಲ ಜಾಗ್ರತೆ ಮಂತ್ರ ರೆಡ್ ಬಾಲ್ ದಕ್ಕಲ ಬಿಟ್ಟಣ ಬರೋಡು ಛೇ ಮಧ್ಯಕ್ಕೆ ಬರೋಕ್ಕೆ అడిగే ఉంచాలి
ಬೋಡ್ತೇರೆ ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳವೇರ್ ನೆಲ್ಲು ಮೊಡಾಯದ ಕರೆಕ್ಟ್ ವೇಡೂರು ಪೆರುಮಡ ದಿವಂಗತ ಕಿಸ್ತೂಲೋವೇರ್ ನೆಲ್ಲು ಪಡ್ಡಾಯದ ಕರೆಕ್ಟ್ ಪಡ್ಡಾಯದ ಕರೆತ್ತ ವೇಣೂರು ಪೆರುಮುಡ ದಿವಂಗತ ಕಿಸ್ತೂಲೋಬೇರ್ ನೆರಳು 1385. ಹಲೋ ಓ ಬಲ್ದ ಮಲ್ಲ ಸಾಲದಾಗಲಿ ಬರ್ತೀರಾ ಬೈಜರ್ ಅಡ್ಡ ಬೆಳೆದಾಗಲಿ ಬಲ್ಲದ ಅರೆಕಲ ಕೈದೆ ಗೊತ್ತಾಗಲ ಅಲ್ಪ ಬರ್ಪ ತೋಜಿಂದು ಅಡ್ಡ ಬೆಳೆದಕ್ಕೆ ತಡವನ್ ಪರಜ್ಜಿ ಒತ್ತೆಲ್ಲಿ ತಡಮಲ್ ಬರವಲ್ಲಿ ಜಿಜ್ಜಿ ರಂಜಾಳ ಸಾಣದ ಬಾಕ್ಯಾರ್ ನಿಮಿಷ್ ಮಹೇಶ್ ಪೂಜಾರನ ಅಡ್ಡ ಬಲದ ಒತ್ತೇರ್ಲು ರಂಜಾಳ ಸಾಣದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಅಡ್ಡಪಲಯದ ಒತ್ತೇರ್ಲು ಮುಡಾಯದ ಕಡೆ ಬರೆದಪ್ಪಣ ರಂಜಾಳ ಸಾಣದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಅಡ್ಡಪಲಯದ ಒತ್ತೇರ್ಲು ಬಲಿ ಏನ್ ಬರ್ತೀರಿ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆಯನ್ನ ಅಡ್ಡಪಲಯದ ಒತ್ತೇರ್ಲು ಪಡ್ಡಾಯದ ಕರೆಕ್ಟ್ ಹಾ ಮೂಡದ ಕರೆಕ್ಟ್ ಮೂಡದ ಕರೆಕ್ಟ್ ಪೂರ ಪಡ್ಡಾಯದ ಕರೆ ತಕ್ಲಿಪ್ಪಿನ ಪೂರ ಪಡ್ಡದ ಕರೆಕ್ಟ್ ಗಿಡವನ ಜಿ ಅಕ್ಲೆ ಕರೆ ತಿಕ್ಕಿ ನಡಿ ಗಿಡ ಹೊಡತ ಹಾ ಅಂದ್ ಎಡ್ಮ ಜೊತೆ ಒತ್ತೆ ಗಿಡ ಅವ್ರ ಉಣ್ಣತಿ ಅವೇ ಒತ್ತೆತ್ತ ಖರೆ ಪಾರ್ದ ಜಾತಿ ಆತ ಜಾಕ್ಲಿಗೆ ಅಣ್ಣ ನಾರಾವಿ ದಕ್ಕಲು ಒಂಜಿ ಪಾದ ದಕ್ಕಲು ಮೂಡದ ಕರೆಕ್ಟ್ ಗಿಡ ಹೊಡು ಒಂಜಿ ಪಾದ ದಕ್ಕಲು ಹಲೋ ಪಡ್ಡಾಯದ ಕರೆಕ್ಟ್ ಗಿಡ ಹೊಡು ಪ್ರಕಾಶರೇ ಹಾ ಅಂಚನಿ ಎಡಮ ಜೊತೆ ಇರ್ಲಿ ನಾಲ್ ಜೊತೆ ಬಡ್ಡಾಯದ ಕರೆ ನಾಲ್ ಜೊತೆ ಮುಡಾಯದ ಕರೆಕ್ಟ್ ಗಿಡ ಅವಡು ಅಂದು ಸಾಲ ಅಂಜನತಿ ಅಂಚನಿ ಬಲಿ ತಡಾಣತ್ತ ಹಲೋ ಜಲ್ದಿ ಮುಂತಲ್ಲಿ ಬಲಿ ಒತ್ತೇ ಇರ್ಲಿಕ್ಕೆ ಪೂರ ಅಡಕ್ಕೆ ಸರಿ ಸರಿ
ಹಲೋ ಓ ಒತ್ತೇ ಇಲ್ಲ ನಾನು ಚೂರು ಜಲ್ದಿ ಅದೇ ಬಂದ್ಬಿಡಿ. ಒತ್ತೇ ಇರ್ಲಿ ಏರು ಸರಿ ಮಂತಲ್ಲ ಒಂಚೂರು ಒಂಜಿ ಸೆಕೆಂಡ್ ಉಂತಲಿ ಅಣ್ಣ ನಿಕ್ಲು ಬಲೆ ಹಾ ಅಂಚ ಹಾ ಆತ ಮಲ್ತಾರ. ಅಣ್ಣ ನಿಕ್ಲು ಬಲೆ ಹಲೋ ಓ ಇನ್ನಿತ ಕೂಟೋಡು ಬಲ್ಲದಲ್ಲಿ ಭಾಗಡು 27 ಜೊತೆಯಲ್ಲೂ ಕೂಟೋಡು ಪಾಲ್ ಪಡೆದಿದ್ದೀರಿ. ಹಾ ಹೆಣ್ಮ ಜೊತೆಯಲ್ಲೂ ಕೂಟೋಡು ಹೊರಿದ್ದೀರಿ. ಹಾ ಬಲ್ಲದಲ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ನಿನ್ನೆ ಮಲ್ಪರ್ಲ ಕರೆ ನಿನ್ನೆ ಮಲ್ಪರ್ಲ ಪಲ್ಲೆ ಮುಲ್ಕಿ ಸೀಮಂತೂರು ಜವಣೆರಡನೇ ಪರವಾದ ಮುಲ್ಕಿ ಸೀಮಂತೂರು ಜವಣೆರಡಿ ಎರಡನೇ ಉರಿ ಹಾ ಮೂಡಬಿದ್ರೆ ಹೊಸಬಿಟ್ಟು ಏರಿಮಾರು ಚೇತನ್ ಚಂದ್ರಾಸ ಸಾಧು ಸನಿಲ್ರಿ ಏರ್ನ ಪರವಾದ ಮೂಡಬಿದ್ರೆ ಹೊಸಬಿಟ್ಟು ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲ್ರಿ ಹಾ ಹಳೆಯಂಗಡಿ ಕೊಪ್ಪಳ ನಂದಗುಕ್ಕಲ ಭಾಸ್ಕರ ಬಂಗೇರ್ರಿ ಬಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರು ಹ್ಮ್ ಪಂಜ ಕೈಕೊಡ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ರು ಹ್ಮ್ ಶ್ರೀಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಮಾಶಿ ತಗಲಿ ಹ್ಮ್ ವೇಣೂರು ಪೆರಬಡ ದಿವಂಗತ ಕಿಸ್ತುಲೋ ಬೆರ್ನ ಪರವಾದ ಹ್ಮ್ ಬೊಮ್ಮರ ಬೆಟ್ಟು ಯೋ ಬಾಂಧವರು ಬರ್ಬರೇ ನಾರಾ ಯುವರಾಜ್ ಜಯಂತ ಅಡ್ಡ ಬೆಳೆದ 2 ನಂಬರ್ದೆಲ್ಲ ಮೂಡಾದ ಕರೆಕ್ಟ್ ಹಾ ನಾರೆಗತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯರ್ ದಾಖಲಿರಲು ಪಡ್ಡಾಯ್ದ ಕರೆಕ್ಟ್ ನಾರೇ ಗೊತ್ತ ಕೋತ್ತ ಬಯಲು ಬೋಳಿಯಾರ ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡಪಲಾಯದ ಒತ್ತೆಯಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ನಾರಾವಿ ಯುವರಾಜ್ ಜೈಂಟ್ರನ್ನ ರಡನ್ ನಂಬರ್ದ ಅಡ್ಡಪಲಾಯದ ಒತ್ತೆಯಲ್ಲೂ ಮೂಡಾಯ್ದ ಕರೆಕ್ಟ್ ಅಣ್ಣ ಅಡ್ಡಪಲಾಯದ ಒತ್ತೆಗೆ ಡೌನ್ ಆಗಲ್ಲ ನಂಗೆ ಚೂರು ಸಾಕಾರ ಕೊರೋಡು ಸಾಕಾರ ಕೊರೋಡಿ ಈತ ತಡಪಲ್ ಪರಬಲ್ಲಿ ತಡಮನ್ ಪರ್ಲ ಇಜ್ಜಿ ಅಲ್ಲಿ ಬಲ್ಲದ ಮಲೆ ವಿಭಾಗದಾಗ ಸಾಲಕ್ಕೆ ಬರಂದಿಲ್ಲ ಸರಿ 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 ಅಡಿ ನಾರೇ ಗುತ್ತು ಕುವೆತ್ತ ಬಯಲು ಬೋಲಿಯಾರ್ ಸಂತೋಷ್ ರಾಯ್ಕಲ್ನ ಅಡ್ಡ ಬೆಳೆದ ಹೊತ್ತೇರ್ಲು ನಾರೇ ಗೊತ್ತ ಕೋತ್ತ ಬಯಲು ಬೋಳಿಯಾರ ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡಪಲಾಯದ ಒತ್ತೆಯರ್ಲು ನಾರೇ ಗೊತ್ತ ಕೋತ್ತ ಬಯಲು ಬೋಳಿಯಾರ ಸಂತೋಷ್ ಕುಮಾರ್ ರೈಕಲ್ನ ಪತ್ತಿ ಪತ್ತಿ ಅಣ್ಣ ಜಲ್ದಿ ಒಂದಲ್ಲ ಮುಡಿಯದ ಕರೆತಾಗ್ಲಿ ಅನ್ನ ಬೆಳೆದ ಮನ ಸಾಲ ದಾಖಲೆ ಈತ ಒತ್ತೆ ಕೈಯಲ್ಲಿ ಗೊತ್ತು ಬಿ ರಾಯಶಿತರ ದಾಖಲೆ ಹಲೋ. ನಂದಲಿಕೆ ಎ ಎರ್ಮಾಲಿ ಎ ಪ್ರಕಾಶರೇ ಓ ಒತ್ತೆಯಲ್ಲಿ ನಂಗೆ ಎತ್ತು ಬಾಲ್ದಾಗಲಿ ರೀ ಇತರ ರೆಡ್ಡೆ ಬಾಲ್ ದಾಖಲೆ ಪುನಃ ಹಾ ಬಲ್ಲ ಮಲ್ಲ ಸಾಲದಾಗ ಬರ್ತಾರ ಬಲ್ಲದ ಮಲ್ಲ ಸಾಲ ದಾಖಲೆ ಬೈಜೆ ನಾರಾವಿ ಯುವರಾಜ್ ಜೈಂಡ ನಂಬರ್ದ ಅಡ್ಡ ಬೆಳೆದ ಒತ್ತೇರ್ಲು ನಾರಾವಿ ಯುವರಾಜ್ ಜೈಂಟ್ರನ್ನ ರಡನೆ ನಂಬರ್ದ ಅಡ್ಡಪಲಾಯದ ಒತ್ತೆಯರ್ಲು ಮೂಡಾಯ್ದ ಕರೆಕ್ಟ್ ಬರೆದು ಪಣ ನಾರಾವಿ ಯುವರಾಜ್ ಜೈಂಟ್ರನ್ನ ರಡನೆ ನಂಬರ್ದ ಅಡ್ಡಪಲಾಯದ ಒತ್ತೆಯರ್ಲು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದಕ್ಕೆ ಬಲೆ ನಿಖಿಲ್ ಬಲೆ ಸುರುತ ಸಾಲದಕ್ಕೆ ಬಲೆ ಉಂಡು ಒತ್ತೆಯರ್ಲ ಅಣ್ಣ ಪ್ರಕಾಶರೇ ನಾರಾವಿ ದಾಖಲೆ ಉಳ್ಳಿ ಯಾರಿತ ಪಲಾಯ ಮಟ್ಟೊಂದು போய் நேர பேர் ಇದಕ್ಕೆ ಬರೋಡೆ ಬೊಕ್ಕದಾಗಲಿ ಬೊಕ್ಕ ದಾಖಲೆ ಹಲೋ ಅಂದು ಯಾಕಡೆ ಒತ್ತೆ ಗಿಡ ಒಟ್ಟಿಗೆ ಗಿಡ ಬಂತ ನನ್ನ ತಕ್ಕಲು ಬರೋಡು ರಂಜಾಲ ಎಜ್ಜರ ಮನೆ ತಕ್ಕಲೆ ಬರೋಡು ನಿಟ್ಟ ಬರ ಪಡೆದಾರ ಬರೋಡು ಪಕ್ಕ ಬರೋಡು ಬಲಿ ಏರ್ ಬರ್ತೀರಿ ನಿಟ್ಟ ಬರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ನಡ್ಡ ಪಲಯದ ಒತ್ತೇರ್ಲು ಹಾ ಅಣ್ಣ ಅಡ್ಡಪಲಾಯದ ಒತ್ತೆ ಗಿಡ ಬಾಕಿ ಇತ್ತರಾಗ ಇಲ್ಲಿ ದಾಯ ತಡ ಮಲ್ತೊಂದಲ್ಲ ರೀ
ಅಣ್ಣ ಬಲದ ಮಲ್ಲ ವಿಭಾಗದ ಸಾಲ್ ದಾಖಲು ಸುರದ ಸಾಲ್ ದಾಖಲು ಬಲೆ ನಿಟಪ್ಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಅಡ್ಡಬಲದ ಒತ್ತೇರ್ಲು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಅಡ್ಡಪಲಾಯದ ಒತ್ತೇರ್ಲು ಪಡ್ಡಾಯದ ಕರೆಕ್ಟ್ ಬರೆದು ಪಡ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಅಡ್ಡಪಲಾಯದ ಒತ್ತೇರ್ಲು ಅಣ್ಣ ಬಲದ ಮಲ್ಲ ವಿಭಾಗದ ಬಲೆ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಬಲೆ ಕರೆಕಾಲಿ ಆಪುಂಡು ಹಲೋ ಓ ಸಾಲದಾಗ್ಲಿ ಬತ್ತೀರಾ ಸಾಲ್ ದಕ್ಲು ಬೈಜಿರಿ ಜನ ಅಡ್ಡಪಲ್ಲೆ ದಕ್ಲು ಉಳ್ಳೇರು ಸರಿ ಏನು ಇಲ್ಲಿರ ಗ್ಲೀನ್ ಜಲ್ದಿ ಬಂತು ಬಿಡ್ಲೆ ನಾರಾವಿ ಯುವರಾಜ್ ಜೈನ್ರನ್ ಅಡ್ಡಪಲಯದ ವಜನ ನಂಬರ್ದ ಒತ್ತೇರ್ಲು ಪಡ್ಯದ ಕರೆಕ್ಟ್ ವಿಟ್ಲ ಕುಂಡರ್ಕ ಮರುವಾಲ ಜಯಂತ್ ದಾಸರ ವಜನ ನಂಬರ್ ದೇರ್ಲು ಮೂಡಾದ ಕರೆಕ್ಟ್ ಅನ್ನ ಅಡ್ಡಪಲ್ಲೆ ದಕ್ಲ ಗಿಡ ನಕ್ಲಿ ಬಾಕಿತ್ತು ನಕ್ಲಿ ಬಲೆ ಉಳೆ ಬಲೆ ಉಳೆ ಬಲೆ ಅನ್ನ ಬಲದ ಮಲ್ಲ ವಿಭಾಗ ದಕ್ಲ ಹಲೋ ಓ ಭಾರಿ ಆತು ಸುಧಾರಣೆ ಹೊಡೆದು ಭಾರಿ ಆತು ಪ್ರಯತ್ನ ನಮ್ಮ ಮಂದ ಖಂಡಿತ ನಮ್ಮ ಸುಧಾರಣೆ ಸುರೂಕು ನಮನಿ ಸುಧಾರಣೆ ಆಡ್ನೆಟ್ ಏರು ಸ್ವಯಂ ಸ್ಫೂರ್ತಿ ಇಡಿ ಸುಧಾರಣೆ ಆಪೇರ ಹಾ ಅಗಲು ಕಮಲದ ಹಿತ ದೃಷ್ಟಿ ಎಡ್ಡೆ ಅಂದು ನಮ್ಮ ಪನೊಲಿ ಅಂದು ಏರಿಗೆ ಏರು ಪನ್ಮುನು ಏರು ಪಂಡ ಸರಿ ಆಪುನು ಮಾತ ವ್ಯವಸ್ಥೆ ಎಲ್ಲ ಮಂತ ಆತನು ಆತಂದು ಅದಾ ಪ್ರಶ್ನಾರ್ಥಕ ಚಿಹ್ನೆ ಅದು ಊರಿದಂದು ಕಂಬಳ ತಡಾಬುನಾಯ್ಕ ದಾನ ಮಲ್ಪನು ಮುಖ್ಯಂಡ ಏರ್ಲ ದಾಂತರ ಒಂಜಿ ಕಂಬಳ ಮಲ್ಪಡು ಒಂಜೇ ಒಂಜಿ ಪ್ರೇಕ್ಷಕರಿ ಪರವಲ್ಲಿ ಒಂಜೇ ಒಂಜಿ ನೇರ ಪ್ರಸಾರ ಪರವಲ್ಲಿ ಅಂದು ಏತ್ ಪುರ್ತುಲಾವ್ ಹಾ ಆಗಾಗಲಿನ ಪುರ್ತುಗ ಆಗಲು ಬರ್ನು ಆಗಾಗಲಿನ ಸ್ಪರ್ಧೆ ಮಲ್ಪುನು ಆಗಲಿ ಏತ್ ಪೊರ್ತುಗ ಎಂಗ್ಲಿ ಮೆಡ್ಲಿ ಕೊರಡುದು ಅನ್ಪೇರು ಆತು ಪೊರ್ತುಗ ಮೆಡ್ಲಿ ಕೊರದು ಆಗ್ಲಿನ ಕಡಪಣು ಅಂದು ಕೋಡೆ ಮಧ್ಯಾಹ್ನ ಸುರಾತನ ಕಂಬಳ ವ್ಯವಸ್ಥಾಪಕರನಾಗಲಿ ಒಂಜಿ ನಮ್ಮನ ಕಂಬಳ ಪುರ್ಲ ಹೊಡೆದ ನಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪನಾಗ ಹಾ ನಮ್ಮ ಏರ್ಲಿನ ಕರೆಕಗುಣನಗ ತಡ ಮಲ್ಪನ ಉದ್ದೇಶದಾದ ಕಂಬಳವರಿಗೆ ಸಂಘಟನೆ ಮಲ್ಪಿರ್ದಾಂಡ ಮಾತಾ ಇರ್ಲಿನಾಗಲಿ ಒಂಜಿ ಪುರ್ಲುದ ಕರೆ ನಿರ್ಮಾಣ ಮಲ್ತದೆ ಈಗ ಬುಡಿತಿನ ನೀರದ ವ್ಯವಸ್ಥೆ ಮಲ್ತದೆ ಬಹುಮಾನದ ವ್ಯವಸ್ಥೆ ಮಲ್ತದೆ ಹಲವಾರು ಜನ ದಾನಿಲ್ನ ಕೊಡುಗಿಡು ಒಂಜಿ ಕಂಬಳ ಆಯೋಜನೆ ಒಂದಿಪ್ಪುನು ಅಂದು ಆ ಪುರ್ಲುದ ಕಂಬಳ ಆಯೋಜನೆ ಅನ್ನಗ ನಮ್ಮ ಸ್ಪರ್ಧೆಗೆ ಭಾಗವಹಿಸಾರ ಬತ್ತದ ನಗಲು ಆ ಸಮಯ ಪ್ರಜ್ಞೆನ ಬುಳಪ ಹೊಣ್ಯದಂಡ ಈ ಸ್ಪರ್ಧೆ ಏರಿಗೆ ಹಲೋ ಓ ಒಂದು ಒತ್ತೆ ಇರ್ಲತ್ತ ಒತ್ತೆ ಒತ್ತೆ ಇರ್ಲು ಒತ್ತೆ ಇರ್ಲಿ ತಡ ಮಲ್ಪುಂದ ಏನ್ಲಾಗ್ಲಿ ಒತ್ತೆ ಒತ್ತೆ ಇರ್ಲು ಪಡ್ಡೆದ ಕರೆತ್ತ ಆಯ್ತ ಆರು ಫಲಾಡಿ ಮುಟ್ಟೊಂದು ಪೋಯಿ ನಾತ್ರಿ ಬರೋಡತ್ರಿ ಬರ್ಪೇರಿ ಬತ್ತಾಂಡು ಅಣ್ಣ ಮೂಡದ ಕರೆತಕ್ಲ ಒಂಚೂರು ಜಲ್ದಿ ಮಾತಾಡು ಒತ್ತೆ ಗಿಡವರ ಅವಕಾಶ ಕೊಡುವುದೇ ಅಂದ್ರೆ ಇರ್ಲಿ ಕೊಂಚ ವಾರ್ಮ್ ಅಪ್ ಆಡೋದು ಐನು ತಡ ಮನ್ಪರ್ನೇ ಇಜ್ಜಿ ಬತ್ತಲೇಕನಿ ಎರಡು ಗಿಡ ಒಂದು ಬರೋಡು ಅಂದು ನಮ್ಮ ಪಲ್ಕಿ ಸೀಮೆ ಅರಸ ಕಂಬಳಗ ನಮ್ಮ ಹಿರಿಯ ಕಂಬಳಾಭಿಮಾನಿ ಲಿಂಗಪ್ ಶೆಟ್ ಚಿತ್ರಪ್ಪ ಮೇರುಳ್ಳೇರ ಮೇರೆನೆ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಪರವಾದ ಎಂಕ್ಲು ಮೋಕಿಡತುಕೊನ ಮೇರೆಗೆ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಕುರ್ಕಾರ್ಲು ಕಿರಣ್ ಶೆಟ್ರಿ ಶಾಲದ ಮಾನದಿಗೆ ಮಲ್ಪಡು ಪಣದು ವಿನಂತಿ ಮಲ್ತದಲ್ಲ ಬಲಿ ಬಲಿ ಅರೆಕಲ ಕೈಡಿಯಲ್ಲಿ ಗೊತ್ತುದಾಕಲ್ಲ ಬತ್ತೀರಿ ರಾಯಿಸಿ ತಳದಕ್ಕಲ್ಲ ಬತ್ತೀರಿ ಬತ್ತೆ ಬತ್ತೀರಿ ಬತ್ತೀರಿ ಮತ್ತೆ ಬೆರಿತ ಸಾಲೆ ನಮ್ದಕ್ಕೆ ಶ್ರೀಕಾಂತ ಪಟ್ರ ಒಂಜಿನ ನಂಬರ್ ತೆರಲಿಲ್ಲ ಎರ್ಮಾಡ್ ರೋಹಿತ್ ಹೆಗ್ಡರ್ ಒಂಜಿನ ನಂಬರ್ ತೆರಲಿಲ್ಲ ಹಾ ಎನಿವರಿಗೆ ಮೂಡು ಬಿದ್ದು ಹೊಸ ಬೆಟ್ಟು ಏರಿಮಾರ್ ಗೋಪಾಲಕೃಷ್ಣ ಭಟ್ರಿಗಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಯಶೇಟ್ರ ಮುಂಜಿನ ನಂಬರ್ ತೆರಲಿಲ್ಲ
ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರಿಗಳ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಹಾ ತಯಾರಿ ಪಡೋಣ ನೋಡ್ತಾರೆ ವಿಟ್ಲ ಕೊಂಡಡ್ಕ ಮರವಾಳ ಜಯಂತ್ ದಾಸೇರ್ನ ಅಡ್ಡ ಬಳೆದ 1ನೇ ನಂಬರ್ದ ಒತ್ತೇರ್ಲು ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತದ ಸರ್ನ 1ನೇ ನಂಬರ್ದ ಡಬಲ್ ಇದಿರ್ಲು ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ್ ದಾಸರ್ನ ಹಲೋ ಓ ಇತಿಹಾಸ ಪ್ರಸಿದ್ಧವಾದ ಮುಲ್ಕಿ ಸೀಮೆದ ಅರಸು ಕಮಲಡು ಹಾ ಬಲದಲ್ಲಿ ಈ ಭಾಗಡಿ 27 ಜೊತೆಯವರು ಪಾಲ್ಪಡಿದ್ದಾರೆ ಹೆಣ್ಮ ಜೊತೆಯವರು ಕೂಟೋರಿದ್ದಾರೆ ಹಾ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂತ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನಿಲರ 1ನೇ ನಂಬರ್ ಇರಲಿಲ್ಲ ಮುಲ್ಕಿ ಸೀಮಂತೂರು ಜಮಣರಿಗಿಲ್ಲ ಹಾ ಪಡ್ಡಾಯ್ದಕ್ಕರೆ ಮೂಡಬಿದ್ರಿಗೆ ಮೂಡಾಯ್ದಕ್ಕರೆ ಮುಲ್ಕಿ ಸೀಮಂತೂರ್ಗು ಹಾ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರಿಗಿಲ್ಲ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಭಾಸ್ಕರ್ ಬಂಗೇರಿಗಿಲ್ಲ ಹಾ ಮೂಡಾಯ್ದಕ್ಕರೆ ಮಾಳಕಲ್ಲೇರಿಗೆ ಪಡ್ಡಾಯ್ದಕ್ಕರೆ ಹಳೆಂಗಡಿ ಕೊಪ್ಪಳದಗಳಿಗೆ ಹಾ ಶ್ರೀ ಸ್ವಾಮಿದಾಮ ಒಳಗಟ್ಟು ಕುಂಬಾಶಿದಗಳಿಗಿಲ್ಲ ಬೊಮ್ಮರ ಬಿಟ್ಟು ಯೋಬಾಂಧವರಿಗಿಲ್ಲ ಹ್ಮ್ ಮೂಡಾಯ್ದಕ್ಕರೆ ಶ್ರೀ ಸ್ವಾಮಿದಾಮ ಒಳಗಟ್ಟು ಕುಂಬಾಶಿದಗಳಿಗೆ ಪಡ್ಡಾಯ್ದಕ್ಕರೆ ಬೊಮ್ಮರ ಬಿಟ್ಟು ಯೋಬಾಂಧವರಿಗೆ ಹಾ ಪಂಜಕ್ಕೈ ಕೂಡ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರಿಗಿಲ್ಲ ಬೇಣೂರು ಪೆರುಮುಡ ದಿವಂಗತ ಕಿಸ್ತುಲೋ ಪೆರ್ನ ಇಲ್ಲದಿರಲಿಲ್ಲ ಹ್ಮ್ ಮೂಡಾಯ್ದಕ್ಕರೆ ಪಂಜಕೈ ಕುಡಿಗೆ ಪಡ್ಡಾಯ್ದಕ್ಕರೆ ಬೇಣೂರು ಪೆರುಮುಡದಾಗಲಿ ಹ್ಮ್ ಅವನಿಗೆ ಅಡ್ಡ ಬಳೆದ ಪಿರ ಬಲಿಂಚರು ಬಲಿ ನಾರಾವಿ ಯುವರಾಜ್ ಜೈಂಡನ್ ಅಡ್ಡ ಬಳೆದ 1ನೇ ನಂಬರ್ದ ಒತ್ತೇರ್ಲು ನಾರಾವಿ ಯುವರಾಜ್ ಜೈನ್ರನ 2ನೇ ನಂಬರ್ ಇರಲ್ಲ 1ನೇ ನಂಬರ್ದ ನಾರಾವಿ ಯುವರಾಜ್ ಜೈನ್ರ 1ನೇ ನಂಬರ್ ಇರಲ್ಲ ಹರಕಲ ಕೈಡಲ್ ಗೊತ್ತ ಮಿಥುನ್ ಎಂ ರೈಕುಲ್ನ 2ನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ರಾಯ್ ಶೀತಲಗಿರಿ ರೂಪ ರಾಜೇಶ್ ಶೆಟ್ಟರ್ನಲ್ಲಿ ಮುಡಾಯ್ದ ಕರೆಕ್ಟ್ ಬಾರಿ ಮಲ್ಲ ಕಂಬಳ ಅಭಿಮಾನಿ ಒಂಜಿ ಪ್ರೋತ್ಸಾಹಕ್ಕೆ ಲಿಂಗಪ್ಪಣ್ಣೆ ಮಧ್ಯಾಹ್ನ 1 ಗಂಟೆದಲ್ಲೇ ಕಂಬಳ ಮುಗಿಯೋಡು ನನ್ನ ಅಭಿಪ್ರಾಯ ಬಂದೆ ಕಂಬಳಕ್ಕೆ ಬಾರಿ ಕೊಡುಗೆ ಕೊಡ್ತಿನಾರು ಮುಲ್ಕಿದ ಕಂಬಳದ ಬಾರಿ ಮಲ್ಲ ಅಭಿಮಾನಿ ಲಿಂಗಪ್ಪಣ್ಣೆ 1 ಗಂಟೆಗೆ ಕಂಬಳ ಮುಗಿತಾರ್ದಂಡ ಬಯ್ಯರ್ ಮಾತ ಸ್ವಯಂ ಸೇವಕರನಾಗಲಿ ಒಂಜಿ ಡಿನ್ನರ್ದ ವ್ಯವಸ್ಥೆ ಎಲ್ಲ ಮಲ್ಪನ ಯೋಚನೆ ನೋಡಲೇರು ಕಂಬಳ ಮಾತ್ರ 1 ಗಂಟೆಗೆ ಮುಗಿಯೋಡು ಅನ್ನ ಬಿಟ್ಟಾಗುಂಡ ಕಬಿಯ ಹಲೋ ಓ ಸಾಲ್ದಿರಲ್ಲ ಅನ್ನಂದ ಹಾಂ ಪಡ್ಡಾಯ್ದಕ್ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 2ನೇ ನಂಬರ್ದ ಬಲದ ಮಲ್ಲಿರ್ಲಿಕ್ಕೆ ಹಾ ಉಡಾಯ್ದಕ್ಕರೆ ರಾಯ್ ಶೀತಲಗರಿ ರೂಪರಾಜೇಶ್ ಶೆಟ್ಟರ ಬಲದ ಮಲ್ಲಿರ್ಲಿಕ್ಕೆ ಅಂದಂದ ಮೂಡಕ್ಕರೆ ರಾಯ್ ಶೀತಲಗರಿ ರೂಪರಾಜೇಶ್ ಶೆಟ್ಟರಿಗೆ ಪಡ್ಡಾಯ್ದಕ್ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 2ನೇ ನಂಬರ್ದಿರ್ಲಿಕ್ಕೆ ಬಲ್ಗಿತ್ ಕೊರ್ದಾತು ನೋಡದೆ ಅಂದಂದು ಸರಿ ಒಂಜಿ ಬಾಲ್ದಾಗ್ಲು ಗೊತ್ತೇರಿ ಬೊಕ್ಕದ ಬಾಲ್ದ ಕುರಿ ಇರಕ್ಲ ಹಾಂ ಇದು ಬೆರಿಗೆ ನೊಂದಲಿಗೆ ಶ್ರೀಕಾಂತ ಪಟ್ಟಣ 1ನೇ ನಂಬರ್ ಇರಲ್ಲ ಎರಮಾಳ್ ರೋಹಿತ್ ತೆಗ್ದರ 1ನೇ ನಂಬರ್ ಇರಲ್ಲ ತಯಾರಿ ಪಡೋಣ അതിന് പേർക്ക് മൂടി ദിവസം പെട്ടു മാള ആനന്ദ നിലയ പദവക്കാനടക്ക മാള ആനന്ദ നിലയ ബി ರೆಡ್ ಪಾಲ್ದಾಗ್ಲ ಬಲ್ಲ ಪಗಾರ ದಾತನು ಸರಿ ಮನಸ್ಸು ಮಲ್ತನ 5 ನಿಮಿಷದಲ್ಲೇ ಬಿಡ್ಪೇರೆ ಅಂದಂದು ರೆಡ್ ಪಾಲ್ದಾಗ್ಲನ್ನ ಸಹಕಾರ ಕೊರಡು ತಡ ಮಲ್ಪರ ಬಲ್ಲಿ
ಅಣ್ಣ ಈ ಸಾಲದ ಬೆರಿತಾಗ್ಲು ಬರೋಡು ನಂದಲ್ಕೆ ಶ್ರೀಕಾಂತ್ ಭಟ್ನ ಒಂಜಾ ನಂಬರ್ ತೆಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜಾ ನಂಬರ್ ತೆಲ್ಲ ಅಣ್ಣ ಮುಗ್ಲು ಉಂತ ಬೆರೆಡಿಗೆ ನಿಗಲ್ ಬರೋ ಲೆತ್ತ ನೋಡು ಮುಡೆ ಗಿರತಾಗ ಲೆತ್ತ ಮುಗ್ಲು ಉಂತಾದಿರಿ ಪಡ್ಡ ಗಿರತಾಗ್ಲಿ ಬಲೆ ಪಡ್ಡಾಧಿಕಾರಿ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ ರೆಡ್ ನಂಬರ್ದಲ್ಲಿ ಮುಡೈದಕರ ರಾಯಶಿ ತಲಗರಿ ರೂಪ ರಾಜೇಶ್ವರ ನೆಲ್ಲೆ ಅಣ್ಣ ನೆತ್ತ ಬೆರಿತ ಸಾಲದಾಗ್ಲು ಬಲೆ ನಂದಲ್ಕೆ ಏರ್ ಮಳಿಯೇ ಆವು ಸರಿ ಮಲ್ತೋನಿ ಪಕ್ಕಾಡಿದಲ್ಲಿ ಇರು ಉಂತನಾಗ ಉಪ್ಪುನದ ನಿಕಲೆ ನನ್ನ ಮಕ್ಕಳು ಉಂತದೇರೆ ನಿಖಲಂತ ಸಹಕಾರ ಕೊರುಡು ಎಲ್ಲ ಲೆತ್ತನಿ ಪಕ್ಕಾಡಿದಲ್ಲಿ ತಡ ಮಲ್ಪಡ್ಚಿ ಬಲೆ ಬಲೆ ಎಡಿ ಸರಿ ಮಲ್ಪ ಅಡಿಗೆ ನಿಖಿಲ್ ಉಂತ ಬರಾ ಹಾ ಅಣ್ಣ ಅಕ್ಲು ಉಂತ ಬೇರೆ ಎಕಡೆ ಉಂತ ಒಂದೇ ನಿಖಿಲ್ ಬರೋಡು ನಿಖಿಲ್ ಸಹಕಾರ ಕೊರೋಡು ನಿಖಿಲ್ ಮುಡಾಯಿ ಕೆರೆ ತಾಕಲು ಜಲ್ದಿ ಬುಣ್ಣ ನಮಕ್ಕೆ ಎಡ್ಡೆ ಬೆಲೆ ಪಡ್ಡಾಧಿಕಾರಿ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲಿಗೆ ಮುಡೈದಕರ ರಾಯಶಿ ತಲಗರಿ ರೂಪ ರಾಜೇಶ್ವರ ರೈಕ್ ಅಡಿ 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 ದಾದೆ ಒಂತೆ ಒಂಜಿ ಸೆಕೆಂಡ್ ನಿಕ್ಲ ಅಡೆಗೆ ಸರಿ ಮಲ್ ಪಕ್ಕಾಡ ಜನ ಆಯ್ತು ಪಂಡ್ ಸರಿ ಮಲ್ತೊಂದು ಮಲ್ಲೆ ಸರಿ ಮಲ್ಪ್ಲೆ ಇದು ಒಂಜಿ ಫಲ್ದಾಗ ಉಂತ ಒಂದು ಇರ್ತಾನ ಮತ್ತೆ ಸರಿ ಮಲ್ತ ನೋಡು ಪಡ್ಡಾಯ್ದಕ್ಕರ ಹರಕಳ ಕೈಡಿಯಲ್ಲಿ ಗೊತ್ತುಗು ಮೂಡಾಯ್ದಕ್ಕರ ರಾಯಿ ಶೀತಲಾಗಲಗೆ ಪಡ್ಡಾಯ್ದಕ್ಕರತ್ತ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 2ನೇ ನಂಬರ್ ದೇರ್ಲು 12-10
ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸನ್ನ 2ನೇ ನಂಬರ್ದ ಅಡ್ಡ ಫಲದಲ್ಲಿ ಬಿಡ್ಪೇರಿತೆ ಅಣ್ಣ ಬಲ್ಲದ ಮಲ್ಲ ನಂದಲ್ಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ ತೆಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ 1ನೇ ನಂಬರ್ ತೆಲ್ಲಲ್ಲ ಬರೋಡು ತಡ ಮಲ್ಪರವಲ್ಲಿ ಅನ್ನ ಮಾತ ವಿಭಾಗದ ಇರ್ತೇವೆ ಜಮಾನಗಳು ನಿಂಗೆ ಸಹಕಾರ ಕೊರಡು ವಾ ಪೊರ್ತು ನಿಂಗೆ ಸಾಲ್ ಬಣ್ಣದ ಗೊತ್ತುಂಡು ಎರ್ಲೆ ನಿಂಗೆ ಪತ್ತೊಂದು ಬರೋಡು ಎಕ್ಕಡ್ದು ಕಲ್ಲಿ ಎತ್ತೊಂದಿಲ್ಲ ಅನ್ನ ಕರೆ ಖಾಲಿ ಮಲ್ಪರವಲ್ಲಿ ಸಾಲು ಬೇರೆ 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 ಸಾಲ್ಗೆ ಬರೋಡು ನಮ್ಮ ಎರ್ಲೆ ಪತ್ತೊಂದು ಬರೋಡು ನಂದಳಿಕೆ ಶ್ರೀಕಾಂತ ಭಟ್ಟ 1ನೇ ನಂಬರ್ ತೆಲೆಗ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ 1ನೇ ನಂಬರ್ ತೆಲೆಗ್ಲ ಮೂಡಬಿದ್ರಿ ಹೊಸಬೆಟ್ಟು ಏರ್ಮಾರು ಗೋಪಾಲಕೃಷ್ಣ ಭಟ್ರೆಗ್ಲ ಮಾಳ ಆನಂದ ನಿಲ ಶೇಖರ ಎಸೆಟ್ರನ 3ನೇ ನಂಬರ್ ತೆಲೆಗ್ಲ ಪದವ್ ಕಾನಡ್ಕ ಪ್ಲೇವಿ ಡಿಸೋಜರಿಗ್ಲ ಮಾಳ ಆನಂದ ನಿಲ ಶೇಖರ ಎಸೆಟ್ರನ 2ನೇ ನಂಬರ್ ತೆಲೆಗ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೆಗ್ಲ ಕೊಳಕೇರಿ ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರನ 2ನೇ ನಂಬರ್ ತೆಲೆಗ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ 2ನೇ ನಂಬರ್ ತೆಲೆಗ್ಲ ಹರೇಕಳ ಕೈಡಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ ತೆಲೆಗ್ಲ ಮಾಳ ಆನಂದ ನಿಲ ಶೇಖರ ಎಸೆಟ್ರನ 1ನೇ ನಂಬರ್ ತೆಲೆಗ್ಲ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈಂಡೇರಿಗ್ಲ ನಂದಳ್ಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ ತೆಲೆಗ್ಲ ಕುರ್ನಾಡುಗುತ್ತು ಭಂಡಾರದ ಮನೆ ವಿಟ್ಲ ಕುಂಡಾಡ್ಕ ಮರವಾಳ ಬಿ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತದಾಸರ 2ನೇ ನಂಬರ್ ತೆರ್ಲು ಅಣ್ಣ ಕರೆ ಖಾಲಿ ಹಾಪುಂಡು ಈ ಪೂರ್ತಿ ನಮ್ಮ ಎರ್ಲಿನ ತಡಮಲ್ ಪರ ಬಲ್ಲಿ ನಂದಳಿಕೆ ದಕ್ಕಲ್ಲ ಇರ್ಮಾಲ್ ದಕ್ಕಲ್ಲ ಎರ್ಲೆ ಪತ್ತೊಂದು ಬರೋಡು ನೆಕ್ ದುಮ್ ಪಂತಂಗ್ಳು ಗಂತಲ್ ಬಿಜ್ಜಾರಾ ಇಜ್ಜೇರಿ ವಿಜಯಣ್ಣ ಓ ಏರ್ಲ ಬತ್ತ ಇಜ್ಜೇರಿ ಒಂಜಿ ಸಂಗತಿ ಎಕ್ಕಡ ದೊಕ್ಕದಲ್ಲ ಇತ್ತೆತ್ತವ 1 ಗಂಟೆ ದುಮ್ ಪಂತರತ ಸಾಲು ಲೆತ್ತು ಬಂದುಂಡು ಪುರ ಪಂತನೆ ಅದೇ ಬೊಕ್ಕ 1 ಗಂಟೆಗೆ ದುಂಬುವಾಗಲೇ ಇಂಚಿನ ಪುರ್ತುಗು ಸಾಲನ್ನೆಲ್ಲ ಬಂತ ಅಂದೆ ಮರತ್ತೆರ್ಲಿನಾಗಲೇ 1 ಗಂಟೆ ದುಂಬು ನಮ್ಮ ಸಾಲನ್ನು ಪಂಡಿ ಬೊಕ್ಕ ಅಗಲಿ ಪುರ್ತುಗು ಬರ್ನ ಅಂದೆ ಅಗಲ್ನೆಲ್ಲ ಕರ್ತವ್ಯ ಉಂಡು 1 ಗಂಟೆ 1 ಗಂಟೆ ದುಮ್ ಪಂಪಂದ ಯಾಕ್ಲಿಗೆ ಯಾಕ್ಲು ಅಂತ ತಯಾರಾದ ಇಪ್ಪಡತ್ತ ಅಂದ ಅಂದ ಪುರ್ತು ಬಂಡಾಕ್ಲಿಗೆ ಆಪಜಿ ನಾಯರ್ ದೇವ್ರ ತಲೆಗೆ ಬರ್ರ ಆಪಜಿ ಅಕ್ಲು ತಯಾರಾದ ಬರೋಡು ಒಂಜಿ ಪಾಲ್ದಾಗ್ಲಿ ಬತ್ತೇರಿ ಬೊಕ್ಕಂಜಿ ಪಾಲ್ದಾಗ್ಲಿ ನಂದಳಿಕೆ ಎ ಎರ್ಮಾಳ್ ಎ ಬರೋಡು ನೈತ ಬೆರಿಕೆ ಮೂಡಬಿದ್ರಿ ಹೊಸಬೆಟ್ಟು ಏರ್ಮಾರ್ ಗೋಪಾಲಕೃಷ್ಣ ಭಟ್ರೆಗಿಲ್ಲ ಮಾಳ ಆನಂದನೆಲ್ಲ ಶೇಖರ ಎಸೆಟ್ನ 3ನೇ ನಂಬರ್ ತೆಲೆಗಿಲ್ಲ ಪದವ್ ಕಾನಡ್ಕ ಪ್ಲೇವಿ ಡಿಸೋಜರಿಗಿಲ್ಲ ಮಾಳ ಆನಂದನೆಲ್ಲ ಶೇಖರ ಎಸೆಟ್ನ 2ನೇ ನಂಬರ್ ತೆಲೆಗಿಲ್ಲ ತಯಾರಾದ ಇಪ್ಪಡಣ್ಣ ಅದೇ ನಾನು ನಮ್ಮನ ಮಾತ ಪ್ರಯತ್ನ ಒಂಜಿ 10 ಗಂಟೆಗೆ ಪ್ರಾರಂಭ ಆಯ್ನ ಕಂಬಳ ಇನಿ 10 ಗಂಟೆಗೆ ಮುಗ್ಗೋಡು ಮತ್ತೆ ಕೂಡ 16 ಗಂಟೆಗೆ ಶುರು ಆಯ್ನ ಕಂಬಳ ಇನಿ 16 ಗಂಟೆಗೆ ಮುಗ್ಗಿ ಹೊಡಿತೇನೆ ಮುಗ್ಗಿ ಹೊಡಿತಾನೆ ಅದೇ ನಾನು ಮುಗ್ಗಿ ಹೊಡಿ ಕ್ರಮಾಂಡ ಶಿಸ್ತು ಕ್ರಮಾಂಡ ಜಾವಳು ಮುಗ್ಗಿ ಹೊಡು ಭಾರಿ ಮಲ್ಲ ಒಂಜಿ ಜ್ಯೋತಿಷ್ಯರಿತ್ತರಿಗೆ ಆರು ಎಂಚಿನ ಇತ್ತಲ್ಲ ಭಾರಿ ಎಡ್ಡೆಡ್ ಪನ್ಪುರ ಅಂಚಿನ ಜ್ಯೋತಿಷ್ಯರು ಎಂಚಾನ ಎಲ್ಲಿ ಒಂಜಿ 7 ವರ್ಷದ ಮಗೆ ಹಾ ಅಮ್ಮೆರಡು ಬಂಡರಿಗೆ ಭಾರಿ ಮಲ್ಲ ಜ್ಯೋತಿಷ್ಯರು ಬಲ ಪೋದು ಬರ್ಕ ಅದು ಪಂಡರಿಗೆ ಮಗಟ್ಟ ಹಾ ಬೊಚ್ಚ ಪರಡು ಪನ ರಾಬ್ಜಿ ಮಂಡೆಗೆ ಹಾ ಆಂಡಲ ಒಂಜಿ ಬತ್ತರ್ಲೆ ತೊಂಪೋಯರು ಪೋನಾಗ ಒಂಜಿ ಬೇಲಿಡು ಒಂಜಿ ಎಲ್ಲಿಯ ಗಿಳಿಗುಲು ಒಂದಿತ್ತನಿಗೆ ಹಾ ದೇರಕ್ಕಿನ್ ಮೊನ್ನಂಚಿನ ಇಲ್ಲಿಯ ಕಿನ್ನಿ ಹಾ ಬಾಲ ಇನ್ನು ಇನ್ನು ಕೈಟ್ ಪತ್ತೊಂಡಿಗೆ ಹಾ ಕೈಟ್ ಪತ್ತೊಂದು ಬೋದು ಬಾರು ಬಟ್ರೆ ನಡೆ ಪೋಯರು ಇದು ಜ್ಯೋತಿಷ್ಯ ಪನ್ಪರ್ಗೆತ್ತೆ ಬಾರಿ ಅಂದ್ ಪನ್ಪ ಹಾ ಅಂಜನ ಕೈಟ್ ಎಣ್ಣೆ ಇನ್ನುಂಡು ಕೈಟ್ ಎಣ್ಣೆ ಗಿಳಿ ಉಂಡು ಹಾ ಅವು ಜೂ ಉಂಡ ಸೈದು ನಾನು ಕೇಂದ್ರಿಗೆ ಹಾ ಅವು ಏನಡ್ದು ಪನ್ ರಾಬ್ಜಿ ಮಂಡ್ಯರಿಗೆ ಜೋಂಡು ಒಂದು ಪಂಡ್ಯರು ನಾನು ಈ ಮೆಂಚೂರು ಮುಖ್ಯ ಮಾಡ್ತಾರೆ ಗಿಳಿ ಸೈಪುಂಡು ಸೈದನೊಂದು ಪಂಡೇಟ ಅಡಿಗೆ ಪುಂಡವು ಜೂ ಹಿಪ್ಪುಂಡು అంటే వాపొర్తు ముగ్గియోడు నమ పండ ಕಮಲ ಮುಗಿ ಪರ ನಮ್ಮದ ಅಪ್ಪಜಿ ಏರ್ ಮಾತಾಯಿಗೆ ಸಾಕಾರ ಕೊರಡಾಗಲಿ ಸಾಕಾರ ಕೊರನ ಮಾತ್ರ ಸಾಕಾರ ಕೊರನೆ ಅಪ್ಪಗ ಮಾತ್ರ ಕಂಬಳ ಪುರ್ಲುಡು ಮುಗಿಯರ ಸಾಧ್ಯ ನಮ್ಮದು ತೊಂದರೆ ಯಾರ ಬಲ್ಲಿ ನಮ್ಮ ಕಾರ್ಯಕ್ಕೆ ಬರ್ನಾಗ ಪೊರ್ತುಗು ಬರುಡು ನನ್ನ ಮನೋಭಾವನೆ ಯಪ್ಪ ಬರ್ಪುಂಡ ಆನಿ ಕಂಬಳಡು ಸುಧಾರಣೆ ಆಪುಂಡು ಬೇತು ಬೇತು ಜನಗಳು ಕಂಬಳ ತೊಯ್ನಾಗಲಿ ಭಾರಿ ಅದು ಮೆಚ್ಚುಗೆ ವ್ಯಕ್ತಪಡಿಸಬೇರು ತುಳುನಾಡದ ಬಂದುಲ್ನ ಕೃಷಿಕ ಬಂದುಲ್ನ ಕಂಬಳ ಇನಿ ವಿಶ್ವದೇ ಪ್ರಸಿದ್ಧಿ ಪಡೆತನು ಮಾತೆರ್ಲ ತೂಡು ಈ ಕಂಬಳದಂಜಿ ಓಟ ಆ ಪುರ್ಲುದೇರ್ಲಿನ ಸಾಂಕಿನಂಚಿನ ಪ್ರೀತಿ ಆ ಗಿಡಪುನ ಜವಣೆರ್ನ ಪಾರ್ನಂಚಿನ ತಾಕತ್ ಆ ಮಾದ ಬುಡುಪನಗಲ ಆ ಎರ್ಲಿನ ಪತ ಉತ್ತಾಪನಂಚಿನ ರೀತಿ ಮಾತ ತುದ್ಲ ಖುಷಿ ಪಡೆಪೇರು
ಅಣ್ಣ ಈ ಪುರ್ತು ಪೋಪುನೈನ್ ಕಮ್ಮಿ ಮಲ್ಪ ರಾಬು ಜತ್ತ ಒಂಜಿ ಆಪಜಿ ಬೋಡುಂದು ತಡ ಮಲ್ಪನೈನ್ ಮಾತ ಉತ್ತಪ್ ಜರತ್ತ ಅಂತ ಪನ್ನಂಚಿನ ಪ್ರಶ್ನೆ ಎಲ್ಲ ಉಂಡು ಅಂದ ಬತ್ತರೆ ಇದು ಬಂದ ಅಣ್ಣಲ್ಲ ಇಜ್ಜತ್ತ ಬತ್ತೀರಿ. ಧನಿಕಲ್ ಉಳ್ಳೇರಿ ದನಿಕ್ಲಾಗ್ಲೆ ಉಳ್ಳೇರಿ ಬತ್ತೇರಿ ಬತ್ತೆ ಹಾಂ ಬೊಡಿತನಾತ್ ಕರೆಕ್ ಪೊಯ್ಯ ಪಾಡ್ದನು ಮಂಜುಟಿಗೆ ಒಂಚೂರು ಪಾಡ್ದನ ಪೊಯ್ಯ ಒಂಚೂರು ಹೆಚ್ಚಿಗೆ ಆತನು ಹಾ ಅನುಭವ ಹೆಚ್ಚಂಡಲ ಇಂಚಾಪಣ ಪೊಯ್ಯ ಕಮ್ಮಿ ಆರವಲ್ಲಿಂದ ಕಣತ್ತೇರು ಪೊಯ್ಯ ಮತ್ತೆ ಕರೆಕ್ ಬೊಡಿತನಾತ್ ಪಾಡ್ದಾಕ ಉರಿ ನೈನ್ ಮಂಜುಟಿಗೆ ಪಾಡ್ಯಾರು ಅವಂತ ಜಾಸ್ತಿ ಆಂಡೆ ಮಂಜುಟಿಡು ಒಂಚೂರು ಜಾರ್ದು ಅಂದ ಕೆಲವು ತೊಂದರೆ ಲಾಯ ತೆಲುಪುಡು ಒಂಜಿ ಚಕ್ರ ಬಟ್ಟಿಟ್ಟು ಪೊಯ್ಯ ಪಾಡುಂಡು ಸರಿ ಆತು ಹಲೋ ನಮ್ಮ ಕಂಬಳ ಸಮಿತಿದ ಮಲ್ಲ ದಾನಿ ಗುಡ್ಡೇಶ್ವರಿಗರ ಮತ್ತು ಮಕ್ಕಳು ಮತ್ತು ಮೊಮ್ಮಕ್ಕಳು ಅರ್ಧ ಪರವಾದ ಕೃಷ್ಣ ಮೇರೆ ನಮ್ಮ ಸಭೆಟುಲ್ಲರೆ ಮೇರೆಗೆ ಶಾಲು ದಿಸಿ ಅರೆಗೆ ಸನ್ಮಾನ ಕಾಣಿಕೆ ಕೊಡಬೇಕೆಂದು ವಿನಂತಿ. ಹಲೋ ಓ ಒಂಜಿ ಪಲ್ಲಕ್ಲು ಬತ್ತೇರಿ ನಂದಲ್ಕೆ ಬತ್ತೇರಿ ಮುಕ್ಕಂಜಿ ಬಾಲ್ದಾರ್ನ ಯಜಮಾನ್ರು ಉಳ್ಳೇರು ಅಲ್ಪನೆ ಯಜಮಾನ್ರು ಉಳ್ಳೇರು ಪಂಡರೆ ಒಂಜಿ ಪಲ್ಲಕ್ಲು ಉಳ್ಳೇರಿ ಅಣ್ಣ ಎರ್ಮಾಲ್ದಕ್ಲು ಬರೋಡು ಈ ಸಾಲದ ಬೆರಿತಕ್ಲ ತಯಾರೋಡು ಮೂಡಬಿದ್ರೆ ಹೊಸಪೇಟೆ ಏರುಮಾರು ಗೋಪಾಲಕೃಷ್ಣ ಭಟ್ರಿಗಳ ಮಾಳ ಆನಂದ ನಿಲಯ ಶೇಖರ್ ಎ ಸೆಟ್ರನ ಮೂಜನ್ ನಂಬರ್ ತೆರಲೆಗ್ಲ ಪದವ ಕರ್ನಾಟಕ ಪ್ಲೇವಿಡ್ ಡಿಸೋಜರಿಗಳ ಮಾಳ ಆನಂದ ನಿಲಯ ಶೇಖರ್ ಎ ಸೆಟ್ರನ ರೆಡ್ಡ ನಂಬರ್ ತೆರಲೆಗ್ಲ
ಏರಿಮಾರು ಗೋಪಾಲಕೃಷ್ಣ ಭಟ್ರೇಗಲ ಮಾಳ ಆನಂದ ನಿಲಯ ಶೇಖರ ಎ ಸೆಟ್ನ ಮೂಜೆ ನಂಬರ್ ತೆರಲಿಗಲ ಮಾಳ ಆನಂದ ನಿಲಯ ಶೇಖರ ಎ ಸೆಟ್ನ ನಂಬರ್ ತೆರಲಿಗಲ ಮಹೋದರ ನಿವಾಸ ಈಶಾನ್ಯ ಚಿತ್ರ ಭಂಡಾರಗಳ ಕೊಳಕೆ ಇವತ್ತೂರು ವಾಸರ ಏರ್ಮಾಳೂರು ರೋಹಿತ್ ಹೆಗ್ಡೆನ ನಂಬರ್ ತೆರಲಿಗಲ ಹರಕಳ ಕೈಗೆತ್ತೂರು ಮಾಳ ಆನಂದ ನಿಲಯ ಶೇಖರ ಎ ಸೆಟ್ನ ಮೂಜೆ ನಂಬರ್ ತೆರಲಿಗಲ ಪ್ರದ್ಯ ಸೋಮನಾಥ ನಾಯ್ಕ ಎನ್ನರ್ಲಿಲ್ಲ ಹಲೋ ಓ ಓ ರೆಡ್ ಬಾಲ್ದಾಗಲೇ ಬರ್ತಾರೆ ಬರ್ತೇರಿ ಒಂಜಿ ಪಾಲ್ದಾಗಲಿ ಬಲ್ ಪಗಾರ್ತಾರೆ ಬುಕ್ಕ ಸಂದರ್ಭ ಹಾಂ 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 ಮುಡಾಯ್ದಕ್ಕರೆ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ರ ಒಂಜಿನ ನಂಬರ್ ತರಲಿ ಪಡ್ಡಾಯ್ದಕ್ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜಿನ ನಂಬರ್ ತರಲಿ ನೆತ್ತಬರಿಗೆ ಮೂಡಬಿದ್ರಿ ಹೊಸ ಬಟ್ಟೆ ಏರ್ಮಾರ್ ಗೋಪಾಲಕೃಷ್ಣ ಭಟ್ರಲ್ಲ ಮಾಳಾನಂದ ಶೇಖರ ಎ ಸೆಟ್ನ ಮೂಜೆ ನಂಬರ್ ತೆರಲ್ಲ ಬರ್ತೀರಾ ಅಗಲ ರೆಡಿ ಪಡು ಪಡು ಉಳ್ಳೇರಿ ಹಾಂ ಇದು ಬರೀಕ್ ಪದವು ಕರ್ನಾಟಕದಾಗೆಲ್ಲ ಮಾಳ ಆನಂದ ನಿಲಯ ಬಿ ಹಾ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ಕರ ಬಂಡಾರಲ್ಲ ಕೊಳಕೀರು ಉತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ಬಿ ಇರ್ಲಿಲ್ಲ ಎರ್ಮಾಳ್ ಬಿ ಹರೇಕಳ ಎ ಇತ್ತು ಬಿರಿಕ್ ಮಾಳ ಆನಂದ ನಿಲಯ ಎ ವೇಣೂರು ಗುಂಡೂರಿ ಕೊಡಂಗೆ ನಂದಳಿಕೆ ಬಿ ಕುರ್ನಾಡು ಗುತ್ತು ಹಲೋ ಓ ಅಲ್ಪ ಈ ಸ್ವಯಂ ಸೇವಕರ ಬನ್ನಿ ಕರೆತ ನೀರು ಪಿದೆ ಭವನ ಬಂದ್ ಮಲ್ಪಲೆ ಹಲೋ ಏ ರಾವೇ ತೂಪ ಮನ್ಪ ಓ ತೂವೊಂದುಲ್ಲ ನೀರು ಪೋಪನ ಇಂತ ಒಂದಿಲ್ಲಾರ ಅಥವಾ ಜನ ಉಳ್ಳಾರ ಅಂತ ಒಂದಿಲ್ಲ ನೀರು ಪೋಪನ ಇಂತ ಒಂದುಲ್ಲ ಅತ್ತ ಜನ ಇಜ್ಜಿ ನಟಿ ಜನ ಇಜ್ಜಿ ಅತ್ತ ಬರೋಳತ್ತ ಅಣ್ಣ ಇನ್ನೊಂದು ಚೂರು ತುಲೆ ಅಣ್ಣ ಅಲ್ಪ ಇನ್ನೊಂದು ಕಟ್ಲೆ ಅಲ್ಪ ಕಟ್ಲೆ
ಕಟ್ಟಿಯರೆ ಹಲೋ ಅನ್ನ ಅಂದ ಅಂದ ರೆಡ್ ಬಾಲ್ದಾಗಲ ಬಲ್ ಬಗರಿಯರಾ ಒಂಜಿ ಫಲದಾಗಲು ಕೊಂಚ ಕೊರೊಂದು ಉಳ್ಳೇರು ಸಂದರ್ಭ ಇತ್ತು ನಂಚ ನೀರು ಕಟ್ಟಿಯರತ್ತೆ ಅನ್ನ ಅಂದ ಕಟ್ಟಿ ತುಂಬ ದೊಡ್ಡ ಶಾಲೆಗೆ ಜೋಕುಲು ಬರ್ನಾಗ ತಡಾಣಿಗೆ ಅದೇ ರೆಡ್ ಬಲ್ದಾಗಲ ಬಲ್ ಪಗಾಡಿಯರು ಪಗಾರಿಯರಾ ಹಾ ಬೇಗ ಬಿಡ್ಪೇರ ತಡಾನಾಗ ಒರಿಬೋದಕ್ಕೆ ಅನ್ನಗ ಹಾ ದಾಯ ತಡಾನಕ್ಕೆ ಬಂಡೆಗೆ ತಾನೆ ಬರೀ ಕಣ್ಣು ಚಂದನೆ ಐತೆ ಹಾ ಆನೇನು ಮಾರ್ಕೊಡ್ದು ಈಮೆ ಹಿಡ್ದು ಆಮೇಲೆ ಕಡಪುಡಿಯ ಟೀಚರ್ ಬಂಡೆಗೆ ಹಾ ಹಾ ಒಳ್ಳೆ ಕೆಲಸ ಮಾಡಿದ್ದೀನಿ ಮಾಡಿದೆ ಅನ್ಬಿಟ್ಟು ಕಡಪುಡಿಯಲ್ಲಿ ಓಕೆ ನಾನು ಪಿರಾಡ್ದಿತ್ತು ಎಲ್ಲ ಬರ್ತೇವೆ ಹಾ ನೀನೇನು ಮಾಡಿದ್ದೀನಿ ಅಂದೆ ಹಾ ನಾನು ಅವರನ್ನು ಕರ್ಕೊಂಡು ಹೋಗುದನ್ನು ನೋಡ್ತಾ ನಿಂತೆ ಸರ್ ಇದು ರೆಡ್ಡಿ ಜನ ಹೊರತ ಮಟ್ಟಿಗೆ ಪಾಸ್ ಆಯ್ಯಾರ ಓಕೆ ನಂದಳಿಗೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ ತೆರಲು ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆ ಎರಮಾಲ್ ರೋಹಿತ್ ತೆಗ್ದಾರೆ ಒಂಜಿನ ನಂಬರ್ ತೆರಲಿಗೆ ಎತ್ತ ಬಿರಿತಾಗಿಲ್ಲ ರೆಡಿ ಪೋಡಣ ಒಂದೇ ಆಯ್ನ ತಡನ ನನ್ನ ಪಿರಕೋಣಾರ ಅಬ್ಜಿ ಸಮಯ ಮತ್ತೆ ನನ್ನ ತಡ ಅಂದ್ಲೆ ಕಂಡು ವ್ಯವಸ್ಥೆ ಮಲ್ತೊಂದು ಬರ್ಕ ಹಾ ಅಂದೆ ಅಂದ ಅಂದ ನೆತ್ತ ಬಿರಿತ ಸಾಲದಾಕಲ್ಲ ಮೂಡಬಿದ್ರೆ ಹೊಸ ಬೆಟ್ಟದಕ್ಕಲ್ಲ ಮಾಳ ಆನಂದ ನಿಲಯದಕ್ಕಲ್ಲ ಪದವು ಕರ್ನಾಟಕದಕ್ಕಲ್ಲ ಮಾಳುವ ಮಾಳ ಆನಂದ ನಿಲಯ ಬೀಲ ತಯಾರು ಅದಿಪ್ಪೋಡು ಬಲ್ಲುದ ಮಲ್ಲೆರನ್ನು ಸಾಲದ ಬಿರಿಕೆ ನಾಬೆರ್ದ ಎಲ್ಲಿರನ್ನು ಸಾಲು ನಾಬೆರ್ದ ಎಲ್ಲಿರನ್ನು ಸಾಲದ ಬಿರಿಕೆ ನಾಯರ್ದ ಮಲ್ಲೆರನ್ನು ಸಾಲ್ ನಾಯರ್ದ ಮಲ್ಲೆರನ್ನು ಸಾಲದ ಬಿರಿಕೆ ಬಲ್ಲುದ ಎಲ್ಲಿರಲಿನ ಸಾಲ್ ಬಲ್ಲದ ಮಲ್ಲೆರನ್ನ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲಲ್ಲ ಇನ್ನು ಮಧ್ಯಾಹ್ನ 2 ಗಂಟೆಗೆ ಇರುಕತ್ತದು ಬೈಡ್ 6 ಗಂಟೆಗೆ ಮುಗಿದನ ಕಂಬಳ ಮುಲ್ಕಿ ಸೀಮೆ ಧರಿಸ್ ಕಂಬಳ ಅಪ್ಪಣ್ಣ ವಾ ಬತ್ತೇರ ಗಂತು ಬರೋಣಲ್ಲ ಗಂತು ಉಂತದ ಅಲ್ಲ ನೆತ್ತ ಬಿರಿತ ಸಾಲದಾಗ ಬಿಡ ತಯಾರು ಉಳ್ಳೇರು ಕರೆಕ್ಟ್ ಸರಿ Hello. ಆಯ್ತಾ ಬಿರೀತ ಸಾಲದಾಗಲಿಲ್ಲ ಲೆತ್ತ ಒಂದು ಇಪ್ಪೋಡು ಉಳ್ಳೇರು ಲೆತ್ತೋ ಒಂದೇ ಉಳ್ಳಂಗ್ಲು ಆ, ಕರೆಕ್ಟ್ ಉಳ್ಳೇರಕ್ಕಲ್ಲ ಅಂದೆ ನೊಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜನ ನಂಬರ್ದಿರ್ಲು ಮೂಡಾಯ್ದ ಕರೆ ಎರಮಾಳ್ರು ಹೋಗಿ ತೆಗ್ಡ್ರನ್ನ ಒಂಜನ ನಂಬರ್ದಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ಉಳ್ಳೇ ಬಲೆ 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 ರೆಡ್ ಪಾಲ್ದಾಗ ಜಾಗ್ರತೆ ಅಂತೋನಿ
ರಡ್ಡು ಪಾಲ್ದಕ್ಕೆಲ್ಲ ಒಟ್ಟುಗಣಿ ಬರಡು ಬುಟ್ನ ಕ್ರಮೊಟ್ಟೆ ಬರಡು ಜಾಗ್ರತೆ ಎಲೆತ್ತೋನಿ ರಡ್ಡು ಪಾಲ್ದಿರಲು ಬಾರಿ ಕ್ರಮೊಟ್ಟು ಉಂಟು ಬಾ ಬಲೆ ಬುಡ್ರಗೆ ಬಲೆ ಆಪ್ನ ನಿಜ ಓ ಉಂತು ಬತ್ತಾ ಒಂಚೂರು ಸರಿ ಮಲ್ತೋ ನಡಿ ಅದೇ ಇದೇ ಗೊತ್ತಾಗು ಓಹೋ ಆತು ಪೊರ್ಲು ಉತ್ತು ಬಂದು ಅಡಿಗೆ ಪಿರಾನ್ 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 ಎರಡಲ್ಲಿ ಪತ್ತೊಂದು ಒಪ್ಪನ ಬಡ್ಚಿ ಒಲ್ಪ ಉಂತಾರ ಬಂದು ಪಿರಲ್ ಉಂತಾವ ನಿಗ್ಲು ಜಾಗ್ರತೆ ಮಲ್ತೋನಿ ಬಲ್ಲಿ ತಲೆಡಿ ನಮ್ಮ ಮಕ್ಕಳ ಅಪ್ಪಾಜಿ ಬಲೆ ಪಿರಮಲ್ ಪಿರಲ್ ಪ್ಲೇ ಉಂತು ಒಂಜಿ ಸೆಕೆಂಡ್ ಅಡಿಗೆ ಒಂಚೂರು ಸರಿ ಮಲ್ತಾರ ನಂದೇ ಇರಲ್ಲ ನಮ್ಮ ಆಪುಜಿ ಆಪುಜಿ ಬಂತ ಮತ್ತೆ ಸರಿ ಆಪು ಹಲೋ ಓ ಬರ್ನಗನಿ ತಡ ಆತಂಡೆ ಏ ನನ್ನ ತಡ ಮನ್ ಪರೆಜ್ಜಿ ಬಲ್ಲಿಯೇ ಬಲ್ಲಿ ನಾಲಿ ಇರ್ಲ ಬಾರಿ ಪುರ್ಲು ಉತ್ತು ಅಂದ್ ಈರ್ ಪಂಡಾರ ಅನ್ನ ಮುಂತು ಬಿಜಿಲ್ ಉಂತು ಬಾ ಬೊಕ್ಕದಾದಾಗ್ಯಾಗಲ್ಲ ಅವು ಮತ್ತೆ ಕೆಲವು ಓ ವಿಷಯ ಮತ್ತು ಗೊತ್ತುಂಡತ ಏನು ಪನ್ನೊಂದಲ್ಲ ಪಂಡ ಬಲ್ಲಿ ಅತ್ತ ನಮ್ಮ ಮುಲ್ಕಿಸೀಮೆ ಅರಸ ಕಮಳಗ ಚೇಳಾರು ಪಂಚಾಯತ ಪ್ರಥಮ ಪ್ರಜೆ ಪಂಚಾಯತ್ ಅಧ್ಯಕ್ಷರು ಜಯಾನಂದ್ ಚೇಳಾರ್ ನಮ್ಮ ಮಟ್ಟುಗಲೇರಿ ಮೇರೇನೆ ಈ ಕಂಬಳ ಕೊಟ್ಟಗು ಮೂಕಿಡಿದುಕೊನೋ ಮೇರೆಗೆ ಕಿರಣ್ ಶೆಟ್ರಿ ಕೊಲ್ನಾಡು ಗೊತ್ತು ಕಂಬಳ ಸಮಿತಿ ಅಧ್ಯಕ್ಷರು ಶಾಲದ ಮಾನಾದಿ ಗೆಲಬಕ್ಕ ನಿಂಬುದ ಕಾಣಿಕೆ ಕೊರಡು ಒಂದು ವಿನಂತಿ
ಅಡಿ ರಡ್ಡು ಫಲದಾಗಲು ಒಟ್ಟು ಬರೋರು ಬುಡ್ಪೇಕನ್ ಬೇಡ ನೈತೆ ಇದು ಬುಡ್ರಾಗಿ ಉಂತಲ ಉಂಟು ಸಮಯ ಖರೀದಿ ಆಯ್ತಾ ಏತು ಪೊರ್ತ ಆಂಡ್ ಒಂದು ನಮ್ಮನ ಸಹಕರಣ ಒಂದು ರಡ್ಡು ಫಲದಾಗಲು ಉಂತು ನೀರ್ಲಿ ನಮ್ಮ ಅಂಚ ಮಲ್ಪರ ಬಲ್ಲಿ ಒಂದು ಸಹಕಾರ ಕೊರ್ಲಿ ಬಲ್ಲೆ ಎತ್ತೊಂದು ಬೆಲೆ ನಮ್ಮ ಮುಲ್ಕಿಸಿಮ ಅರಸು ಕಂಬಳವೇದ ಹಳೆಂಗಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಅನಿಲ್ ಮೇರೆಗೆ ಕಂಬಳದ ಪರ್ವದ ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ ಮೇರೆಗ್ಲ ಕಂಬಳದ ಮಾನದಿಗೆ ಶಾಲ ಬಕ್ಕ ಸ್ಮರಣಿಕೆ ಕೊರದು ಗೌರವಿಸೋಡ್ಪಡೋದು ವಿನಂತಿ. ಅದು ಇಂಜ ಮಲ್ತನ ಆಪಣ ನಿಜ್ಜಿ ಓಲುಂಡು ತಿಳಿ ಒಲ್ಪ ಅಂತ ಬನ್ನಿ ಕ್ಲಿಯರ್ಲು ಹಲೋ ಒಂದನೇ ಕಿಲ್ಜ ಮಲ್ಪನ ಸರಿಯಾತೊಂದು Hello. ಎಲ್ಲ ಗಂತ ಓ ಓ ರಡ್ಡು ಪಾಲ್ದಾಗಲಿ ಉತ್ತಾರಕ್ಕೆ ಏನು ಜರ ಅಂದ ಅವೇ ವಿಷಯ ಇಪ್ಪನತ್ತೆ ಅದು ವಿಷಯ ಇತ್ತು ನಾನು ನೆತ್ತೆ ಬಿರಿತ ಸಾಲ್ ಬಿಡ್ಪಾಗ అయితే బిరిత సాల్ దగ్గర కాపాడతే ಆ ನಕ್ಲು ಕರೆಕ್ಟ್ ಉಳ್ಳಿರಕ್ಲ బక ರಡ್ಡು ಪಾಲ್ದಲ್ಲಿ ಒಂದು ಸಮ ಕೈಟ್ ಎರುತ್ತುಂಡ ಬುಡ್ನಾಯಗದಲ್ಲ ತೊಂದರೆ ಇಜ್ಜಿ ಎರ್ಲಿನ ಸ್ಪರ್ಧೆಗಳ ತೊಂದರೆ ಇಜ್ಜಿ ಬೆಲೆ ಬೆಲೆ ನಮ್ಮನ ಎರು ಸರಿ ಬೋಡು ಮೊನ್ನ ಧೈರ್ಯ ಇತ್ತನ್ನ ಮತ್ತೆ ಅಣ್ಣ ಬುಡ್ರಗೆ ನಿಗ್ಲ ಉಲ್ಪ ಬುಡಲ್ಪ ಇತ್ತು ಕೊಣ ತುಂತೋಡು ನಾನು ಆಯ್ಜಿ ಆಪಜಿ ಮಾಡಿ ಜಂಚೆ ಬೋಡ್ ಅಂತ ಕೊಂಡು ಬರೋಡಿ ಅಡಿಗೆ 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 ಒಂಜಿ ಪಾಲ್ದಾಗ್ರೆ ಮುಂತಾಲವಣ್ಣ ಬೊಕ್ಕೊಂಜಿ ಪಾಲ್ದಾಗ್ರೆ ದುಂಪಾತ ಬೋಪರಣ್ಣ ಅಂಚಾಪಣ ಎಂಚಿನ ಮಲ್ಪಡಂದ ಎಂಚ ಪನ್ಪಣ ಎಂಚ ಬನ್ನಿ ಓ ಒಂಜೆ ನೈನ್ ಲೆಪ್ಪಲೆ ಮನ್ನ ಅಡಿಕಲ್ ದುಂಪಾತ ನೆನ್ ಲೆಪ್ಪಲೆ ಐನ್ ಪತ್ನ ಬೋಪಾರ ದಯ ಪ್ರತಿ ಉಂತ ಸಹಕಾರ ಕೊಡ್ಲೆ ಪ್ರತಿ ಒಂಜಿ ಪಾಲ್ದಾಗಲಿಗೆ ರಡ್ರಡ್ ಸತ್ಯ ಅವಕಾಶವನ್ನು ಉತ್ತ ಬಂದ್ ಪನ್ರ ಬೊಕ್ಕ ನಮಕ್ ಸಮಾನಾಗ ಪನ್ಮುನ ಪಣ ತಡ ಆತನ ನನ್ನ ತಡ ಮಲ್ಪನ ಬಡ್ಚಿ ಲೆಪ್ಪಲೆ ಲೆಪ್ಪಲೆ ಮೆಲ್ಲ ಲೆಪ್ಪಲೆ ಅಡೆ ಉಂತಲೆ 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 ವಿದ್ಯಾವಿನಾಯಕದ ಯುವಕ ಮಂಡಲದ ಅಧ್ಯಕ್ಷರೇ, ರಾಜ್ಯ ಪ್ರಶಸ್ತಿ ವಿಜೇತ ವಿದ್ಯಾವಿನಾಯಕ ಯುವಕ ಮಂಡಲದ ಅಧ್ಯಕ್ಷರೇ ಯತೀಶ್ ನಮ್ಮೊಟ್ಟುಗಲ್ಲರ ಮೆರೆಗ್ಲ ಕಂಬಳದ ಕೂಟದ ಪರವಾದ
ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಮೇರೆಗೆ ಶಾಲದ ಮಾನದಿಗೆ ಮಲ್ಪೋಡು ಪಣದು ವಿನಂತಿ ಮಲ್ತೊಂದಲ್ಲ ಅಧ್ಯಕ್ಷ ಹೇಳ. ಬಾರಿ ಮೋಡದ ವಾತಾವರಣ ಉಂಟು. ಬರ್ಸ ಬರ್ಪುಜಿಂದ ನಮ್ಮದು ಪಂಡ್ರ ಅಂದೆ ಓ ಬರ್ಸ ಒಂಜಿ ಬರ್ನ ಅವಕಾಶ ಎಲ್ಲ ಉಂಟು. ಅವು ಇತ್ತನೆ ಓ ನಮ್ಮನ ಪರಿಸ್ಥಿತಿ ಮುಲ್ಪ ತುಲೆ ಒಂದು ಮಾತನಿಗ್ಲೆ ಸರಿಯಾಪುಣ ಒಂಜಿ ಗಂಟೆದಲ್ಲೇ ಮುಗಿಂಡೆ ಮತ್ತೆ ಬೊಕ್ಕ ಇದ್ದಿಂದ ಎತ್ತು ಪೊರ್ತು ಕಾಮಣ ಅದು ಪೊರ್ತು ಮುಗಿಬೇಕು ನಂಗೆ ತಾನೆ ಹಾ ಅಂದ ಬಲೆ ಹೋಗೈತೆ ಬಲೆ ಬಲೆ ಕಿರಣ್ ಕುಮಾರ್ ಶೆಟ್ರಲ್ಲ ಒಂದು ಬೇಡ ಆರಾಮ್ ಮುಡುಕುಲ್ಲೊಂದ ತುಲೆ ದಾದ ಕತೆ ನಂದು ಜೊಂಡ ಆಪನ ನೀಚ್ ಹಲೋ ಓ ಒಂಜಿ ಮುಗಿಲಿನಂತೆ ಬರು ತೂತಕ ಐತೆ ಬೆರಿತೆ ಸಲ್ಲೆತ್ತೊನಿ ಅಗ್ಲಿ ನೀನು ಬಿಡ್ರ ಆಪಣ್ಣ ತುಕ ಆಪಜಿ ಬಂಡ ಎತ್ತು ಬರ್ತೀವಿ ಬುಡೋಡತ್ತೊಂಜಿ ಸಮಗೈತೆ ಉಡೋಡಿ ದಾದ ಒಂದೈಕ್ಲ ಕತೆ ಮಾರೇ ಅಣ್ಣ ரெண்டு பால் தக்கல மல்லி பிரான் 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 ಏರ್ ದುಮ್ಮುಕೊಂಡ ಪೆರಾಗ್ಲಿ ಏರ್ ಕುಣೈನಿ ಒಂಜಿ ಪನ್ಲೆ ಒಂಜಿ ಎರಡರ ಸತಿ ಪನ್ಕ ಮತ್ತೆ ಒಂಜಿ ಸಮ ಕೈಟ ಆತ್ ಪುರ್ಲು ಉತ್ತು ಒಂದು ಇರೆಗ್ ತೋಜುಂಡು ಮತ್ತೆ ಅಂದೆ ಸಮ ಕೈಟ ಉತ್ತಂಡ ಏರ್ ಬುಡ್ನಾಗ್ಲಿ ಎತ್ತು ಸುಲಭ ಬಾಪುಂಡು ಬಾರಿ ಮಾದ ಬುಡ್ನಾಗ್ಲಿ ಪಳಗದನಾಗ್ಲಿ ಯಜಮಾನ್ರಾಗ್ಲಿ ಬಾರಿ ಅನುಭವದಾಗ್ಲಿ ಬಾರಿ ಮೆಡ್ಲ್ ಹಾಕದನಾಗ್ಲಿ ಅಂದ ನಿಖಿಲ ಎಂಚೆ ಬೋಡು ಅಂಚೆ ಉಂತಾಡು ಎಂಕಲ್ ಮನಿ ಪೂಜಾ ನಿಖಿಲ್ ಉಂತಾದ ಅದು ಪನ್ಲೆ ಎಂಕಲ್ ಸರಿ ಉಂತದ ಬುಡ್ಪಲ್ಲೆ ನೋಡಿ ಬೊಕ್ಕ ಎಂಕಲ್ ಎಂಚೆ ನಾನು ಪನೋಡು ಪಾತೆರೆಲ್ಲ ಗೊತ್ತಿಜ್ಜಿ
ನಮ್ಮ ಈ ಮುಲ್ಕಿಸೀಮೆ ಅರಸ ಕಮ್ಮಳ ಹಳಂಗಡಿ ಗ್ರಾಮ ಪಂಚಾಯತ್ ಮುರಳಿ ತಾನೆ ಆಯ್ಕೆಯ ನೆಂಚಿನ ಸದಸ್ಯರು ಸುಚಿತ್ರ ಪ್ರಸನ್ನ ನಮ್ಮೊಟ್ಟುಗಳ ಮೇರೆಗ್ಲ ಕಂಬಳ ಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ. ರಡ್ಡು ಪಲ್ದಾಗಲ ಉಂತದ ಅದು ಪನ್ಲೆ ಎಂಗ್ಲು ಉಂತದ ಸರಿ ಉಂಡು ಪನ್ಲೆ ಮನೆ ಐದು ಒಕ್ಕ ಪನ್ಕ ಓ ಆಯ್ಜಿಗೇನೆ ಬಲೆ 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 ಒಟ್ಟಿಗೆ ಬಲೆ ಒಟ್ಟು ಬಲೆ ಓ ಮೂಡಾಯ್ತ ಕರೆ ಒಂದಲಿಗೆ ಶ್ರೀಕಾಂತ ಭಟ್ರ ಭಜನ ನಂಬರ್ ತರಲಿಕ್ಕೆ ಪಡ್ಡಾಯ್ತ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಭಜನ ನಂಬರ್ ತರಲಿಕ್ಕೆ ಮುಡಾಯ್ದ ಕರುತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ ತಿರ್ಲು 1187 12:45 ಒಂಜಿ ಅಡ್ಡಪಾಲದ ಒತ್ತೇರ್ಲು ಬರ್ಪವೆ ಓ ರಂಜಾಳ ಇದ್ದಾರೆ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯನ್ನು ಒಂಜಿ ಅಡ್ಡಪಾಲದಲ್ಲಿ ಬರ್ಪತ್ತೆ ತಗಲಿ ಅಡ್ಡಪಲ ಇದಾಗಲಿ ಎಂಚೆ ಗೊತ್ತೀನಿ ಒತ್ತೆ ಗಿಡನ ಮಾಂತಿರ್ಲಿ ಒಟ್ಟಿಗೆ ಗಿಡ ನಾನು ಇಡೆಗಾಂಡು ಆಣ್ ಒಪ್ಪುಗ ನನದ ಕಂಬಳಡ ಅಂಡಲಾಗಲಿ ಒಂಜೇ ಒಟ್ಟಿಗೆ ಗಿಡ ಹೊಡೆಯರು ಬಲ್ಲದ ಗಂಡ ಗಿಡತದ ಸೋತನೆ ಒಂದು ಫಲ ಹಿಡಿದು ಬರ್ನಾಗಿಲ್ಲ ಸೋಪನ ಪ್ರಶ್ನೆ ಇಜ್ಜಿ 5 ನಿಮಿಷ ಆಗ್ಬಿಡು ಕರೆತ ನೀರು ಕಟ್ಟ್ಯಾರ ಕೂಡ ಕಟ್ಟದಂಡು ಹಾಂ ಸಾಲದಲ್ಲಿ ಬರ್ತಿರತ್ತಾ ಬತ್ತೇರಿ ಮೂಡಬಿದಿರೆ ಹೊಸಪೇಟೆ ಏರ್ಮಾರ್ ಗೋಪಾಲಕೃಷ್ಣ ಭಟ್ಟ ನೆರಲೆ ಪಡ್ಡಾಯ್ದ ಕರೆ ಮುಡಾಯ್ದ ಕರೆ ಮಾಳಾನಂದಿನ ಶೇಖರ ಎ ಸೆಟ್ನ ಮೂಜನ್ ನಂಬರ್ ದರ್ಲೆಗೆ ಸರಿ ಐತ ಬರಿಕ ಪದವ್ ಕಾನಲ್ಕ ಪ್ಲೇವಿಡ್ ಸೋಜನ್ ನೆಲೆಗಳ ಮಾಳಾನಂದಿನ ಶೇಖರ ಎ ಸೆಟ್ನ ರಡ್ಡ ನಂಬರ್ ದರ್ಲೆಗಳ ಹಾಂ ಐತ ಬರಿಕ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೆಗಳ ಕೊಳಕೆ ಇರೋತವ್ರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾರನ್ನ ರಡ್ಡ ನಂಬರ್ ದರ್ಲೆಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡನ ರಡ್ಡ ನಂಬರ್ ದರ್ಲೆಗಳ ಹರೇಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ ಒಂಜ ನಂಬರ್ ದರ್ಲೆಗಳ ಐತ ಬೆರಿಕ ನಂದಳಿಕೆ ಶ್ರೀಕಾಂತ ಭಟ್ರು ರಡ್ಡ ನಂಬರ್ ದರ್ಲೆಗಳ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಪ್ರದ್ಯೋತ್ ಸೋಮನಾಥ ಆಯ್ಕೆರೆಗಳ ಐತ ಬೆರಿಕ ಮಾಳಾನಂದ ಶೇಖರ ಎ ಸೆಟ್ನ ಒಂಜ ನಂಬರ್ ದರ್ಲೆಗಳ ವೇಣೂರು ಗುಂಡೂರು ಕೊಡಂಗಿ ಹರ್ಷಲತಾ ಶಾಂತರ ಜೈನರೆಗಳ 7ನೇ ಸಾಲ ಲಾಸ್ಟ್ ಗವೆ ಜಲ್ದಿ ಮಾಡ್ಕೊಂಡಿಲ್ಲ ಅಡ್ಡಬಲ ಇದಕ್ಕಲ್ಲ ಹಲೋ ಓ ಒತ್ತಿರ್ಲಿ ಒಂದಾನಾಗತ್ತೆ ಓ ಬಿಡ್ಪೇರು ಎಕಡೆ ಒತ್ತಿರ್ಲಿ ಒಂಜಿ ಒಂಜಿ ಫ್ರೀ ಒಂಜಿ ವಾರ್ಮ್ ಅಪ್ ಗಿಡ ಅರಕೋರ್ನ ಅವಕಾಶ ಐಟ್ ಪೊರ್ತು ಮಲ್ಪರ ಇದ್ದತೆ ಮೆಡ್ಲ ಹಾಕತನಾಗ್ಲಿ ಒಂಜೂರು ಅಂಚಿಂಚು
ಅಡಿಗೆ ಅಡಿ ಅಡಿಗೆ ಅಡಿ ಸರಿ ಮಾಡಿ ಅಡಿಗೆ. ಅಣ್ಣ ಹೆಚ್ಚ ದುಂಪಿರ ಮಲ್ಪರಜ್ಜಿ ನಿಗಲು ಇನ್ನೊಂದು ಅವಕಾಶ ನಿಗಲ ಈಗ ಸುರೇಶ. ಹಲೋ ಓ ಅಲ್ಲ ಒತ್ತೇ ಇರಲಿ ಈಟ್ ಪುರ್ತು ಬೋರ್ಡ್ ಅಂತ ಕೇಳಿ ನೆಗಲಿಡಂಗ ಒಂಜಿ ಫ್ರೀ ರೇಸ್ ಕೊರ್ಪುನ ಓ ಅವಲ ನುಗತ್ತೇರು ಅಡ್ಡಬಲ ಇದಿರ್ಬೇಡ ನುಗತ್ತೇರು ಕರಪಲ ಇದಿರ್ತ ವಿಷಯ ಅಂಡ ಬೇತೆ ಮತ್ತೆ ಬಕ ರಂಜಾಳ ಎದ್ದೇರಾಣತ ಅಡ್ಡಪಲಾದೇರ್ಲು ಎಂಜಾಳ ಎದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಅಡ್ಡಬಲ ಇದ್ದರು ಕನ್ಯಾಕುಮಾರದ ಒಂಜನೇ ಬಹುಮಾನ ತೀರ್ಪಡೆಯಿನರು ಎಂಜಾಳ ಎದ್ದರ ಮನೆ ಯುವರಾಜ್ ಮುದ್ಯರ್ನ ரெண்டு பாலத்துக்குள்ள பல்லு பார்க்கறதாண்டு ಅಂದ ಹಾ ಮೊದಲು ಬೇಗ ಬಿಡು ಪೆರೆದಂಡ ಓಕೆ ಅಂದ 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 ಮೂಡಬಿದ್ರೆ ಹೊಸ ಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟ ನಿರ್ಲಿಕ್ಕೆ ಪಟ್ಟ ಇದಕ್ಕರೆ ಹಾ ಮುಡ ಇದಕ್ಕರೆ ಮಾಲಾನಂದಿಲ್ಲ ಶೇಖರ ಎಸೆಟ್ರೆ ಮೂಜನೆ ನಂಬರ್ ತೆರಲಿಗೆ ಸರಿ ಉಡಾದಕ್ಕೆ ಪದವು ಕಾನಡ್ಕ ಪ್ರೈವೇಟ್ ಸೋಜರಿಗಳ ಮಾಳ ಆನಂದನಿಲ್ಲ ಶೇಖರ ಎಸೆಟ್ನ ರೆಡ್ಡ ನಂಬರ್ ತೆರಲಿಲ್ಲ ಉಲ್ಲರ ಗಿಡದಲ್ಪ ಉಳ್ಳರು ಒಂಜಿ ಪಲ್ಲಕ್ಲು ಒಂಜಿ ಪಲ್ಲಕ್ಲು ಕರೆಕ್ಟ್ ಉಳ್ಳರು ಐದು ಬಿರಿಕ್ ಬರ್ಪೇರಾಗಲ್ಲ ಮೂಡುಬಿದ್ರೆ ಹೊಸ ಬಿಟ್ಟು ರಿಮಾರ್ ಗೋಪಾಲಕೃಷ್ಣ ಭಟ್ಟ ನಿರ್ಲಿಗೆ ಪಡ್ಡ ಇದಕ್ಕರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಮೂಜನೇ ನಂಬರ್ ದಿರ್ಲಿಗೆ ಮೂಡಾಯ್ದಕ್ಕರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಮೂಜನೇ ನಂಬರ್ ದಿರ್ಲಿಗೆ ಪಡ್ಡಾಯ್ದಕ್ಕರೆ ಮೂಡುಬಿದ್ರೆ ಹೊಸ ಬಿಟ್ಟು ರಿಮಾರ್ ಗೋಪಾಲಕೃಷ್ಣ ಭಟ್ಟ ನಿರ್ಲಿಗೆ ನಿತ್ಯ ಬಿರಿಕ್ ಪದವು ಕರ್ನಾಟಕ ಮಾಡಲ್ಲ ಹಾ ಪದವು ಕರ್ನಾಟಕದ ಉಳ್ಳೇರು ಮಾಡದಕ್ಕೆ ಈ ಸಾಲು ಬಿಡ್ದಾದ ಐರನ್ ಎತ್ತ ಬರ್ಪೇರು ಬಲ್ಲದ ಮಲ್ಲರನ್ನ ಸಾಲ ಬೇರೆ ನಾವೆರ್ದೆಲ್ಲರನ್ನ ಸಾಲ ಹಾ ನಾವೆರ್ದೆಲ್ಲರನ್ನ ಸಾಲ ಬೇರೆ ನಾಯರ್ದ ಮಲ್ಲರನ್ನ ಸಾಲ ಹಾ ನಾಯರ್ದ ಮಲ್ಲರನ್ನ ಸಾಲದ ಬೇರೆ ನಾವೆರ್ ಬಲ್ಲುದ ಇಲ್ಲಿರನ್ನ ಸಾಲ ಹಾ
ಬಲೆ ಬಲೆ ಬುಡ್ರಾಗೆ ಬುಡ್ರಾಗೆ ಬುಡ್ನ ಅಂತ ಬರ್ತೀರಿ ಬೇಗ ಪುನಃ ಅಂತದಲ್ಲ ಅಂದಾಜು ಪಡ್ಡಾಯ್ತಕ್ಕರೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಹಿರಿಮರ್ ಗೋಪಾಲಕೃಷ್ಣ ಭಟ್ರಿಗೆ ಮುಡೈದಕ್ಕರೆ ಮಾಳ ಹನ್ನೊಂದು ನಿಲಯ ಶೇಖರಿ ಶೆಟ್ಟರ್ನ ಮುಜಿನ ನಂಬರ್ದಿರಲಿ ಪಿರಾಲ್ ತಡ ಮಲ್ಪಡ್ಚಿ ಸರಿ ಮಲ್ತೇನೆ ಇದು ರಡ್ಡು ಪಾಲ್ದಿರಲು ಉಂತು ಬತ್ತ ಕ್ರಮಟ್ಟು ನಮ್ ದಾಯ ಪಕ್ಕಡಿ ಜನ ಆಯ್ಜಿ ಆಪುಜಿ ಅನ್ಪ್ರ ಉಂತಾರು ಪಣ್ಣಿ ಅಲ್ಪ ಉಂತಲಿ ಹಾ ಇದು ಉಂತು ಜನ ಅಂದು ವಿಷಯ ಇರ್ಲು ಉಂತು ನಗ ನಮ್ಮ ಮಂಚಿ ಮಲ್ಪರ ಬಲ್ಲಿ ರಡ್ಡು ಪಾಲ್ದಿರ್ಲ ಬಾರಿ ಪುರ್ಲುತ್ತು ಅದೇ ಅಂದ ಎರಲೆಡ್ದು ಮಿಸ್ಟೇಕ್ ಹತ್ತು ಇಂದು ಅಂಚಿಡ್ದು ಇಂಚಿಡ್ ಮಾತಾಪುಟ್ನಾಗಲ ಇರ್ಲತ್ತು ಬೊಕ್ಕೊಂಜಿ ಜನ ಕುಲೋನ್ ಬರುತ್ತೆ ಇಪೆದೆ ಅಪೆದೆ ಇರುಂತು ಅಪೆದೆ ಇಪೆದೆ ಇರುಂತು ಅವು ಸಮಸ್ಯೆ ನನ್ನ ಹೆಚ್ಚೆ ತುಂಬ ಬಿರ ಮಲ್ಪಡ ಜನಿಗೆ ಬುಡ್ರಗೆ ಬೆಲೆ ಪಕ್ಕಡ ಆಯ್ಜಿ ಆಪಜಿ ಪಕ್ಕಡ ಉಂತುನಿರ ಆಪಜಿ ಮಲ್ಪಣಿಕ್ಲಿ ಪಕ್ಕಡಿ ಜನಲ ಲೆತ್ತನ್ ಬೆಲೆ ಪಡ್ಡಾಯ್ದಕ್ಕರೆ ಮೂಡಬಿದ್ದೆ ಹೊಸಬೆಟ್ಟಿ ಹಿರಿಮಾರ್ ಗೋಪಾಲಕೃಷ್ಣ ಭಟ್ರಿಗೆ ಮುಡಾಯ್ದಕ್ಕರೆ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟರ್ನ ಮುಜಿನ ನಂಬರ್ದಿರಲಿ ಪಡ್ಡಾಯ್ದಕ್ಕರುತ್ತ ಮೂಡುಬಿದ್ರೆ ಹೊಸಬೆಟ್ಟಿ ಹಿರಿಮಾರ್ ಗೋಪಾಲಕೃಷ್ಣ ಭಟ್ರನ 12:37 12:89 और करेरी पेरी मल पेना करेरी पेरी दार बोल रे करेरी पेरी तगली रे बोल रे ಹಲೋ ಓ ಇತ್ತದ ಸಮಯ ಪ ನೋಡಿ 12:37 12:89 ಸರಿ
ಪದವು ಕಾನಡ್ಕ ಪ್ರೇವಿಟಿ ಸೋಜನ್ನೆರ್ಲು ಮೂಡಾಯ್ತ ಕರೆಕ್ಟ್ ಪಟ್ಟಾಯ್ತ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಎ ಸೇಟರ್ನ ರಡ್ಡ ನಂಬರ್ ದೇರ್ಲು ನೆತ್ತಬೆರಿಕೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರೆಗಳ ಕೊಳಕೇರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ್ನ ರಡ್ಡ ನಂಬರ್ ತೆರ್ಲೆಗ್ಲ ಎರ್ಮಾಳು ರೋಹಿತ್ ಹೆಗ್ಡೆನ್ನ ರಡ್ಡ ನಂಬರ್ ತೆರ್ಲೆಗ್ಲ ಹರೆಕಳ ಕೈಡೇಲ್ ಗುತ್ತು ನೀರೇ ಮಿಥುನ್ ಎಂಬ್ರೈಕಲ್ನ ಒಂಜ ನಂಬರ್ ತೆರ್ಲೆಗ್ಲ ನಂದಲ್ಕೆ ಶ್ರೀಕಾಂತ ಭಟ್ನ ರಡ್ಡ ನಂಬರ್ ತೆರ್ಲೆಗ್ಲ ಕುರ್ನಾಡ್ ಗುತ್ತು ಬಂಡಾರದ ಮನೆ ಪ್ರದ್ಯೋತ್ ಸೋಮನಾಥ ನಾಯ್ಕರೆಗ್ಲ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ ಅಂದ ಮಾಳ ಆನಂದ ನಿಲಯ ಶೇಖರ ಎ ಸೇಟರ್ನ ಒಂಜ ನಂಬರ್ ತೆರ್ಲೆಗ್ಲ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನರೇಗ್ಲ ಕರೆ ರಿಪೇರ್ ಮೇಲೆ ಬಲೆ ಬಲೆ ತಯಾರಿ ಇಟ್ಪಡನ್ನ ಪುದರ್ ಲೆತ್ತೋನಲ್ಲ ಐತೆ ಬೇರೆ ನಾಯರ್ದ ಎಲ್ಲೆಲ್ಲ ಸಾಲೆ ಅಣ್ಣ ನಾಯರ್ದ ಎಲ್ಲೇ ವಿಭಾಗದ ಇರ್ತದೆ ಮಣ್ಣಾಕ್ಲಿ ಗಮನಿಸಲಿ ಬಲ್ಲದ ಮಲ್ಲ ವಿಭಾಗ 2-3 ಸಾಲು ಮಾತ್ರ ಬಾಕಿ ಐತೆ ಬೇರೆ ನಿಖಿಲ ಸಾಲು ಎದುರು 2-3 ಸಾಲ 4 ಸಾಲು ಇಪ್ಪನ 1 ಮಿನಿಟ್ ಹೆಂಗ್ ಪನ್ನನೆ ಬಿಡೋಚ್ಚಿ ಅವಜ್ಜಿ ಒಲ್ಲದ ಪನ್ನಾಗ ಒಂಜಿ ಪನ್ 2-3 ಸಾಲು ಅನ್ನ ಅಕ್ಲ ಎಚ್ಚರಿಕೆ 2-3 ಅನ್ನ ಕರೆಕ್ಟ್ ಅವು ರಡ್ಲ ಮುಜಿ ಲೈನ್ 5 ಸಾಲು ಉಂಡು ಅತೆ ಮುಡಾಯ್ದಕ್ಕರೆ ಪದವು ಕನ್ನಡಕ ಪ್ಲೇ ವಿಡಿ ಸೋಜರ್ನರ್ಲೆ ಪಡ್ಡಾಯ್ದಕ್ಕರೆ ಮಾಳಾನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ 2ನೇ ನಂಬರ್ ದರ್ಲೆ ಹಾ ಹಲೋ ಓ ಬಲ್ಪ ಕರಡು ನಾನು ಬಲ್ಬ ಕರ್ದೇರಿ ಅವ ಕರೆ ರಿಪೇರ್ ಮೇಲೆ ತೊಂದಿಲ್ಲ ಅವು ಅಂದೆ ಹಾ 1 ಮಿನಿಟ್ ನಾನು ಯಾವ ಬಲ್ಲೆ ಪ್ಲೇ ಬಲ್ ಬಿಡ್ಲಣ್ಣ ಯಾವ ಬಲೆ ಬಲೆ ಯಾವ ಯಾವ ಹಲೋ ಓ ಹೆಂಗ್ ರೆಡಿ ಸರಿ ಇತ್ತನ ಪನ್ಲೆ
ಮುಡಾಯ್ದಕ್ಕರೆ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನಿರ್ಲಿ ಹಾ ಪಡ್ಡಾಯ್ದಕ್ಕರೆ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ 2ನೇ ನಂಬರ್ದಿರ್ಲಿ ಒಂದು ಪಡ್ಡಾಯ್ದಕ್ಕರೆ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ 2ನೇ ನಂಬರ್ದಿರ್ಲು ಮುಡಾಯ್ದಕ್ಕರೆ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಇರ್ಲು ನೆತ್ತಬೆರಿಕೆ ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಿಗಳ ಕೊಳಕೆರತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2 ನಂಬರ್ದಲ್ಲೆಗ್ಲ ಉಲ್ಲೇರ ಅಲ್ಪ ಗೇಡ್ದಲ್ಪ ಗೇಟ್ ದಲ್ಪ ಓ ಒಂಜಿ ಬಾಲ್ ದಕ್ಕಲು ಉಳ್ಳಾರಾ ರಡ್ಲ ಉಳ್ಳಾರಾ ಸರಿ 2 ಬಾಲ್ ದಕ್ಕಲು ಉಳ್ಳೇರು ಹಲೋ ಓ ಓ ಬಲ್ಬುರ ಪಕ್ಕದ ರೆಡಿ ಆಯ್ರೆ ಪೂರ ಆತನ ಬಲ್ಲ ಪಗಾರ್ದ ಆತಂಡು ಒಂಜಿ ಬಾಲ್ ತಗೊಂಡು ಚೂರು ದುಂಪಿರ ಬೊಕ್ಕ ತಗೊಂಡು ವಿಶೇಷ ಸಂದರ್ಭ ಹಾಂ ಮುಡಾಯ್ದಕ್ಕರೆ ಪದವು ಕರ್ನಾಟಕದಾಗ್ಲಿ ಪಡ್ಡಾಯ್ದಕ್ಕರೆ ಮಾಳ ಆನಂದ ನಿಲಯದಾಗ್ಲಿ ನೆನಬೆರಿಕೆ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ಕರ ಭಂಡಾರ ಕುಳಕಿರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿ ಐದು ಬೆರಿಕೆ ಎರ್ಮಾಳ್ ರೋಹಿತ್ ಹೆಗ್ಡಿರ್ಲ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಿಲ್ಲ 1ನೇ ನಂಬರ್ದಿರ್ಲು ಹಾ ಮಾಳ ಆನಂದ ನಿಲಯ ಹಲೋ, ಹಲೋ, ಹಲೋ. ಬೇಳೂರು ಗುಂಡೂರಿ ಓ ಐತೆ ಬರೀಕೆ ನಂದಳಿಕೆಲ್ಲ ಕುರ್ನಾಡು ಗೊತ್ತಲ್ಲ 5 ಬೊಕ್ಕ ಮಾಳಲ್ಲ ವೇಣೂರ್ಲ 7ನೇ ಸಾಲ ಹೆಣ್ಮಗು ಅಂಜ ಬಂಡ್ಯಾರ ನಮ್ಮಲು ಆಕಲ ಮೂಜಿ ಜೊತೆ ಉಂಡತ್ತ ಮಕ್ಕಳನ್ನ ಮಾಳದ ಮತ್ತ ಹಾಂ ಹಾಂ ಆಕಲ ಅದು ಬಲ್ಲು ಕಟ್ಟ ಕರಿ ಕಟ್ಟ ಮತ್ತ ಪುರ್ತು ನಂಚ ಪಂಡಿರ ಆಕಲು ಸರಿ ಅಂಚ ಆಕಲೆ ಪಂತನು ವೇಣೂರ್ ದಕ್ಲೆಗೆ ನಂದಳಿಕೆದಾಗಲ ಕೂರ್ನಾಡು ಗುತ್ತದಾಗಲಿ 7ನೇ ಸಾಲಕ್ಕೆ ತಯಾರವಳು ಅಂದ ಐದು ಬೆರಿಕೆ ನಾವ್ಯಾರ್ದು ಎಲ್ಲಿಯರ್ನಲ್ಲಿ ತಯಾರವಡಣ್ಣ ಅಂದ್ ಮೂಲ ಚಿತ್ರಾಪಸಾನದ ಮನೆ ಹಳೆ ಅಂಗಡಿ ಕೊಪ್ಪಳ ಮಿಯಾರ್ ಬೋರ್ಕಟ್ಟೆ ಉಡುಪಿ ಬೈಲು ಹಲೋ, ಹಲೋ. ಓ ಸುರುಕು ಶಿಬರ್ ಇರ್ದಕ್ಕಲ್ಲ ಕೋಟ ಗಿಳಿಯಾರ್ದಕ್ಕಲ್ಲ 5 ಒಕ್ಕ ಮೂಲ್ಕಿ ಚಿತ್ರಪ್ಪ ಹಳೆ ಅಂಗಡಿ ಹಾಂ ಹಾಂ ಮೂಲ ನಂಬರ್ ಬಾಡ್ಲಿಕ್ಕ ಅಂದ ಶಿಬರೂರು ಮುಟ್ಟಿಕಲ್ದಾಗಲ ಕೋಟ ಗಿಳಿಯಾರ್ದಾಗಲ ಹಾ ನಾವ್ಯಾರ್ದು ಎಲ್ಲಿಯರ್ನಲ್ಲಿ ಸಾಲಕ್ಕೆ ತಯಾರವಡಣ್ಣ ಬಲೆ ಬಲೆ ಬುಡ್ರಗೆ ఉంతలే 2 పాలದ ಬುಟ್ಟುಗಾನ್ ಬೆಲೆ ಒರಿ ಒಂಜಿ ಪಾಲದಾಗ ಪಿರ ಒಂಜಿ ಪಾಲದಾಗ ದುಮ್ಮಲ್ ಬಿಡ್ಚೆ 2 ಪಾಲದಾಗ ಒಟ್ಟುಗಾನ್ ಬೆಲೆ ಅಂತಾರ ಪನ್ನಲ್ ಪಂತವಳು ಇಂತಲೆ ನಿಕಲ್ಲೆ ತೊನೆ ಹಲೋ ಹಲೋ
ಅಡಿ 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 ದಾಯೇ ಆಪು ಜನ ಬಡ್ಚಿ ಬಿಡ್ಚಾ ಹೆಚ್ಚಿನ ಪೊಕ್ಕಡೆ ಗಲ್ಗೆಯವರ ಆತಜಿ ಆಪುನು ಸರಿ ಮಾತಲ್ಲ ನಡಿ ಹಲೋ ಫಿರಾನ್ ಫಿರಾನ್ ಹಲೋ ಓ ಓ ಓ ಬಲ್ಲುದ ಮಲ್ಲರನ್ನಿತ್ತ ಬೆರಿತ 2 ಸಾಲ ಆಯ್ ಕೂಡ್ಲಿಗೆ ಹಾ ನಾ ಬೆರ್ದ ಎಲ್ಲರನ್ನ 4 ಸಾಲ ಎತ್ತನೆ ಅವಾಗಲೇ ಬೇಗ ಬರ್ರ ಅಪ್ಪಿಜಿಗೆ 2ನೇ ಸಾಲದಾಗಲಿ 7ನೇ ಸಾಲಿಗೆ ಬರ್ರ ಅಪ್ಪಿಜಿ ಏಕಡೆ ಪಂತ ಜರ್ನಿಗೆ ಮಾಡಿದ್ದೆ ನನ್ನ ಮರ ಸುಂದರ ಸುರುಮನ್ ಪೊಡಿಗೆ ಏರು 7ನೇ 2ನೇ ಸಾಲದಾಗ್ಲೇನೆ 7ನೇ ಸಾಲ್ಗೆ ನೀತೆಲ್ಲ ಎತ್ತರತಾ ಅಂದಂದೆ ಮುಗ್ಲಿ 7ನೇ ಸಾಲದಾಗಲೇ ತಡಾ ಬುಂಡ ನಾ ಬೆರ್ದ ಎಲ್ಲೇ 4 ಸಾಲ ಎತ್ತಾನೆ ಶಿಬರೂರು ಮುಟ್ಟಿ ಕಾಲದಾಗಲೇ ಸುರುತು ಸಾಲ ಎತ್ತನೆ ಹಾ ಪದವು ಕಾನಕ ಪ್ಲೇವಿ ಡಿಸೋಜರ್ನಲ್ಲಿ ಮುಂಡೈದ ಕರೆಟುಲ್ಲಿರು ಪಡ್ಡೈದ ಕರೆಟುಲ್ಲಿರು ಮಾಳ ಆನಂದನಿಲ್ಲ ಶೇಖರ್ ಎ ಸೆಟ್ನ ರಡ್ಡ ನಂಬರ್ ದೆರ್ಲು ನೆತ್ತಬೇರಿಕೆ ನಕ್ರಮ ಹೋದ್ರ ನೀವು ಆ ಸೈಶಾನಿ ತುಕ್ರ ಬಂಡರ್ಲ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ರಡ್ಡ ನಂಬರ್ ತೆರ್ಲೆಗಿಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡನ್ನ ರಡ್ಡ ನಂಬರ್ ತೆರ್ಲೆಗಿಲ್ಲ ಹರೇಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಒಂಜ ನಂಬರ್ ತೆರ್ಲೆಗಿಲ್ಲ ಅನ್ನ ನೆತ್ತಬೇರಿಕೆ ನಾಯರ್ದ ಎಲ್ಲಿ ವಿಭಾಗದ ಇರ್ತಾ ಇದೆಯಾ ಮಂಡಕ್ಲ ಗಮನಿಸಾಲೆ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡು ಸಾಲದ ಬೆರಿಕೆ ನಾಯರ್ದ ಎಲ್ಲಿ ಇರಲಿಲ್ಲ 4 ಸಾಲು ರಡ್ಡು ಸಾಲ್ ರಡ್ಡು ಸಾಲ ರಡ್ಡು ಸಾಲು ಐತೆ ಬೆರಿಕ್ ಮಾಳದಾಗಲ ವೇಣೂರ್ದಾಗಲ ಬರಡು ಐತೆ ಬೆರಿಕ್ ನಂದಳಿಕೆದಾಗಲ ಕುರ್ನಾಟದಾಗಲ ಬರಡು ಸರಿ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗ ಹಲೋ ಓ ಓ ಆ 7ನೇ ನಂಬರ್ದಾಗಲಿ 7ನೇ ಸಾಲಿಗೆ ಬರಡು 8ನೇ ನಂಬರ್ದಾಗಲಿ 8ನೇ ಸಾಲ್ ಬರಡು ಅವ್ರು ಕೂರ್ನಾಡ್ದಾಗಲಿ ಮರ ಸುಂದುದು ರೆಡಿ ಆದ ಬೌದ್ಧರಿಗೆ ಕೂಡ ಇತ್ತೆ ಚೇಂಜ್ ಮಲ್ಪ ರಾಬಜಿಯಿಂದ ಆಗಲನ್ನ ಕೂಡ ಚರ್ಚೆ ಸುರಾತಂಡೆ ಮಲೇಜಿ 7ನೇ ಸಾಲದಾಗಲಿ ಆ ಪೂರ್ತಿಗೆ ಬರಡು 2 ಸಾಲು ಉಂಡತ್ತೆ ಸರಿ ಮಾಳದಾಗಲಿ ಡಪ್ಪನ್ಲೆ ಡಿಸಿಸಿ ಬ್ಯಾಂಕ್ದ ಹಳೆಂಗಡದ ಮ್ಯಾನೇಜರ್ ಜಗದೀಶ್ ನಮ್ಮೊಟ್ಟುಗುಲ್ಲೇರ ಮೇರೆನೆ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ ಹಲೋ ಓ ಸರಿ ಮಲ್ ಸರಿ ಮಲ್ ಅಣ್ಣ ಕೋರ್ನಾಡ್ದಾಗಲಿ ರೆಡಿ ಇಲ್ಲ ಇರುತ್ತೆ ಸರಿ
ಬೆಂಕಿ ದಯದೀದ ಎಲೆಕ್ಟ್ರಿಷಿಯನ್ ಆ ವೇದಿಕೆದ ಕೈತಲ್ ಬರ್ಪಂಡು ವಿನಂತಿ ಮಾಡ್ತಂದಲ್ಲ ಅಗತ್ಯವಾದ ನಿಕಲ ತುರ್ತು ಕೆಲಸ ಒಂಜಿ ಆರೆಂಡು ಬುಡ್ಡಗೆ ಅದಕ್ಕೆ ಉಂತದೇರಿ ಈಗ ಸರಿ ಮಾಡ್ತೇವೆ ಅವರ ಪನ್ನೆಲ್ಪ ಉಂತಾವು ಮೂಡಾದಕ್ಕರೆ ಪದವು ಕಾನಡ್ಕ ಪ್ಲೇ ಹಿಡಿಸೋ ಜನರ್ಲೆಗೆ ಪಡ್ಡಾದಕ್ಕರೆ ಮಾಳ ಆನಂದಿನ ಶೇಖರ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗೆ ಪಡ್ಡಾಯ್ದಕ್ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ 2ನೇ ನಂಬರ್ ದರ್ಲು 1191 12:55 ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ಕರ ಬಂಡಾರ ನೆರ್ಲೆಗೆ 3 ಎಕರೆ ಪಡ್ಡ ಎಕರೆ ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ 2 ನಂಬರ್ ದೆಲ್ಲೆಗೆ ಆಯ್ತ ಬೇರೆ ಎರ್ಮಾಳ್ ರೋಹಿತ ಗಿಡನ 2 ನಂಬರ್ ದೆಲ್ಲೆ ಹರೇಕಳ ಕೈಡಿರುತ್ತು ಮಿತ್ತು ನಿಮ್ರೈಕಲ್ 1 ನಂಬರ್ ದೆಲ್ಲೆಗಳ ಸರಿ ಆಯ್ತ ಬೆರಿಕ್ ನಾಯಿರ್ದೆಲ್ಲ ತರಡ್ಡೆ ಮೊಗಲೇ ಬರಡ ಅಂದ ಅಂದ ಅವು ಎಕಡಾಗ್ಲಿ ಚೇಂಜ್ ಪಂತೀರ್ನಾಗ್ಲಿ ಇದ್ರದ್ದು ಇರ್ತಾಗ್ಲಿ ಮೂಲಪತ್ತು ಪಂಡೇರು ಅಂಚ ನಂದಳಿಕೆ ಎಣ್ಣೆ ಸಾಲ 7ನೇ ಸಾಲಗೆ ಬರ್ಪೆರಿತಾಗ್ಲಿ ಮಾಳದಾಗ್ಲಿ ರೆಡಿ ಪಡು ನಂದಳಿಕೆ ಕೂರ್ನಾಡ್ದಾಗ್ಲಿ ರೆಡಿ ಉಳ್ಳೇರು ನಂದಳಿಕೆದಾಗ್ಲಿ ಮರ ಸುನ್ನೊಂದುಲ್ಲೇರು ಬರ್ಪೆರಿತಿ ಏರ್ ಬರ್ಪೇರಿ ಆಗ್ಲಿ ಮುಡ್ಪಲ್ಲ ಅಂದ್ 4 ಪಾಲ್ದಾಗ್ಲ ರೆಡಿ ಇಪ್ಪಾಡು ವೇಣೂರು ಗುಂಡೂರ್ದಾಗ್ಲ ರೆಡಿ ಉಳ್ಳೇರು ಬುಕ್ಕನಿ ನಾವೇರ್ದು ಇಲ್ಲಿ ಸಾಲ್ ಮಲ್ಪಗ ಸರಿ ಅವು ಇಂಚಿನ ಬದಲಾವಣೆ ಇತ್ತಿರಲ್ಲ ಅಪಗನಿ ಪನೋಡು ಗಡಿ ನಮ್ಮ ಚೇಂಜ್ ಮಂತೊಂದು ಪಾರ ಆಪುಜಿನೇಟ ಬೊಕ್ಕಂಜಿ ಇರ್ತಾಗಲ್ಲ ಅಂಚೆಡಿ ಸಮಸ್ಯೆ ಬತ್ತಿರ್ಬೇಕು ಪಡಾದ ಕರೆ ಕೊಳಕೆ 20 ಮೂಡಾದ ನಕ್ರ ಮಹೋದರ ನಿವಾಸದಾಗ್ಲೆ ನಕ್ರ ಮಹೋದಾಗ್ಲಿ ಬತ್ತಿದ್ದಾರೆ ಆಯ್ತು ಬೇರೆ ಕೆರ್ಮಾಲ್ ರೋಹಿತ್ ತೆಗ್ದಿರಲ್ಲ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿತ್ತು ನಿಯಮ ರೈಕಲ್ 1ನೇ ನಂಬರ್ ದಿರಲಿಲ್ಲ ಮಾಳಾನಂದಿನ ಶೇಖರ ಶೆಟ್ಟರ್ 1ನೇ ನಂಬರ್ ದಿರಲ್ಲ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನರ್ಲ ಇನ್ನು ಬೇರೆ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಕೂರ್ನಾಡು ಗೊತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ಕರ ಬಂಡಾರ ನೆರಳು 3 ಎಕರೆ ಪಡ್ಡ ಎಕರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ 2 ನಂಬರ್ ದೆರ್ಲು ನೆತ್ತ ಬೇರೆ ಎರ್ಮಾಳ್ ರೋಹಿತ ಗಿಡನ 2 ನಂಬರ್ ದೆರ್ಲೆಗ್ಲ ಹರೇಕಳ ಕೈಡೆ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1 ನಂಬರ್ ದೆರ್ಲೆಗ್ಲ ಐತ ಬೇರೆ ಮಾಳ ಆನಂದ ನಿಲಯ ಶೇಖರ ಎಸೆಟ್ನ 1 ನಂಬರ್ ದೆರ್ಲೆಗ್ಲ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಐನರೆಗ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ನ 2 ನಂಬರ್ ದೆರ್ಲೆಗ್ಲ ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಪ್ರದ್ಯೋತ್ ಸೋಮನಾಥ್ ನಾಯ್ಕ ನೆರ್ಲೆಗ್ಲ ದಯದಿದ್ ಗಮನಿಸಲಿ ಲಾಸ್ಟ್ ದೈನ ಮನೆ ಪ್ರಜ್ಞಾನ್ ಪುದ್ದರಂತೆ ಬರೀತೀರಿ ಪ್ರಜ್ಞಾನ್ ಅಂತ ಬರೀತೀರಿ ಸರಿ ಮತ್ತೆ ಬೆರಿತ ಸಾಲ್ಗೆ ಎರ್ಮಾಳ್ ರೋಹಿತ್ ತೆಗ್ದಿರಲ್ಲ ಹರೆಕಳ ಕೈಡಿಯಲ್ಲಿ ಗೊತ್ತಾಗಲ್ಲ ತಯಾರಿ ಪಡೋಣ ಅದಕ್ಕೆ ನಾವೇ ಬಲ್ಲದ ಮಲ್ಲ ಸಾಲ ಬೇರೆ ನಾವೇರ್ದ ಇಲ್ಲ ಸಾಲ್ಗೆ ತಯಾರಾದಿ ಪಡು ಅಂದೆ ನಾಯರ್ದ ಎಲ್ಲ ವಿಭಾಗದ ಸುರುತ ಸಾಲ ಶಿಬರೂರು ಮುಂಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರೆಗ್ಲ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ರೆಗ್ಲ 2ನೇ ಸಾಲ ಮೂಲ್ಕಿ ಚಿತ್ರಾಪು ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ನ 2 ನಂಬರ್ ದೆರೆಗ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕ್ಲ ನಿಮಿತ್ ಕೃಷ್ಣ ಪೂಜಾರೆಗ್ಲ ಐತ ಬೇರಿಕೆ ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೀನಾಥ್ ಶೆಟ್ರೆಗ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರನ 1 ನಂಬರ್ ದೆಲ್ಲೆಗ್ಲ ನಿಂಜೂರು ಕೆರೆ ಮಜಲು ತೃತಿ ನವೀನ್ ಶೆಟ್ರೆಗ್ಲ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ತಾನ್ರ 1 ನಂಬರ್ ದೆಲ್ಲೆಗ್ಲ
ಒಂಜಿ 2 ಗಂಟೆಗೆ ಪ್ರಾರಂಭ ಆದ 2 ಗಂಟೆ ಮುಗಿಯೊಂದಿತ್ತನ ಕಂಬಳ ಮುಲ್ಕಿ ಸೀಮೆದ ಅರಸು ಕಂಬಳ ಬಲ್ಲದ ಮಲ್ಲ ವಿಭಾಗ ಕನೆಪ್ಪಲದಿ ವಿಭಾಗದ ರಡೇ ವಿಭಾಗದ ಸ್ಪರ್ಧೆಲಿತ್ತ ರಡ್ ಸುತ್ತು ಗಿಡದ ಬಹುಮಾನ ಪಡೆಯನ್ನು ಪೋತನ ದಿನಕ್ಲಿತ್ತ ಅದೇ ಕಟ್ಟದನ ಕೋಲ ಪಿರಿಯಡ್ ಅದೊಂಬು ಕಂಬಳ ಮುಗಿಯೋಡು ಪಟ್ಟದ ಚಾವಡಿದ ಇಲ್ಲದ ಇರ್ಲು ಬತ್ತದ ಗುಂಟು ಕಟ್ಟಂಡ ಕಂಬಳ ಮುಗಿಯೋಕನಿ ಪಿರಾಗ್ಲೇನು ಕಡೆಗೆ ಗಿಡದ ಕುಣಬನಂಚಿನ ಸಂಪ್ರದಾಯ ಪುನಂಚಿನ ಕಂಬಳ ಕಂಬಳ ಸಂಪ್ರದಾಯನ ಹೊರತೊಂದು ಆಧುನಿಕದ ಸ್ಪರ್ಶನ ಪಡವೊಂದು ಜೋಡುಕರೆ ಕಂಬಳ ಅದು ಜಿಲ್ಲದ ಮಾತೇರ್ಲ ಪಾಲ್ಪಡೆಯುಡು ನಮ್ಮ ಕಂಬಳಲ್ಲ ಒಂದು ಸ್ಪರ್ಧಾತ್ಮಕ ಕಂಬಳದ ಲೆಕ್ಕನೆ ಆವಡು ಬನ್ನಂಚಿನ ಇಚ್ಚೆಡು ಊರ್ದಾಗ ಮಾತು ಸೇರಿದ ಸಮಿತಿ ರಚನೆ ಮಲ್ತೊಂದು ಮುಂಬೈದ ಉದ್ಯಮಿಲ್ಲ ಹಲವಾರು ಉದ್ಯಮಿಲ್ಲ ಕೊಡುಗೆಡು ಬಲ್ಲು ಬಗರ್ದೆ ರೊಡ್ಡು ಬಲ್ದಾಕಲ್ಲ ಗುಡಾಡ ಜಾಂಡ ಪಲ್ಲೆ ನಿಗಿಲ್ ಬುಡ್ಪೇರೊಂದು ಚೂರು ಒಂದು ಪಂಡ ಅಟ್ರೆ ನಡಿ ಉತ್ತವ ಅವು ಬನ್ನಿ ಅವಿಕ್ಕೆ ಇತ್ತು ಮುಂದುವರಿಸಿ ಅಲೆ ಬನ್ನಿ ಬಲ್ಲು ಬಗರಿಯರು ಬನ್ನಿ ನಕ್ರಮಾವತಾರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೆಲ್ಲ ಮುಡಾಯ್ದ ಕರೆಕ್ಟ್ ಕೊಳಕೀರ್ವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2 ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆ ಕೊಳಕೀರ್ವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2 ನಂಬರ್ದಲ್ಲಿಗೆ ಮುಡಾಯ್ದ ಕರೆ ನಕ್ರಮಾವತಾರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೆರ್ಲೆ ಜೋಡುಕರೆ ಕಂಬಳ ಪ್ರಾರಂಭ ಆಯ್ನ ಸಂದರ್ಭಡ್ಲ ಕೇರಳದಾಗಲು ಬರ್ತದೆ 2 ಸುತ್ತು ಮುಲ್ಕಿ ಸೀಮೆದ ಅರಸು ಕಂಬಳ ಭಾಗವಹಿಸೋಡು ನನ್ನ ಉಮೇದಡು ಒಂಜಿ 2 ಸುತ್ತು ಎರ್ಲಿನ ಗಿಡದ ಪತಮ ಒಂದಿತ್ತಾರೆ ಸಾಲಿಗೆ ಪತ್ತೆರಿಜೇರಿ ಅಪರೂಪ ಒಂಜಿ 2 ಜನ ಸಾಲಿಗೆ ಪತ್ತದ ಬಹುಮಾನ ಪಡೆತನಂಚಿನ ದಿನಕ್ಲಿತ್ತ ಒಂದು ಸರಿ ಸುಮಾರು 86-87ನೇ ಇಸ್ವಿಡ್ಲ ಈ ಸಂದರ್ಭಲಿತ್ತ ಮುಲ್ತ ಕಂಬಳದ ಕುದಿ ಪ್ರಾರಂಭ ಅಂದ್ರೆ ಕಂಬಳ ಆಬನ ಹಿಡಿದು ಒಂಜಿ ವಾರ ಗುದುಂಬು ಒಂಜಿ ಕುದಿ ಕಂಬಳದ ಲೆಕ್ಕ ಮಲ್ತೊಂದಿತ್ತೇರೆ ಬಾರಿ ಆತ ಸಂಪ್ರದಾಯ ಇತ್ತನ ಒಂಜಿ ಅರಸು ಮನೆತನದ ಕಂಬಳ ಮುಲ್ಕಿ ಸೀಮೆದ ಅರಸು ಕಂಬಳ ಅಣ್ಣಾಡ ಪಿರಮಲ್ಪ್ಲೆ ಬಲೆ ಬುಡುಪನಂತೂ ಬತ್ತೆರವಿನಿ ಸಂದರ್ಭ ಅಂಚ ಉಂಡು ಬಾರಿ ಆತಿಸನ ಬೊಂಬೈದ ಉದ್ದಿಮೆದಾರನಾಗ್ಲೇನಿಲ್ಲ ಮೂಲ್ಕಿ ಸೀಮೆದ ಅರಸುದ ಕಂಬಳಗ ಊರ್ದ ಕಂಬಳಗಂದು ಬಣ್ಣದ ಕಂಬಳಗ ದಿನಾಂಕ ನಿಗದಿ ಆಯ್ನ ಬೆರಿಕಿ ಟಿಕೆಟ್ ಬುಕ್ ಮಲ್ತನಾಗ್ಲಿಲ್ಲಾರ ನಮ್ಮ ಊರ್ದ ಕಂಬಳ ನಮ್ಮ ಕಂಬಳ ನನ್ನ ಪ್ರೀತಿದ ಕಂಬಳ ಮೂಲ್ಕಿ ಸೀಮೆದ ಅರಸು ಕಂಬಳ ಒಂದು ಸಂದರ್ಭ ಮೂಲ್ಕಿ ಪೈಯೊಟ್ಟು ರುಕ್ರಾಮ್ ಸಾಲೆ ನನ್ನ ಸ್ಮರಣಾರ್ಥವಾದ ಈ ಪವನದ ಐನ ಪವನದ ಗೊಂಚಿಲ್ ಭವನ ದೀನಂಚಿನ ಕಂಬಳ ನಮ್ಮ ಮೂಲ್ಕಿ ಸೀಮೆದ ಅರಸು ಕಂಬಳ ಅಂದಂದು
ಹಲೋ ಓ ನಾವಿರ್ದು ಎಲ್ಲಿರ ಸಾಲ್ಡ್ ಹಾ ಒಂಜಿ ಆಜಿನೇ ಸಾಲದಾಗಲಿ ಒಂಜಿ ಪಾಲದಾಗಲಿ ರೆಡಿಯುಲೇರಿ ದೊಂಡರಂಗಡಿ ಸೇನರಿ ಬಿಟ್ಟದಾಗಲಿ ಒಂಜಿ ಮೂಜಿನೇ ಸಾಲಕ್ಕೆ ಮಿನಿ ಬರ್ರ ಆಪಣ ಅದೊಂದು ಕೇಳಿ ದೊಂಡರಂಗಡಿ ಸೇನರಿ ಬಿಟ್ಟು ಅವಿನಾಶ್ ಸುವರ್ಣೇರಿ ಬರ್ಪೇರಿಗೆ ಆಜಿನೇ ಸಾಲದಾಗಲಿ ಮೂಜಿನೇ ಸಾಲಿಗೆ ಬರ್ಪೇರಿ ಮೂಜಿನ ಸಾಲದಾಗಲೇ ಮೂಜಿನೇ ಸಾಲದಾಗಲಿ 4ನೇ ಸಾಲಿಗೆ ರಡ್ಡು ಪಾಲದಾಗಲಿ ಬತ್ತೇನು ಬಿಡ್ಪಾಕ ಬರ್ಪೇರಿ ಮನ್ನಿ ಅಲ್ಪನೆ ಆಗ್ಲಿ ಬಿಡ್ಬೇಕಲ್ಲ ಈಗ ನಾವಿರ್ದ ಮಲ್ಲಿರ್ಲು ಗಿಡ್ಪರ ಗಿಡಪ್ಪನ ಇವರಿ ಐನರ್ದ ಹತ್ರ ಸರಿ ರಡ್ಡು ಪಾಲದಾಗಲಿ ಗೊತ್ತೊಂದಿರಿ ಸರಿ ಹಾಂ ಅಣ್ಣ ರಡ್ಡು ಪಾಲದಾಗಲಿ ಜಾಗ್ರತೆ ಮಾಡ್ಕೊಡು ನಾನು ಹೆಚ್ಚೆ ದುಂಪಿರ ಬೋಪನ್ ಬಿಡ್ಚಿ ಬುಡ್ರಿಗೆ ಬೆಲೆ ಒಟ್ಟಿಗೆ ಬೆಲೆ ಮುಡೈದೆಕ್ಕರೆ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಿಗೆ ಪಡ್ಡಾಯ್ದೆಕ್ಕರೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂತ ರಡ್ಡನೇ ನಂಬರ್ ಅಡಿಗೆ ಅದರಿಗೆ ಸಮಯತ್ತಿನ ಪನ್ಪುನೆ ಪಿರಮಲ್ಪಲೆ ಅಣ್ಣ ರಡ್ಡು ಪಾಲದಾಗಲಿ ಉಂತಾವ್ರು ಪಣ್ಯಾಲ್ ಬಂತವ್ರು ಕಡೆ ನಿಕ್ಲಿ ದುಂಬುಗೊಂಡು ಎಂಗ್ಲು ಉಂತ ಬರ ಲೆಪ್ಪರೆ ಮಂಡ ಏರು ಉಂತ ಬರ ನಿಕ್ಲಿ ನಡೆದಾಲೆ ಹಲೋ
ಓಹೋ ಎಂತ ಕತೆ ಆಯ್ತು? ಕತೆ ಇಲ್ಲ, ಒಂದು ಸ್ಪರ್ಧೆ ತರ ಇನ್ನಿತ್ತೆ, ಇನ್ನೊಂದು ಬರ್ತಾ ಉಂಟು ಗಂತಿಗೆ. ಹೌದಾ? ತಯಾರಾದ್ರೆ ಬಿಡುದೆ ಅಲ್ಲಿಗೆ. ಆಹಾ, ಗೊಬ್ಬೆ ಪಾಡ್ಬಿಡ್ತೀನಿ, ಈಗ ಗೊಬ್ಬೆ ಪಾಡ್ದೇ ಇರುಲಾಡಿ ಮೇಲೆ ಅಲ್ಲೇ ಇರೇ ನಗ್ಲಿ ಗೊತ್ತಾಗ್ದು. ಅತ್ತ ಅಲ್ಲೇ ನಿಮ್ಗೆ ನಿಗದಿತ ಸಮಯ ಮುಗಿದಿದೆ. ಅವು ಮುಗಿದು ಕೆಲವು ಬರ್ತಾಂಡವು ಪೊರ್ತಾಣ ಅಂದ್ ನಮ್ಗೆ ಅರ್ಥ ಹೊಡತ್ತೆ. ನಮ್ಮ ಪನ್ಪನ ಮಾತ್ರ ನಿಗದಿತ ಸಮಯ ಅಂತ. ಓ ನಮ್ಮ ಪನ್ಪನ ಮಾತ್ರ ಆ ಸಮಯಕ್ಕೆ ಆಪುಜಿ ಹೌದಾನೆ? ತಾನೆಂದೇ ಅಲ್ಲಿ ಪರಿಸ್ಥಿತಿ ಅಂಚೆ ಉಂಡತ್ತ ಮನಸ್ಸು ಮಲ್ತಂಡ ಆಬುಜಿ ನನ್ನ ಪ್ರಶ್ನೆನೇ ಐತಿ. ನಮ್ಮ ಅಕ್ಕಲ್ ಮಲ್ಪೋಡು. ಹಾ ಬಲೆ ಬಲೆ ಬಿರಿತ ಸಲ್ಲಾಗ್ಲಿ ಬತ್ತೆರಡದೆ ಬುಟ್ಪಾಯ್ತು ಉಳ್ಳೆ ರಕ್ಲು ವಾ ಎಂಚಿನ ಮಾರರೆ ಅವನಿಗೆ ಗೊಬ್ಬೆ ಬಣ್ಣ ಮೆಲ್ಲಾಂಡಿ. ವಾ ಮಗಳು ಗೊಬ್ಬೆ ಬಣ್ಣ ಮೆಲ್ಲಾಂಡಿ ಅಂದ ಹಾ ಇರ್ಲಿ ಮನಿ ಐತಿ ಜೋಡದೆ ಎರಡು ಬಲ್ದಾಗಲ್ ಬಲೆ ಒಟ್ಟು ಬಲಿದೆ ಬುಡ ಸ್ವಲ್ಪ ಉಂತಾವಳು ಉಂತಾವಳು ಮೂಡಾಯ್ದಕ್ಕರ ಕ್ರಮೋದರ ನಿವಸ ಈಶಾನಿ ತುಕ್ರ ಬಂಡಾರಿಗೆ ಹಾ ಪಟಾಯ್ದಕ್ಕರ ಕೊಳಕೇರಿ ಉತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಡನ್ ನಂಬರ್ ತರ್ಲಿಕ್ಕೆ ಒಂದು ನಿಂಪು ಪನ್ಪನವ್ರು ಅತ್ತೆ ಅತ್ತೆ ಇತ್ತೆ ಬುಡ್ರಾಣಿ ಬರೋಡು ಒಂದು ಬಂದ್ರ ಅಂದೆ ಅವೇ ಹಾ ಇದು ಲೈವ್ ತೂಬ್ನಾಗ್ಲಿ ಒಂದು ಎಕಾಡ್ ಬತ್ತನ ಇರ್ಲತ್ತು ಬೇತೇನದ ನಂದು ಅನುಮಾನ ಬಡ್ಚಿ ಬಡ್ತೆ ಬಡ್ಪ ಬಡ್ಪ ಅಡೆ ಬುಡ್ರಲ್ಲ ಆಪುಜಿ ನಿಖಿಲ್ ಏತು ಗೊಬ್ಬೆ ಅಣ್ಣ ಅಡೆ ಬುಡ್ರ ಆಪುಜಿ ಫಿರಬಲೆ ದಾದ ಪಕ್ಕಡೆ ಫಿರಲ್ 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 ಮುಳಾಯ್ದಕ್ಕರ ಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರಿಗೆ ಪಡ್ಡಾಯ್ದಕ್ಕರ ಕೊಳಕೇರಿ ಉತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಎರಡನೇ ನಂಬರ್ ತರ್ಲಿಕ್ಕೆ
ಪಡ್ಡಾಯ್ದ ಕರೆತ್ತ ಕೊಳಕೆ ಇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ 2ನೇ ನಂಬರ್ದಿರಲು 12-14-12-96. ಯರ್ಮಾಲ್ ರೋಹಿತ್ ತೆಗಡರ್ 2ನೇ ನಂಬರ್ದಿರಲು ಮೂಡಾಯ್ದ ಕರೆಕ್ಟ್. ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ ಮುಂಜಿನ ನಂಬರ್ದಿರಲು ಪಡ್ಡಾಯ್ದ ಕರೆಕ್ಟ್. ಪಡ್ಡಾಯ್ದಕ್ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ ಮುಂಜಿನ ನಂಬರ್ದಿರಲಿಗೆ ಮುಡಾಯ್ದಕ್ಕರೆ ಯರ್ಮಾಲ್ ರೋಹಿತ್ ತೆಗಡರ್ 2ನೇ ನಂಬರ್ದಿರಲಿ. ನೆತ್ತಬೆರಿಕ ಆನಂದ ನಿಲ ಮಾಳ ಆನಂದ ನಿಲ ಶೇಖರ್ ಎಸೆಟ್ 1ನೇ ನಂಬರ್ದಿರಲಿಲ್ಲ. ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನ್ ಇರಲ್ಲ. ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದಿರಲ್ಲ. ಕುರ್ನಾಡ್ ಗುತ್ತಕಲ್ಲ ಬರೋಳು ತಡಮಲ್ಪರ ಬಲ್ಲಿ ಬತ್ತೀರ್ ಅದೇ ಪನ್ಪುಣಿ ಪಂಡದ ಹುಡ್ಕ ಮತ್ತೆ ಶೇಖರ್ ನೀಡಿ ಬತ್ತೀರ ಅಂತ ಅದು ಇರ್ಲಾಡಿ ಬತ್ತ ಅನ್ನೋ ಲೆಕ್ಕ. ಮುಡಾಯ್ದಕ್ಕರೆ ಯರ್ಮಾಲ್ ರೋಹಿತ್ ತೆಗಡರ್ 2ನೇ ನಂಬರ್ದಿರಲಿ. ಪಡ್ಡಾಯ್ದಕ್ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ ಮುಂಜಿನ ನಂಬರ್ದಿರಲಿ. ಬಲ್ಲು ಬಿಚ್ಚದ ಕೊಡಿಯರಿ ಜನ 2 ಮಿನಿಟ್ದಲ್ಲೇ ಬುಡಿ ಎರಿಂದೆ ಲೆಕ್ಕ. ಅದೇ ಎಕಡಂತೆ ತಡ ಮಂದಿರು ಮೇರೆ ಅಂಡ್ಲ ಇತ್ತದ ತಡ ಮಲ್ಪನಾಗ್ಲ 10 ಮಗಳು ಅದೇ ಅಂದ
ಹಲೋ ಮುಡೈದಕ್ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಎರಡನೇ ನಂಬರ್ ದರ್ಲಿಗೆ ಪಡ್ಡ ಐದಕ್ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ ಒಂದನೇ ನಂಬರ್ ದರ್ಲಿ ಅಡೇ ಅಡೇ ತುಗ ಪಿರಾನ್ಪ್ಲೆ ಒಂಜೋರು ಪಿರಾನ್ಪ್ಲೆ ಸಂದರ್ಭ దానే అండి ఓ మూలికే ఉన్నాం దానే అండి ಬಲೆ ಬಲೆ ಅಣ್ಣ ಬಲೆ ಲಡ್ಡು ಪಲ್ದಕ್ಲ ಸಹಕಾರ ಕೊಡ್ಲಿ ಉಂಟು ಸರಿ ಮಲ್ತೇನೆ ಸರಿ ಮಲ್ತೇನೆ ಬಲೆ Aja apa ji? Piran. Mulut untale, pakai patut porci, patut fire nama ni kelapa je apa yang biasa jasi apa ni? Mulut untale tu kan tidak, nama unta sakar kori. Ada Cina. ದಾದ ಕಥ Tu mulut untale kan tidak? ಮುಡಾಯ್ತಕ್ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಎರಡನೇ ನಂಬರ್ ದರ್ಲಿಗೆ ಪಡ್ಡಾಯ್ತಕ್ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ ಒಂದನೇ ನಂಬರ್ ದರ್ಲಿ ಅಂದೆ ಮತ್ತೆ ಬೆರಿಕೆ ಮಾಳಾನಂದ ನಿಲಯ ಶೇಖರೇಶ್ವರನ ಒಂದನೇ ನಂಬರ್ ದರ್ಲಿಲ್ಲ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ಲ ಇನ್ನು ಬೆರಿಕೆ ನಂದಲಿಕೆ ಶ್ರೀಕಾಂತ ಭಟ್ರಲ್ಲ ಕುರ್ನಾಡ್ ಗುತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕೇರ್ಲ ಅಣ್ಣ ರಡ್ಡು ಪಾಲ್ದಾಗಲೇ ನಿಗಲಿಗೆ ಪನ್ಪಣಗಳು ನಿಗಲ್ ಮೂಲ ಗಂತಲು ಉಂತಲ್ಲ ಎರು ಪತ್ತೊಂದು ಪೋರ್ಚಿ మన ఈత పన్పు నిగలు ఎరు పత్తొంದು ಬೇಕು ఎరు ఉంటావు జా నిగలు అల్ప ఆపజింది మన మంచి శబ్ద ఉండబొక్క తాలజ్జి నిగళ్ళ అయితే నిగలి మూల ఉంటా సరి మల్తన దాని ఎరును పని దయ ఆపజి ಮೂಲ ಉಂತಾನಾಗ ಎರು ಲಾತ ಪೊರಲು ಉಂತು ಬಾ ಎರು ಪತ್ತ ದುಮ್ಮು ಅಣಪಾರು ಆಯ್ಜಿಂದ ಅನ್ಪಾರು అంటే పత్తొంದು పండు దుమ్ము ఆపజింది పన్నెండు బొక్కించిన అనుకున్నా పిరవలే మూల ఉంటాలి గంతడు ఏత్ సర్తి ఉంది దుమ్ము పిర ಅಣ್ಣ ಬಲೆ ಮತ್ತೆ ಸಾಕರ ಕೊಡ್ಲಿ
ಬಲೆ ಬುಡ್ರಗೆ ಆಪುಜಿ ಪನ್ಮ ಶಬ್ದ ಬರಬಲ್ಲೈತೆ ಇಂಥ ಒಡು ಉಂಟಲೆ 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 ಮುಡಾಯ್ದ ಕರೆ ಯಾರು ಮಾಡ್ರು ಹೋಯ್ತು ತೆಗ್ದ ರೆಡ್ಡ ನಂಬರ್ ದರ್ಲೆಗೆ ಪಡ್ಡಾಯ್ದ ಕರೆ ಹರೆಕಾಲ ಕೈಡಿಯಲ್ಲಿ ಗೊತ್ತು ಮಿತ್ತು ನಿಯಮ ರೈಕಲ ಮುಂಜಿನ ನಂಬರ್ ದರ್ಲೆಗೆ ಪಡ್ಡಾಯ್ ಕರುತ್ತಾ ಪಡ್ಡಾಯ್ದ ಕರುತ್ತಾ ಹರೆಕ್ಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ನಿಯಮ ರೈಕಲ್ನ ಒಂಜನೇ ನಂಬರ್ ದರ್ಲು 1168 1326 ಮಾಳ ಆನಂದ ನಿಲ ಶೇಖರ ಎಸೆಟ್ನ ಒಂಜನ್ ನಂಬರ್ ದೆರ್ಲ ವೇಣೂರು ಗುಂಡೂರಿ ಕೊಣಂಗೆ ಹರ್ಷಲತ ಶಾಂತಿ ರಜ್ಜೆ ನಿರ್ನಿರ್ಲ ಇತ್ತ ಸಾಲನ್ನ ಬರೋಡ್ ನಿಕ್ಲಿ ಐತೆ ಬೇಕಿ ನಂದಲ್ಕೆ ಬಿ ಕುರ್ನಾಡ್ ಗೊತ್ತು ಐತೆ ಬೇಕಿ ನಾಯರ್ದೆ ಎಲ್ಲೆಲ್ಲಿನ ಸಾಲು ತಯಾರ ದಿಪ್ಪೋಡನ ಬರೋಡ್ ನಮ್ಮ ತಡಮಲ್ಪರ ಬಲ್ಲಿ ಅಣ್ಣ ಮಾಡಬೇಕಲ್ಲ ವೇಣೂರು ಗುಂಡೂರು ಕೊಡಂಗೆ ಅಣ್ಣ ಬಲೆ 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 ಹಲೋ ಓ ದಾದ ಸಾಲದಾಗಲಿ ಬತ್ತಿದ್ದೀರ ರೆಡ್ ಪಾಲ್ತಕಲ್ಲ ಬತ್ತಿರತ್ತೆ ದಾನ ಬತ್ತಿದ್ದೀರಿಗೆ ಅಣ್ಣ ಮಾಡಬೇಕಲ್ಲ ವೇಣೂರು ಗುಂಡೂರು ಕೊಡಂಗೆ ಬಲೆ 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 ಸಾಲದ ಪುರ್ತುಡು ಕರೆ ಕಾಲೇಜ್ ಪುಟ್ಟತ್ತೊಂದು ಆಯ್ತು ಬರುತ್ತಾ ಸಾಲದಕ್ಕಲ್ಲ ಬಲೆ ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ್ನು ರಡ ನಂಬರ್ದಲ್ಲ ಕುರ್ನಾಡು ಗೊತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯಕಿರ್ನಲ್ಲೋ ಅಗಲಿ ಮತ್ತೆ ಅಗಲಿನ ಬಿಡ್ಪಲೆ ನಿಕಲ ಬಲೆ ಅತ್ತೆ ನಂದಳಿಕೆ ಅಗಲಿ ಬತ್ತಿರ ಸುರ್ತು ಸಾಲ ಬತ್ತಿರ ಅಗಲಿನ ಬಿಡ್ಪಲೆ 7ನೇ ಸಾಲಿಗೆ ಮಾಳದಕ್ಕಲು ಬತ್ತೇರು ವೇಣೂರ್ದಕ್ಕಲು ಬತ್ತಾರ ವೇಣೂರು ಗುಂಡೂರಿ ಬಲೆ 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 ಮಾಡದಾಗಲಿ ಬತ್ತೀರಾ ಮಾಳದಕ್ಕಲು ಬತ್ತೇರು ಸರಿ ವೇಣೂರ್ದಾಗಲಿ ಏಕಾರ್ದಕ್ಕೆ ರೆಡಿ ಇರ್ಲಿರಾಗಲಿ ಚಕಲು ಬತ್ತೇರಿ ಚೂರ್ಲು ಎತ್ತೇರಿಟ ಅಂದ್ರೆ ಬತ್ತೇರು ಬತ್ತೇರು ಕಂಬಳ ಪುರ್ಲಾವಡು ಕಂಬಳು ನೀ ಶಿಸ್ತದ ಕೂಟ ಹೊಡೋದು ಮೊನ್ನಂಚಿನ ಭಾರಿಯಾದ ಪ್ರಯತ್ನ ನಮ್ಮ ಮಂತ ಅತ್ತ ಅವೇ ನಮ್ಮಂದ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಂಡಲ್ಲ ಈ ಸುಧಾರಣೆಗೆ ನಮ್ಮ ಒಗ್ಗಿಜಿನ ದಾನ ಮನ್ಪರ್ಲ ಅತ್ತ ಅವನಿ ಕಂಬಳ ಪುರ್ಲಾವಡು ಕಂಬಳ ಪುರ್ಲ ಅಂಡ ಕಂಬಳಡು ಪಾಲ್ಪಡೆ ಬನ ಮಾತೆರೆಗಳ ಐತ ಗೌರವ ಉಂಡು ಹಾ ಕಂಬಳ ಒಂಜಿ ಶಿಸ್ತದ ಕೂಟ ಅಂಡ ಬಾಕಿ ಮಾತ ಕ್ರೀಡೆನ್ ತೂನಗ ಏತ್ ಖುಷಿ ಆಪಣ ಅದೇ ಖುಷಿ ಕಂಬಳ ತೂಂಡಲ್ಲ ಆಪಂಡು ಖಂಡಿತ ನಮ್ಮ ಊರ್ದ ಜನಗಳಿಗೆ ಏತು ಪುರ್ತಾಂಡಲ ಮಲ್ಲೇಜಿ ಕಂಬಳನ್ನು ತೂದೇ ಪೋಬುನು ತೀರ್ಮಾನ ಮಲ್ದರಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗದಾಗಲಿಲ್ಲೇರು ಮತ್ತೆ ಇಡೀ ದಿನ ಉಂತುದು ಕಾರಗಂಟು ಬಚ್ಚಿಂಡಲ ಫೈನಲ್ ಅದೇ ಪೋಬುನ ಉಮೇದಾಗಿಲ್ಲ ಒಲ್ಲೇರು ಎಲ್ಲ ಎಣ್ಣೆ ಪೂಜಿದು ಮೀದ ಅಂಡಲ ಆರೋಗ್ಯ ಸರಿ ಮಲ್ತನಲ್ಲಿ ಕಂಬಳ ಎಲ್ಲ ಮಲ್ಪರಾಜಿ ಕಂಬಳ ಇನ್ನೇನ ಮತ್ತು ಓಡು ಈ ಮಾತ ತೀರ್ಮಾನಕ್ಕೂ ಬತ್ತನಾಗ್ಲಿಲ್ಲೇರು ಅದೇ ಹನ್ನೊಂದು ಪಾಡ್ದನ ಅಂಗಿಡು ಬೊಡಿತನಾಥ ಕೇಸರ ಅಂಡಲ ಮಲ್ಲೆಜ್ಜಿ ಇವೆಲ್ಲ ಅರ್ಧೋಲಿ ಎಲ್ಲ ಕಂಬಳ ಮಲ್ಪರಾಪಂಡ ಅವ್ವ ಬತ್ತನ ಬಿನ್ನೆರಿಗೆ ಭಾರಿ ಮಾತ ಉಣಸ್ತ ವ್ಯವಸ್ಥೆ ನಮ್ಮ ಊರ್ದ ಸಂಬಂಧಿಕರನಾಗಲ್ನ ಇಲ್ಲಡೆ ಬತ್ತನಾಗ್ಲೇರು ಬತ್ತಾರತ್ತೆ ಸಾಲಾಗ್ಲೆ ಬತ್ತರು ಬತ್ತರು ನಂದಳಕ್ಕೆ ಶ್ರೀಕಾಂತ ಭಟ್ರನ್ನ ರಡ ನಂಬರ್ದಲ್ಲ ಮೂಡೈದು ಕರೆಕ್ಟ್
ಬಾಳ ಆನಂದ ಶೇಖರ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿ ಮೂಡೈದು ಕರೆಕ್ಟ್. ಹಾಂ ವೇಣುರಗುಂಡಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನರ್ನಲ್ಲೂ ಪಡಾಯ್ದು ಕರೆಕ್ಟ್. ಹಾಂ ಅದು ತತ್ರ ಬಿತ್ತಿರಿ ಒಂದು ಆಯಿಂದ ಜಾಗದ ಪ್ರಭಾವ ಎಕ್ಕಡ್ಲೂರಿಗೆ ಒಂಚೂರು ಅಂಚ ಆತಂಡ. ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಈ ವ್ಯವಸ್ಥೆ ಒಂಜಿ ಈ ರೀತಿಗೆ ಬರೋಡು ನಂಡ ಕೆಲವು ಕೂರ್ನಾಡು ಗೊತ್ತು ಬಂಡೂರು ಮನೆ ತಗಲ ದಾನಿಲು ಸಹಕಾರ ಕೊಡ್ತೇವೆ. ನಿಕ್ಲಿಕ್ಕೆ ಸಾಲು ಬಲೆ ಬಲೆ ನಮ್ಮ ಫೆವಿಲಿಯನ್ದ ಸಾಲದಾಗಲ್ಲ. ಮಂಜುನಾಥ್ ಇನ್ನು ನಮ್ಮೊಟ್ಟುಗೊಳ್ಳೇರು ದೈದಿದಾರ ವೇದಿಕೆ ಬರೋಡು ಸುಮಾರು 40,000 ವೆಚ್ಚದ ಮೆತ್ತೆ ಆ ಪೇಂಟಿಂಗ್ ದ ವ್ಯವಸ್ಥೆ ನಮಕ್ ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತೇರು. ಆ ವೇದಿಕೆ ಬರ್ತದೆ ಕಮಲದ ಅಧ್ಯಕ್ಷರ ಗೌರವ ಸ್ವೀಕಾರ ಮಲ್ಪಡು ಪಣದ ವಿನಂತಿ ಮಲ್ತದಲ್ಲ. ಭಾಳ ಆನಂದ ನಿಲೆ ಶೇಖರ ಎ ಶೆಟ್ಟರ್ನ ಒಂಜನೇ ನಂಬರ್ ತೆರಲಿಗೆ ಮುಡಾಯ್ದಕ್ಕರೆ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಶೈನರ್ನರ್ಲಿಗೆ ಪಡ್ಡಾಯ್ದಕ್ಕರೆ ಇದು ಬೆರಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತಿರುಳ ಕುರ್ನಾಡ್ ಗುತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕ ಎಲ್ಲ ತಯಾರಾವಡು ಅನ್ನ ಬೆರಿಕೆ ನಾವೆರ್ದ ಎಲ್ಲಿರನಲ್ಲಿ ತಯಾರಾವಡು. ಹಲೋ ಓಬೋ ನಾಯರ್ದ ಎಲ್ಲಿರನಲ್ಲಿ ನಾರದಲ್ಲಿ ಸಾಲದಕ್ಕೂ ತಯಾರಾವಡು ಕೋಟ ಗಿಳಿಯಾರ್ದಾಗಲೇ ಶಿಬರ ಮಟ್ಟಕಲ್ಲು ಕೋಟ ಗಿಳಿಯಾರು ಮುಲ್ಕಿ ಚಿತ್ರಪ್ಪ ಸಣ್ಣದ ಮನೆ ಬಿ ಹಳೆ ಅಂಗಡಿ ಕೊಪ್ಪಳ ಹಾಂ ಮುಲ್ಕಿ ಕೆರೆಕಾಡು ದೊಂಡರಂಗಡಿ ಸಣ್ಣದ ಬೆಟ್ಟು ಮಿಯಾರ ಬೋರ್ಕಟ್ಟ ಕಟ್ಟಣಿಗೆ ಉಡುಪಿ ಬೈಲೂರು ನಿಂಜೂರು ಕಿರಮಜಲು ವಾಲ್ಪಾಡಿ ಹಾಲಾಜೆ ಹಾಂ ಅಣ್ಣ ನಾವರದೆಲ್ಲ ಸಾಲದಗಳು ನಾವರದೆಲ್ಲ ಸಾಲದಕ್ಕಲು ಪೂರ ತಯಾರಾದ ಪಡು ಅಂದೆ ಈ ಸಾಲ ಬಿಡುದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಃ ಮಲ್ಲದ ಮಲ್ಲ ವಿಭಾಗಡು ಅಂದೆ ಆಯ್ತಾ ಬರೀಕ ನಾವರದಲ್ಲಿ ಎಲ್ಲ ಸಾಲು ಅಣ್ಣ ನಕ್ರ ಹರೀಶರು ಇಪ್ಪ ಇತ್ತಿಗೆ ಬೋಡ ಎತ್ತನೆ ಬಿಡು ಇತ್ತು ಮುಟ್ಟ ಅಲ್ಪ ಉಳ್ಳಿರು ನಿನ್ನ ಕರೆಕ್ಟ್ ಬಲ್ಲು ಬಿಚ್ಚ ಕೊಡ್ದಾತನ್ ಅಂದ ಕರ್ನ ಮದತ್ತಿ ಬೋತನ ಅಂದಾಗ್ಲಿ ಆತ ಬರುವೇರು ನಿನ್ನೀರು ಹಾ ತಡ ಮಲ್ಪಾಯರ ಮತ್ತು ಬೆರಿಕೆ ನಂದಳಿಕೆ ಶ್ರೀಕಾಂತ ಪಟ್ಲ ಕೂರ್ನಾಡು ಗುತ್ತದಾಗಲೇ ಬರೋಡು ಅಣ್ಣ ನನ್ನಲ್ಲಿ ಕೆದಗಲ ಕೂರ್ನಾಡು ಗುತ್ತ ಬಂಡಾರದ ಮನೆ ತಗಲ ಬಲೆ ಬಲೆ ಕೂಡೆ ಕಂಬಳ ಪ್ರಾರಂಭನಾಗ ಬರೀ 10 ಜನ ಇದ್ದಾರೆ. ಹಲೋ ಓ ನಕ್ರ ಹರೀಶರು ಬತ್ತಿ ಜರತೆ ನಕ್ರ ಹರಿಶಿವತ್ತಿನಿಂದ ಮಾವಿರು ಇದ್ದಾರಲ್ಪ ಆರುಲ್ಲೇರು ಹಾಂ ನಕ್ರ ಹರೀಶರು ಇರ್ನ ಕಾತೊಂದುಲ್ಲರಣ್ಣ ಇರ್ನ ಅಗತ್ಯ ಉಂಡಲ್ಪ
ಬತ್ತಾರೆ ಏನಾಕ್ರಿದ್ದಾರೆ ಬತ್ತಿರ್ ಬತ್ತಾರೆ ಬುಡಾಯ್ದಕ್ಕರೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರ ಒಂಜಿನ ನಂಬರ್ದಲ್ಲಿಗೆ ಪಡ್ಡಾಯ್ದಕ್ಕರೆ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ ನೆರ್ಲೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳ 7 ಮಾಗನೆ 9 ಮಾಗಣೆಗೆ ಸೇರಿದನಂಚಿನ ಈ ಕಂಬಳ ಗುತ್ತು ಬರ್ಕೆದಗಿಲಿನ ಒಂದು ಕೂಡುಕಟ್ಟಡು ಸಂಪ್ರದಾಯನ ಹೊರ್ತೊಂದು ಆಧುನಿಕ ಸ್ಪರ್ಶನ ಪಡೆದಂಚಿನ ಕಂಬಳ ನಮ್ಮನ ಮೂಲ್ಕಿ ಸೀಮೆದ ಮೂಲ್ಕಿ ಪೈಯಿಟ್ಟು ರುಕ್ರಾಮ್ ಸಾಲಿಯಾನ್ರ ಸರಿ ಸುಮಾರು 74ನೇ ಇಸ್ವಿಡ್ಲ ಬಲ್ಲದ ಮಲ್ಲರಿನ ಕಟ್ಟದು 88 89 ಮುಟ ಒಂದು 2 ಬಹುಮಾನ ಪಡೆದಿತ್ತಂಡಲ್ಲ ಆ ನಂತರ ಭಾರ್ಯಾತ ಬಹುಮಾನ ಪಡೆಯಿನ ನಾಗರಾಜೆಯರು ಇನ್ನು ಭಾರತೀಯ ಅಂಚೆ ಇಲಾಖೆಯ ಈ ಸ್ಟ್ಯಾಂಪ್ ಪತ್ತನಂಚಿನೆಯರು ಮೂಲ್ಕಿ ಸೀಮೆದ ವ್ಯಾಪ್ತಿಗೊಳಪಟ್ಟಿನ ಮೂಲ್ಕಿ ರುಕ್ರಾಮ್ ಸಾಲೆ ಅಂತ ಇಲ್ಲದನ್ನ ನಾಗರಾಜೆ ಪನ್ಪನೆಯರು ಇರುತ್ತ ಫೊಟ್ಟ ಸ್ಟ್ಯಾಂಪ್ ಇಡ್ಲ ನಮ್ಮ ತೂತ ಅಲ್ಲ ಹಲೋ ಓಬೋ ಬಲ್ವಂತ ಪಗರೀರಾ ಬಲ್ಲ ಬಿಚ್ಚದ ಕೊಡ್ದಾತನ್ ಬಕ ತರಣ ಪುಟ್ರನ ಬರ ರಡ್ಡ ಪಾಲ್ ತಕೊಲ್ಲ ತಡಮಲ್ ಪರಜ್ಜಿ ಹೊರಬತ್ತು ಉತ್ತರ ಉಂಡಾತ ಹೊರಬತ್ತು ಉತ್ತಾಡ ಆಯ್ತು ಬೆರೀಕ್ ರಡ್ನೆ ಸುತ್ತು ಬುಡುಮನೆ ಪುಡ್ಪಣ್ಣೆ ರಡ್ಡು ಬಲ್ಲಾಗ್ಲಿ ಮನಸ್ಸು ಮಲ್ತನ ಅಣ್ಣ ನಂದಲಕ್ಕೆ ದಕ್ಕಲ್ಲ ಕೂರ್ನಾಡು ಗುತ್ತು ಬಂಡಾರ ಮನ ತಕಲ ಅಣ್ಣ ನಿಕಲ್ ಬತ್ತಿಜಾರು ನೆತ್ತ ಬೆರಕೆ ನಿಕಲಿಗೆ ಸಾಲು ಬಲೆ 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 ಆಯ್ತಾ ಬೆರಕೆ ನಾವರದಲ್ಲಿ ಸಾಲು ತಕೊಳ್ತಾ ಇರೋದು ಬಲೆ ಬುಡಾಯ್ದಕ್ಕರೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರ ಒಂಜಿನ ನಂಬರ್ ತೆರಲೆ ಪಡ್ಡಾಯ್ದಕ್ಕರೆ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ ನೆರ್ಲೆ ಪಡ್ಡಾಯ್ದಕ್ಕರೆತ್ತ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ನ 12:53 12:59 12:59.06 ಮುಲ್ಕಿ ಸೀಮೆ ಅರಸ ಕಂಬಳ ಬಾರಿ ಸಂಪ್ರದಾಯಬದ್ಧವಾದ ನಡಪನ ಕೂರ್ನಾಡು ಬಂಡಾರದ ಮನ ತಕಲ ಅಣ್ಣ ಬಲೆ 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 ಕೋಡೆ ಕಾಣೆ ಬಪ್ಪನಡಪ್ಪನ ಪ್ರಸಾದ ಈ ರೀತಿ ಆದಿಜನಾರ್ದನ ದೇವೀರನ ಪ್ರಸಾದ ಪದ್ಮಾವತಿ ಅಮ್ಮ ಚಂದ್ರನಾಥ ದೇವೀರಂಚ ನಾಗದೇವಿಯರನ್ನ ಪೂಜೆ ಮಲ್ತದೆ ಪ್ರಸಾದ ಪಾಡಿನಂಚಿನ ಈ ಸರ್ತಿ ವಿಶೇಷವಾದ ಮೈಸೂರದ ಅಪ್ಪ ಚಾಮುಂಡಿನ ಒಡೆಯರು ಪೋಯ್ ಸರ್ತಿ ಸಂಸದೆ ರಾಪೆ ಹಿಡಿದುಂಬು ಮೈಸೂರದ ಒಡೆಯರು ಇಡಿಗೆ ಬತ್ತಿತ್ತೀರು ಅಂಚ ಆರ್ಲ ಅಪ್ಪನ ಚಾಮುಂಡಿ ಪ್ರಸಾದನ ಕೊಡ್ತೀರ ಪ್ರಸಾದ ಪಾಡ್ದು ಸಂತೋಷ್ ಹೆಗ್ಡೇರ್ನ ದಿವಿ ಹಸ್ತೋಡು ಅಂಚನೆ ಗಣ್ಯ ಅತಿಥಿಗಳ ಸಮಕ್ಷ ಮಾಡೋ ಆರಂಭ ನಂಚಿನ ಕಂಬಳ ಆಯ್ನಾತ್ ಬೇಗ ಇನಿ
ಮುಕ್ತಾಯ ಹೊಡೆದಾಂಡ ಸಮಿತಿದ ಅಂಜನೆ ಅರಮನೆ ಅಂತ ಒಂದು ವಿಜ್ಞಾಪನೆ ಆಯ್ನಾತ್ ಬೇಗ ಈ ಕಂಬಳ ಮುಕ್ತಾಯ ಹೊಡೆದಾಂಡ ಕಂಬಳದ ಯಜಮಾನರೇ ಸಹಕಾರ ಕೊರಡು ಪಣದೆ ಎಂಕ್ಲು ವಿನಂತಿ ಮಲ್ತಂದುಲ್ಲ. ಅಣ್ಣ ಕೂರ್ನಾಡ್ ಗೊತ್ತಾಗಲ್ಲ ಕೂರ್ನಾಡ್ ಗೊತ್ತು ಬಲೆ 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 ಅಣ್ಣ ನೆತ್ತ ಬರೀಕ್ ನಾವರ್ದೆಲ್ಲ ಸಾಲ ತಕಲ ಶಿಬರೂರು ಮುಟ್ಟಿಕಲ್ಲ ತಕಲ ಕೋಟ ಗಿಳಿಯರ ಹಂಡಿಕರ್ ತಕಲ ನೆತ್ತ ಬರೀಕ್ ನಿಗ್ಲಿಕ್ಕೆ ಸಾಲ ತಯಾರದು ಬಲೆ ಶಿಬರೂರು ಮುಟ್ಟಿಕಲ್ಲು ಕೋಟ ಗಿಳಿಯರ ಹಂಡಿಕರೆ ಮೂಲ್ಕಿ ಚಿತ್ರ ಪ್ರಸಾರಣದ ಮನೆ ಹಳೆಯಂಗಡಿ ಕೊಪ್ಪಳ ಮೂಲ್ಕಿ ಕಿರಕಾಡು ದೊಂಡರಂಗಡಿ ಸೆಣರ ಬೆಟ್ಟು ಒಂದು ಸಾಲದಾಗಲತ್ತೆ ಹನ್ನೊಂದು ಸಾಲ ತಕಲ ಬುಡಾಯ್ದ ಕರೆ ನಂದಲಿಗೆ ಶ್ರೀಕಾಂತ ಭಟ್ರ ಅಡ್ಡನೆ ನಂಬರ್ದಿರಲಿ ಪಡ್ಡಾಯ್ದ ಕರೆ ಕುರುನಾಡ್ಗುತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ ನೆರಲೆ ಪಡುಕರೆ ಕುರುನಾಡ್ಗುತ್ತು ಬಂಡಾರ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ ನೆರರಿಗೆ ಬುಡಾಯ್ದ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಅಡ್ಡನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲೆ ನೆದವರಿಗೆ ನಾವೇರ್ದಿಲ್ಲ ಸಾಲ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರೆಗಿಲ್ಲ ಕೋಟ ಗಿಡಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರೆಗಿಲ್ಲ ಮೂಲ್ಕಿ ಚಿತ್ರ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಿಲ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರಿಗಿಲ್ಲ ಮೂಲ್ಕಿ ಕೆರಕಾಡು ಅನ್ವಿ ಮುಖೇಶ್ ಕುಮಾರ್ ರೇಗಿಲ್ಲ ದೊಂಡರಂಗಡಿ ಸೇನರ ಬಿಟ್ಟು ಅವಿನಾಶ್ ಸುವರ್ಣರಿಗಿಲ್ಲ ಅಣ್ಣ ನಾವೇರ್ದು ಎಲ್ಲರನ್ನಾಗಿಲ್ಲ ನೆತ್ತ ಬೆರೀಕ್ ತಯಾರಾದಿ ಪೋಡು ಐದವರಿಗೆ ನಾವೇರ್ದ ಮಲ್ಲೆರನ ಕ್ವಾರ್ಟರ್ ಫೈನಲ್ ಸಾಲು ಐನ ಬೇರಿಗೆ ಬಲ್ಲುದ ಎಲ್ಲರನ ಸಾಲು ನಂದಳಕ್ಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್ ಕುರುನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಏರ್ ಏರ್ ಹೌದಾ ಅದು ಬರುತ್ತನ್ ಇದು ಏತ್ ಪ್ರಾಯ ತಾಂಡೆ ಓ ಮಾವೀರ್ ರೇಖಾಡು ಆತ್ಪ್ರಾಯದಾರು ಓದಿದ್ರು ಬಂಗೋಡ ಅಂಡಲ್ಲ ಅಥವಾ ಅವತ್ತು ಮೂಲ ಬರತ್ನ ಗೊತ್ತಾಗ್ಬಿಜಿ ಕುರುನಾಡು ಗುತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ ನೆರಲಿಗೆ ಪಡ್ಡಾಯ್ದ ಕರೆ ಮೂಡಾಯ್ದ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಅಡ್ಡನೇ ನಂಬರ್ ದೇರ್ಲೆ ಅಣ್ಣ ಸುರತ್ಕಲ್ ಸರ್
ಅಣ್ಣ ನಾವರದಲ್ಲಿ ಸಾಲಕ್ಕೋ ಬಲೆ ಮುಗಿಲ್ ಬಲ್ ಬಗೆರಿಯರಾ ಮಕ್ಕಳು ಬಲ ಬಿಚ್ಚ ಕೊಡ್ತಾನ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಡನ್ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಕೂರ್ನಾಡುಗುತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ನೆರಡು ಪಡ್ಡಾಯ್ದ ಕರೆ ಅಣ್ಣ ಶಿಬಾರ ಬಿಟ್ಟು ಕಾಲ ತಕಲ ಕೋಟ ಗಿಳಿಯರ್ ಮಂಡಿಕರ ತಕಲ ಬಲೆ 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 ಅಣ್ಣ ನಾವರದಲ್ಲಿ ಸಾಲಗಳು ಬಲೆ ಕರೆತಲ್ಲ ಬಲೆ ಬರ್ಪಣ ಶನಿವಾರ ದಾನಿ ನಮ್ಮ ಮಂಗಳೂರು ಸಂಸದರಾಯಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ ನೇತೃತ್ವದ ಮಂಗಳೂರು ಕಂಬಳ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಅಣ್ಣ ಒಂಜೆ ತುಂತಲ್ಲ ತುಂತಲ್ಲ 8:30 ಸಮಯಕ್ಕೆ ಕಂಬಳದ ಕರೆ ಉದ್ಘಾಟನೆ ಅದಿ ನಾವೆರ್ದ ಎಲ್ಲಿರ್ಲು ಕರೆಗೆ ಜಪ್ಪರ ನಾವೆರ್ದ ಎಲ್ಲಿರ್ನ ಚಾನ್ಸ್ ಬರೀಕ ನಾವೆರ್ದ ಮಲ್ಲೇರ್ಲು ಕರೆಗೆ ಜಪ್ಪರ ಇದು ಬೊಕ್ಕ ಬಲ್ಲುದ ಇಲ್ಲಿಯ ಬಲ್ಲುದ ಮಲ್ಲೇರ್ಲು ಒಟ್ಟು ಕರೆಗೆ ಜಪ್ಪರ ಅಣ್ಣ ಬಲೆ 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 ಉಂಟಲ್ಲ ಬಲೆ ಮೆಲಾನ್ ಲೆಪ್ಪಲೆ ಮುಡಾಯ್ದ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಡನ್ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆ ಕೂರ್ನಾಡುಗುತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ನೆರ್ಲಿ ಬಿಡ್ರಾಣಿ ಬಿಡ್ರನೆ ಬಲೆ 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 ಮೆಲಾನ್ ಲೆಪ್ಪಲೆ ಅಡೆ ಉಂತಲೆ ಉಂತಲೆ ನಡಪೋರ್ಚು ಉಂತಲೆ ಎಡೆಗೆ ಉಂತ ಸರಿ ಮಲ್ಪಲೆ ಉಂತದ ಸರಿ ಮಲ್ಪಲೆ ಎಡೆಗೆ ನಡಪ ಒಂದು ಪೋರ್ಚು ಉಂತಲೆ ಎಡೆಗೆ
ಬಲೆ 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 ಲೆಪ್ಪಲೆ ಬಲೆ ಪುಡ್ರನೆ ರಡ್ಡ ಪಾಲ್ದಕುಲ ಪುಡ್ರನೆ ಬಲೆ ಬಲೆ ಅಣ್ಣ ಉಂತಲೆ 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 ಅಡೆಗೆ ಉಂತಲೆ ಒಂಚೂರು ಗಟ್ಟಿ ಮೇಲೆ ತುತ್ತಲೆ ನಾ ಒಂತ ಗಟ್ಟಿ ಮೇಲೆ ಉಂತಲೆಣ್ಣ ರಡ್ಡು ಕಡೆ ತೊಕಲ ನಡಪ್ಪ ಒಂದು ಪೊರ್ಚಿ ಉಂತವರಪ್ಪ ನಡೆ ಉಂತಲೆ ಬಲೆ ಬಲೆ ದೂರ ಪತ್ತೊಂದು ಒಪ್ಪುನೊಂದೇನು ಬಲೆ ಅಣ್ಣ ಬಲೆ ಲೆಪ್ಪಲೆ ಬಲೆ ಹಲೋ ಓ ಓ ಅಣ್ಣ ನಿಖುಲ ಅವು ಉಂತುನಾಗ ನಿಖುಲ ಅವು ಇನ್ನುಂತಾವು ಜಾರು ಲಕ್ಕಲೆ ಲಕ್ಕಲೆ
ಮುಲ್ಕಿ ಸೀಮೆದ ಈ ಒಂದು ಅರಸ ಕಂಬಳಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ಗೌರವಾನ್ವಿತ ಪ್ರಧಾನ ಕಾರ್ಯದರ್ಶಿ ಲಂಚತ್ನ ಮುಚ್ಚೂರು ಕಲ್ಕೊಡೆ ಲೋಕೇಶ್ ಶೆಟ್ರ್ ಆಗಮಿಸಿದಿರಿ ಅರಣೆ ಕಂಬಳ ಸಮಿತಿದ ಪರವಾದ ಆದರಣೀಯವಾದ ಸ್ವಾಗತಿಸೋದಿಲ್ಲ. ಅಲ್ಲ ಒಂದು ಗಟ್ಟಿ ಪತ್ತಲ್ಲವೇ ನೀವು ನನಗೆ ಆಯರನ್ನು ಗಟ್ಟಿ ಪತ್ತಲ್ಲ ಅಂತೆ ಒಂದೇನು ಗಟ್ಟಿ ಪತ್ತಲ್ಲ ಅವೆಲ್ಲ ಕಾಲಿ ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ರಿಗೆ ಅರಸು ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಕೊಲ್ನಾಡು ಗುತ್ತು ಕಿರಣ್ ಶೆಟ್ರು ಶಾಲ್ ಪೊದೆತ್ತದ ಸ್ಮರಣಿಕೆ ಕೊರದು ಗೌರವಿಸೋಡು ಬಂದು ಕಂಬಳ ಸಮಿತಿದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಶ್ರೀ ಮುಚ್ಚೂರು ಕಲ್ಕೊಡೆ ಲೋಕೇಶ್ ಶೆಟ್ರು ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲಾದ ಕೆಲಸವನ್ನು ಮಲ್ತೊಂದುಳ್ಳರು. ಹಲೋ, ಓ ಏನು ಲೆಕ್ಕ ಇದೆ ಇಜ್ಜತ್ತೆ ಹಣ ಆಯ್ಜಾ
ಹಲೋ ಓ ದಾಲ ಪ್ರಯತ್ನ ನಡತ್ತೀಯೇ ಪ್ರಯತ್ನ ನಡುಲ್ಲೇರು ಅಂದ ಅಂಡ ಚೂರು ಬೀರ ಉತ್ತದ ಬೆರೆತ ಸಾಲ ಮೀನು ಬಿಡೋಲ್ಗೇನಾ ಪಿರ ಉಂತವರ ಲಕ್ಕುನ ಹೆಜ್ಜತ್ತೇರು ಅಯ್ಯ ಲಕ್ಕಣತೆ ಓ ಲಕ್ಕಿಜಾ ಹೆಜ್ಜೆಜ್ಜಿ ನಂಜಿ ಬೇರೆ ಮೇಲೆ ಸಮಸ್ಯೆದ ಬೇಲೆ ಅನ್ನತ್ತ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗ ಕೊಡೆ ಅರಸು ಪ್ರಶಸ್ತಿ ವಿವಿಧ ಕ್ಷೇತ್ರಗಳು ಸಾಧನೆ ಮಲ್ದಿನಕ್ಲೆಗ ಅರಸು ಪ್ರಶಸ್ತಿ ಸ್ವೀಕಾರ ಮಲ್ದಿನಟ್ಟು ಅಣ್ಣ ನಿಗುಲಂತ ಪಿರಬಲ್ಲೆ 10 ಜನ ಎದುರು ಚಂದ್ರಕುಮಾರ್ ಸಸಿತ್ಲೂರಿ ಪಂಚಾಯತ್ ಹಳೆಂಗಡಿ ಪಂಚಾಯತ್ ಸದಸ್ಯ ಇದ್ದಿದ್ದು ಸಾಮಾಜಿಕ ಕೆಲಸ ಮಲ್ಪನಂಚಿನ ಚಂದ್ರಕುಮಾರ್ ಮೇರೆನೆ ಕಮಲದ ಕೂಟುಗ ಮುಲ್ಕಿ ಸೀಮೆ ಅರಸು ಕಮಲದ ಪರದ ಆತ್ಮೀಯ ಸ್ವಾಗತ ಅಂತಂದಲ್ಲ ಮೇರೆಗೆ ಸಮಿತಿದ ಪರವಾದ ಸಾಲದ ಮಾನದಿಗೆ ಮಲ್ಪಡ್ಕೊಂಡು ವಿನಂತಿ. ಲಕ್ಕಣ ಲಕ್ಕುಂಡತೆ ಓ ಹಲೋ ಓ ಬಿರಿತ ಸಾಲದಾಗ ರೆಡಿ ಮಾಡ್ಪಣ ಬೆರಿತ ಸಾಲದಾಗ ರೆಡಿ ಮಲ್ಪಲೆ ಅಣ್ಣ ಒಂದು ಕರೆಕ್ಟ್ ಉಂಡತೆ ಇರ್ಲು ಒಂದ ಅಣ್ಣ ನಾವದೆಲ್ಲ ಸಾಲದಕ್ಕಲು ಕರೆಕ್ಟಲ್ಲ ಬಲೆ ಹಲೋ ಓ ಇತ್ತೆ ಪಡ್ಡಾಯದ ಕರೆಕ್ಟಕ್ಕಲು ಗಿಡ ಒಂದು ಬರ್ಪೇರು ಅವು ನಾಡ್ದು ಇಲ್ಲಿ ಸಾಲದಾಗಲಿಲ್ಲ ತಾನೆ ಅಣ್ಣ ನಾವದೆಲ್ಲ ಸಾಲದಕ್ಕ ಬಲೆ ಅಣ್ಣ ನಿಗುಲ್ ಗಿಚ್ಚ ಅವರ ಗಿಚ್ಚ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗೆ ವರ್ಷಲ ಮುಲ್ಪ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ನಡಪುಣ ಕೆಲವಾರು ವರ್ಷ ಹೊಡೆದಿಂಚಿ ಆಯ್ತಾ ಈ ಸರ್ತಿದ ಅಧ್ಯಕ್ಷರು ನವೀನ್ ಪಡುತೋಟ ಮೇರ್ ನಮ್ಮೊಟ್ಟಗುಲೇರು ಅರೇನೆ ಕಮಲ ಕೂಟದ ಅಧ್ಯಕ್ಷರು ಕಿರಣ್ ಶೆಟ್ಟಿ ಶಾಲಪಾಡದ ಮಾನದಿಗೆ ಮಲ್ಪಡ್ಪಣದ ವಿನಂತಿ ಮಲ್ತಂದಲ್ಲ ನಾಡ್ದು ಇಲ್ಲಿ ಸಾಲದಾಗಲಿಲ್ಲ ತಾನೆ ಅಂದೆ ಅವು ಅಣ್ಣ ಬಲೆ ಕರೆತಲ್ಲ ಬಲೆ ಶಿವರನ್ನು ಮುಟ್ಟಿಕಲ್ಲದಾಗಲ್ಲ ಕೋಟ ಗಿಳಿಯರ್ ಹಂಡಿ ಕರೆತಕಲು ಬಲೆ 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 ಕರೆತಲ್ಲ ಬತ್ತಾರೆ ಪ್ಲೆ ಆಯ್ತು ಬರೀಕ ಮುಲ್ಕಿ ಚಿತ್ರಾಪುರ ಸಾಣದ ಮನೆ ತಕಲ ಹಳೆ ಅಂಗಡಿ ಕೊಪ್ಪಳ ತಕಲ ಅಣ್ಣ ನಿಕಲ ಬರಡು ಹಲೋ ವಿಜಯನ ಹಲೋ ಅವಳು ಮಂಜುಟ್ಟಿಟ್ಟು ಕುಲೊಂದಿರತ್ತೆ ಅಂದ್ 2 ಜನ ಬರೋಡಾಡೆ ಅಕ್ಲ ಬಲ್ಲು ಕನ್ನಡಪ್ಪ ನೋಡಿ ಗಿಡಿ ಬಲ್ಲು ಅಡೆ ಪತ್ತ ಮಲೆಣ್ಣ ಹಾ ಬೇಗ ಬಲೆ ಕುಡುಂಬೂರು ಆದಪ್ಪ ಚೌಟರ್ ನಂಜಿ ಬೊಲ್ಲೆ ಇರುತ್ತನು ಹಾ ವಾ ನಮೂನಿ ಮಲ್ತಲ್ಲ ಗಂಧ ಉತ್ತಾರ ಪೇ ಆತ ಎದುರು ನೂಕೋದು ಬರಂಬುನೆ ಸೀದಾ ಬರಮು ದೊಡ್ಡ ಜನ ಎದುರದ ಕಾರಣ ದೆರ್ತು ಬರ್ತದ ಬಿಡ್ತಾನೆ ಉಂಡಾಯ್ತು ಆತ ಹಾಂ ಪುಗೇಲ್ ಕೊರ್ದು
ದುಡಿ ಮಿತ್ತಲಕ್ಕಂಡ ಮಾತ್ರ ಒತ್ತು ಹಾ ಅಂಚಿನ ಇರ್ಲು ಇತ್ತ ಅತ್ತ ಐನ್ ಬೊಕ್ಕ ಪಯ್ಯುಟ್ಟು ಸಾಲಿಯಾನ್ ರೆಕೋಣ ಹತ್ರ ಡೋಷ ಭಾರಿ ಬರ್ಮೇರು ಹಾ ಗಂತಡು ಉತ್ತರ ಆಂದೇನೆ ಆ ಇರ್ಲಿನ ಗಿಡ್ಪುನ ಏನು ಒತ್ತಾಯಿನ ಅತ್ತೆ ಆಧುನಿಕ ಕಂಬಳ ಸ್ಪರ್ಶ ಪಡೆಯಿನ ಸುರೂತ ವರ್ಷದ ಬಜುಗುಳಿದ ಕಂಬಳಡೆ ಬಲದ ಮಲ್ಲ ವಿಭಾಗದ ಸಮಾನ ಬಹುಮಾನ ಪಡೆಯಿನೇರು ಕುಡ್ಬೂರು ಆದಪ್ಪ ಚೌಟರ್ನ ಬೊಲ್ಲೆ ಬೊಲ್ಲೆ ಇರ್ಲು ಭಾರಿ ಕಮ್ಮಿ ಪಾರ್ನ ಅಂದ್ರೆ ಲೆಕ್ಕಾಚಾರಲ್ಲ ಹಾ ಆನಿ ಬಲ್ಲುಡು ಬಹುಮಾನ ಪಡೆಯಿನ ಮೂಜಿ ಇರ್ಲ ಬೊಲ್ಲನಾಗ್ಲಿ ಅತ್ತೆ ಕಂಕನಾಡಿ ರಾಮಪ್ಪ ಪೂಜಾರಿನ ಕರಿಕಟ್ಟದ ಬೊಲ್ಲೆಲ್ಲ ತಜಂಕೋಟದ ಬೊಲ್ಲೆಲ್ಲ ಹಾ ಕುಡುಂಬೂರ ಆದಪ್ಪ ಚೌಟರ್ನ ಬೊಲ್ಲೆ ಹಾ ಮೂಜಿಯರು ಬೊಲ್ಲನಾಗ್ಲಿ ಇತ್ತು ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನ ಇರ್ಲು ಅತ್ತೆ ಹಿಡಿದು ಬೊಕ್ಕ ಮುನ್ಕೂರ್ ಜಾರಾಮ್ ಶೆಟ್ಟರ್ ರಾಕೆಟ್ ಬೊಲ್ಲೆ ಒಂದಿತ್ತು ಎಲ್ಲೇ ಏರುಟ್ಟು ಮಲ್ಲ ಓಟ ಮಲ್ದನ ಏರು ಇತ್ತಂಡ ಆ ಮುನ್ಕೂರ್ ಜಾರಾಮ್ ಶೆಟ್ಟರ್ನ ರಾಕೆಟ್ ಬೊಲ್ಲೆ ಹಾ ಹಿಡಿದು ಬೊಕ್ಕ ನಂದಳಿಕೆದ ಬೊಲ್ಲೆ ಬತ್ತಂಡು ಹಾ ನಂದಳಿಕೆ ಮುದ್ದು ಚೌಟರ್ನ ಬೊಲ್ಲೆ ಎರ್ಮಾಲ್ಪೂಲ ವಿಠಲ್ ಶೆಟ್ಟರ್ನ ಇದಕ್ಕೆ ಬೋದು ಅವಳು ಬಾರ್ಯಾತ್ ಮೇಡ್ಲ್ ಮಲ್ತಾರೆ ಮುನ್ಕೂರು ಜಾರಾಮ್ ಶೆಟ್ರಿಗೆ ಬರ್ತದೆ ಕಂಡಡು ಪಾರ್ನ ಆ ಪೊರ್ಲಂತು ವರ್ಣಿ ಬಾರ್ಯಾತ್ ಜನ ಆಯ್ತು ನಾಲಾಯಿ ಪಿದಾಯಿ ಪಾಡ್ದು ಮಂಜೊಟ್ಟಿಗೆ ಬತ್ತು ಪಲ್ಟಿ ಅದು ನಾಲಾಯಿಗೆ ಗಾಯಾತನ ದಿನಕ್ಕುಲ್ಲ ಇತ್ತ ಅಂಡ ಏಪ ನಾಲಾಯಿ ಜಾಸ್ತಿ ಪಿದಾಯಿ ಪಾಡ್ನ ಅನಿ ಮೆಡ್ಲ್ ಗ್ಯಾರಂಟಿನ ಪೊನ್ನಲ್ಲ ಇತ್ತನು ಅಣ್ಣ ಅಡಗಿ ಫಿರ ಬತ್ತವಲೆ ಕೂಡ ಜಪ್ಪರ ಬಿಡೋಡ್ಸಿ ಅಡಗಿ ಫಿರ ಬತ್ತವಲೆ ಅಣ್ಣ ನಾವ್ರದಲ್ಲಿ ಸಲ್ಲ ಬಲೆ ಗೊತ್ತೇರಾ ಬಲೆ ಶಿವರನ್ನು ಬಿಟ್ಕಲ್ಲು ಇದು ಎರಡು ಲಕ್ಕಣ ಗಿಳಿಯರ ಹೊಂಡಿಕೆರೆ ಎರಡು ಲಕ್ಕಣ ಅನ್ನನ್ ಲಕ್ಕದಾಣ ಓ ಎರಡು ಲಕ್ಕದ ಏರೋ ಲಕ್ಕದಾನ್ ಹಾಂ ಸರಿ ಬೇರೆ ಸಾಲ ಲೆಪ್ಪಲೆ ಬಲೆ ನಾಯರ್ದ ಎಲ್ಲಿರ ಸಾಲದ ಬಿರಿಕೆ ಮೊಗಲು ಸಾಲ ತಯಾರಾವಡ ಹಲೋ ಓ ನಾಯರ್ದ ಎಲ್ಲಿರ 7 ಸಾಲದ ಬಿರಿಕೆ ಮೊಗಲು ಸಾಲಕ್ಕೆ ತಯಾರಾವಡ ಮಗಳು ತಯಾರಾವಡು ಹಾಂ ಅಣ್ಣ ಬಲೆ ಶಿವರನ್ನು ಬಿಟ್ಕಲ್ಲು ಕೋಟ ಗಿಳಿಯರ ಹೊಂಡಿಕೆರೆ ಬಲೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಫಾಣಾರನೆರ್ಲಿಗೆ ಮೂಡಾಯ್ದಕ್ಕರೆ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟನೆರ್ಲಿಗೆ ಪಡ್ಡಾಯ್ದಕ್ಕರೆ ಪಡುಕರೆ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟನೆರ್ಲಿಗೆ ಮುಡಾಯ್ದಕ್ಕರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನೆರ್ಲಿಗೆ ಅಣ್ಣ ಮಾಳ ದಿನೇಶ್ ಈ ತರಕ್ಕೆ ಬರೋಡಿ ಮಾಳ ದಿನೇಶ್ ಅಣ್ಣ ಮೂಲ್ಕಿ ಚಿತ್ರಾಭೂಷಣದ ಮನೆ ತಗಲ ಬತ್ತಾರ ಮೂಲ್ಕಿ ಚಿತ್ರಾಭೂಷಣದ ಮನೆ ಬಲೆ ಆಯ್ತಾ ಬರೀಕ ಮೂಲ್ಕಿ ಕೆರಕಾಡ್ದಕ್ಕಲ್ಲ ದೊಂಡರಂಗಡಿ ಸಣ್ಣದ ಬೆಟ್ಟದಗಲ ಮಿಯಾರ್ ಬೋರ್ಕಟ್ಟೆ ಕಟನಿಗಿದಕ್ಕಲ್ಲ ಉಡುಪಿ ಬಯಲೂರದಕ್ಕಲ ನೆಂಜೂರು ಕಿರಮಜಾಲದಕ್ಕಲ್ಲ ವಾಲ್ಪಾಡಿ ಹಾಲಜದಕ್ಕಲ ಸುರತ್ಕಲ್ ಪಡ್ರ ತೋಟದಕ್ಕಲ ಮೋಡಬಿದ್ರಿ ನ್ಯೂಪಡಿ ವಾಲ್ಸ್ ಮೂಲ್ಕಿ ಚಿತ್ರಾಭೂಷಣದ ಮನೆಯೇ ಉಡುಪಿ ಬಯಲೂರು ಬಿ ಅಣ್ಣ ನಾವರದಲ್ಲಿ ಸಾಲದಕ್ಕಲು ತಡ ಮಲ್ಪಂದೆ ಸಾಲಿಗೆ ತಯಾರಾದ ಬರೋಡಿ ಆಯ್ತು ಬರೀಕ ಬಲದ ಮಲ್ಲ ಸಾಲದಕ್ಕಲು ತಯಾರಾದ ಬರೋಡು അതിനെ പേർക്ക് നാവേർന്ന മലയാള ക്വാർട്ടർ ഫൈനലിന്റെ സാല് ಹಾ ಮಗು ಪಗರ್ದಾನ್ നേരത്തെ പകർന്നാണെങ്കിൽ ಬೇಗ ಬಿಡ್ಬೇಕು ಬಿಡ್ರಡೆ ರಡ್ಡ ಪಾಲದಕ್ಕಲ್ಲ ನಾವರದಲ್ಲಿ ಸಾಲದಕ್ಕಲ್ಲ ತಡ ಮಲ್ಪರಜಿ ಧೈರ್ಯ ಸಹಕಾರ ಕೊರೋಡ್ ನಿಗಲು ಅಣ್ಣ ಐಜಾಯ್ಜಿಂದ ಬಂಡ್ರಜ್ಜಿ ಉಂತವರ ಬನ್ನಡೆ ಉಂತಾದ ಕೊರಡು ರಡ್ಡ ಕರತಕಲ್ಲ ಅಣ್ಣ ಉಂತವರ ಪನ್ನಡೆ ಉಂತಾವಡು ದುಮ್ಮೆ ನಡಪ ಒಂದು ಪೊರಜ್ಜಿ
ಉಂಟಲ್ಲ ಬರ್ತಾರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನೆಲ್ಲ ಮುಡಾಯ್ದ ಕರೆಕ್ಟ್ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ಟರ್ನೆಲ್ಲೂ 1284 1323 ಅಣ್ಣ ಪಿರಬಲೆ ಮೂಲ್ಕಿ ಚಿತ್ರ ಸಣ್ಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ರಡನಮೃತಲು ಪಡ್ಡಾಯ್ದ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನಲ್ಲೂ ಮೋಡಾಯ್ದ ಕರೆಕ್ಟ್ ಅಣ್ಣ ಈ ಸಾಲದ ಬೇರೆ ತಗಲ ಮೂಲ್ಕಿ ಕೆರೆಕಾಡದಕ್ಕಲ್ ದೊಂಡರಂಗಡಿ ಸಣ್ಣದ ಬೆಟ್ಟ ತಗಲ ಹಲೋ ಓ ವಿಜಯನ ಬಲ್ಲೆ ಗಂತಡು ಏರುಕು ಪಿರಾಡು ಏರು ಲಕ್ಕವನಾಗಲು ಆ. ಆ ಸೆನ್ಸಾರ್ ಕಡತ್ತಲ ಅಡೆಮುಟ್ಟೆಲ್ಲ ಪಾರ್ವೇರು ಆ ಅಂಚ ಪಾರ್ ರಜ್ಜಾತೆ ಪಾರಜ್ಜೆ ಅಣ್ಣ ಮುಲ್ಪ ವ್ಯವಸ್ಥಾಪಕರು ಪನೊಂದುಲ್ಲೇರು ಆ ನನ್ನ ಪಾರ್ನ ಅಂಜಿನ ಪಾರ್ನಿಯರು ಡಿಸ್ಕ್ವಾಲಿಫೈ ಸೆನ್ಸಾರ್ ಕಡತಲು ಬರ್ರ ಇಜ್ಜಿಂದೇ ಪಂತಲು ಅಣ್ಣ ದೊಂಡರಂಗಡಿ ತಕ್ಕಲು ಬರ್ತಾರ ದೊಂಡರಂಗಡಿ ಉಳ್ಳಾರ ಮುಲ್ಕಿ ಕೆರೆಕಾಡು ಉಳ್ಳಾರ ಗಿಡಪ್ಪನಾಗಲು ಒಂಜಿ ಗಿಡ ಒಂದು ಬತ್ತು ನಾನನ್ನ ಒರಿಯ ಗಿಡಪ್ಪನ ಆತ ಇಕ್ಕೈತೆ ಇದನ್ನ 2 ಜನ ಗಿಡವಲ್ಲಿ ಅತ್ತ ಅಂದು ಒಂದು ಕೆಲವು ನಿಯಮలు ಒಂದಿಲ್ಲ ಅತ್ತ ಸ್ಪರ್ಧೆ ಬೋರ್ಡು ಪೊರ್ಲುಲ ಬೋರ್ಡು ಅಂದು ಗೌರವಲ ಬೋರ್ಡ್ ಐತೆ ಮೂಲ್ಕಿ ಚಿತ್ತಾಪ್ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆರಲು 2ನೇ ನಂಬರ್ದಲ್ಲಿ ಪಡ್ಡಾಯ್ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಲ ಸಮಿತ ಕೃಷ್ಣ ಪೂಜಾರನೆರಲು ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ತಾ ಮೂಲ್ಕಿ ಚಿತ್ತಾಪ್ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ 2ನೇ ನಂಬರ್ದಲ್ಲೂ 1195 1247 ಬಲೆ ಮುಲ್ಕಿ ಕೆರೆಕಾಡು ಅನ್ವಿ ಮುಖೇಶ್ ಕುಮಾರನ ರಡನಮೃತಲು ಮೂಡಾಯ್ದ ಕರೆಕ್ಟ್ ದೊಂಡರಂಗಡಿ ಸೇನರ ಬಿಟ್ಟು ಅವಿನಾಶ್ ಸುವರ್ಣನೆರಲು ಪಡ್ಡಾಯ್ದ ಕರೆಕ್ಟ್ ಈ ಸಾಲದ ಬ್ರೇಕ್ ಮಿಯಾರ್ ಬೊರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶ್ರೀಯಾನ್ ಶೆಟ್ರಗ್ಲ ಉಡುಪಿ ಬೈಲೂರು ಸದಂತ ಶೆಟ್ರನ ಒಂಜಿನ ನಂಬರ್ದಲ್ಲಗಲ ಆಯ್ತು ಬರೀಕ್ ನಿಂಜೂರು ಕೆರೆಮಜಲದಕ್ಕಲ್ಲ ವಾಲ್ಪಾಡಿ ಹಾಲಾಜಿಯೇ ನಿಕಲ ಬಲನ ನಿಂಜೂರು ಕೆರೆಮಜಲು ವಾಲ್ಪಾಡಿ ಹಾಲಾಜಿಯೇ ಸುರತ್ಕಲ್ ಪಡ್ರೆ ತೋಟ ಮನೆ ಮೋಡಬಿದ್ರೆ ನ್ಯೂಪಡಿ ವಾಲ್ಸ್ ಮೂಲ್ಕಿ ಚಿತ್ರ ಪುಷಾಣದ ಮನೆಯೇ ಉಡುಪಿ ಬೈಲೂರು ಬೈ ಆಯ್ತು ಬರೀಕ ಬಲದ ಮನ ಸಾಲದಕ್ಕಲ್ಲ ನಾರ್ಬಗರ್ಲಿ ನಂದಳಕ್ಕೆ ತಕಲ ಕೂರ್ನಾಡು ಗೊತ್ತು ಬಂಡಾರದ ಮನ ತಕಲ ನಾವರದಲ್ಲಿ ಸಾಲದ ಬೇರೆಕ್ಕೆ ನಿಕಲ್ತಾ ಇರೋದು ಬರಡು ಆಯ್ತು ಬೇರೆಕ್ಕೆ ನಾವರದ ಮನ ಸಾಲ ತಗೊಳ್ತಾ ಇರೋಡು ಹಲೋ ಹೋಗು ಎತ್ತನೇ ಸಾಲು ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗ ಕೋಡಿಡ್ದಿಂಚಿ ಬೇತೆ ಬೇತೆ ಗಣ್ಯಾತಿ ಗಣ್ಯರು ಈ ಒಂದು ಕೂಟೋಡು ಪಾಲ್ಪಡೊಂದುಲ್ಲೇರು ಇನ್ನು ನಮ್ಮೊಟ್ಟಿಗೂ ರಂಜನ್ ಪುಂಜ ಉದ್ಯಮಿ ಮಂಗಳೂರು ಮೇಯರ್ ಬೈದೇರು ಮೇರೇನೆ ಕಂಬಳದ ಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಮೇರೆಗೆ ಗುರ್ಕಾರ್ಲು ಕಂಬಳದ ಗುರ್ಕಾರ್ ಕಿರಣ್ ಶೆಟ್ರ್ ಮೇರೆ ಶಾಲ್ ಪಾಡ್ದು ಮಾನದಿಗೆ ಮಲ್ಪಡ್ಕೊಂಡು ವಿನಂತಿ ಮಲ್ತೊಂದುಲ್ಲ ಮೂಲ್ಕಿ ಕೆರೆಕಾಡು ಅನ್ವಿ ಮುಖೇಶ್ ಕುಮಾರ್ನ 2ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್ ದೊಡ್ಡರಂಗಡಿ ಸೆಣರೆ ಬಿಟ್ಟು ಅವಿನಾಶ್ ಸುವರ್ಣ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್
ಕೇದಾರ್ನಾಥ ಮಾಗಂದಡಿ ಕುತ್ತು ತೋಕೂರು ಮೇರೆಲ್ಲ ನಮ್ಮೊಟ್ಟಿಗೂ ಈ ಪದ್ಮಾಂಬ ವೇದಿಕೆ ಮೇರೆಲ್ಲ ಕಂಬಳದ ಕೂಟದ ಪರವಾದ ಆತ್ಮೀಯ ಅಂಚನೆ ಸೀತೇಶ್ ಶೆಟ್ಟಿ ಉದ್ಯಮಿ ಮಂಗಳೂರು ಮೇರೆ ನಮ್ಮ ಕಂಬಳ ಅರಸು ಕಂಬಳದ ಈ ಕೂಟ ಬೈದೇರು ಮೇರೆಲ್ಲ ಆತ್ಮೀಯ ಸ್ವಾಗತ ಮಲ್ತಂದು ಮೇರೆಗೆ ಸಾಲದ ಮಾನದಿಗೆ ಮಲ್ತಂದು ಅವೇ ರೀತಿ ಹಳೆಯಂಗಡಿ ಗ್ರಾಮ ಪಂಚಾಯತ್ ಮೆಂಬರ್ ಅಜೀಜ್ ನಮ್ಮೊಟ್ಟುಗುಲೇರಿ ಇರೆಲ್ಲ ಈ ಕೂಟಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ್ಲ ಅದೇ ರೀತಿ ಮುಲ್ಕಿ ಕಾಂಗ್ರೆಸ್ ಯುವ ಕಾಂಗ್ರೆಸ್ ಬ್ಲಾಕ್ದ ಅಧ್ಯಕ್ಷರು ಅಶೋಕ್ ಪೂಜಾರ್ ನಮ್ಮೊಟ್ಟುಗುಲೇರು ಇರೆಲ್ಲ ಆತ್ಮೀಯ ಸ್ವಾಗತ ಮಲ್ತಂದುಲ್ಲ ಮೇರೆಗೆ ಮಕ್ಕಳಿಗೆ ಅಧ್ಯಕ್ಷರೇ ಶಾಲದ ಮಾನದಿಗೆ ಮಲ್ಪಡ್ಪಣದ ವಿನಂತಿ ಮಲ್ತಂದುಲ್ಲ ಬಲೆ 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 ಲೆಪ್ಪ ಬಲೆ ಹಲೋ ಬಿಡ್ರಾಣಿ ಓ ಒಂತೆ ಜಲ್ದಿ ಅವಡು ಬಲೆ ಬಲೆ ನಮ್ಮೊಟ್ಟಿಗೂ ಸಂಜಯ್ ಸುವರ್ಣ ಮುಂಬೈ ಮೇರೆ ಈ ಕಂಬಳದ ಕೂಟ ಬೈದೇರು ಮೇರೆಲ್ಲ ಈ ಕಂಬಳದ ಸಮಿತಿದ ಪರವಾದ ಅರಮನೆದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಿಲ್ಲ ಮೇರೆಗ್ಲ ಅಧ್ಯಕ್ಷರೇ ಶಾಲದ ಮಾನಾದಿಗೆ ಮಲ್ಪಡ್ಪಣದು ವಿನಂತಿ ಮಲ್ತಂದಿಲ್ಲ ಗೋಡ್ತಾರೆ ಮುಲ್ಕಿ ಕೆರೆ ಕಾಡೋ ಅನ್ವಿ ಮುಖೇಶ್ ಕುಮಾರ್ನ ರಡ ನಂಬರ್ದಲ್ಲೂ ಮೊಡಾಯ್ದ ಕರೆಕ್ಟ್ ದೊಂಡೆರಂಗಡಿ ಸೇಣರೆ ಬೆಟ್ಟ ಅವಿನಾಶ್ ಸುವರ್ಣರ್ನೆಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ದೊಂಡೆರಂಗಡಿ ಸೇಣರೆ ಬೆಟ್ಟು ಅವಿನಾಶ್ ಸುವರ್ಣರ್ನೆಲ್ಲು 12:22 13:52 ಮೀಯಾರ ಬೋರ್ಕಟ್ಟ ಕೆಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟರ್ ನೆರಳು ಪಡ್ಡಾಯ್ದ ಕರೆಕ್ಟ್ ಮೋಡೋಯ್ದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಮಿಯಾರು ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟರ್ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಮೊಡಾಯ್ದ ಕರೆಕ್ಟ್ ಮೊಡಾಯ್ದ ಕರೆ ಉಡುಪಿ ಬೈಲೂರು ದಗ್ಲಿಗೆ ಪಡ್ಡಾಯ್ದ ಕರೆ ಮಿಯಾರು ಬೋರ್ಕಟ್ಟೆದಾಗ್ಲಿ ಪಿರಬಲೆ ரெண்டு பல்துக்குள்ள ಬಿಡ್ರಾನೆ ಅಣ್ಣತ್ತು ಬರುತ್ತೆ ಸಾಲಕಲೆ ನೆಂಜೂರು ಕೆರಮಜಲ ವಾಲ್ಪಾಡಿ ಹಾಲಾಜಿ ಆಯ್ತು ಬರೀಕ್ ಸುರಕ್ಕಲ್ ಪಡ್ರ ತೋಟ ಮನೆ ಮೋಡಬಿದ್ರೆ ನ್ಯೂ ಪಡವಾಲ್ಸ್ ಅಣ್ಣದಕ್ಕೆಲ್ಲ ಬರಡು ಸುರಕ್ಕಲ್ ಪಡ್ರ ತೋಟ ಮನೆ ಮೋಡಬಿದ್ರೆ ನ್ಯೂ ಪಡವಾಲ್ಸ್ ಆಯ್ತು ಬರೀಕ್ ಮೋಲ್ಕಿ ಚಿತ್ರ ಪುಷಣದ ಮನೆ ಎ
ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಬಿ ಐತೆ ಬರೀಕ ಬಲ್ಲದ ಮಲ್ಲ ಸಾಲ ತಗಲನ ನಂದಲಿಕೆ ತಕಲ್ಲ ಕೋರ್ನಾಡು ಗೊತ್ತ ಬಂಡಾರದ ಮನ ತಕಲ ಅಣ್ಣ ನಾವರದ ಮಲ್ಲ ಸಾಲದ ಕಲ ಬಲ್ಲು ನಾವರದ ಇಲ್ಲಿ ಸಾಲದ ಬೆರಕೆ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲ ಮಾತ್ರ ಒಂಜಿ ಸಾಲದ ಬೆರಕೆ ನಾವರದ ಮಲ್ಲ ಸಾಲದ ಕಲ್ ತಯಾರಾಡು ಉಂತಲೆ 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 ಅಡೆಗುಂತಲೆ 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 ನಡಪ ಒಂದು ಪುರ್ಚಿ ಉಂತವರಪ್ಪ ನಡೆ ಉಂತಲೆ ಮಿಯಾರು ಬೋರ್ಕಟ್ಟ ಕಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟರ್ನೆಲ್ಲೂ ಪಟ್ಟಾಯದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ ಉಂಜಿನ ಮರದಲ್ಲೂ ಮೋಡಾಯದ ಕರೆಕ್ಟ್ ಮೂಡಾಯದ ಕರೆತ್ತ ಮೂಡಾಯದ ಕರೆತ್ತ ಮೂಡಾಯದ ಕರೆತ್ತ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಉಂಜಿನ ನಂಬರ್ದಲ್ಲೂ 12:49 12:51 ತೃತಿ ನವೀನ್ ಶೆಟ್ಟರ್ನಲ್ಲೂ ಪಡ್ಡಾಯದ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜಿ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರನ ಒಂಜಿನ ನಂಬರ್ದಲ್ಲೂ ಮೂಡಾಯದ ಕರೆಕ್ಟ್ ಹಲೋ ಓ ನಾವರದ ಇಲ್ಲಿ ಸಾಲ ಬೆರಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಬಲ್ಲದ ಮಲ್ಲ ಒಂಜಿ ಸಾಲ ಬೆರಕೆ ನಾವರದ ಮಲ್ಲ ಸಾಲದ ತಯಾರಾಡು ನಕ್ರಮ ಸೋದರ ನಿವಾಸ ಈಶಾನ್ಯ ತುಕ್ರ ಬಂಡಾರಗ್ಲ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ರಗ್ಲ ಮಾಣಿ ನಾಗು ಸಂಜೀವ ಶೆಟ್ರನ ನಡ ನಂಬರ್ದಲ್ಲಾಗಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ನಡ ನಂಬರ್ದಲ್ಲಾಗಲ ಕಟೇಲು ಕೊಡತೋರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ರಗ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ವಜನ ನಂಬರ್ದಲ್ಲಾಗಲ ಕಕ್ಕಬದ ಪೆರಂಗಾರು ಬಾಬು ತನಿಯಪ್ಪ ಗೌಡರಗ್ಲ ಬಾರಿಯ ಬಳ್ಳಿ ದಡ್ಡ ಗೊತ್ತೆನ್ನ ಪರಮೇಶ್ವರ ಎಂಬ ಗೌಡರಗ್ಲ ಅವರದ ಎಲ್ಲ ವಿಭಾಗದ ಸಾಲದ ಬೆರಕು ಓ ಇದು ನಾವರದ ಇಲ್ಲಿ ರಡ್ಡು ಸಾಲ ಬೆರಕೆ ನಾವರದ ಮಲ್ಲ ರಡ್ಡು ಸಾಲು ಬಲ್ಲದ ಮಲ್ಲ ಕುಲ್ತಾ ಇರೋದು ಬರ್ತಾ ಬಂತಾರತ ಇಜ್ಜಿ ನಾವರದ ಮಲ್ಲ ರಡ್ಡು ಸಾಲು ನಾವರದ ಮಲ್ಲ ರಡ್ಡು ಸಾಲು ಬೆರಕೆ ಬಲ್ಲದ ಮಲ್ಲ ಒಂದು ಸಾಲು ನಾವರದ ಇಲ್ಲಿ ಸಾಲದ ಬೆರಕೆ ನಾವರದ ಮಲ್ಲ ವಿಭಾಗ ರಡ್ಡು ಸಾಲ್ ನಾವರದ ಮಲ್ಲ ರಡ್ಡು ಸಾಲು ರಡ್ಡು ಸಾಲದ ಬೆರಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಆಯ್ತು ಬೆರಕೆ ಪಿರ ನಾವರದ ಮಲ್ಲ ರಡ್ಡು ಸಾಲ್ ಅಂದು ಅಣ್ಣ ನಾವರದ ಮಲ್ಲ ಸಾಲದ ಕುಲ್ತಾ ಇರೋದು ಬರಡು ಅಣ್ಣ ಬಲ್ಲದ ಮಲ್ಲ ಸಾಲ ಹುಸ್ಮಾರ್ ಸುರೇಶ್ ದಕಲ ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲೇ ದಯದಿದ್ದು ಗಮನಿಸಲೇನ ನಾವರದಲ್ಲಿ ಬಾಗುಡ ರಡ್ಡು ಸಾಲು ಉಂಡು ಆಯ್ತು ಬೆರಕೆ ನಾವರದ ಮಲ್ಲ ರಡ್ಡು ಸಾಲು ಆಯ್ತು ಬೆರಕೆ ಬಲ್ಲದ ಮಲ್ಲ ಸಾಲದಾಗಲೇ ತಯಾರಾಗು ಬಿಡಪ್ಪ ಮುಂಜಿನ ಸಾಲತಿ ಅಂದಂತ ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಶೆಟ್ಟರ್ನೆಲ್ಲೂ ಪಡ್ಡಾಯದ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಲಾಂಡ್ರನ ಉಂಜನೆ ನಂಬರ್ದಲ್ಲೂ ಮೂಡಾಯದ ಕರೆಕ್ಟ್ ಅಣ್ಣ ಸುರತ್ಕಲ್ ಪಡ್ರ ದೊಡ್ಡ ಮನೆ ತಕ್ಕಲ್ಲ ಮೂಡಬಿದ್ರೆ ನೀವು ಪಡವಾಲ್ಸ್ ಭಲೆ ಅಣ್ಣ ಸುರತ್ಕಲ್ ಪಡ್ರ ದೊಡ್ಡ ಮನೆ ತಕ್ಕಲ ಮೂಡಬಿದ್ರೆ ನೀವು ಪಡವಾಲ್ಸ್ ಮೂಡಬಿದ್ರೆ ನೀವು ಪಡವಾಲ್ಸ್ ತಕ್ಕಲ ಬಲೆ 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 ನೆತ್ತ ಬ್ರೇಕ್ ನಿಕ್ಲೆ ಸಾಲು ಆಯ್ತು ಬ್ರೇಕ್ ಮೌಲ್ಕಿ ಚಿತ್ರಾಪು ಸಣ್ಣದ ಮನೆಯೇ ಉಡುಪಿ ಬೈಲೂರು ಬೈ ಬಿಡ್ರಾನೆ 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 ಪಿರಮಲ್ ಪ್ಲೇ ಬಲೆ ಪಿರ ಬಲೆ ಬಿಡ್ರಾನೆ ಬಿಡೋಡು ರಡ್ಡು ಬಾಲ್ ತಕ್ಕಲ ಬಲೆ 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 ಲೆಪ್ಲೆ ಬಿಡ್ರಾನೆ ಅನ್ನೆತ್ತ ಬೆರಿತ ಸಾಲದಕ್ಕಲು ಬಲೆ ಕರೆತೋಲ್ಲ ಬಲೆ ಬರ್ತಾರೆ ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಶೆಟ್ಟರ್ನೆಲ್ಲೂ ಪಡ್ಡಾಯದ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರ ಉಂಜನೆ ನಂಬರ್ದಲ್ಲೂ ಮೋಡಾಯದ ಕರೆಕ್ಟ್ ಮೂಡಾಯದ ಕರೆತ್ತ ಮೂಡಾಯದ ಕರೆತ್ತ ಮೂಡಾಯದ ಕರೆತ್ತ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರನ ಉಂಜನೆ ನಂಬರ್ದಲ್ಲೂ 12:14
12-23. ಅಣ್ಣ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಅಣ್ಣ ಬಲೆ ಕರೆತೋಲೆ ಬಲೆ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ತಗಲು ಅಣ್ಣ ಸಾಲು 10 ವರ್ಷ ನಿಕಲ್ ಕೂಡಲೇ ಬರೋಡು ಸುರತ್ಕಲ್ ಪಡ್ರೆ ದೊಡ್ಡ ಮನೆ ತಗಲ್ ಕರೆಕ್ಟ್ ಉಳ್ಳೇರು ಅಣ್ಣ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ತಗಲು ಹಲೋ ಓ ಪಡಿವಾಳ್ಸಾಗ್ಲಿ ಬರ್ತೀರಾ ಪಡಿವಾಲ್ಸ್ ತಗಲು ಬತ್ತಿಜಾರತಿ ಅಣ್ಣ ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ದಾಗ್ಲಿ ಬಲೆ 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 ನಿಖಲ್ದ ಎತ್ತಡ ಮಲ್ತೊಂದುಲ್ಲ ರೀ ಅಣ್ಣ ಮುಲ್ಕಿ ಚಿತ್ರ ಪ್ರಸಾಣದ ಮನೆ ತಕ್ಕಲ ಉಡುಪಿ ಬಯಲೂರು ಬೈ ನಿಗಲ ಬಲೆ ಅಣ್ಣ ನಾವರ್ದ ಮಲ್ಲ ಸಾಲ ತಗಲು ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೆರಳ ಒಸ್ಮಾರ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲು ಅಣ್ಣ ನಿಕುಲ ತಯಾರದು ಬಲೆ ನಕ್ರೆ ಮಹೋದರ ನಿವಾಸ ಹೊಸ್ಮಾರು ಸೂರ್ಯಶ್ರೀ ಮಾನಿ ನಾಗು ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಐತೆ ಬೆರಿಕ ಬಲ್ಲದ ಮಲ್ಲ ಸಾಲದಕಲ ನಾವರ್ದ ಮಲ್ಲ ರಡ್ಡು ಸಾಲದ ಬೆರಿಕ ಬಲ್ಲದ ಮಲ್ಲ ಸಾಲದಕಲಣ್ಣ ನಿಕುಲ ತಯಾರದು ಬರಡು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲುಳ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕ ಎರ್ನರ್ಲು ಅಣ್ಣ ಮೂಲ್ಕಿ ಚಿತ್ರ ಪ್ರಸಾಣದ ಮನೆ ತಕ್ಕಲ ಉಡುಪಿ ಬಯಲೂರು ಬೈ ನಿಕಲ ಬಲಡ ಗೇಟ್ದಲ್ಲಿ ಬರೆ ಗೇಟ್ದಲ್ಲಿ ಪೈಪಲೆ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ಸ್ ರಡ ನಂಬರ್ದಲ್ಲಿ ಪಡ್ಡಾಯದ ಕರೆಕ್ಟ್ ಸುರತ್ಕಲ್ ಪಡ್ರೆ ತೋಟ ಮನೆ ಅಶೋಕ್ ರಾಜ್ ಕೋಟಿ ಆಂಟರ್ನಲ್ಲೂ ಮೂಡಾಯ್ದ ಕರೆಕ್ಟ್ ಅಣ್ಣ ನೇರ ಪಗರ್ಲಿ ರೆಡ್ ಪಾಲ್ ನೇರ ಪಗರ್ಲಿ ಮೂಲ್ಕಿ ಚಿತ್ರ ಪ್ರಸಾಣದ ಮನೆ ಉಡುಪಿ ಬಯಲೂರು ಬಲೆ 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 ಆಯ್ತು ಬರೀಕ ನಾವರ್ದ ಮನ ಸಾಲದಕಲು ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲು ಸುರತ್ಕಲ್ ಪಡ್ರೆ ದೋಟ ಮನೆ ಅಶೋಕ್ ರಾಜ್ ಕೋಟ್ಯಾಂಡ್ರನೆಲ್ಲೂ ಮೂಡಾಯ್ದ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನ ರಡ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಬುಡ್ಪನ ಅಂತ ಬರ್ತಾರ ಬಿಟ್ರಾಣಿ ಸಂದರ್ಭಗಳು ಸುರತ್ಕಲ್ ಪಡ್ರೆ ದೋಟ ಮನೆ ಅಶೋಕ್ ರಾಜ್ ಕೋಟ್ಯಾಂಡ್ರನೆಲ್ಲೂ ಮೂಡಾಯ್ದ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನ ರಡ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಉಂತವ್ರು ಬನ್ನಡು ಉಂತವಡು ಹೊರಡ್ಡು ಕರ್ತಕಲು ಉಂತವಡು ಬಿಡ್ರಾಣಿ ಅಣ್ಣ ಬೆರೆತ ಸಾಲದಕ್ಕಲು ಬಲೆ ಕರೆತಲ್ಲ ಬಲೆ
ಸರಿ ಮಲ್ಪಲೆ ಆತ ಜಾತದಿಂದ ಪಣರೆಜ್ಜಿ ಸರಿ ಮಲ್ ತುತ್ತಲೆ ಅಡೇಗಿ ಸರಿ ಮಲ್ ತುತ್ತಲೆ ಉಂತ ಸರಿ ಮಲ್ಪಲೆ ಪ್ರತಿ ಸರ್ತಿ ಆಯ್ಜಾಯ್ಜಿಂದ ಬಂದ್ರೆ ಉಂತ ಸರಿ ಮಲ್ಪಡು ಬಲೆ ಲೆಪ್ಪಳ ಬಲೆ ಉಂತಲೆ ಲೆತ್ತು ಉಂತಲೆ ಅಣ್ಣ ಒಂದು ಪ್ರತಿ ಸರ್ತಿ ದುಮ್ಮು ಬೇರೆ ಬಂದಿಪ್ಪ ದಾದೆ ಒಂಜಿ ಈತ ಸಾಲ ಈತ ಪೊರ್ಲೋಡು ಬಿಡಿಯರು ಸುರತ್ಕಲ್ ಪಡ್ರೆ ದೋಟ ಮನೆ ಅಶೋಕರಾಜ್ ಕೋಟೆ ಅಂಟನೆಲ್ಲ ಮೂಡಾಯ್ದ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡಿವಾಳ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನ 2 ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಮೂಡಬಿದ್ರೆ ನೀವು ಪಡಿವಾಳ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನ 2ನೇ ನಂಬರ್ದಲ್ಲೂ 1199 ಬಲೆ ಮೂಲ್ಕಿ ಚಿತ್ರ ಭೂಷಣದ ಮನ ತಕಲ ಉಡುಪಿ ಬೈಲೂರು ಬಲೆ ಕರೆತೊಲ ಬಲೆ ಅಣ್ಣ ರಡ್ಡು ಬಾಲ್ ತಕಲ ಬಲೆ ಅಣ್ಣ ನಾವರ್ದ ಮಲ ಸಾಲ ತಕಲ ನಕ್ರ ಮಹೋದರ ನಿವಾಸ ತಕಲ ಸುಮಾರು ಸೂರ್ಯಶ್ರೀ ತಕಲ ಬಲದ ಬಲೆ ಐತ ಬರೀಕ ಮಾಣಿ ನಾಗು ಸಂಜೀವ ಶೆಟ್ರನ್ನ 2 ನಂಬರ್ದಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ್ನ 2 ನಂಬರ್ದಲ್ಲೂ ಅದೇ ಬರೀಕ ಬಲದ ಮಲ ಸಾಲ ತಕಲ ತಯಾರವಡು ನಂದಲಿಗೆ ಶ್ರೀಕಾಂತ ಭಟ್ರನ್ನ 2 ನಂಬರ್ದಲ್ಲ ಕೂರ್ನಾಡು ಗೊತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕೆಲ್ಲ ತಯಾರವಡು ಆಯ್ತು ಬರೀಕ ನಾವರ್ದ ಮಲ 2 ಸಾಲ ತಕಲ ತಯಾರವಡು ಕಟೀಲು ಕೂಡ ತುರ್ಕಿನ ಲತಾ ಪ್ರಸಾದ್ ಶೆಟ್ರನ್ನೆಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ್ನ 1ನೇ ನಂಬರ್ದಲ್ಲ ತಯಾರವಡು ಆಯ್ತು ಬರೀಕ ಕಕ್ಕಪದ ಪೆರ್ನಾಳು ಬಾಬು ತನಿಯಪ್ಪ ಗೌಡರನ್ನೆಲ್ಲ ಬಾರಿಯ ಬಳ್ಳಿದಡ್ಡ ಗುತ್ತಣ್ಣ ಪರಮೇಶ್ವರುಡು ಮೈಗೌಡರನ್ನೆಲ್ಲ ತಯಾರವಡು ನೇರ ಬಗರ್ದಿರನಲ್ಲ ಸಂದರ್ಭ ಅಣ್ಣ ನಾವರ ಮನ ಸಾಲ ತಕಲು ನೆತ್ತ ಬರೇಕ ನೆಕ್ಲೆಗೆ ಸಾಲ
ನಕ್ರ ಮಹೋದರ ನಿವಾಸ ದಕಲ ಹುಸ್ಮಾರು ಸೂರೇಶ್ ದಕಲ ಹಣ ಸುರುತ ಸಾಲಿಗೆ ನಿಕಲ್ ತಯಾರದ್ದು ಬರಡು ತಡಮಲ್ ಪರಿಚನ್ನ ಬರೀಕೆ ನಿಕ್ಲಿಗೆ ಸಾಲು ಮುಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ 1ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್. ಅಣ್ಣ ನಾವರದ ಮಲ್ಲ ಸಾಲ ದಕ್ಕಲು ಒಂಜಿ ಪಾಲ್ ದಕ್ಕಲ ತೋಜ್ಜಾರ ನಿಕಲು ಫಸ್ಟ್ ಮಾಡ್ದಕ್ಕಲು ಬರ್ತಾರ ಹಾ ನಕ್ರ ಮಹೋದರ ನಿವಾಸ ದಕ್ಕಲು ಹಲೋ ಪಲ್ಲೆ ಮತ್ತೆ ಬಿರ್ತಿ ಸಾಲದಾಗ ಬರ್ತೀರಾ? ಹೊಸ್ಮಾರ್ ದಕ್ಕಲು ಗೇಟ್ ದಲ್ಲಿ ಪುಲ್ಲೇರಿ ಹಾಂ ನಕ್ರ ಮಹೋದರ ನಿವಾಸ ದಕ್ಕಲನ್ನು ನಿಕಲು ಬರಡು ಅಣ್ಣ ನಕ್ರೆ ಮಹೋದರ ನಿವಾಸದಾಗಲಿ ಮತ್ತೆ ಬಿರ್ತಿ ಸಾಲಗ ನಿಗಲ್ ತಯಾರವಡು ಆಯ್ತಾ ಬರೀಕ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ತಯಾರವಡು ಆಯ್ತಾ ಬರೀಕ ಬಲದ ಮಲ್ಲ ಸಾಲ ದಕ್ಕಲು ತಯಾರವಡು ಪಿರಮಲ್ ಪ್ಲೇ ಪಿರಮಲ್ ಪೋರ ಪಿರಮಲ್ ಪ್ಲೇ ಅಣ್ಣ ನಕ್ರ ಮಹೋದರ ನಿವಾಸ ದಕ್ಕಲು ಬರ್ತಾರ ನಕ್ರ ಅಡೆ ಉಂತಾವಡು ನಡಪ ಒಂದು ಪೋರಜ್ಜಿ ಉಂತವರ ಪನ್ನಡ ಉಂತಾವಡು ಓಡ್ತಾರೆ
ಓಡ್ತಾರೆ ಮುಲ್ಕಿ ಚಿತ್ರಾಪ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ 1ನೇ ನಂಬರ್ದಲ್ಲಿ ಮೊಡಾಯ್ದ ಕರೆಕ್ಟ್. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್. ಪಡ್ಡಾಯ್ದ ಕರೆತ್ತ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 12:38 12:77. ಅಣ್ಣ ನಾವರ ಬಲ ಸಾಲಗಳು ಅಣ್ಣ ನಕ್ರ ಮಹೋದರ ನಿವಾಸದಾಗಲು ಅಣ್ಣ ಬಲೆ ಹೊಸ್ಮಾರು ಸೂರ್ಯದಾಗಲು ಕರೆಕ್ಟ್ ಒಳ್ಳೆರು ನಕ್ರ ಮಹೋದರ ನಿವಾಸದಾಗಲು ನನ್ನೆಲ್ಲ ಬತ್ತಿಜಾರ ನಿಗಲು ತಡ ಮಲ್ಪ ನಕಲ ಹತ್ತ ನಿಗಲು ಆಯ್ತು ಬೆರಿತ ಸಾಲದಾಗಲು ಬಲೆ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಆಯ್ತು ಬರೀಕ ಬಲದ ಮನ ಸಾಲದಾಗಲು ನನ್ನಲಕ್ಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲ ಕೂರ್ನಾಡು ಗೊತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯಕರ್ನೆಲ್ಲೋ ನಿಖಲ ಬರಡು. ಹಲೋ ಹೋಗು ಇನ್ನಿತ ಕೊಟ್ಟರು ನಾವರದಲ್ಲಿ ಭಾಗಡು ಸ್ವನ್ಪತ್ತ 1 ಜೊತೆಲು ಕೊಟ್ಟರು ಫಾಲ ಪಡೆದಿದ್ದೀರಿ. ಆ 14 ಜೊತೆಲು ಕೋಟಡ್ ಬರೆದಿರಿ. ಆ ನಾವರದಲ್ಲಿ ಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನ ಎ ಬೊಕ್ಕ ಬಿಎಲ್ನ ಪರವಾದ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರು ಆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರು ಆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರು ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ ಆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರು ಆ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ರು ಆ ಮುಲ್ಕ ಚಿತ್ರಾಪ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ಆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರ ಎ ಬೊಕ್ಕ ಬಿಎಲ್ನ ಪ್ರಭಾದ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ಲಾನ್ರು ಕೋಟಗಿಲಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ರು ಮೂಡಬಿದ್ರೆ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರು ದೊಂಡೇರಂಗಡಿ ಸೆಂಡರ್ ಬೆಟ್ಟು ಅವಿನಾಶ್ ಸುವರ್ಣರು ಬರ್ಬರೇ. ಹಲೋ ಓ ನಾಡ್ದ ಮಲ್ಲಕ್ಕಲ್ಲ ಕತ್ತದಾದ ಹೊಸ್ಮಾರು ಸೂರಶ್ ದಕ್ಕಲೆ ಈ ಕಡೆ ಬತ್ತದ ಕರೆ ತೊಲೆ ಬತ್ತಾತನ ನಕ್ರ ಮಹೋದರ ನಿವಾಸದಕ್ಕಲು ನನ್ನೆಲ್ಲ ಬತ್ತಿದ್ದಾರೆ ಅಣ್ಣ ನಕ್ರ ಮಹೋದರ ನಿವಾಸದಾಗ್ಲಿ ತಡ ಮಾಡ್ಕೊಳಕ್ಲತ್ತೆ ಅಂದು ಅಣ್ಣ ನಕ್ರ ಮಹೋದರ ನಿವಾಸದಾಗ್ಲಿ ದಯದೀದು ಕರೆ ಖಾಲಿ ಉಂಡು ಸಾಕಾರ ಕುರ್ಲೆ ಬತ್ತೀರಾ? ಕಂಬಳ ಬತ್ತೀರಿ, ಬೇಗ ಬತ್ತೀರಿ, ಮುಗಿಯೋಡು ಬತ್ತೀರಿ. ಮುಗಿಯೋಡು ಪನ್ಪಿನ ಉದ್ದೇಶ ನಮ್ಮ ಹಲೋ ಹೋಗು ನಕ್ರದಾಗ್ಲಿ ಬತ್ತಿರದುಲಿ ಬತ್ತಿರ್ಗೆಟೆ ಬರೋಂದುಲ್ಲೇರು ಹಾ ತಡ ಮಲ್ಪ ನಕಲ ಹತ್ತಾಕಲು ಅಣ್ಣ ಬೋಳದ ಗುತ್ತು ಬೈ ಮಾಣಿ ನಾಗು ಬೈ ಅಣ್ಣ ನಕಲ ಬರಡು ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಆಯ್ತು ಬರೀಕೆ ಬಲದ ಮಳ ಸಾಲದಕ್ಕಲನ ನನ್ನಲಕ್ಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯಕ್ ಎನ್ನೆಲ್ಲು ಅಣ್ಣ ಬಲ್ಲದ ಮಲ ಸಾಲಾಗಲಿ ತಯಾರವಡು ಓ ಬಲ್ಲದ ಮಲ ವಿಭಾಗದ ಸಾಲಾಗಲಿ ತಯಾರವಡು ತಯಾರವ್ರು ಅಣ್ಣ ನನ್ನಲ್ಲಿಗೆ ತಗಲ ಕೋರ್ನಾಡು ಗೊತ್ತು ಬಂಡಾರ ಮನೆ ತಗಲಿ ಅಣ್ಣ ತಡಮಲ್ ಬರ ಬನ್ನಿ ನಾವಿರದ ಮಲ್ಲ ಈ ಸಾಲದ ಬೆರಿಕೆ ಒಂಜಿ ಸಾಲು ಉಂಡು ಐತೆ ಬೆರಿಕೆ ನಿಗ್ಲಿಕ್ಕೆ ಸಾಲು ನಮ್ಮ ಜಿಲ್ಲಾ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಪಂಡೇರಿ ಬಾರಿ ಶಿಸ್ತು ನಡತೊಂದನ್ನು ಬಡದೆ ಅಂಚದಪ್ಪನ ದಯದೀದೆ ಆ ಶಿಸ್ತನ್ನು ಒರಿಪಾಗ ಆಯ್ನಾತ ಬೇಗ ಕಂಬಳ ಮುಗಿಪು ಲೆಕ್ಕ ಮಾತೆಲ್ಲ ಸಹಕಾರ ಕೊಡಪಣ್ಣದ ವಿನಂತಿ ಮಲ್ತಂದುಲ್ಲ ಇನಿ ಕೂಡ ಫೆಡ್ಲೈಟ್ ಆ ಪಾಡಂದಿ ಲೆಕ್ಕ ಕಂಬಳ ಆಯ್ನಾತ ಮುಗಿವರೆ ಸಹಕಾರ ಕೊಡಪಣ್ಣದ ವಿನಂತಿ ಮಲ್ತಂದುಲ್ಲ ಬತ್ತರಿದೆ ಬತ್ತೀರಿ ಯಾರ ಪಕ್ಕಲ್ಲ ನಮ್ಮ ಮುಲ್ಕಿ ಸೀಮೆ ಅರಸು ಕಂಬಳಗೆ ಮುಲ್ಕಿ ತಾಲೂಕು ಒರ್ಮ ಪಂಚಾಯತ್ ಬರ್ಪುಂಡು ಐತೊಟ್ಟಿಗೂ ಮುಲ್ಕಿ ನಗರ ಪಂಚಾಯತ್ ಈಶಾನ್ಯ ತುಕ್ರ ಬಂಡ ವಿಶೇಷವಾದ ಈ ಸರ್ತಿ ಮಾತಾ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಉಪಾಧ್ಯಕ್ಷರ ನಕಲಿ ಈ ಕಾರ್ಯಕ್ರಮ ಬೈದಾರೆ ಐತೊಟ್ಟಿಗೂ ಇನಿ ಮಮತಾ ಪುಂಜಾ ಬಳ್ಕುಂಜೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ನಮ್ಮೊಟ್ಟುಗಲೇರಿ ಮೇರೇನೆ ಈಗ ನಮ್ಮ ಮುಲ್ಕಿ ಸೀಮೆ ಅರಸು ಕಂಬಳಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಿಲ್ಲ ಕ್ವಾರ್ಟರ್ ಫೈನಲ್ ಮೇರೆಗೆ ನಮ್ಮ ಕಂಬಳದ ಶಾಲದ ಮಾನಾದಿಗೆ ಮಲ್ಪೋಡು ಪಣದ ವಿನಂತಿ ಮಲ್ತಂದಿಲ್ಲ ಕರೆಕ್ಟಾರ ಒಂದುಲೇರೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಲ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟಲ ಪಡ್ಡಾಯ್ದ ಕರೆ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವರದ ಮಲ್ಲರ್ಲಿಗೆ ಮೂಡಾಯ್ದ ಕರೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಿನ ನಾವರದ ಮಲ್ಲರ್ಲಿಗೆ
ಅಂಚನೆ ನಮ್ಮೊಟ್ಟಿಗೂ ಈ ಮಿತ್ತ ಚಾವಡ್ ದಿವಾಕರ್ ಪುಂಜವಲ್ಲರ ಮೆರೆಗ್ಲ ನಮ್ಮ ಮುಲ್ಕಿ ಸೀಮೆ ಅರಸು ಕಂಬಳದ ಗೌರವದ ಶಾಲ್ ಪಾಡೋರ್ಪಣ ವಿನಂತಿ ಮಲ್ತಂದಲ್ಲ ಐತೊಟ್ಟಿಗೂ ಜಯಲಕ್ಷ್ಮಿ ಸುವರ್ಣ ಬಿಜೆಪಿದ ಬೇತೆ ಬೇತೆ ಜವಾಬ್ದಾರಿ ಏನಿದೆ ತಂದು ಬಳ್ಕುಂಜೆ ಗ್ರಾಮ ಪಂಚಾಯತ್ ನಿಕಟಪೂರ್ವ ಸದಸ್ಯರೇ ಜಯಲಕ್ಷ್ಮಿ ಸುವರ್ಣಲ ನಮ್ಮೊಟ್ಟಿಗೂ ಲೇರ ಮೆರೆಲ್ಲ ನಮ್ಮ ಈ ಕಂಬಳದ ಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದು ಮೆರೆಗ್ಲ ನಮ್ಮ ಗೌರವದ ಶಾಲದ ಮಾನದಿಗೆ ಮಲ್ಕೊಡ್ತಾರೆ ಅಧ್ಯಕ್ಷರ ಮಾಡಿ ನಾಲ್ಕು ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ನೆತ್ತ ಬರೀಕ ನಿಖಲಕ್ಕೆ ಸಾಲನ್ನ ನಿಖಲು ತರದ ಬರಡು ಆಯ್ತು ಬರೀಕ ಬಲದ ಮನ ಸಾಲದಗಳು ನನ್ನಲಿಕ್ಕೆ ತಗಲ ಕೂರ್ನಾಡು ಗೊತ್ತ ಬಂಡಾರದ ಮನ ತಗಲು ನಿಖಲ ತಯಾರದ ಬರಡು ಬಲೆ ಬಲೆ ಹೊರ ಹೊತ್ತಲ್ಲ ಬಲೆ ಹಲೋ ಓಬೋ ಬುಡ್ಮನ ತುಕ್ ಬತ್ತೀರಾ ಬಿಟ್ಟವರ ಉಂತವರ ಹಾಂ ತುಕ್ಕು ಪಿರಮದ ರಡ್ಡು ಪಾಲಕಲು ಬಿಡ್ರಾಣಿ ಹಾಂ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರಬಂಡಾರ ನೆಲ್ಲು ಮಾಡಾಯ್ದ ಕರೆಕ್ಟ್ ಹೊಸ್ಮಾರು ಸೂರಶಿರತ್ನ ಸದಾಶಿವ ಶೆಟ್ಟ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್ ನವರದಲ್ಲಿ ವಿಭಾಗದ ಮುನಿಯಾಲು ಉದಯ ಶೆಟ್ಟನ ಎಲ್ಲನ ಪರವಾದ ಬರ್ತಾರ ಅಣ್ಣ ಬಲೆ ನಿಖಲ್ ಪಿರಬಲೆ ಪಿರಬಲೆ ಪಿರಮಲ್ ಪ್ಲೇ ನನ್ನ ರಡ್ಡು ಪಾಲಕಲು ಬಿಡ್ರಾನೆ ಬರ್ರ ನನ್ನ ತಡಮಲ್ ಪರ ಜನ ರಡ್ಡು ಪಾಲಕಲು ಅಂತ ಸಹಕಾರ ಕೊರಡು ಉಂತವರ ಪನ್ನಡೆ ಉಂತಾದ ಕೊರಡು ನಮ್ಮ ಈ ಮುಲ್ಕಿ ಸೀಮೆ ಅರಸ ಕಂಬಳಗೆ ಸನತ್ ಕುಮಾರ್ ಜೈನ್ ನಮ್ಮೊಟ್ಟುಗುಲೇರೆ ಮೇರೇನೆ ಕಂಬಳದ ಕೂಟದ ಪರದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ ಮೇರೆಗೆ ನಮ್ಮ ಕಂಬಳ ಕೂಟದ ಸಮಿತಿದ ಅಧ್ಯಕ್ಷರು ಗುರುಕಾರ್ಲು ಕಿರಣ್ ಶೆಟ್ಟರ್ ಮೇರೆ ಶಾಲದ ಮಾನದಿಗೆ ಮಲ್ಪಡ್ಪಣದಕ್ಕೆ ಏನಂದ ಅಣ್ಣ ಬೋಳದ ಗುತ್ತಕಲು ಬರ್ತಾರ ಮಾಣಿದಕಲು ಬರ್ತಾರೆ ಉಂತಾರೆ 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 ನಕ್ರ ಮಹೋದರ ನಿವಾಸ ಈಶಾನಿ ದುಕ್ರ ಭಂಡಾರ ನೆಲ ಮೂಡಾಯ್ದ ಕರೆಕ್ಟ್ ಹೊಸ್ಮಾರು ಶೂರಶಿರತ್ನ ಸದಾಶಿವ ಶೆಟ್ಟಿ ನೆಲ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಪಡ್ಡಾಯ್ದ ಕರೆತ್ತ ಪಡ್ಡಾಯ್ದ ಕರೆತ್ತ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆರಳು 11:80 12:37 ಅಣ್ಣ ಬಲೆ ಬಲೆ ಮಾಣಿದಕಲು ಬರ್ತಾರೆ ಬೋಳದ ಒತ್ತಕಲು ಅಣ್ಣ ಬೋಳದ ಗೊತ್ತಕಲು ಬಲೆ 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 ಅಣ್ಣ ಬಲದ ಮಲ್ಲ ಸಾಲ ತಗಲಿ ನನ್ನಲ್ಲಿಕ್ಕೆ ತಗಲ ಕೂರ್ನಾಡು ಗೊತ್ತು ತಗಲಿ ಅಣ್ಣ ಬಲದ ಮಲ್ಲ ಸಾಲ ತಗಲಿ ತಡಮಲ್ ಬರಬಲ್ಲಿ
ಹಲೋ ಓಬೋ ಬೋಳದ ಗುತ್ತದಾಗಲಿ ಬತ್ತಿದ್ದೀರಾ ಬತ್ತಿಜಿರತಿ ಅಣ್ಣ ಬೋಳದ ಗುತ್ತದಾಗಲಿ ದಾಯಿ ತಡ ಮಲ್ತೊಂದುಲ್ಲ ರೀ ಅಣ್ಣ ಬೋಳದ ಗುತ್ತಾಗಲು ಪಾರಿ ಪೊರ್ತದ ದುಮ್ಮಲು ಎತ್ತು ಪಣನುಂಡು ನಾವರ್ತ ಮಲ್ಲ ಸುರುತ ಸಾಲ ಆದಾಂಡು ಬತ್ತೀರಿ ಬರೋ ಒಂದುಲ್ಲೇ ರೀ ಬರೋಡತ್ತೆ ಬೇಗ ಮಾಡಿದಕ್ಕಲು ಕರೆತೊಲೆ ಬತ್ತಾತಂಡು ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲವು ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರದಲ್ಲ ಕೂರ್ನಾಡು ಗುತ್ತ ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯಕರ್ನೆಲ್ಲವು ನನಗೆಲ್ಲ ತಯಾರಾದ ಬರಡು ಹಲೋ ಓ ನಾವರ್ತ ಮಲ್ಲ ಸಾಲದ ಬರಿಕ ಬಲ್ಲುದ ಎಲ್ಲಿ ಅದನ್ನ ಸಾಲತೆ ಅಂದು ಬಲ್ಲದಲ್ಲಿ ಸಾಲದಕ್ಕೂ ತಯಾರಾವಡು ತಯಾರಾವಡು ಬಲ್ಲದ ಮಲ್ಲ ಈ ಸಾಲದ ಬರಿಕ ಬಲ್ಲದ ಮಲ್ಲ ಒಂಜಿ ಸಾಲು ಹಾಂ ಐತ ಬರಿಕ ನಾವರ್ದ ಮಲ್ಲ ವಿಭಾಗದ 2 ಸಾಲು ಮಾತ್ರ ಬಾಕಿ ಪುಣು ಐತ ಬರಿಕ ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲು ಬಲ್ಲೆ ಬಲೆ ಬಲೆ ಬೀಸಬಲೆ ಅಂತೆ ಅಣ್ಣ ಮಧು ಹಣ್ಣಿಲ್ಲ ಲವ್ ಹಣ್ಣಿಲ್ಲ ನಿಖಲ ಬರಡು ಮಾಣಿ ನಾಗು ಸಂಜೀವ್ ಶೆಟ್ರನ ರಡ ನಂಬರದಲ್ಲಿ ಮೂಡಾಯ್ತ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ರಡ ನಂಬರದಲ್ಲಿ ಪಡ್ಡಾಯ್ತ ಕರೆಟ್ ಪಡ್ಡಾಯ್ತ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ರಡ ನಂಬರದಲ್ಲಿ ಮೂಡಾಯ್ತ ಕರೆ ಮಾಣಿ ನಾಗು ಸಂಜೀವ ಶೆಟ್ರನ ರಡನೇ ನಂಬರದಲ್ಲಿ ಅಣ್ಣ ನೆತ್ತ ಬೆರಿತ ಸಾಲಾಗಲಿ ಅಣ್ಣ ನಂದಲಿಕೆ ಶ್ರೀಕಾಂತ ಭಟ್ನ ರಡ ನಂಬರದಲ್ಲ ಕೋರ್ನಾಡು ಉತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥನ ಹಾಕಿರಲ್ಲ ಬತ್ತಾರಾ ಹಲೋ ಹಲೋ ಒಂದು ನಿಮಿಷ ಬರ್ಪರಿಗೆ ಹಲೋ ಓ ನಂದಲಿಕೆ ತಕ್ಕಲು ಬರ್ಪರಿಗತೆ ನತ ಬಿಡ್ತ ಸಾಲಗ ನಂದಲಿಕೆ ತಗಲಿ ಬರ್ಪೇನ್ ಬಂಡೇರಿ ಪಂತರತೆ ಅಣ್ಣ ಅಣ್ಣ ನಂದಲಿಕೆ ತಗಲಿ ಅಣ್ಣ ನಂದಲಿಕೆ ತಗಲು ಬರ್ಪರಿಗೆ ಕೋರ್ನಾಡು ಗೊತ್ತು ಬಂಡಾರದ ಮರ್ತಕ್ಕಲ್ಲ ನಿಖಲ್ ತಯಾರದು ಬರೋದು ನೆತ್ತ ಬೆರಿತ ಸಾಲಗ
ಉಭಯ ಕರುಣಗಳ ತಡಮಲ್ಪರಜನ್ನ ದಯದಿದ್ದು ರಡ್ಡು ಬಾಲ್ದಕ್ಕಲು ಸಹಕಾರ ಕೊಡುದು ಅಣ್ಣ ರಡ್ಡು ಪಾಲ್ದಗಳ ದೈದ್ಯದ ಗಮನಿಸಲಣ್ಣ ಕರೆಕಾಲಿ ಅವನ ಪರಿಸ್ಥಿತಿ ಅವರ ಬಲ್ಲಿ ಅಂದೆ ಅಂಚೆದ ಕಟೀಲು ಕೊಡತೂರು ಕಿನ್ನ ಚೆಲ್ದಕ್ಕಲ್ಲ ತಯಾರದು ಬರಡು ಬೋಳದು ಗೊತ್ತಾಗಲು ತಯಾರುಳ್ಳೇರು ಅಣ್ಣ ಕಟೀಲು ಕೊಡಿದ್ರು ಕೆನ್ನ ಚಿಲ್ದಾಗಲಿ ನಿಖಲ್ ತಯಾರಿಪೋಡು ಅಕ್ಕಲ್ನ ಸಾಲು ತಡಾಪುಂಡು ಅಂಚೆ ಲೆಕ್ಕಾಚಾರಡು ಮತ್ತು ನಿಖಲ್ ತಡ ಮಲ್ಪಂಬರ್ಚಿ ತಡಮಲ ಬರಬಲ್ಲಿ ಐತು ಬರಿಕ ಕಕ್ಕೆ ಬದ ಪೆರ್ನಾಲ್ದಕ್ಕಲ್ಲ ಬಾರಿಯ ಬಳಿದಡ್ಡ ಗೊತ್ತಣ್ಣ ಪರಮೇಶ್ವರ ಡೊಂಬಯ್ಯ ಗೌಡರ ನೆರ್ಲು ನಿಖುಲ ತಯಾರದು ಪಡು ಕಕ್ಕೆ ಪದವ ಪೆರ್ನಾಲು ಬಾಬು ತನಿಯಪ್ಪ ಗೌಡರ ನೆರ್ಲು ಬಾರಿಯ ಬಳಿದಡ್ಡ ಗೊತ್ತಣ್ಣ ಪರಮೇಶ್ವರ ಡೊಂಬಯ್ಯ ಗೌಡರ ನೆರ್ಲು ನಾಯರ್ಪುರ ಬಗರಿಯರ ಓ ನಾಯರ್ಪುರ ಬಗರ ಪಕಡದು ಇತ್ತು ಹೊರ ಉಂಟು ಪಿರಮಲ್ತದ ಹೊರ ಉಂತಾರ ಹಾ ಆಯ್ತು ಬೊಕ್ಕ ಬಿಡ್ರನಿ ಬಿಟ್ರನಿ ಹೊರ ಪಿರ ಉಂತದು ಬೊಕ್ಕ ಪಿರಮಲ್ತದ ಬೊಕ್ಕ ಬಿಟ್ರನೆ ಬರ ರಡ್ಡ ಪಾಲ್ದಕ್ಕಲ್ಲ ಹಲೋ ಓ ಎಕಾಡದ ಬೊಕ್ಕ ಬಲ್ಲದ ಮಲ್ಲ ಸಾಲಿ ಏತು ಬರ್ತಗೊಂಡು ಎಕಾಡದ ಬೊಕ್ಕ ನಮ್ಮ ಪನೊಂದುಲ್ಲ ಹಾ ಮಕ್ಕಳು ಇಟ್ಟ ಬತ್ತದ ಸಮಸ್ಯೆಯನ್ನು ಪಂಡ ನಮಕ್ ದಾದಂದು ಬಂದ್ಬಿಡತೆ ಇತ್ತದ ಸಮಸ್ಯೆ ಸಮಸ್ಯೆ ಅಂದ ಪಂಡ ನಂದಲಕ್ಕೆ ತಗಲು ಬತ್ತೆ ಬರ್ಪೇರಿಗೆ ಹಾ ಕೂರ್ನಾಡು ಗೊತ್ತದಾಗಲ ಸಮಸ್ಯೆ ಅಣ್ಣ ಕೂರ್ನಾಡು ಗೊತ್ತದಾಗಲ್ಲ ಅಣ್ಣ ದೈದಿದ್ದು ಸಾಕಾರ ಕೊರೋಡ್ ನಿಗ್ಲು ನಮ್ಮ ಬಾರಿ ಪೊರ್ತು ದುಂಬಲಿತ್ತ ಬಂತ ಅಣ್ಣ ಕಟೀಲು ಕೊಡ್ತರು ಕಿನ್ನೆ ಚೆಲ್ಲಾಗಲು ನಿಖಲ್ ಬಲಣ್ಣ ಅಂಚನೆ ಕಕ್ಕೆ ಬದ ಪರಿನಾಲ್ದಕ್ಕಲ್ಲ ಬಾರಿಯ ಬಳ್ಳದ ಬಳ್ಳಿ ದಡ್ಡ ಕುತ್ತಂಡದಾಗಲ್ಲ ನಿಖಲ ಬರಡು ಬಲೆ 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 ಲೆಪ್ಪಲ ಬಲೆ ಬಿಡ್ರಾಣಿ ರಡ್ಡು ಬಾಲಕ್ಕಲು ಬಿಡ್ರಾಣಿ
ಅಣ್ಣ ಕಟೀಲ್ ಕೊಡ್ತಾರೆ ಕಿನ್ನ ಚಲ್ದಾಗಲು ಬರ್ತಾರ ಅಣ್ಣ ಬೋಳದ ತಕ್ಕಲು ಉಳ್ಳರಿಗೆ ಕಟೀಲ್ ಕೊಡ್ತಾರೆ ಕಿನ್ನ ಚಲ್ದಕಲ್ಲ ಅಣ್ಣ ನಿಕಲ್ ಕೂಡ್ಲ ಬಲೆ ಐತೆ ಬರಿಕೆ ಕಕ್ಕೆ ಬದ ಫರ್ಂಗಾಲ್ ತಕಲ್ಲ ಬಾರಿ ಬಡಿದಡ್ಡ ಗುತ್ತಂಡ ತಕಲ್ಲ ಅಣ್ಣ ನಿಕಲ್ ತಯಾರದ್ ಬಲೆ ಬಿಡ್ರಣ್ಣ ಬಿಡ್ರಣ್ಣ ಬಲೆ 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 ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಿಲು ಮುಡಾಯ್ದ ಕರೆಕ್ಟ್ ಬೋಳದ ಕುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಿಲು ಪಡ್ಡಾಯ್ದ ಕರೆಕ್ಟ್ ಹಲೋ ಬಲೆ ಬುಡುಪನಂತ ಬರ್ತಾರ ಬಿಡ್ರಣ್ಣ ನಿತ್ತ ಬೆರಿತ ಸಾಲದಾಗಲು ಬರ್ತಾರ ಬೋಳದ ಗುತ್ತಕಲ್ ತಯಾರು ಉಳ್ಳರಿಗೆ ಕಟೀಲ್ ಕೊಡ್ತಾರೆ ಕಿನ್ನ ಚಲ್ದಕಲ್ಲ ನಿಕಲ್ ತಯಾರದ್ ಬರಡು ಕೂಡ್ಲೆ ಬರಡು ತಡ ಮಲ್ಪರ ಜನ ದಯದಿದ್ದು ಅಂತ ಸಹಕಾರ ಕೊರ್ಲೆ ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲಿ ಕೂರ್ನಾಡು ಗೊತ್ತು ಭಂಡಾರ ಮನೆ ತಗಲಿ ಅಣ್ಣ ದಯದಿದ್ದು ಸಾಕಾರ ಕೊರಡು ನನ್ನಲ್ಲಿ ತಗಲು ತಯಾರುಲ್ಲೇರು ಓ ಕೂರ್ನಾಡು ಗುತ್ತು ಬಂಡಾರದ ಮನೆ ತಕಲು ಈ ನಾಯರದ ಮಲ್ಲ ಸಾಲದ ಬೆರಿಕೆ ಬರ್ಪೇರಿಗೆ ಅಂದ ನಾಯರದ ಮಲ್ಲ ಸಾಲದ ಬೆರಿಕೆ ಮಾತ್ರ ಬರೋಡೆ ಉಭಯ ಕಾರಣಗಳು ತಡ ಮಲ್ಪರ ಜಾಗಲು ಅಂಚ ಆಯ್ತ ಕಟೀಲ್ ಕೊಡ ತುರ್ಕಿನ ಹೆಚ್ಚಲಕ್ಕಲು ಕೂಡ್ಲೆ ಬರಡು పిరబలి నా గంటకి బలి పిరబలి దా ఎదురు పతం గోపారు బలి పిర ఉంతలే మూల ఉంతలే బుడ్రని రెడ్డ పలతకల బుడ్రని భారీ తడ మల్పరజ్జి బలే బలే లేపులే నీకు లెత్తుంతలే ಹಲೋ ಬಲ್ಲೆ ಒಂತೆ ಜಲ್ದಿ ಅವಡು ಜಲ್ದಿ ಅವಡು ತಡಮಲ್ ಬರಬಲ್ಲಿ ಸಂದರ್ಭ ఉంతలడ ఉంచూరు సరిమల్ తుత్తల ఎడగి అన్న నడపవంత పొండ ఆపజి రెడ్ కరతకల ಅಣ್ಣ ಒಂದು ದೊಂಬು ಬಿರಣ ಮಲ್ತೊಂದು ಪರಜ್ಜಿ రెడ్ కరతకల ಒಂತ ಸಾಕಾರ ಕೊರಡು ಎರ್ಲನ ಉಂತಾರ ಬನ್ನಡ ಉಂತತ್ ಕೊರಡು రెడ్ కరతకల ಅಣ್ಣ రెడ్ ಪಾಲ್ ದಾಗಲ ಒಂಚೂರು ಸಾಕಾರ ಕೊರಡು ಸಾಲ ತಡ ಪತ್ತೊಂದು ಪೊಂಡ ಆಪಜಿಂದು
ಉಂತಲೆ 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 ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮದುತ್ತಲೆ ಸರಿ ಮದುತ್ತಲೆ ನಡಪ್ಪ ಒಂದೇ ಪೌಂಡ್ ಆಪುಜೊಂದು ಅಣ್ಣ ಒಂದು ಎದುರೆದುರೆ ಪದೊಂದು ಪೌಂಡ್ ಆಪುಂಡ ಉಂತಲಣ್ಣ ಉಂತಲೆ ಬಲಿ ಪರಬಲಿ ಪರಬಲಿ ನಿಕಲ ಪರಬಲಿ ಅಣ್ಣ ಪ್ರತಿ ಸರ್ತಿಲ್ಲ ದುಮ್ಮು ಪಿರಾಣೆ ಪೋಂದಿ ಪುನತ್ತೊಂದು ಎರಡು ಪಾಲಕಲು ಪುರಾಣೆ ಪರಡು ಅಂತ ಸಾಕಾರ ಕೊರಡು ಬಲೆ ಅಣ್ಣ ಕಟೇಲ್ ಕೊಡತರು ಕಿನ್ನ ಚೆಲ್ಲಗಲು ಬತ್ತಾರಣ್ಣ ಬತ್ತಾರ ನನ್ನವರಿ ಬತ್ತು ಪಲ್ಲೆ ಕಟೇಲು ಕೊಡತರು ಕಿನ್ನೆಚ್ಚಲ್ ನನ್ನತ್ತೆ ಬೆರಿತ ಸಾಲಿಗೆ ಕಟೀಲು ಕೊಡತರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ರು ತಯಾರಾದ ಬತ್ತಾರಡ ಒಂಜಿ ಪಲ್ಲೆ ತಯಾರಾದ ಬರೋಡು ಅಶ್ವತ್ಥರೆ ಅಡೆ ಉಂಟು ಅಡೆ ಉಂಟಾಡು ಅಡೆ ಉಂಟಾಡು ನಡಪವರಜ್ಜಿ ನಡಪವರಜ್ಜಿ ಒಂದು ಪ್ರತಿ ಸರ್ತಿ ಆಯ್ಜಾಯ್ಜಿಂದ ಬಂದ ಆಪುಂಡ ಅಣ್ಣ ರಡ್ಡು ಕರೆ ತಗೊಳ್ಳ ಕರೆಕ್ಕೆ ಬರ್ತದ ಬಾರಿ ಬರ್ತಾಂಡು ಒಂತ ಸಾಕಾರ ಕೊರ್ಲಿ ಇರ್ಲ ಉಂಟವ್ರ ಪನ್ನಡೆ ಉಂಟದ್ ಕೊರ್ಲಿ ಒಂಜಿ ಸೆಕೆಂಡ್ ಉಂಟದ್ ಕೊರ್ಲಿ ಇರ್ಲಣಿ ದುಮ್ಮು ದುಮ್ಮೆ ನಡಪ ಒಂದು ಪಂಡ ಆಪುಜುಂಡು ಉಂತಲೆ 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 ಅಡೆಗೆ ಉಂತಲೆ ಅಡೆಗೆ ಉಂತ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಅಣ್ಣ ಪುರ್ತಾಂಡು ಪುರ್ತಾಂಡು ಬಾರಿ ಪುರ್ತಾಂಡು ಬಲೆ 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 ಇತ್ತ ಬಿಡ್ರಾನೆ ರಡ್ಡ ಪಾಲ್ ತಕ್ಕಲ ನನ್ನ ದುಮ್ಮ ಪಿರಾನಾಲ್ ಪರಜ್ಜಿ ಇತ್ತ ಬಿಡ್ರಾನೆ ಉಂತವರ ಪನ್ನಡೆ ಉಂತದ್ ಕೊರಡು ಒಂಜಿ ಸೆಕೆಂಡ್ ಉಂತದ್ ಕೊರ್ಲೆ ಮಾಣಿ ನಾಗು ಸಂಜೀವ ಶೆಟ್ರನ ರಡ ನಂಬರ್ದಿರ್ಲು ಮೂಡೈದ ಕರೆಟ್ ಪಡ್ಡಾಯದ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ರಡ ನಂಬರ್ದಿರ್ಲು ರಡ್ಡ ಪಾಲ್ ತಕ್ಕಲು ಬಿಡ್ರಾನೆ ಉಂತಲೆ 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 ಉಂತ ಸರಿ ಮಲ್ಪ್ಲೆ ಉಂತದ್ ಸರಿ ಮಲ್ಪ್ಲೆ ಎಡೆಗೆ ಲೆತ್ತ ಉಂತವಡು ಲೆತ್ತ ಉಂತವಡು ಹಲೋ ಓ ನಂದಳಿಕೆ ದಕ್ಕಲು ಬತ್ತಾತನ್ ಹಾ ಕುರ್ನಾಡು ಗುತ್ತದಕ್ಕಲು ಬರ್ಪುಣ ತೋಜ್ಜಿ ಬಾರಿ ಪೋರ್ತುರ್ದು ದುಮ್ಮುಲೆತ್ತ ಬಂತ ಅಶ್ವತ್ಥರೆ ಬಾರಿ ಪೊರ್ತುರ್ದತ್ತು ಮೂಲ ಕರೆ ಟಿಪ್ಪನ ಏನಾಕಲು ಪೋನ ಗನೆ ಬಂತನು ನಾವರದಲ್ಲಿ 7 ಸಾಲದ ಬೆರಕೆ ನೆಗಲು ಬರೋಡು ಒಂದು ಬಂತ ನಾವರದಲ್ಲಿ 7 ಸಾಲ ಅದು ನಾವರದ ಮಲ್ಲಾಡು 2 ಸಾಲ ಕೂಡ ಆಂಡು ಆಂಡಲ ಮಕ್ಕಳು ಬರ್ಪು ಜೇರ್ದು ಬಂಡ ಮುಂದೆ ಕರ್ತೆ ಜತೆ
ಉಂತಲೆ ಒಂಚೂರು ಗಟ್ಟಿ ಮಂತುತ್ತಲೆ ಎಡೆಗೆ ಅಣ್ಣ ಬಾರಿ ಪಡ್ತಾ ಇದ್ದ ರಡ್ಡ ಪಾಲ್ತಕ್ಕಲ್ಲ ಬಾರಿ ಪಡ್ತಾಂಡು ಒಂದು ದುಮ್ಮುಲರನ್ನ ಮಲ್ತೊಂದು ಪುನತ್ತೆಂದು ಹಲೋ ಓ ಕರಿಕೆ ಬತ್ತದ ಪುರ್ತೆತಾಂಡು ಕರೆಕ್ಟ್ ಬರ್ತದೆ ಬಾರಿ ಪಡ್ತಾಂಡು ಒಂದು ರಡ್ಡ ಪಾಲ್ತಕ್ಕಲ್ಲ ಈತ ಒಂಜಿ ಸಾಲು ಈತ ತಡ ನನ್ನ ಕಮಲ ಮುಗಿದಾಗ ಪುರ್ತೆತಾವು ಅಣ್ಣ ರಡ್ಡ ಪಾಲ್ತಕ್ಕಲ್ಲ ಇತ್ತ ಬಿಡ್ರನಿ ನನ್ನ ದುಮ್ಮ ಪೇರ ಮಲ್ಪರಜ್ಜಿ ಉಂತಲೆ ಅಡೆಗೆ ಉಂತ ಸರಿ ಮಲ್ಪಲ್ಲ ಅಡೆಗೆ ಉಂತಲೆ ಲೆತ್ತ ಉಂತಲೆ ಅಡೆ ಉಂತಲೆ ನಡಪ್ಪ ಒಂದು ಪೋಂಡ ಆಪುಂಡ ರಡ್ಡ ಕರೆತಕ್ಕಲ್ಲ ನಡಪ ಒಂದೇ ತಂಡ ಆಪುಂಡ ಅಂದ್ರೆ ರಡ್ಡ ಪಾಲ್ದಾಗಲ್ಲ ದೇದಿದ್ದು ಗಮನಿಸಲಿ ಒಂಚೂರು ಸಹಕಾರ ಕೊಡ್ಲಿ ದಾದ ಒಂದು ಕರಿಕೆ ಬತ್ತದ ಪುರ್ತೆತಾಂಡು ನಿಕಲ್ ನಡಪ ಒಂದೇ ಪೋಂಡ ಪನ್ಪುಣ ಲೆಂಚ ಒಂಜಿ ಸೆಕೆಂಡ್ ಉಂತ ಟೈಮ್ ಕೊರ್ಲತೆ ಬಲೆ ಅಂಚನೆ ಉಂತಲೆ ಬಲೆ ಉಂತವರ ಪನ್ನಡೆ ಉಂತಲೆ ಒಂಜಿ ಸೆಕೆಂಡ್ ಉಂತ ಟೈಮ್ ಕೊರ್ಲೆ ಬಿಡ್ರಣೆ ರಡ್ಡ ಪಲ್ತಕ್ಲ ಬಿಡ್ರಣೆ ಅಡೆ ಉಂತೋಡು ನಿಕುಲ್ ಲೆತ್ತುಂತಾವಡು ನಡಪ ಅವರಜ್ಜಿ ನಡಪ್ಪ ವರ್ಚಿ ಅಣ್ಣ ಚೂರು ಉತ್ತಲೇ ಇರಿ ಸಾಲ್ತಿರ್ಲು ಕರೆಕ್ಟ್ ಉಲ್ಲತ್ತ ಮಾಣಿನಾಕು ಸಂಜೀವ ಶೆಟ್ಟನ ರಡನ್ನ ಮರದಲ್ಲಿ ಮೂಡಾಯದ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ರಡನ್ನ ಮರದಲ್ಲಿ ಪಡ್ಡಾಯದ ಕರೆಕ್ಟ್ ಪಡ್ಡಾಯದ ಕರೆತ್ತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ರಡ್ನೇ ನಂಬರ್ದಲ್ಲೂ 11:87 13:39 ಅಣ್ಣ ಬಲೆ ಕಟೀಲ್ ಕೊಡ್ತಿರೋದಕ್ಕೆಲ್ಲ ಬೋಳದ ಗೊತ್ತಾಗಲ್ಲ ಅಣ್ಣ ಕಟೀಲ್ ದಕ್ಕಲು ಬತ್ತಾಂಡ್ ನಿಕಲ ಬಲೆ ಅಣ್ಣ ಕಕ್ಕೆ ಬದ ಪೆರಂಗಾಲು ಬಾಬು ತನೆಪ್ಪ ಗೌಡರ್ ನೆರಳ ಬಾರಿ ಒಳ್ಳಿದಡ್ಡ ಗೊತ್ತಣ್ಣ ಪರಮೇಶ್ವರ ಗೌಡರ್ ನೆರಳು ನೆತ್ತ ಬರೀಕ್ ನಿಕಲ್ಲ ತಯಾರದ್ ಬರಡು
ಕಕ್ಕೆ ಬದ ಪರಂಗಾಲ್ ಬಾರಿ ಬಳ್ಳಿ ದಡ್ಡ ಸಾಲದಲ್ಲಿ ಬರ್ತೀರಾ ಕಟೇಲ್ ಕೊಡತೂರು ತಕಲ್ ಬತ್ತೇರು ಹಾಂ ಬೋಳ್ದು ಗುತ್ತಕಲ್ ಬರಡು ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಮೂಲ್ಕಿ ಸೀಮೆದ ಅರಸು ಕಂಬಲಡು ಹಾ ನಾವರದಲ್ಲಿ ಭಾಗಡು ಸೊನ್ಪತ್ತ ಒಂಜತ್ತೆಲು ಕೋಟೋಡು ಪಾಲು ಪಡೆದಿತ್ತೇರಿ ಹಾ 14 ಜತ್ತೆಲು ಕೋಟೋಡು ವರಿದಿರಿ ಹಾ ನಾವರದಲ್ಲಿ ಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ದೊಂಡೇರಂಗಡಿ ಸೇನರೆ ಬಿಟ್ಟು ಅವಿನಾಶ್ ಸುವರ್ಣರೆಗಳ ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರೆಗಳ ಹಾ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗಳ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗಳ ಹಾ ಕೋಟ ಕಿಳಿಯಾರು ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ಟರೆಗಳ ಕಾಂತವರ ಬಾಂದಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿಗಳ ಹಾ ಮುಲ್ಕ ಚಿತ್ರಾಪೋಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ನ 2 ನಂಬರ್ದಲ್ಲಿಗಳ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ 1ನೇ ನಂಬರ್ದಲ್ಲಿಗಳ ಹಾ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರೆಗಳ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರನ 1ನೇ ನಂಬರ್ದಲ್ಲಿಗಳ ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನ 2 ನಂಬರ್ದಲ್ಲಿಗಳ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರೆಗಳ ಉಳೆಪಾಡಿ ಪುಳ್ಳೋಡಿ ಬೀಡು ಉದಯ ಶೆಟ್ರೆಗಳ ಹಾ ಬೊಮ್ಮರಬೆಟ್ಟು ಜಂಗಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ರೆಗಳ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ 2ನೇ ನಂಬರ್ದಲ್ಲಿಗಳ ಮುಡಾಯ್ದಕರೆ ದೊಂಡರಂಗಡಿ ತಗಲಿಗೆ ಪಡ್ಡಾಯ್ದಕರೆ ಮುಲ್ಕಿ ನಿಸರ್ಗ ತಗಲಿಗೆ ಮುಡಾಯ್ದಕರೆ ಮುನಿಯಾಲ್ ತಗಲಿಗೆ ಪಡ್ಡಾಯ್ದಕರೆ ಮಿಯಾರು ಬೋರ್ಕಟ್ಟದ 1ನೇ ನಂಬರ್ದಲ್ಲಿಗೆ ಪಡ್ಡಾಯ್ದಕರೆ ಕೋಟ ಗಿಳಿಯಾರ ತಗಲಿಗೆ ಮುಡಾಯ್ದಕರೆ ಕಾಂತವರ ಬಾಂದೋಟ ತಗಲಿಗೆ ಮುಡಾಯ್ದಕರೆ ಮುಲ್ಕಿ ಚಿತ್ರಾಪದ 2 ನಂಬರ್ದಲ್ಲಿಗೆ ಪಡ್ಡಾಯ್ದಕರೆ ಉಡುಪಿ ಬೈಲೂರದ 1ನೇ ನಂಬರ್ದಲ್ಲಿಗೆ ಪಡ್ಡಾಯ್ದಕರೆ ವಾಲ್ಪಾಡಿ ಹಾಲಾಜಿ ತಗಲಿಗೆ ಮೂಡಾಯ್ದಕರೆ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕರ್ಪ ತಗಲಿಗೆ ಪಡ್ಡಾಯ್ದಕರೆ ಮೂಡುಬಿದ್ರೆ ನ್ಯೂ ಪಡೆವಾಳ್ಸ್ ತಗಲಿಗೆ ಮೂಡಾಯ್ದಕರೆ ಮಿಯಾರು ಬೋರ್ಕಟ್ಟದ 2 ನಂಬರ್ದಲ್ಲಿಗೆ ಪಡ್ಡಾಯ್ದಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ತಗಲಿಗೆ ಮೂಡಾಯ್ದಕರೆ ಉಳಿಪಾಡಿ ಪುಲ್ಲೋಡಿ ಬಿಡಿ ತಗಲಿಗೆ ಪಡ್ಡಾಯ್ದಕರೆ ಬೊಮ್ಮರ ಬೆಟ್ಟ ತಗಲಿಗೆ ಮೂಡಾಯ್ದಕರೆ ಉಡುಪಿ ಬೈಲೂರು ತಗಲಿಗೆ ಹಲೋ ಪಲ್ಲೆ ನಾವೆರ್ದ ಮಲ್ಲ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಹಾ ಬಲ್ಲದ ಮಲ್ಲ ಸಾಲದ ಬೆರಿಕೆ ಬಲ್ಲದ ಇಲ್ಲಿ ಇರಲಿನ ಸಾಲು ಹಾ ಬಲ್ಲದ ಇಲ್ಲಿ ಸಾಲದ ಬೆರಿಕೆ ನಾವೆರ್ದ ಇಲ್ಲಿ ಇರಲಿನ ಸಾಲು ತಯಾರ ಹೊಡಕಲ್ಲ ಅಣ್ಣ ಬೋರ್ದು ಗುತ್ತಕಲ್ ಬೆಳೆ ಅಣ್ಣ ಬಲೆ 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 ಬೋರ್ದು ಗುತ್ತಾಗ್ಲಿ ಕಟೀಲ್ ಕೊಡತಿರ್ಕ ನಚ್ಚಲ ಲತಾ ಪ್ರಸಾದ್ ಶೆಟ್ಟರ್ ನೆರಳು ಪಡ್ಡಾಯ್ದ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 1ನೇ ನಂಬರ್ದೆರಳು ಮೂಡಾಯ್ದ ಕರೆಕ್ಟ್ ಗಂತೆ ಮತ್ತೆ ನಾಯರ್ ಬಗರಿಯರ ಜಿ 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 ಕಟೀಲು ಕೊಡೆತರು ಕೆನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ನೆಲು ಪಡ್ಡಾಯ್ದ ಕರೆಕ್ಟ್ ಹ್ಮ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್
ಸಾಲದ ಬೇರೆ ಕಕ್ಕೆ ಪದ ಪೆರಂಗಾಲದಾಗಲ ಭಾರಿ ಬಳ್ಳಿ ದಡ್ಡದಾಗಲ ತಯಾರಾವಡು ಅಡಿಯಲ್ಲಿ అయితే ಬೆರಿಕೆ ಕೂರ್ನಾಡು ಗೊತ್ತು ತಗಲಿ ಅಣ್ಣ ನನ್ನಲಿಕ್ಕೆ ತಗಲಿ ತಯಾರುಳ್ಳೇರಿ ಕೂರ್ನಾಡು ಗೊತ್ತು ಬಂಡಾರ ಮನೆ ತಗಲಿ ಅಣ್ಣ ದಯದಿ ಇದ್ದು ನಿಂಗೆ ಸಾಕಾರ ಕೊರಡು ತಡಮಲ್ ಪ್ರಬಲ್ಲಿ ಕರ್ನಾಟಕ ಗುತ್ತದಾಕಲು ಸಾಕಾರ ಮನ್ಪಡು ನಾಯರ್ದ ಮಲ್ಲ ಸಾಲ ಒಂದು ಬತ್ತಂಡು ನೆನಪಗಿರ್ಲಿ ಕಟ್ಟಿ ಬತ್ತನ್ಲೆ ಎಂಚ ಅಜ್ಜಿ ಹಲೋ ಓ ಓ ಬುಡ್ಬನ ಅಂತ ಬರ್ತಾರಾ ಸಂದರ್ಭ ನೇರ ಒಂಜಿ ಬಾದಕಲ್ ಪಗರ್ದನ್ನೆ ಅಜ್ಜಿ ಅನ್ನ ಸಂದರ್ಭ ಒಂದು ಅದೇ ಹಾ ನಾಯರ್ ಪಗರ್ದಾತನು ರೆಡ್ ಬಾಲ್ದಕಲ್ಲ ಹಾ ನನ್ನ ತಡಮಲ್ ಬರಬಲ್ಲಿ ವಿಜಯ್ ಕಟೀಲ್ ಕೊಡೆತ್ತರಕ್ಕೆ ನಚ್ಚಲ ಲತಾ ಪ್ರಸಾದ್ ಶೆಟ್ಟರ್ ನೇರಲು ಪಡ್ಡಾಯ್ದ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನ್ ನಂಬರ್ ದೇರಲು ಮೂಡಾಯ್ದ ಕರೆಕ್ಟ್ ಮತ್ತೆ ಬೆರಿಕ ಕಕ್ಕೆ ಬದವ ಪರಿಣಾಲ ಬಾಬು ತನ್ನಪ್ಪಗೌಡ ನಿರ್ಲೆಗಳ ಭಾರ್ಯ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡುಂಬಾಯಿಗೌಡರು ನಿರ್ಲೆಗಳ అయితే ಬೆರೀಕ್ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲ್
ಅಂಚನೆಗೊಂದು ತುಂತವಡು ಅಣ್ಣ ಪಟಾಯ್ದ ಕರೆಕ್ಟ್ ಬರೀತೆ ನಡತಂದು ಬೋಪನಾರ ಅಣ್ಣ ಚೂರು ಬರಿಟ್ಟು ತೊಡೀರು ಅಣ್ಣ ಬರ್ಪಣೆ ಈ ಬೈಕ್ ಬರಡು ಸಾಲ್ದ ಬರ್ತು ಗಂಚ ಬರ್ರ ಇಜ್ಜಿ ರಾಯಿಲ್ ಅಣ್ಣ ಚೂರು ಬರಿಟ್ಟು ತಡಿ ಸಾಲದಲ್ಲಿ ಬುಡ್ನಾಟ ಒಂಚೂರು ಬರಿಟ್ಟು ತೋಡಡಿ ಇದು ಅಣ್ಣ ಬೀಸ ಬೋಡಡಿ ಹಲೋ ಓ ದಾನೇಣಿ ಬಿಡ್ರನಿ ಬಲೆ ಬೇಕು ಸಾಕಾಗಿ ಬಲ್ಲದ ಮಲ್ಲ ಈ ಭಾಗದಕ್ಕೆಲ್ಲ ಭತ್ತದ ಉಂಟು ಇರುತ್ತೆ ಬಲೆ ಬಲೆ ಕಟೀಲ್ ಕೊಡುತ್ತಿರುವುದಕ್ಕೆ ಪಡ್ಡಾಯ್ದ ಕರೆಕ್ಟ್ ಮುಂಡಾಯ್ದ ಕರೆಕ್ಟ್ ಬೋಲದ ಗೊತ್ತು ಏ ಬಲಿ ಪಿರಬಲಿ ಪಿರಬಲಿ ಎರಡು ಬಾದಕಲಿ ಪಿರಬಲಿ ಪಿರಬದುತ್ತ ಬುಡ್ರನೆ ಬರಡು ಒಂಜಿ ಬಾದಕಲು ತುಂಬ ಒಂಜಿ ಬಾದಕಲು ಪಿರತ್ತು ಎರಡು ಬಾದಕಲ ಸಮಾನ ಗುಂತೋಡು ಬಲಿ ಪಿರಬಲಿ ಪಿರಬಲಿ
ಓಡ್ತಾರೆ ಕಟೀಲು ಕೊಡತ್ತಿರಕ್ಕೆ ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆತ್ತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ 11:60 12:00 ಕಕ್ಕೆಪದವ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರನ್ನೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಿಗೌಡರನ್ನೆಲ್ಲ ಮೂಡಾಯ್ದ ಕರೆಕ್ಟ್ ಹಲೋ ಓ ಮುಲ್ಕಿ ಸೀಮೆದ ಅರಸು ಕಮ್ಮಳಗಿ ಕರಾವಳಿ ಸ್ಟೋನ್ ಕ್ರಷರ್ ಓನರ್ಸ್ ಅಸೋಸಿಯೇಷನ್ದ ರಾಜ್ಯದ ಅಧ್ಯಕ್ಷರು ಬಜಗೋಳಿ ಡಾಕ್ಟರ್ ರವೀಂದ್ರ ಶೆಟ್ಟಿ ಕಂಬಳ ಕೊಟ್ಟಕ್ಕೆ ಆಗಮಿಸಿದರೆ ಮುಲ್ಕಿ ಸೀಮೆದ ಅರಸು ಕಂಬಳ ಬೈದನ ಡಾಕ್ಟರ್ ರವೀಂದ್ರ ಶೆಟ್ಟರಿನ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ಕೊಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಹಲೋ ಸಂದರ್ಭ ಬಲದ ಮಲ ಸಾಲದಾಗಲಿ ಬರ್ತೀರಾ ಬಲ್ಲದ ಸಾಲದಾಕಲು ನಂದಾಳಿಕೆ ದಾಖಲೆ ಉಳ್ಳೇರು ಅಣ್ಣ ಕೋರ್ನಾಡು ಗೊತ್ತು ಬಂಡಾರ ಮನೆ ತಗಲಿ ದಾಯಿಗೆ ತಡ ಮಲ್ತಂದಿಲ್ಲ ರೀ ಅಣ್ಣ ಕೋರ್ನಾಡು ಗೊತ್ತು ಬಂಡಾರ ಮನೆ ತಗಲಿ ಅಣ್ಣ ದಯದಿದ್ದು ಸಹಕಾರ ಕೊರಡು ಕರೆ ಕಾಲಿದ್ದೀವಿ ಪರಿಸ್ಥಿತಿ ಅವರ ಬಲ್ಲಿ ಇದೇ ಸುದೀಪೇರೆ ಓ ಅಕ್ಕಲಿ ಗಿಡ ಒಂದು ಅಕ್ಕಲಿ ಪಂತಲಿ ಹಾ ನಾಯರ್ದಲ್ಲಿ ವಿಭಾಗದ 7 ಸಾಲು ಉಂಡು ನಾಯರ್ದ ಮಲ್ಲ ವಿಭಾಗದ 2 ಸಾಲದ ಬರೀಕ್ ಬರೋಡು ಒಂದು ಬಂತ ಹಾ ಆಂಡ ನಾಯರ್ದ ಮಲ್ಲ ವಿಭಾಗದ 4 ಸಾಲ ಅಂಡು ಇತ್ತೆ ಕಡೆತ್ತ ಸಾಲು ಉಂಡು ಬರೋಡತಿ ಈ ಪುರ್ತು ಕಾಣಲ್ಲ ಬರೋಡತಿ ಅಣ್ಣ ಕೋರ್ನಾಡು ಗೊತ್ತು ಬಂಡಾರ ಮನೆ ತಗಲಿ ಅಣ್ಣ ದಯದಿದ್ದು ಸಹಕಾರ ಕೊರ್ಲಿ ನನ್ನಲ್ಲಿಕ್ಕೆ ತಗಲಿ ಕರೆಟುಳ್ಳಿರಿ ನೇರ ಪಗಾರೇರಾ ಒಂಜಿ ಪಾದ ದಕ್ಕಲ ಪಗಾರ್ದಾತನು ಒಂಜಿ ಪಾದ ದಕ್ಕಲನ ಸಂದರ್ಭ ಮುಗಿನಿ ತನ್ನ ಪಗಾರನಿ ಹಲೋ ಓ ದೊಡ್ಡ ಪಾದ ದಕ್ಕಲ ಪಗಾರ್ದಾಂಡು ಹಾ ಸಮಯ ಸ್ಟಾರ್ಟ್ ಆಂಡು ಸಮಯ ಪ್ರಾರಂಭ ಅಂಡು ತಡಮಲ್ ಬರಬಲ್ಲಿ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನಿಲ್ಲು ಪಡ್ಡಾಯ್ದ ಕರೆಕ್ಟ್ ಬಾರ್ಯ ಬಲ್ಲಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರ ನಿಲ್ಲು ಮೂಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆ ಬಾರ್ಯ ಬಲ್ಲಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ ನಾಮರದ ಮಲ್ಲಲ್ಲಿಗೆ ಪಡ್ಡಾಯ್ದ ಕರೆ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ ನಾಮರದ ಮಲ್ಲಲ್ಲಿಗೆ
ಆಯ್ತಾ ಬೆರಿಕ್ ನಂದಲಿಕೆ ಶ್ರೀಕಾಂತ ಭಟ್ನ 2 ನಂಬರ್ ದೇರ್ಲೆಗಳ ಕುರ್ನಾಡು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ ನೆಲೆಗಳ ಕುರ್ರಾಡ್ ಗೊತ್ತಾಗಲ್ ಬತ್ತಾರ ಬತ್ತೇರಿಗೆ ಹಾ ಬತ್ತೇರಿಂದ ಪಂಡೆ ರೈಟ್. ಹಲೋ ಓ ಪ್ರಕಾಶರೇ, ಸೊನ್ನೆ ಬಲ್ಲದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಇಲ್ಲಿ ಸಾಲದಾಗಲ್ ತಯಾರವಡು. ಮಕ್ಕಳು ತಯಾರಾಗುತ್ತಾ? ಹಾ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಬಾರೋಬರ್ಕೆ ಚೇತನ್ ಚಂದ್ರಾಸ್ ಸಾಧು ಸನಿಲ್ರನ 1 ನಂಬರ್ದಲ್ಲಿಲ್ಲ ಮುಲ್ಕಿ ಸೀಮಂತೂರು ಜವಣಿರ್ಲ ಮಾಲಕಲ್ಲೇರು ಭರತ್ ಶೆಟ್ಟ ನೆಲೆಗಳ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಭಾಸ್ಕರ್ ಬಂಗೇರಿಗಳ ಶ್ರೀಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಭಾಶಿತಗಲಿಗಳ ಬೊಮ್ಮರ ಬೆಟ್ಟು ಯೋ ಬಾಂಧವರಿಗಳ ಪಂಜ ಕೈಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಣ್ಣ ಶೆಟ್ಟ ನೆಲೆಗಳ ವೇಣೂರು ಪೇರ್ಮಡ ದಿವಂಗತ ಕಿಸ್ತುಲೋ ಬೆರೆಗಳ ಬಲದಲ್ಲಿ ಸಾಲದ ಬೇರಿಕೆ ನಾವರದಲ್ಲಿ ಸಾಲದಾಗಲ್ ತಯಾರವಡು. అయితే బెరిక్ నాయర్దల్లి అక్కలు తయారవుడు నాయర్దల్లి సాల్ద బెరిక్ అడ్డబడేది అక్కలు తయారవుడు అతే ಅಂದಂದು ಕಕ್ಕೆಪದವ ಪೆರಿಂಗಾಳು ಬಾಬು ತನಿಯಪ್ಪ ಗೌಡ್ರ ನೇರಲು ಪಡ್ಡಾಯ್ದ ಕರೆಟ್ ಭಾರ್ಯ ಬಲ್ಲಿದಳ್ಳ ಗುತ್ತಂಡ ಪರಮೇಶ್ವರ ಡೊಂಬಾಯಿ ಗೌಡ್ರ ನೇರಲು ಮೂಡಾಯ್ದ ಕರೆಟ್ ಬಲಿ ರಡ್ಡು ಬಲ್ದಕ್ಕಲು ಬಲಿ ಹಲೋ ಓ ಓ ಬುಡ್ಪನ ಅಂತ ಬತ್ತಾರ ಬುಡ್ಪುನಂತಕ್ಕೆ ಬರಂದುಳ್ಳೆ ಹಾ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನಿಲುಪಡಾಯ್ದ ಕರೆಟ್ ಭಾರ್ಯ ಬಲ್ಲಿದಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಿ ಗೌಡ್ರ ನಿಲುಮಡಾಯ್ದ ಕರೆಟ್ ಸಂದರ್ಭ ಅಣ್ಣ ಬರಿಕುಂತುಲೆ ಪಡ್ಡಾಯ್ದ ಕರೆಕ್ಟ್ ಬರ್ಪುನಾರ್ ಪಡ್ಡಾಯ್ದ ಕೈ ಕರೆಕ್ಟ್ ಬರ್ಪುನಾರು ಮಿತ್ತ ಮಿಟ್ಟ ಬರ್ಪುನಾರು ಮಿತ್ತುಂದುಲೆ ಕಕ್ಕೆಪದವು ಬೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರ ನೇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆಕ್ಟ್ ಭಾರ್ಯ ಬಳ್ಳಿ ದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರ ನೇರ್ಲು ಪಡ್ಡಾಯ್ದ ಕರೆತ್ತ ಕಕ್ಕಪದವು ಬೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೇರ್ಲು 11:60 ಅಣ್ಣ ಬಲೆ ಬಲೆ ನಂದಲಿಕೆ ದಕ್ಕಲ ಬಲೆ ಕೂರ್ನಾಡು ಗೊತ್ತಾಗಲಿ ಬಲೆ ಹಲೋ ಓ ದಾನೆ
ಬಲ್ಲದ ಒಂದು ಸಾಲದಾಕ್ಲೆ ಬರೋ ನಂದಲಿಕೆ ದಾಖಲೆ ಉಳ್ಳೇರಿ ಉಳ್ಳೇರತ್ತಾ ಕುರ್ನಾಡ್ ಗುತ್ತಾಕ್ಲೆ ಬತ್ತಾರ ಬಲ್ಲಿರಿ ಹಾಂ ಹಲೋ ಓ ಓ ಬತ್ತರ ಏರ್ ಬತ್ತಿದ್ದೀರಿ ಬತ್ತೇರು ನಂದಲಿಕೆ ದಾಖಲೆ ಉಳ್ಳೇರು ಕುರ್ನಾಡ್ ಗುತ್ತಾಕ್ಲೆ ಬರೋದಿಲ್ಲೇರು ಕೋಡೆ ಇತ್ತು ಬರ್ತಗೂ ನಾಯಿರ್ದ ಮಲ್ಲೇರ್ಲಿನ ಚಾನ್ಸ್ ಗಿಡ ಒಂದು ಅದೇ ಅಂದು ಇನ್ನು ಈತು ಬರ್ತಗೂ ನಮ್ಮ 14 ಹೆಣ್ಮಗು ಬತ್ತ ಜಪಂಡ ನಿಕ್ ದಾದ ಅರ್ಥ ಅವರ ಬಲ್ಲೆ ಏಡ ಪನ್ಪುನ ಸುದ್ದಣ್ಣ ನಮಕ್ ನಮನೇ ನೆರ ನೋಡತ್ತೆ ನಮನೆ ಪನ್ನ ನೋಡಾತಿ ಅತ್ತೆ ಹಲೋ ಓ ನೀರು ಪೋಂದುಂಡ ಪಿತಾಯಿ ಇಜ್ಜಿ ಕಟ್ಟದಂಡು ಒಂಚೂರು ನೀರು ಪಾಡೋಡಾಪಣ ಅಂದತೆ ಮುಲ್ಪಂಡು ಅಲ್ಪ ಮಾತ್ರ ಇತ್ತು ಅನ್ನಂದು ಪಾಡಾವು ನಾವೇರ್ದಮಲ್ಲ ಹೋಗ್ಬಿಡು 22 ಜತೆರ್ಲು ಕೂಟೋಡು ಭಾಗವಹಿಸದ 4 ಜತೆರ್ಲು ಕೂಟೋಡು ಓದಿದ ಸೆಮಿಫೈನಲ್ದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಏಬೊಕ್ಕ ಬಿಯರ್ಲನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರು ಕಕ್ಕೆಪದ ಉಪರಂಗಾಲು ಬಾಬು ತನಿಯಪ್ಪ ಗೌಡ್ರು ವರಡು ನಂದಲಿಕೆ ಶ್ರೀಕಾಂತ ಭಟ್ರ 2 ನಂಬರ್ದಲ್ಲ ಮೂಡಾಯ್ದ ಕರೆಕ್ಟ್ ಕುರ್ನಾಡ್ ಗುತ್ತು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮತ್ತೆ ಬೆರಕೆ ಬಲದಲ್ಲಿ ಭಾಗದ ಸಾಲು ಮೂಡಬಿದ್ರೆ ಹೊಸಬಟ್ಟಿ ಏರಿಮಾರ್ ಬರ್ಕೆ ಚೇತನ್ ಚಂದಾಸ ಸಾಧು ಸಂಘಟನ 1 ನಂಬರ್ದಲ್ಲಿಗಳ ಮುಲ್ಕಿ ಸೀಮಂತೂರು ಜವನರಿಗಳ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರಿಗಳ
ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಭಾಸ್ಕರ ಬಂಗೇರಿಗಳ ಶ್ರೀಸ್ವಾಮಿ ಧಾಮ ಹೊಲಕಟ್ಟು ಕುಂಭಾಶಿದಕ್ಲಿಗಳ ಬೊಮ್ಮರ ಬೆಟ್ಟು ಯುವಬಾಂಧವರ್ನಿರ್ಲಿಗಳ ಪಂಜ ಕೈಕುಡೆ ದಿವಂಗತ ಗಣಪಯ್ಯ ಲಕ್ಕಣ್ಣ ಸೆಟ್ಟನಿರ್ಲಿಗಳ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೇರ್ನಿರ್ಲಿಗಳ ಇದು ಬರೀಕ್ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲ್ ಅಣ್ಣ ಲತೀಫ್ பேரு ಬರೋಡು ಇರು ಲತೀಫ್ ಏರ್ ಲತಿ ಬೇರೆ ಗುರುವನ್ಗೆರೆ ರಮ್ಲಾನ್ ನಮಗೆ ಅಂದಂದಂದಂದು ಮುಂಚೆ ಬೋತೇರು ಮಾರೆ ಅವ್ರ ಕರೆಕ್ಟ್ ಪೇರು ಅಣ್ಣ ಲತೀಫ್ பேரு ಇವ್ರು ಬರೋಡು ಎರ್ಲು ಬಾಯಿ ದಗರಿಕ್ ಬತ್ತೇರು ಬತ್ತೇರು ಬಲ್ಲು ಕೊರ್ಲಿ ఎర్లేని లారీకి పడతావు నవ్వులు బైక్ రిక్షా మత దీతరగెన్న నీకులే బొడ్చింది అండ అవులే ఇప్పాడు బోర్డుంది అండ నేను తెప్పోడు నీకు లాల్పడదు ರಡ್ಡು ಬದ್ದಾಕಲ್ಲ ಬಲ್ಲು ಕೊರದಾತನು ಬುಡ್ರೆಗೆ ಬರ್ಪನ್ನ
ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಲ್ಲೂ ಮೂಡಾಯ್ಡು ಕುರ್ನಾಡು ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ನೆರಲು ಪಡ್ಡಾಯ್ದ ಕರೆಕ್ಟ್. ಮೂಡಾಯ್ದ ಕರೆತ್ತ ಮೆಲ್ಲ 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 ಅಲ್ಪಲ ಹಾಕಂಡ ಬೊಕ ಎಂಚಿನ ಆಪುಂಡು ಮೂಡಾಯ್ದ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದಲ್ಲೂ ನಂದಳಿಕೆ ಬಿ 12-14. ಅಣ್ಣ ಬಲದಲ್ಲಿ ಇವಾಗ ಸಾಲ ದಾಖಲೆ ಮೂಡುಬಿದ್ರೆ ವರ್ಷ ಬಟ್ಟೆ ಮಾರಬರ್ಕೆ ಮುಲ್ಕಿ ಶ್ರೀಮಂತವರು ಬಲೆ ಬಲೆ ಬಲ್ಲದ ಮಗ ಇವಾಗ ಸಾಲ ಮುಗಿದಂಡು ಮೂಡುಬಿದ್ರೆ ವರ್ಷ ಬಟ್ಟೆ ಮಾರಬರ್ಕೆ ದಕ್ಕಲು ಮುಲ್ಕಿ ಶ್ರೀಮಂತರು ದಕ್ಕಲು ಅಣ್ಣ ಬಲೆ ಕರೆ ಕಾಲಿನು ದಾದಂದು ಎಕ್ಕಾರ್ ದೊಕ್ಕ ಪಣಂದಿಲ್ಲ ಬೋಳದ ಗುತ್ತು ಅಕ್ಕಲು ಬರೋಡಣ್ಣ అరేగిల అంబేరు పాపను కక్కె పెదవు పెరంగాల లక్కులు బలేనా ఏరు బరోడా అగ్లేన్లు తూచేరు ಅನ್ನ ಮಾಳಕಲ್ಲೇರು ದಕ್ಕಲೆ ಅಲಂಗಡಿ ಕೊಪ್ಪಲ ನಂದ ಗೋಕುಲ ದಕ್ಕಲೆ ಶ್ರೀ ಸ್ವಾಮಿ ಧಾಮ ಒಲಕಟ್ಟು ದಕ್ಕಲೆ ಬೊಮ್ಮರಬಡಿ ದಕ್ಕಲೆ ಪಂಜ ಕೈಕೊಡ ದಕ್ಕಲೆ ವೇಣೂರು ಬೆಂಬಳ ದಕ್ಕಲೆ ಹಲೋ ಓ ಓ ಓ ಇವತ್ತ ಮೂಜಿ ಜೊತೆ ಬಲ್ಲದ ಮಲ್ಲ ಫಾಗೋಡು ಭಾಗವಹಿಸದ ಎಡಮ ಜೊತೆ ಕೂಟೋಡೋರಿದ ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ತನ್ನೆ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2 ನಂಬರ್ದಲ್ಲೇನ ಬರುವಾದ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ದಕ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏರ್ಲೆನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಮುಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಿಎಲ್ಎನ ಪರವಾದ ಮಾಳ ಆನಂದ ನಿಲಯ ದಕ್ಲು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾರ್ನ ಬಿಎಲ್ಎನ ಪರವಾದ ಕೊಳಕೆ 20 ದಕ್ಲು ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಏರ್ಲೆನ ಪರವಾದ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ದಕ್ಲು ವೇಣೂರು ಗುಂಡೂರು ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನ್ರನ್ನ ಎರ್ಲೆನ ಪರವಾದ ವೇಣೂರು ದಕ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿಎಲ್ಎನ ಪರವಾದ ನಂದಳಿಕೆ ದಕ್ಲು ಬರಡು ಅಣ್ಣ ಮುಳ್ಳಿಕೆ ದಕ್ಕಲೆ ಉಂತಲೆ ಹೊಸಬೆಟ್ಟು ದಕ್ಕಲೆ ಒಂಚೂರು ಬಲ್ಲು ಗಿದಿರ್ದು ಒಂಚೂರು ಕಟ್ಟೊಂದಿಲ್ಲ అయితే బెరిక్ మాలకల్లేరు దక్కల అలంగడి కొప్పల దక్కల ఇత్తర్న బలే మాలకల్లేరి అలంగడి కొప్పల శ్రీస్వామి ಧಾಮ ಬೊಮ್ಮರಬೆಟ್ಟು ಪಂಜಕೈಕೊಡ ವೇಣೂರು ಪೆರ್ಬಿಡ ಬಲ್ಲದ ಎಲ್ಲಿ ಬಗದ ಪೂರ ಸಾಲ ದಾಖಲೆ ಬತ್ತ ಗೇರ್ತಾಲ್ ಬಂತೋಡು ಹಲೋ ಓ ನಾವಿರದ ಮಲ್ಲೇರೇನ ಸೆಮಿಫೈನಲ್ ಕರೆಗೆ ಎತ್ತೇರು ಎಂಚ ಹೊಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲೇ ಪಡ್ಡಾಯ್ದ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೇ ಮೂಡಾಯ್ದ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೇ ಮೂಡಾಯ್ದ ಕರೆ ಕಕ್ಕಬದ ಬೆರಂಗಾಲ ಬಾಬು ತನಿಯಪ್ಪ ಗೌಡರನಲ್ಲೇ ಪಡ್ಡಾಯ್ದ ಕರೆ
ಹಲೋ ಓ ದಾದಿ ಎರ್ಲಿನಾಕ್ಲಿ ಕಂಬಳ ಮುಗಿಪುನ ಯೋಚನೆ ಇಜ್ಜೇರ ಅಂದ್ರೆ ಮುಲ್ಕಿ ಸೀಮಾಂತರದಕ್ಕೆ ಉಳ್ಳೇರು ಹಾ ಮೂಡುಬಿದ್ರೆ ವರ್ಷ ಬಟ್ಟೆ ಏರಿ ಮಾರ್ಬೇಕಿದ್ದಕ್ಲೆ ಬತ್ತದ ಪಂಡದ ಬೇರೆ ಎಂಗ್ಲ ಬಲ್ಲಂ ಚುರುಕಿದ್ರಂಡು ಕಟ್ಟದ ಬರ್ಪ ಇತ್ತ ಮೂಲ ಬರ್ಪ 5 ನಿಮಿಷದ ಅವಕಾಶ ಅಂದು ಅವು ಕಾರ್ಯಕ್ರಮలు ಪಿದಾಯ್ತ ಮೈಟ್ ಮಲ್ತನ ಅಂಚಾಪನು ಉಲಾಯಿಗೆ ಬತ್ತದ ಕಾರ್ಯಕ್ರಮ ಐತಂದ್ರೆ ಸರಿ ಆಯ್ತು ಆಂಡ ಓ ಮತ್ತೆ ಬೆರಿತ ಸಾಲದಕ್ಲೆ ಬತ್ತ ತಯಾರಿ ಇಪ್ಪೋಡಕ್ಲು ಅಕ್ಲ ಹತ್ತನ ಮಕ್ಕಳನ್ನೆಲ್ಲ ಸಾಲ್ ಮನ್ಪೊಲಿ ಇನಿ ಗೋಡೆಡ ಆ ಕ್ರಮ ಉಂಡದಲ್ಲ ಆಕ್ಲೆಗಂತೂ ಮನಸ್ಸೇ ಇಚ್ಚಿ ಇರುತ್ತಕ್ಲೆಗೆ ಅಂಚಾತನ ಪರಿಸ್ಥಿತಿ ಕತೆ ಅತ್ತ ಇನಿ ಬೊಲ್ಪುಗು ಶುರು ಆಯ್ನಂದ್ರೆ ನೀರ ತೊಂದ್ರೆ ಇಜ್ಜಿ ನಮ್ಮ ಆತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರರ ಸಂಚಾಲಕರು ಬಹುಶಃ ವಿಶೇಷವಾದ ಈ ಕಂಬಳ ಪ್ರತಿ ಕಡೆ ಆರಂಭ ದಿಂಚಿ ಮುಕ್ತಾಯಮಾನ ಮುಟ್ಟಲ ಅಲ್ಪ ಇತ್ತದು ವಿಶೇಷ ಮುತುವರ್ಜಿ ವರಿಸಿದ್ದು ಕಂಬಳನ ಯಶಸ್ವಿಯಾದ ಮಲ್ಪನಂಚಿನ ವಿಜಯಕುಮಾರ್ ಕಂಗಿನ ಮನಿನ ಮುಟ್ಟುಲೇರು ಮೇರೆಗೆ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಶಾಲದ ಮಾನಾದಿಗೆ ಬೊಕ್ಕ ನೆನಪುದ ಕಾಣಿಕೆ ಕೊರಡು ಪಣದು ಮುಲ್ಕಿ ಸೀಮೆ ಅರಸ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಕಿರಣ್ ಶೆಟ್ಟರ ವಿನಂತಿ ಮಲ್ತಂದಿಲ್ಲ ಅಣ್ಣ ಹೊರ ಕಟ್ಟದ ಬರ್ಪಾರೆ ಅಲ್ಪ ಅಮೇತಿ ಅಲ್ಲೇರ ಏರು ಅಮೇತಿ ಅಲ್ಲರ ಅಕ್ಕಲು ಅಂದ ಆಮೇಟ ಉಳ್ಳೇರು ಬತ್ತ ಪಂಡದ ಬೈರು ಉಷಾ ಸುಮಾರು ಸ್ಪರ್ಧೆ ನಡಪರಣ್ಣನ ಸೆಮಿಫೈನಲ್ ಹಂತ ಫೈನಲ್ ಅಂತ ಕರೆಕ್ಟ್ ಎರುಲಜ್ಜಿ ಅಂಚದು ಪುನಗ ಇತ್ತೆ ನಮ್ಮೊಟ್ಟಿಗೂ ವಿಜಯಕುಮಾರ್ ಕಂಗಿನ ಮನೆ ಎನ್ನೆಗಡ ಪನ್ನೆಲ್ಕನೆ ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರರ ಸಂಚಾಲಕರು ವಿಶೇಷ ಮುತುವರ್ಜಿ ಮಲ್ತ ಕೆಲಸ ಮಲ್ಪನಕ್ಲು ನಮ್ಮೊಟ್ಟಗುಲ್ಲೇರ ಮೇರೆ ನಮ್ಮನ್ನು ಉದ್ದೇಶಿಸದು ಈ ಅರಸ ಕಂಬಳದ ವಿಷಯಡು ಎರಡು ಪಾತ್ರ ಪಣದು ವಿನಂತಿ ಮಲ್ತಂದಲ್ಲ ಸಭೆ ಸಮಾರಂಭ ಈ ಕಾರ್ಯಕ್ರಮದ ಈ ಪುರ್ತುಡು ಪಾತೆರ್ನತ್ತೆ ಅಂಡ ಕಂಬಳ ಒಂಜಿ ಸಂಘಟನೆ ಮಲ್ತನಗಲಿನ ಪರವಾದ ನಮ್ಮ ದಾಲ ಒಂಜಿ ರೆಡ್ಡಿ ಶಬ್ದಾಂಡ್ಲ ಪಾತೆರಿಜಿಂದ ಬಾರಿ ತಪ್ಪಾಪನು ಈ ಕಂಬಳನ ಪೊರ್ಲು ಮಲ್ಪರ ಪ್ರಯತ್ನ ಮಲ್ಪರ ಅಂಚನೆ ಇತ್ತ ಪದಾಧಿಕಾರಿನಾಗಲೇ ಜಿಲ್ಲಾ ಕಂಬಳ ಸಮಿತಿದ ಕಾರ್ಯದರ್ಶಿ ಐನ ಲೋಕೇಶ್ ಶೆಟ್ರೆ ಎನ್ನ ಆತ್ಮೀಯ ತೀರ್ಪುಗಾರರ ಬಂಧುಲೆ ಕಂಬಳಡು ಪಾಲು ಪಡೆಬನ ಮಾತ ನಮ್ಮ ಸ್ನೇಹಿತರು ಇರುತ್ತೆ ಯಶಮಾರನಾಗಲ ಅಂಚನೆ ಇರ್ಲಿನ ಗಿಡಪ್ಪನ ಮುಲ್ಕಿ ಸೀಮೆದ ಸಾಮಂತರ್ನ ಒಂಜಿ ಸಾಂಪ್ರದಾಯಿಕ ಕಂಬಳನ ಒಂಜಿ ಆಧುನಿಕ ಕಂಬಳದ ಸ್ಪರ್ಶನ ಕುರಿತು ಒಂದು ಕಂಬಳ ಆಯೋಜನೆ ಮಲ್ತೊಂದಿಲ್ಲಾರ ಸರಿಸುಮಾರು 70-80 ದಶಕದ ಜಿಲ್ಲೆದ ಒಂಜಿ ಆಜಿ ಕಂಬಳ ಒಂದಿತ್ತನ ಇಟ್ಟು ಮುಲ್ಕಿ ಸೀಮೆದ ಅರಸು ಕಂಬಳ ಒಂಟಿ ಕರೆಟ ನಡತೊಂದಿತ್ತು ಆ ಒಂಟಿ ಕರೆತ ಕಂಬಳ ನಮ್ಮ ಭಾಗವಹಿಸದಿತ್ತ ಜಿಲ್ಲೆದ ಮಾತಾ ಕಂಬಳದ ಸ್ಪರ್ಧಾತ್ಮಕ ಕಂಬಳ ನಮನ ಕಂಬಳ ಆವಡು ಅನ್ನಂಚಿನ ಉಮೇದಿಟ್ಟು ಮುಂಬೈದ ನಮ್ಮ ಊರದ ಜವಣರು ಮುಂಬೈಗೆ ಬೋದು ಉದ್ದಿಮೆದಾರನಾಗ ನಮ್ಮ ಮುಲ್ಕಿದ ಕಂಬಳ ನಮ್ಮ ಕಂಬಳ ಅಂದು ಪ್ರೋತ್ಸಾಹನ ಕೊರೊಂದು ಈಗ ಮುಂಬೈದಲ್ಲಿ ಒಂಜಿ ಸಮಿತಿನ ರಚನೆ ಮಲ್ತದೆ ಭಾರಿ ಆತ ದುಡ್ಡು ಖರ್ಚು ಮಲ್ತದೆ ಒಂಜಿ ಕಂಬಳನ ಆಯೋಜನೆ ಮಾಡ್ತಾರೆ ಒಂದು ಕಂಬಳ ಆಯೋಜನೆ ಮಲ್ಪಿಂದ ಅಂಡ ಒಂಜಿ ಸಂಪ್ರದಾಯನ ಹೊರ್ತೊಂದು ಆಧುನಿಕ ಶೈಲಿದ ಕಂಬಳ ಮುಲ್ಕಿ ಸೀಮೆದ ಅರಸು ಕಂಬಳ ಇದು ಸರಿಸುಮಾರು 24 ಕಂಬಳಲ ಆಯೋಜನೆ ಒಂದಿಲ್ಲ ಭಾರಿ ಆತ ನಮ್ಮ ಪ್ರಯತ್ನ ಮಲ್ತ ಒಂಜಿ ಕಂಬಳ ಒಂಜಿ ಹೊಸತನನ್ನು ಕೊರಡು ಕಂಬಳಕ್ಕೆ ಒಂಜಿ ಆಧುನಿಕ ಸ್ಪರ್ಶನ ಕೊರಡು ಕಂಬಳಗಳ ಒಂಜಿ ಗೌರವದ ಒಂಜಿ ವ್ಯವಸ್ಥೆ ಆವಡು ಅಂತ ಪಡೆದು ನಮ್ಮ ತೀರ್ಪುಗಾರನಾಗಲಿ ಸುಮಾರು 24 ಜನ ಉಲ್ಲ ಒಂಜಿ ಕಂಬಳ ಪ್ರಾರಂಭ ಆದ ಕಂಬಳ ಮುಗಿಯೋಡ್ನ ಅಂಡ 35 ಗಂಟೆಲ ಆ ತೀರ್ಪುಗಾರನಾಗಲ್ಪ ಕುಲ್ಲುದು ಆ ಎರ್ಲು ಬರ್ನ ಬರ್ತುಡು ನಮ್ಮ ತೀರ್ಪುನ ಕೊರಡಾಬಿಡು ಆ ಸ್ಪರ್ಧೆಗೆ ಒಂಜಿ ಪೂರಕವಾದ ವ್ಯವಸ್ಥೆ ಮಲ್ತನವ 16-17 ಆ ಸಂದರ್ಭಡು ಈ ಕಂಬಳ ಉಂತದೈತನ್ರಿ
ಪೇಟಾ ಸಂಸ್ಥೆದಾಗಲಿ ಈ ಕಂಬಳನ ಉಂತ ಹೊಡೆದನ್ನ ಒಂಜಿ ಹೋರಾಟ ಭಾರಿ ಆತು ಹೋರಾಟ ಮಲ್ತ ಆ ಪೊರ್ತುದ ಜಿಲ್ಲಾ ಕಂಬಳ ಸಮಿತಿ ಒಂಜಿ ಪ್ರಧಾನ ಕಾರ್ಯದರ್ಶಿ ಅದ್ಯಾನ್ ಬೇಲೆ ಮಲ್ತದ ನಾ ಬೇನೆ ಇನಿನ ಅಂಕ ತಾಗೊಂದುಂಡು ಪ್ರತಿ ಒಂಜಿ ಎರುತ್ತ ಯಶಮಾನರಲ್ಲ ಪ್ರತಿ ಒಂಜಿ ಕಂಬಳದ ಬಂದುಲ್ಲ ಒಂಜೇ ಒಂಜ ಪಾತೆರ ಬನೊಂದಿತ್ತಾರೆ ಎಂಚಲ್ಲ ಅವು ಕಂಬಳ ಒಂಜಿ ನಂಗೆ ಬೋಡು ಆ ಕಂಬಳ ನಿಗಲಿ ಎಂಚ ಪಂಡ ರಂಚ ನಮ್ಮ ಸಾಕಾರ ಕೊರ್ಪನ್ನ ಪಾತೆರನು ಆದಿನ ಪಂದಿತ್ತಾರೆ ಇನಿ ಕಂಬಳಗೆ ಬರ್ನಾಗ ಆ ಕರೆಕ್ ಬರ್ನಾಗ ತಡ ಮಲ್ಪನ ಕರೆಕ್ಟ್ ಬತ್ತಿ ಬೊಕ್ಕ ಇರಲು ಸಮ ಇತ್ತನ್ನೆಲ್ಲ ತಡ ಮನ್ಪುನ ಒಂದು ಯಾನ ಪನ್ನತ ನಿಗಲಿ ಮಾತ ತೂ ಒಂದಿಪ್ಪನ ನೆಟ್ಟು ನಂಗೆ ಬೇಜಾರುಂಡು ಕಂಬಳಗೆ ಗೌರವದ ಸ್ಥಾನ ಬೋಡು ಇರುತ್ತೆ ಯಶಮಾರ್ನಾಗ್ಲಿ ಗೌರವ ಕೊರಡು ಇರುತ್ತೆ ಯಶಮಾರ್ನಾಗ್ಲಿ ಕರೆಕ್ ಜಪ್ಪನಾಗ ಒಲಿಂಪಿಕ್ಸ್ನ ಎಂಚ ನಮ್ಮ ಭಾರತ ದೇಶದ ಧ್ವಜಪತ್ತೊಂದು ಪೋಬುನಂಚಿನ ಕ್ರೀಡಾಳುಲೆರ ಅಂಚನೆ ಕ್ರೀಡಾಪಟುನಾಗಲಿಗಳ ಗೌರವ ಕೊರಡು ಇರುತ್ತೆ ಯಜಮಾನರಾಗಲಿಲ್ಲ ಗುರುತಿಸವಡು ಬಹುಮಾನ ಪಡೆಬನ 2 ಜನ ಅಂಡಲ್ಲ ಭಾಗವಹಿಸಬನ 150 ಜನ ಯಜಮಾನರಾಗಲಿಗಳ ಗೌರವ ಓಡಗಲಂಜಿ ಪರಿಚಯ ಮಲ್ಪೋಡು ಬನ್ನಂಚಿನ ದೃಷ್ಟಿಕೋನ ಜೀವನ ನಮ್ಮ ಮಾತ ತೀರ್ಪುಗಾರನಾಗಿಲ್ಲ ಆಗಲಿನ ಪರಿಚಯ ನಮ್ಮ ಪನ್ಪ ಆಗಲ ಹಿಂದಿನ ಸಾಧನೆ ಪನ್ಪ ಆಗಲ ಎರ್ಲಿನ ಸಾಂಕುರಂಚಿನ ಬಂಗದ ಕಥೆನ ನಮ್ಮ ಪನ್ಪ ಗಿಡಪನಾಗಲ ಫಿಟ್ನೆಸ್ದ ಬಗ್ಗೆ ಪನ್ಪ ಇದು ಮಾತ ದಾಯಪ ಅನ್ನೊಂದು ಪಂಡ ಕಂಬಳಡಿತ್ತಿನಗಲಿಗಳ ಗೌರವ ಉಂಡು ಒಂದು ಕ್ರೀಡಾಪಟುನ ಗೌರವ ನಮಕ್ಕೆ ತಿಕ್ಕೊಡು ಒಂದು ಪನ್ನಂಚಿನ ದೃಷ್ಟಿಕೋನ ಒಂದು ಕಂಬಳನ ಆಯ್ನಾತ್ ಎತ್ತರದ ಮಟ್ಟಗೂ ಪೋಂಡ ಯಾನ್ಲ ಒಂಜಿ ಕಂಬಳಡು ಉಲ್ಲೆ ಅಂದು ಪನ್ನಂಚಿನ ಖುಷಿ ಆ ಗೌರವ ನಮಕ್ಕೆಲ್ಲ ತಿಕ್ಕೊಂಡು ಆಯ್ಕಳದ ಕಂಬಳಡು 2018-19 ಆ ಸಾಲಡು ನಮ್ಮ ಟೈಮರ್ ಸೆನ್ಸಾರ್ನ ಅಳವಡಿಸಿ ನಡೆದು ಬೊಕ್ಕ ಒಂದು ಎಡ್ಡೆ ಟೈಮಿಂಗ್ಸ್ ರಿಸಲ್ಟ್ ಬರ್ತದೆ 135 ಮೀಟರ್ ಓಟನ್ನು 11.41 ಪಾರ್ನ ಅಂಚಿನ ಅವನಿಗೆ ಓಟನ್ನು ಗುರುತಿಸನಗ ಏನು ಆತ್ಮೀಯ ಮಿತ್ರೆ ಪತ್ರಕರ್ತ ಮಿತ್ರೆ ಸುಭಾಷ್ ವಾಗ್ಲೆ ಕನ್ನಡಪ್ರಭ ಪೇಪರ್ದಾರ ಆ 11 ಗಂಟೆ ರಾತ್ರಿಗೆ ಕಂಬಳದ ಬಗ್ಗೆ ಇಂಚಿನ ವಿಚಾರ ವಿನಿಮಯ ಇತ್ತಂದ ನಮ್ಮ ಡಿಸ್ಕಸ್ ಮಲ್ತೊಂದಿತ್ತೇರು ಏನಡ ಫೋನ್ ಮಲ್ತು ಕೇರ್ನಾಗ ಒಂದು ಎಡ್ಡ ಟೈಮಿಂಗ್ಸ್ ಬರ್ತದೆ ಅವ್ನು 9.41 100 ಮೀಟರ್ ಕಂಪೇರ್ ಮಲ್ಪನಾಗ 9.41 ಬರ್ಪುಂಡು ನಾನು ಆರ್ಟಿಕಲ್ ಮಲ್ತೇರು ಉಸೇನ್ ಬೋಲ್ಟ್ ಉರ್ದಲ್ಲ ಮಿಗಿಲಾದ 9.58 ಪಾರ್ದನ ಉಸೇನ್ ಬೋಲ್ಟ್ ಉರ್ದು ಮಿಗಿಲಾಯಿನ ಒಬ್ಬ ಓಟಗಾರೆ ಕಂಬಳಾಡು ಉಲ್ಲೆ ಆ ಕಂಬಳಾಡು ಪಾರ್ನ ಓಟಗಾರನಾಗಲ ಆ ಫಿಟ್ನೆಸ್ನ್ನು ತೂದು ಖುಷಿಯಾದ ಆ ಪೇಪರ್ಡ್ ಬತ್ತನ ತೂದು ಒಂದು 32 ಚಾನಲ್ದಾಗಲ ಏನು ಇಲ್ಲಡ ಬತ್ತಾರೆ ವಿಜಾರೇಶ್ವರಪುರ ಶ್ರೀನಿವಾಸ ಗೌಡ್ರು ಆನಿದ ದಿನ ಆ ದಾಖಲೆದ ಓಟೋಡು ಬಲ್ತನಾರೆ ಆ ಶ್ರೀನಿವಾಸ ಗೌಡ್ರು ಬಲ್ತನ ಆ ದಾಖಲೆದ ಓಟ ಬರೇನಾಗ ಈ ಮಾತ ಗಿಡಪನಗಲಿಗಳ ಗೌರವ ತಿಕ್ಕನನ್ನು ಯಾನ ತೆರಿಯೊಂಡೆ ಯಾನ ಒಬ್ಬ ಓಟಗಾರ ಆದಿತ್ತದು ಕಂಬಳದ ಪಾರ್ದನ ಅನುಭವ ಇತ್ತು ನಂಗೆ ಆ ಖುಷಿ ಕೊರಂಡು ಕಂಬಳದ ಓಟಗಾರನಾಗಲಿನ ಕೇವಲ ಓಟಗಾರ ಅತ್ತಂದೆ ಒಂದು ಅಭಿಮಾನಿಲು ಪುಟ್ಟುನಂಚಿನ ಹಂತಗೂ ನಮ್ಮ ಬತ್ತ ಆಭರಣದ ಜ್ಯುವೆಲ್ಲರ್ದಾಗಲಿ ಒಂದು ಆ ಜ್ಯುವೆಲ್ಲರ್ದ ಅಡ್ವರ್ಟೈಸ್ಮೆಂಟಲ್ಲಿ ನಮ್ಮ ಓಟಗಾರನ ಗುರುತಿಸಾಯರು ಒಂದು ಕಂಬಳಗ ಸಂದಿನ ಅಂಚಿನ ಗೌರವ ಇರುತ್ತೆ ಯಶಮಾನನಾಗಲಿ ನಿಮ್ಮ 150 180 ಜೊತೆ 272 ಜೊತೆ ಇರಲಿಲ್ಲ ಕರಣ ವರ್ಷದ ಮೂಡುಬಿದ್ರದ ಕಂಬಳಡೆ ಭಾಗವಹಿಸಿದ್ರು ಇರ್ಲು ಬತ್ತಿರದಣ್ಣ ಇರ್ಲು ಬತ್ತಿಯರು 278 ಜೊತೆ ಇರಲು ಮೂಡುಬಿದ್ರದ ಕಂಬಳಾಡು ಭಾಗವಹಿಸದಿತ್ತೇರು ಇರ್ಲಿನ ಸಾಂಕುನು ಉಮೇದುಂಡು ಮುಂಜಾಟೆಡಿ ಇರ್ಲಿನ ಪತ್ತನಗಲ ಖುಷಿ ಉಂಡು ಗೆಂದನಾಗ ಪಡುವನಂಚಿನ ಸಂತೋಷ ಬಹುಶಃ ಬೇತೆ ಊಲ ಆ ಕಂಬಳಾಡು ಕ್ರೀಡೆ ತಿಕ್ಕುಜಿಂದ ಎನ್ನೊಂದು ನಂಚಿನ ಗ್ರಾಮೀಣ ಭಾಗದ ಯುವಕಿಯರ್ಲ ಕಂಬಳಾಡು ನಮ್ಮನ್ನು ತೊಡಗಿಸವನಂಚಿನ ಹಂತಗೂ ನಮ್ಮ ಬತ್ತ ಎಲ್ಲೇ ಜೋಕುಲು ಸಮೇತ ಕಂಬಳಾಡು ಇರ್ಲಿನಟ್ಟು ಕರಿಕ್ ಜಪ್ಪನ ಹಂತಗೂ ಬತ್ತ ಎಲ್ಲೇ ಜೋಕುಲು ಮಂಜುಟ್ಟು ಇರ್ಲಿನ ಲೆಪ್ಪುನ ನಮ್ಮ ತುಯ್ಯ ಇದು ಮಾತ ನಮ್ಮನ ಮುಂದಿನ ಪೀಳಿಗೆಗಳ ಕಂಬಳ ಒರಿಯೋಡು ನಮ್ಮನ್ನ ತಲೆತಲಾಂತಾಡು ಬತ್ತನ ಕೃಷಿಕ ಬಂಧುಲ್ನಾಗಲ್ಲ ಕಂಬಳ ನಮ್ಮ ಎಲ್ಲೇ ಜೋಕುಲ್ಲ ಶಾಲೆ ಬೋಬನ ಜೋಕುಲ್ಲ ಕಾಲೇಜು ಬೋಬನ ಜೋಕುಲ್ಲ ಪ್ರೀತಿ ಸಾವನ ಹಂತಗೂ ಬತ್ತನಂಡ ಒಂದು ಕಂಬಳ ಬೆಳೆದು ಬಂತಹ ದಾರಿ ಕಂಬಳಗ ತಿಕ್ಕುನಂಚಿನ ಪ್ರಸಿದ್ಧಿಯಿಂದ ನಮ್ಮನ್ನ ಏನನ್ನುವ ನೆಟ್ಟೆ ಕಂಬಳಡಿ ಏರು ಮಾತ ಕಂಬಳ ತೂವರ ಬರ್ಪೇರೆ ಅಗಲಿಗೆ ಒಂಜಿ ಖುಷಿ ಉಂಡು ನೇರ ಪ್ರಸಾರ ಇಂಥ ಈ ಪ್ರಸಾರ ಸಮೇತ ವಿದೇಶದ ಕುಲ್ಲುದಲ್ಲ ಕಂಬಳ ತೂವೊಂದುಲ್ಲೇರು ವಿದೇಶದ ಕಂಬಳ ತೂದ್ನಾಗೆಲ್ಲ ನೆಕ್ ದಾದಾಣಲ ಒಂಜಿ ವ್ಯವಸ್ಥೆ ಮಲ್ಪುಲೇನು ಬನ್ನ ವಿನಂತಿನ ಮಲ್ಪೇರು ನಮ್ಮ ಮಾತೆರ್ಲಿನಾಗಲೆಲ್ಲ ವಿನಂತಿ ಮಲ್ಪುಂದಾದ ಪಂಡ ಕಂಬಳಡ ಒಂಜಿ ಸಮಯ ಪ್ರಜ್ಞೆನ ಬುಳಿಪವನ್ನೆ ಒಂಜಿ ಕಂಬಳ ಸಂಘಟಕರನ್ನ ಸ್ಫೂರ್ತಿಯುತ ಸಹಕಾರ ನಂಗೆ ಒಂಜಿ ಜೊತೆ ಇರ್ಲೇನ ಜೊತೆ ಬರ್ತದೆ ನಮ್ಮ ಕಂಬಳಡ ಪಾಲು ಪಡೆಪ ಕಂಬಳ ವ್ಯವಸ್ಥಾಪಕರು ಕೂಡ ಪ್ರಾರಂಭದ ಇನಿಮುಟಲ ರಾತ್ರಿ ಇಡೀ ನಿದ್ರೆ ಕಜ್ಜರ್ದಿಲ್ಲ ನಮ್ಮ ಕಂಬಳ ಪೊರ್ಲಾವಡು ನಮ್ಮ ಸೀಮೆದ ಕಂಬಳ ಪೊರ್ಲಾವಡೊಂದು ಭಾಗವಹಿಸಬನಂಚಿನ ಸುಮಾರು ಜನ ಸ್ವಯಂ ಸೇವಕ ಬಂದ್ರೊಳ್ಳೆರು ಒಯೇ ನಮ್ಮನದ ಪ್ರತಿಫಲಾಪೇಕ್ಷೆ ಇಜ್ಜಂದೆ ಆ ಕಂಬಳ ಎಡ್ಡೆ ಆವಡೊಂದು ಬನ್ನಂಚಿನ ಅಗಲ್ನ ಮನೋಭಾವನ ನಮ್ಮ ಅರ್ಥ ಮಲ್ತ ನೋಡು ನಮ್ಮ ಒಂಜಿ ಜೊತೆ ಇರ್ತೋಡು ನಮ್ಮ ಟೆಂಟ್ ಇರ್ದು ಇಡೇ ಬರ್ರ ನಮ್ಮ ಪುರ್ತು ದೇತೋನ್ವಾ ಏತು ಪುರ್ತು ಬಿಡ ಆತು ಪುರ್ತು ದೇತೋನಲ್ಲಿ ಅವತ್ತಂದೆ ಸಮಯ ವಿಳಂಬ ಅಂಡ ಕಂಬಳ ತಡ ಅಂಡ ಆ ಕಂಬಳ ಇಂಚ ಉಂಡ ಪಣದ ಬೊಕ್ಕರಿ ಬೆಟ್ಟು ತೋರ್ಸಬನ ಅಂಚಿನ ವ್ಯವಸ್ಥೆ ಬರ್ರಲ್ಲಿ ಬತ್ತೇರೆ
ಮಾರನಾಡು ರಾಜೇಶ್ವರಿ ಬರಡು ನನದ ಕಂಬಳ ಇನಿ ಮೂಡುಬಿದ್ರೆ ಹೊಸಬೆಟ್ಟು ಏರ್ಮಾಳ್ ಬಗ್ಗೆ ಸಾಧು ನಮ್ಮ ಸುರುಕಿ ಕಬೀರ್ ದಾಸರು ಇಡೀ ಪ್ರಪಂಚ ತಿರುಗಿದ ನಡತ ಬತ್ತೇರಿಗೆ ಎಂಕ್ ಎಡ್ಡಂದ್ರೆ ಅವ್ರನ್ನ ದೋಸ್ತಿ ಮಲ್ಪೋಡು ಅಂತ ಪಡ್ದು ಎಡ್ಡಂದ ದೋಸ್ತಿ ಮಲ್ಪೋಡು ಇಡೀ ದೇಶ ತಿರುಗಿಂಡಲ್ಲ ಒರಿಲ ಎಡ್ಡಂದಾಗಲಿ ತಿಗಿಜಾರಿಗೆ ಒಂಜಿ ಕಟ್ಟೆಡು ಕುಲ್ದು ಯೋಚನೆ ಮಲ್ಪುನಾಗ ಸುರೂಕ್ ಯಾನ್ ಎಡ್ಡೆ ಅವಡು ಯಾನ್ ಎಡ್ಡೆ ಅಂದ್ರೆ ಎಂಕ್ ಮಾತೇರ್ಲ ಎಡ್ಡೆ ಅಂತ ತೋಜುವೇರು ಅಂಚಿನ ಯಾನ್ ಎಡ್ಡೆ ಅಪ್ಪನ ಅಂಚಿನ ಯಾನ್ ಶಿಸ್ತು ಮಲ್ತೊಂದು ಅಂಚಿನ ಪ್ರತಿಯೊಬ್ಬರ ಮನಸ್ಸೆಲ್ಲ ಬತ್ತಂಡ ಆನಿ ಕಂಬಳ ಎಳಿಗೆ ಆಬಂಡು ಆನಿ ಕಂಬಳ ಆನಿ ಕಂಬಳ ಪಾಲ್ಪಡಬರು ಪ್ರತಿ ಒರಿಯಲ್ಲ ಪ್ರೀತಿ ಅಂಚಿನ ದಿನ ಬರಡು ಆ ದಿನ ಬೇಗ ಬರಡು ಮಾತೆರ್ಲ ಬದಲಾವಣೆ ಆಕ ತತ್ತದ ಪೋತನ ಇನ್ನು ಮದತ್ತು ಬಿಡ್ಕ ಎಡ್ಡಂದ್ರೆ ನಮ್ಮ ಸ್ವೀಕಾರ ಮಲ್ಪುಗ ಕಂಬಳ ಪೊರ್ಲು ಮಲ್ಪುಗ ಕಂಬಳ ಪೊರ್ಲು ಮಲ್ತಂಡ ನಮ್ಮ ಜಿಲ್ಲೆದ ದುಂಬುದ ಪೀಳಿಗೆಗಿಲ್ಲ ನಮ್ಮನ್ನು ತೂಪುನಗಲಿಗಿಲ್ಲ ವಿದೇಶದ ತೂದು ಕಂಬಳ ತೂಪುನಗಲಿಗಿಲ್ಲ ಉಂದುಲ ಒಂಜಿ ಕ್ರೀಡೆ ಈತು ಪೊರ್ಲದ ಕ್ರೀಡೆ ಉಂಡತ್ತ ತುಳುನಾಡದ ಪನ್ನಯ್ಯನ ഞാൻ ಭಾವನೆ ಬರ್ಪಲಿಕ್ಕೆ ನಮ್ಮ ಮನ್ಪುಗ ಅಂದು ಪಂಡೊಂದು ಈ ಸಂದರ್ಭ ಏನು ಪಾತೆರ ಬಲ್ಲಿ ಅಂಡಲ್ಲ ಬೊಡಿತನಾಥ ಪಾತೆರ್ದ ನನಗಾಂಡಲ ಸುಧಾರಣೆ ಅವಡು ಎಡ್ಡೆ ರೀತಿದ ವ್ಯವಸ್ಥೆಗೆ ನಿಗಿಲು ಮಾತೆರ್ಲ ಬದ್ಧರ ಅವಡು ಬರ್ಪುನ ಸಮಯನು ತಡಮಲ್ಪಂದೆ ಗಂತಗೆ ಬರೋಡು ಕರೆಗೆ ಜಪ್ಪನಗಲ ಹಂಚಿ ನಿಗಿಲು ತಡಮಲ್ಪಂದೆ ಬರೋಡು ಒಂದು ವಿನಂತಿನ ಮಲ್ತೊಂದು ಕಮ್ಮಲಡು ಒಟ್ಟಗಾದ ಬೆಂದನ ಪ್ರತಿ ಊರಿಲ್ಲ ಮಾದ ಬುಡುಪುನಾಯ್ಪು ಗಿಡುಪುನಾಯ್ಪು ಯಜಮಾನರಿಪ್ಪು ತೀರ್ಪುಗಾರರಿಪ್ಪು ಸಂಘಟಕರಿಪ್ಪು ಇದು ಮಾತೆರ್ಲ ಒಟ್ಟುಗಾಂಡ ಒಂಜಿ ಪೊರ್ಲುದ ಕೂಟ ಮಲ್ಪರ ಸಾಧ್ಯ ಉಂಡು ಅಂತ ಪನ್ನ ಪಂಡೊಂದು ಕಂಬಳ ಬುಳೆವಾಡು ಆಯ್ತು ನಮ್ಮ ಇತ್ತನ ನಂಗಿಲ ಖುಷಿ ಉಂಡು ನಿಗಿಲೆಗಿಲ ಖುಷಿ ಬೋಡು ನಾನು ನಿಗಿಲ್ಲ ಬದಲಾವಣೆ ಆಲೆ ಅಂತ ಪನ್ನಂಚಿನ ಪಾತ್ರೆಯನ್ನು ಪಂಡೊಂದು ಈ ಮೂಲ್ಕಿ ಸೀಮೆದ ಅರಸು ಕಂಬಳ ನನಾತ್ ನಮ್ಮ ದುಂಬುದ್ಲ ಇನ್ನೂದು 400 ವರ್ಷ ನಡೆದ್ರೆ ನನ್ನ 400 ವರ್ಷ ಎಲ್ಲ ನಡಪಾಡು ಆ ಕಂಬಳ ಏತು ವರ್ಷ ಮುಟ್ಟ ನಂಗೆ ಭಾಗವಹಿಸಾರ ಅವಕಾಶ ತಿಕ್ಕೊಂಡ ಆನಿ ಮುಟ್ಟ ನಮ್ಮ ಭಾಗವಹಿಸ್ಕ ಅಂತ ಜೈ ಕಂಬಳಂಗೆಲ್ಗೆ 2017-18 ಕಂಬಳ ಉಂತುನ ಪುರ್ತುಗು ಎರ್ಲೆ ನಕಲು ಪಂತೆರ್ಗೆ ವಿಜಯ ಇರ್ಬಂಡೇರು ಹಲೋ ಎಂಚಲಾವು ನಮ್ಮ ಕಂಬಳ ಒರಿಯಾಡಂದು ಅವು ಇನಿ ತೋಜುಂಡು ಎಂಚಲಾವು ಕಂಬಳಾಡಿ ಏತು ಬರ್ತಾಂಡ್ಲ ಕಂಬಳ ಒರಿಯಾಡು ಅದೇ ಕಂಬಳ ಆನೆ ಪಂತನ ಪಾತೆರನು ಒರ್ತೊಂದೇ ರಾಕುಲು ಬೇಗ ಅವಡೊಂದು ಪನ್ಪುಜೀರ್ ಆನೆ ಪನ್ನ ಪಾತೆರ ಮೀರ್ದು ಬೋತುಜೀರಿ ಎಂಚಲಾವು ಕಂಬಳ ಅಂಡ 4 ದಿನ ಅಂಡಲಾವು ಕಂಬಳ ಹೌದು ಕಂಬಳದ ಕಮ್ಮನನ ಕೆಸರು ಪ್ರಪಂಚಗ ಪಸರಿಸೇನ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ತೀರ್ಪುಗಾರರ ಸಂಚಾಲಕರ ಮೇರೆಗೆ ಕೊಡರ ಸಮಿತಿದ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸ ಒಂದಲ್ಲ ವಿಜಯಕುಮಾರ್ ಕಮ್ಮಿಂಗನ ಮೇರೆಗೆ ಅವೇ ರೀತಿ ಇನಿ ಈತ ಮತ ಕೆಲಸ ಆಡೋದು ನಾಡ ಪ್ರತಿ ಸಂಘ ಸಂಸ್ಥೆ ನೆತ್ತಪಿರ ಆಡೋದು ಸುಮಾರು ಕೆಲಸ ಮಾಡ್ತದೆ ರಾತ್ರಿ ಪಗೇಲಿ ಶ್ರಮದಾನ ದಪ್ಪು ಬೇತೆ ಬೇತೆ ರೀತಿಯ ವ್ಯವಸ್ಥೆ ಅದು ಪೈ ತೊಟ್ಟುಗು ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ಪಂಪಿನ ಒಂದು ಸಂಸ್ಥೆ ಇನ್ನು ಈ ಜಾಗ ರೀತಿ ಅಲಂಕಾರ ಮಲ್ಪರಂಚನ ಕೆಲಸ ಎಲ್ಲ ಮಲ್ತಾನೆ ಆಯ್ತಾ ಮುಖ್ಯಸ್ಥರು ನಿಶ್ಮಿತಾ ಶೆಟ್ಟಿಲರ್ ಆಯ್ತು ತೊಟ್ಟುಗು SP ನಕಲು ಚೇಳೇರದ ಪ್ರತಿನಿಧಿ ನಕಲು ಪಡುಪಣಂಬೂರು ಹಳೆ ಅಂಗಡಿ ಚೇಳೆಯರು ಮುಲ್ಕಿ ಕಾರ್ನಾಡು ದಯದಿದು ನಮ್ಮ ಕಂಬಳ ಸಮಿತಿದ ಗುರ್ಕಾರ್ ಕಿರಣ್ ಶೆಟ್ಟಿಡ ಮೇರೆಡ ಸ್ಮರಣಿಕೆ ಬೊಕ್ಕ ಶಾಲನ ಸ್ವೀಕಾರ ಮಲ್ಪಡ್ಪಣದು ವಿನಂತಿ ಮಲ್ತಂದುಲ್ಲ ಸ್ಮರಣಿಕೆ ಕೊಡ್ಪಣದು ವಿನಂತಿ ಮಲ್ತಂದುಲ್ಲ ಈ ಭಾಗದ ಸೇವಾ ಪ್ರತಿನಿಧಿ ನಕ್ಲೆ ಅಂಚಿನ ಮೇಲ್ವಿಚಾರಕ್ಕೆ ನಿಶ್ಮಿತಾ ಶೆಟ್ಟಿ ಮಕ್ಕಳು ಬರ್ತದೆ ಪಲ್ನಾಡು ಗೊತ್ತು ಕಿರಣ್ ಶೆಟ್ಟಿಡ ಕಂಬಳ ಕುಟ್ಟದ ಗುರುಕಾರ್ಲ ಮೇರಡ ಸ್ಮರಣಿಕ ಸ್ವೀಕಾರ ಮಲ್ಪಡ್ಪಣದ ವಿನಂತಿ ಮಲ್ತಂದಲ್ಲ ಸುಮಾರು ತಡಾತನ ಬಂದಂಗನೆ ಬೇರೆ ಸಾಲದೇರ್ಲುಲ್ಲನಾ ಅಕ್ಲೆ నుంచి ಕರೆಕ್ಲೆ ತೊನ್ಲೆದುಕ ಅಣ್ಣ ಮಾಲ ಕಲ್ಲೇರದಕ್ಕೆ ಹಳೆ ಅಂಗಡಿ ಕೊಪ್ಪದಕ್ಕುಳ್ಳಾರ ಹಳೆ ಅಂಗಡಿ ಕೊಪ್ಪದಕ್ಕೆ ಬರ್ತಾರ ಮಾಲ ಕಲ್ಲೇರದಕ್ಕೆ ಬರ್ತಾರ ಶ್ರೀಸ್ವಾಮಿ ದಾಮಲ ಕಟ್ಟದಕ್ಕಳು ಉಳ್ಳೇರು ಬೊಮ್ಮರು
ನಮ್ಮ ಕೊಡೆದ ಮೊಬೈಲ್ ಫೋಟೋ ತೆಪ್ಪನಾರ್ ಬೋಲ್ದಂಗಿದಾರ್ ಭಯದ ಸಭಾ ಕಾರ್ಯಕ್ರಮ ಉಂಟಿದ್ದೀರಿ ಆಸ್ಟಿನ್ ಸಂತೋಷ್ ದೂರದ ಮಸ್ಕತ್ತಡೆ ಬಹುಶಃ ತುಳುನಾಡಿನ ಬಗ್ಗೆ ವಿಶೇಷವಾದ ಅರ್ನ ಫೇಸ್ಬುಕ್ ಹಿಡ್ಕೊಂಡು ಅರ್ಥ ಹಾಕೊಂಡು ಏತ್ ಬಗ್ಗೆ ಕಾಳಜಿ ಉಂಡು ಪಣದೆ ಬಹುಶಃ ನಿರಂತರವಾದ ಬೇತೆ ಬೇತೆ ರೀತಿದ ರಾಜಕೀಯ ವ್ಯವಸ್ಥೆ ಬೇತೆ ಬೇತೆ ವ್ಯವಸ್ಥೆಗೆ ಕೆಲವು ಮಾಹಿತಿನ ಕೊರೊಂದು ಉಪೇರು ಆಸ್ಟಿನ್ ಸಂತೋಷ್ ಮೇರೆ ನಮ್ಮೊಟ್ಟುಗಲೇರು ದಯದಿದೆ ಬರೋಡು ಪಣ್ಣದ ವಿನಂತಿ ಮಲ್ತಂದಲೆ ಅವೇ ರೀತಿ ಬಹುಶಃ ಕಂಬಳ ಪಣ್ಣಗ ಐತ ಪಿರವ್ರದು ಇರ್ಲಿಂತ ಅಂಕದ ಐತ ಬಂಗ ಬೇನೆ ಬೆಸರ ಪೂರ ಗೊತ್ತಿತ್ತದೆ ಇನಿ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ದಿನ ಮುಚ್ಚೂರು ಗಲ್ಕೊಡೆ ಲೋಕೇಶ್ ಶೆಟ್ಟರ್ ನಮ್ಮೊಟ್ಟುಗೊಲ್ಲೇರು ಅವತ್ತಂದೆ ಎಲ್ಲ ಶಿವಮೊಗ್ಗೋಡು ವಿಶೇಷವಾದ ಕಂಬಳ ನೆತ್ತ ನೇತೃತ್ವಲ್ಲ ಮೇರ್ ವಹಿಸೊಂದೇರು ದಯದಿದು ನಮ್ಮೊಟ್ಟಿಗೆ ಉಪ್ಪನ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ನಂಚಿನ ಮುಚ್ಚೂರು ಕಲ್ಕೊಡೆ ಲೋಕೇಶ್ ಶೆಟ್ಟಿ ಕಂಬಳದ ಬಗ್ಗೆ ಪಾತೆರ ಪಣದು ವಿನಂತಿ ಮಲ್ತಂದಲ್ಲ. ರಡ್ಡ ಬಾದಕಲ ಸಾಕರ ರಡ್ಡ ಬಾದಕಲ ಬಿಡ್ರ ಬರಡು ಮುಚ್ಚೂರು ಬಲೆ ಪರಮೇಶ್ವರನ ಪಾದವು ರಡ್ಡ ಬಾದಕಲ ಅಂಚನೆ ಬಪ್ಪನಾಡು ನೆನತೊಂದು ಅಂಚನೆ ದೈವದೇವರು ನಾಗದೇವರಿಗೆ ತರೇನು ಮುಲ್ಕಿ ಸೀಮೆ ಅರಸು ಕಂಬಳದ ದುಗ್ಗನ್ನ ಸವಂತೆರೆ ಅಂಚನೆ ಸಮಿತಿದ ಅಧ್ಯಕ್ಷರೇ ಎನ್ನ ಆತ್ಮೀಯರೇ ಕಿರಣ್ ಶೆಟ್ರೆ ಅಂಚನೆ ದಿಪ್ಪುಣಿಗಿತ್ತು ಕಿಶೋರ್ ಶೆಟ್ರೆ ದಿನೇಶ್ ವನ್ರೆ ಅಂಚನೆ ತೀರ್ಪುಗಾರರನ್ನ ಸಂಚಾರಕರಾದಂಚಿನ ವಿಜಯಕುಮಾರ್ ಕಂಗಿನವನ ಮೇರೆ ಅಂಚನೆ ಪೂರ ತೀರ್ಪುಗಾರರನಕ್ಕಲೆ ಇರುತ್ತ ಆತ್ಮೀಯನ ಸ್ನೇಹಿತರನಕ್ಕಲೆ ಪೂರ ಇರುತ್ತೆ ಯಜಮಾನರನಕ್ಕಲೆ ಮಾದಾದ್ ಬುಡ್ಪಿನಕ್ಕಲೆ ಗಂತಡೆ ಬೇಲೆ ಮಲ್ಪನಕ್ಕಲೆ ಅಂಚನೆ ಮುಲ್ಕಿ ಪೈಯೊಟ್ಟು ಮೋಹನ್ ಕೋಟ್ಯನ್ರೆ ಅಂಚನೆ ಪೂರ ಎನ್ನ ಆತ್ಮೀಯ ಮಿತ್ರರನಕ್ಕಲೆ ಇನಿ ನಮ್ಮ ತುಳುನಾಡದ ಇತಿಹಾಸಡು ಕೆಲವು ಕಂಬಳಲು ಪ್ರಸಿದ್ಧಿನ ಪಡೆದ ಅಂಚನೆ ಐಕೆಳಬಾವ ಕಟ್ಪಾಡಿ ಅಂಚನೆ ಈ ಮುಲ್ಕಿ ಅರಸು ಸೀಮೆ ಕಂಬಳ ನಮ್ಮ ಬಾರಿ ವರ್ಷದೊಡ್ದಿಚ್ಚಿಲ ಈ ಮುಲ್ಕಿಗೆ ಬರ್ತದೆ ಎರು ಗಿಡವನ್ನ ತೊಗೊಂದಿತ್ತ ಅಂಚನೆ ಎರುನ ಕಂತದ ಈ ಕಂಬಳೋಡು ಭಾಗವಹಿಸೋದು ಬಹುಮಾನನ ಪಡೆಯ ಭಾರಿ ಸಂತೋಷ ಕೆಲವು ವರ್ಷದ ದುಂಬು ಈ ಕರೆ ಎಂಚೆ ಎತ್ತಂಡು ಇನಿ ಎಂಚೊಂಡು ಪನ್ಪುನ ನಿದರ್ಶನ ಸಾಕ್ಷಿ ಒಯ್ಕಲ ಒಂಜಿ ಸಂಘಟನೆ ಪಿರವಡು ಅಂಚನೆ ಒಂಜಿ ಬಲಿಷ್ಠವಾಯಿನ ಗ್ರೌಂಡ್ ವರ್ಕ್ ಮಲ್ಪೆರ ಒಂಜಿ ಕಮಿಟಿ ಆಂಡಿನ ದಂಡ ದಾದಾಪುಂಡು ಪಂಡದು ಈ ಮುಲ್ಕಿ ಸೀಮೆದ ಅರಸು ಕಂಬಳದ ಸಮಿತಿದ ಕುಲ್ ಮಲ್ತ ತೋಜಾದೇರು ಒಂಜಿ ಟೈಮ್ ನಮ ಮುಡಾಯಿ ಕರೆತ ಎರು ಸಾಲ್ದೆತ್ತಿ ಬೆಟ್ಟಿಗೆ ನಮ್ಮ ಸೋಲುನು ಡಿಕ್ಲೇರ್ ಮಲ್ತೊಂದಿತ್ತ ಇನಿ ಅಂಚತ್ ಪೋಯಿ ವರ್ಷೋಡ್ದಿಲ್ಲ ಬಾರಿ ಪೊರ್ಲದ ಕರೆ ನಿರ್ಮಾಣ ಆತಂಡು ಇನಿ ಕಂಬಳ ಪನ್ಪುನ ಒಂಜಿ ಕಗ್ಗಂಟ ಆತನ ಇನ್ನು ದಾದ ಕಂಬಳ ಇನಿ ಕಂಬಳ ಈ ದಾಯ ಆತಂಡು ಏರೆಡು ದಾತ್ರ ಒಂದು ಕಂಬಳ ಆತಂಡು ಇನಿ ಕಂಬಳ ಓಡೆ ಬತ್ತಿ ಎತ್ತದಂಡು ಅಂದು ಇನಿ ನಮ್ಮ ತೋಂದಿತ್ತ ಪ್ರತಿ ಒಂಜಿ ಗ್ರಾಮಡ್ಲ ಹಳ್ಳಿರ್ಲ ಒಂಜಿ ಅಮರಡು ಎರು ಗಿಡಪುನ ಅಪ್ಪಗ ಎರು ಗಿಡವನ ಆಯ್ನ ಬಂಗನೆ ಬೇತೆ ಅಪ್ಪಗ ಮತ್ತದ ಎರು ಗಿಡವನು ಉಲಾಯ್ದ ಎರು ಗಿಡವನ ಅಂಚಿನ ಕ್ರಮ ಇಜ್ಜಿ ಒಂಜಿ ದಂಡದ ಮೇಕೆ ಒಂಜಿ ಎರುನು ಬಿಡೋಡು ಅಮರದ ಮೇತೆ ಎರುನಾಯಿ ಗಿಡವಡು ಅವು ಓಡೆ ಪೋಪುಂಡು ಬೊಟ್ಟು ಕಂಬ ಪೋಪುಂಡು ಹತ್ತಿರ ಕುಡೊಂಜಿ ಕಂಡು ಮಿತ್ತಾರುಂಡು ಬೈಲೆ ಕಂಬಲು ಪೋಂಡಲ್ಲ ಸರಿ ಮಲ್ತಿ ಗಿಡ ಹೊಡು ಪಂಡ ಅಂಚಿನ ಪರಿಸ್ಥಿತಿ ಎರು ಗಿಡವನಾಗಿ ಆಂಡ ಇನಿ ವ್ಯವಸ್ಥೆ ದುಂಪ ಒಂದುಂಡು ಒಂಟಿ ಕರೆ ಪೋದು ಅಮರೆ ಪೋದು ಒಂಟಿ ಕರೆ ಆಂಡು ಕರೆ ಪೋದು ಇನಿ ಜೋಡು ಕರೆ ಆಂಡು ಇನಿ ಬಜಗೋಳಿ ಅಂಚನೆ ಮುಡುಬಿದ್ರ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನ್ ಇಲ್ರ ನಂಬರ್ದಲ್ಲೂ ಪಡ್ಡಾಯಿಡು ಮುಲ್ಕಿ ಸಿಮಾಂತವ್ರು ಜವನೇರ್ನರ್ಲು ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ ಮುಡುಬಿದ್ರ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನ್ ಇಲ್ರ ಒಂಜ ನಂಬರ್ದರ್ಲು 1198 ಅಂಚನೆ ಪೂರ ತುಳುನಾಡದ ಕಂಬಳದ ಯಜಮಾನ ಪೂರ ಜನಪ್ರತಿನಿಧಿ ಗುತ್ತು ಬರ್ಕೆ ಹೊಳಕೊಟ್ಟು ಕುಂಬಾಸಿದಕ್ಲ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರಿಗ್ಲ ಪಂಜ ಕೊಯ್ಕೊಡ ಜೀವಂಗತ್ತ ಗಣಪಯ್ಯ ಲಕ್ಕಣ್ಣ ಚಟ ನಿರ್ಲೆಗ್ಲ ವೇಣೂರು ಪರಮಡ ಜೀವಂಗತ್ತ ಕಿಸ್ತುಲ ಒಬ್ಬರ ನಿರ್ಲೆಗ್ಲ ಇನಿ ಕಂಬಳನ್ನು ವರ್ಪಾದ ಕಂಬಳ ಒರಿದು ಇನಿ ಸುಪ್ರೀಂ ಕೋರ್ಟು ಎಂಚೆ ಕಂಬಳ ಮಲ್ಪಡೊಂದು ಪಂಡು ಅಂಚನೆ ನಮ್ಮ ಕರ್ನಾಟಕ ಸರ್ಕಾರ ನಮಗೆ ಎಂಚೆ ಕಂಬಳ ಮಲ್ಪಡೊಂದು ಪಂಡು ಈ ಕಂಬಳ ಎಂಚೆ ಮಲ್ಪಡೊಂದು ಕಂಬಳ ಸಮಿತಿ ಪೇಚಾಡದೆ ಪ್ರತಿ ಒರಿಯಾಗಲೇ ಒಂದೇನು ಮುಟ್ಟಾಡು ಸ್ವಾಮಿ ಇನಿ ಕರ್ನಾಟಕ ಸರ್ಕಾರ ಆಡು ಸುಪ್ರೀಂ ಕೋರ್ಟ್ ಆಡು ಹೈಕೋರ್ಟ್ ಆಡು ಪಂಚಲೆಗೆ ಕಂಬಳ ಮಲ್ಪೆರೆ ಪೋಂಡ ನಮಗೆ ಖಂಡಿತ ಕಂಬಳ ಮಲ್ಪೆರೆ ಸಾಧ್ಯಜಿ ಆಂಡಲ
ಈ ದೈವದೇವರನ್ನ ದಯವಿಟ್ಟು ಇನಿಮುಟ್ಟ ಕಮಲೋಗು ನನ್ನ ತೊಂದರಾಯರ ಬಲ್ಲಿ ಪನ್ಪುನ ವಿಷಯಡು ಕೆಲವು ಮಲ್ತ ಆಂಡ ಇನಿ ಅರಸು ಕಮಲ ತೂನಾಗ ಬಾರಿ ಬೇಜಾರ ಒಂದುಂಡು ದೇಪಂಡ ಇನಿ ತೂಪೆ ಅಂಕಲು ಇನ್ನು ಸತೀಶ್ ಅಣ್ಣನ ಮೌನ ತೂಯರಾಪ ಜಾರು ಟೊಮೆಟೊ ಲೆಕ್ಕ ಇತ್ತೇರು ಇತ್ತೆ ಬಿಟ್ರೋಟ್ ಲೆಕ್ಕ ಆತೇರು ದೇಪಂಡ ಆಂಡ್ ಕೋಡೆ 12 ಗಂಟೆಗೆ ಎರು ಜೈದಿಂಡೆ ಇನಿ ದಾಲೇಜಿ 10 ಗಂಟೆ ನಮ್ಮ ಮಲ್ಪುನ ಈಚೆನೆ ಪೋಂಡ ಮಲ್ಪು ಒಂದು ನಮ್ಮ ಕಾವೊಂದುಂಡು ಇನ್ನು ಈತ್ ಒಂತೆ ಸಂಖ್ಯೆಡ್ ಬೈದಿನ ಎರ್ಲೇನು ನಮ್ಮ ಈತ್ ಪೊರ್ತು ಮಲ್ತಡ ನಿಕ್ ಏರು ಜವಾಬ್ದಾರಿಯಿಂದ ವಿಜಯನ್ನೇ ಪನ್ಲೆಕ್ಕೆ ಅರ್ಥ ಆಪುಜಿ ಪ್ರತಿ ವರಿಲ ಕಂಬಳಗೂ ಭಾಗವಹಿಸಿದಿನ ಯಾನು ಕಂಬಳನು ಪೊರ್ಲು ಮಲ್ತು ಕೊರ್ಪೆ ಇನಿತ ದಿನೊಟ್ಟು ಯಾನು ಎನ್ನ ಜವಾಬ್ದಾರಿ ದಾದೊಂಡು ಈ ಕಂಬಳದ ಒಂದೇನು ತೋಜಾದ ಕೊರ್ಪೆ ಬಂದು ಎನ್ನದು ಎಂಚ ನಮ್ಮ ದೇವರಿಗೆ ಕೈ ಮುಗಿದು ನಮ್ಮ ದೈವಲೇ ಕೈ ಮುಗಿದು ಬರ್ಪನ ಅಂಚೆಲ್ಲ ಉನಿಂದ ಒಂಜಿ ಸೇರಾದೆ ಇನಿ ಯಾನು ಕಂಬಳೋಗಿನಿ ಪಿದಾಡ್ದೆ ಇನಿ ಎನಾರ್ದು ಈ ಕಂಬಳೋಗು ಎಂಚಿನ ಗೌರವ ಕಂಡ್ರಾಪುಂಡ ಅವೇನು ಖಂಡಿತವಾದ್ಲ ಕಂತು ಕೊರ್ಪೆ ನಮ್ಮ ಪೂರೆರ್ಲ ಪಿದಾಡಿಯಾಡ ಇಚ್ಚಿನ ಪರಿಸ್ಥಿತಿ ನಮಕ್ಕೆ ಬರಂದನ್ ತೋಜುಂಡು ಇನಿ ಕಂಬಳ ಇನಿ ಮಸ್ತ್ ವಿದ್ವಾಂಸರ ನಕಲು ಪೂರ ಪನ್ಪೇರು ಕಂಬಳದ ಬಗ್ಗೆ ಇನಿ ಮಸ್ತ್ ಮಾತ ಸಭೆ ಅಪುಂಡಕಲ್ನ ವಿರೋಧಿ ಹತ್ಯಾನು ಆಂಡ ಎನ್ನ ತಿಳುವಳಿಕೆದ ಪ್ರಕಾರ ಯಾನು ಓದಿನ ಪ್ರಕಾರ ಕಂಬಳ ಪನ್ಪಿನವಿನಿ ಕ್ರೀಡೆದ ಪುದರ್ ಅತ್ತೆ ಇನಿ ಒಂಜಿ ಕಂಡದ ಪುದರ್ ಇನಿ ನಮ್ಮ ತುಳುನಾಡದ ನಮ್ಮ ಹಿರಿಯ ನಕಲು ನೀರದ ಒಂಜಿ ವ್ಯವಸ್ಥೆಯನ್ನು ತೂದು ಕಂಡೋಲೆನು ಕೆಲವು ವಿಭಾಗವನ್ನು ಮಲ್ತೇರೆ ನೆಟ್ಟು ಬಾನಾಡ್ದು ನೀರು ಬೂರ್ನೆ ಬನ್ನಿ ಬಲೆ ಪುನೇನು ಬಾನ ಬಟ್ಟೊಂದಿಲೆತ್ತೇರೆ ಬಾಕ್ಯಾರಂದಿಲೆತ್ತೇರೆ ಪಟ್ಲ ಅಂದಿಲೆತ್ತೇರೆ ಮಜಲಂದಿಲೆತ್ತೇರೆ ಗಂಪ ಅಂದಿಲೆತ್ತೇರೆ ಕಂಬಳ ಅಂದಿಲೆತ್ತೇರೆ ಈ ಬಾಕ್ಯಾರ್ಲೇನೆ ದೇವಸ್ಥಾನದ ಹತ್ತಿರ ದೈವಸ್ಥಾನದ ಎಡ್ಡೆ ಪಡಿಕೆದ ಆಚರಣೆಗೆ ಒಂದೇನು ಸೀಮಿತವಾದ ಉಂಜಿ ಬುಲೆ ಮಲ್ತದ ಉಂತಾಯರೆ ದಯಪಡ್ಡ ಬಂಡಿ ವೈಪೋಡು ಹತ್ತಿರ ಜಾತ್ರೆಗೆ ಕಂಡೋಲೆಡೆ ಸಭೆ ಸೇರೋಡು ಅಂಚಿನೇನು ಪಟ್ಲ ಪಂಡ ಗೊತ್ತುಂಡು ನೀರು ಬೂರಿ ಬಕ್ಕಲ ಒಂಜಿ ಬುಲೆ ಮಲ್ಪೆರೆ ಆಪಜಿ ಪಟ್ಲೋಡು ನೀರು ಎರ್ಕದೊಪ್ಪುಂಡು ಅಂಚನೆ ಕಂಬಳ ಪನ್ಪುನ ಈ ಕಂಡೋಲಡು ಮೂಜಿ ಬುಲೆಲ ನಡಪೆರೆ ಶುರುವಾಂಡೆ ಈ ಮೂಜಿ ಬುಲೆಟ್ಲ ಏಳು ದಾಸ್ತಿ ಅವಕಾಶಲು ತಿಕ್ಕೆ ನಮಕ್ಕೆ ಅಂಚಾದ ಈ ಕ್ರೀಡೆ ನಮ್ಮ ಕಂಬಳ ಅಂದಲೆತ್ತ ಈ ಕ್ರೀಡೆನ ನಮ್ಮ ಕಂಡದ ಪುದರಲೆತ್ತ ಇನಿ ಗಂಪೋಡು ಎರುಗಿಡವನು ನೆಕ್ ಪ್ರಶ್ನವಾದ ಈ ಕ್ರೀಡೆಗೆ ಪುದರನೆಲ್ಲ ನಮ್ಮ ಹಿರಿಯಕುಲ್ ದೀತಿಜೇರು ದೀತೇರು ಏನ ಎರುಗಿಡವನು ಮುಂದೆ ನಮ್ಮ ಗಂಪೋಡು ಎರುಗಿಡವ ಪಟ್ಲೋಡು ಎರುಗಿಡವ ಕಂಬಳೋಡು ಎರುಗಿಡವ ಬಾಕ್ಯಾರಿಲ್ಲ ಎರುಗಿಡವ ಮಲ್ಲ ಮಲ್ಲ 5 ಮುಡಿ 10 ಮುಡಿ ಗಂಡದ ಬಾಕ್ಯಾರ್ಲ ಉಲ್ಲ ಕೆಲವು ಸಾನದ ಬಾಕ್ಯಾರ್ಲಿಲ್ಲ ಕೆಲವು ದೇವಸ್ಥಾನದ ಬಾಕ್ಯಾರ್ಲಿಲ್ಲ ಆಂಡಲ್ಲ ನಮ್ಮದಾದ ಮಲ್ತ ಈ ಕಂಬಳನು ಈ ಕ್ರೀಡೆನು ಕಂಬಳ ಪನ್ಪಿನ ಪುದರಲೆತ್ತ ಈ ಕಂಬಳ ಪನ್ಪಿನ ಲಂಚನೆ ಇನಿ ದೇವರೇನು ನಮ್ಮ ಕಂಬಳಕ್ಕಂತ ನಾಗನ್ ನಮ್ಮ ಕಂಬಳಕ್ಕಂತ ಬಾರೆಪಾಡ್ನೇನು ಕಂಬಳಕ್ಕಂತ ಪೂಕರೇನಕ್ಕಂತ ದಯಪಂಡ ಒಂದೊಂಜಿ ಕಂಬಳ ಪನ್ಪಿನ ಅಸಂಘಟಿತವಾಯಿನ ಒಂಜಿ ಉದ್ಯೋಗ ನೆಟ್ಟೆ ಸಂಘಟನೆ ಇತ್ತಜಿ ದಯಪಂಡ ಒಂದು ದುಂಬು ನಮ್ಮ ಕೇನೊಂದಿತ್ತ ನಮ್ಮ ಅಜ್ಜ ಪಿಜ್ಜರನ ಕಾಲೋಡು ಜೀತ ಇತ್ತನು ಬಂಡದು ಅಪ್ಪಗೆ ಜೀತದಾಡು ಆಯನೆಲ್ಲಡೆ ಬೆನ್ನೊಡತ್ತಂದು ಕುಡೊಂಜಿಲ್ಲಡೆ ಬೆನ್ರೆ ಕಡಪುರೊಂದಿತ್ತಿಜೆ ಆಯನ ಎರುಬೋರಿನ ಕುಡೊಂಜಿ ಕಂಡು ದೇವರೊಂದು ಪೋಂದಿತ್ತಿಜೆ ಅಂಚೆನ 5 ಪಕ್ಕ ದನಿ ಒಕ್ಕೇಲಿ ಬತ್ತಂಡೆ ಒಕ್ಕೆಲ್ದೆ ಇದಾದ ಮಲ್ಪ ಆಯನ ಬೆನ್ನಿ ಬೆಂದಡು 5 ದುಂಬು ದನಿನ ಬೆನ್ನಿನ ಬೆಂದದಾಯಿ ಕೊರಡಿತ್ತಂಡೆ ಅಪ್ಪಗೆ ಕುಡೊಂಜಿ ಕಂಡೋಗು ಎರುದೇರೆ ಬೋರಿದೇರೆ ಬಿಡೋದಿತ್ತಿಜೆ ಅಪ್ಪಗ ಈ ಸಂಘಟಿತವಾದಿ ಕಂಬಳ ಆವಡು ಈ ವ್ಯವಸಾಯ ಆವಡು ಪನ್ಪಿನ ಉದ್ದೇಶಡು ನಿರೇಕರೆ ತಾಯನ ಲೆಪ್ಪರೆಗೋಸ್ಕರ ಬಾರೆ ಪಾಡ್ಯ ಅಂಚೆನೆ ಪೂಕರೇನು ಪಾಡ್ಯ ದೈವದೇವರನಕ್ಲಿ ನಡೆಕಂತ ದಯಪಂಡ ಒಂಜಿ ಆಚರಣೆ ರೀತಿಡಾಡು ಸಂಘಟಿತವಾದಿ ಕ್ರೀಡೆ ನಡಪಡು ಈ ವ್ಯವಸಾಯ ನಡಪಡು ಬಂಡದು ಇನಿ ಸಂಘಟಿತವಾದ ಇನಿ 240 ಜೊತೆ ಎರ್ಲೆನಂಚಿನ ಕೂಟಿನ ಸಂಘಟನೆ ನಮ್ಮ ಮಲ್ತೊಂದಿಲ್ಲ ಇನಿ ಬಾಲಗಂಗಾಧರ್ ತಿಲಕರ್ ಎಂಚ ಆ ಪೂನೆಡೆ ಗಣಪತಿನ ಪ್ರತಿಷ್ಠೆ ಮಲ್ತದೆ ಬ್ರಿಟಿಷರ್ನ ವೀರರೊಡನೆ ಸಂಘಟನೆ ಮಲ್ತಾರ ಅಂಚೆನೆ ಈ ಕಂಬಳ ಪನ್ಪಿನೆಲ್ನ ನಮ್ಮ ಹಿರಿಯಾಕಲ್ ನಕಲು ಬಾರಿ ಒಂಜಿ ಎಡ್ಡೆ ಉದ್ದೇಶದಿದೆ ಸಂಘಟನೆ ಮಲ್ತಾರೆ ಇನಿ ಗೆಲುವು ಬತ್ತಿನ ಕ್ರೀಡೆಡು ಪ್ರತಿವರಿಯಲ್ಲಿ ಆಸೆ ಪಡೋನ ಸಾಧ್ಯ ಬತ್ತಿನ ಗೆಂದೊಡುಂದೇ ಬರ್ಪಿನ ನನ್ನ ದೈವದೇವರೇ ಕೈ ಮುಗಿದು ಆಂದ ಗೆಲುವೇ ಮುಖ್ಯತ್ತೆ ದಯಪಂಡ ಒಂಜಿ ಕಂಬಳದ ಪುದರ ಆಲಾಂಡ 24 ಕಂಬಳದ ಪುದರ ಆಲಾಪಣೊಂದು ನೆನಪುದಿಲೆ ನಮ್ಮ ಪೂರೆರ್ಲ ಒಂಜೊಕ್ಕೆ ಜೋಕುಲ್ಲೆಗ ಇನ್ನಿತುಲೆ ಈ ಮುಚ್ಚೂರು ಓಲು ಇನಿ ವೇಣೂರು ಓಲು ಇನಿ ಮುಚ್ಚೂರು ಓಲು ಇನಿ ಕುಡಂಜಿ ಊರು ಓಲು ಇನಿ ಶಿವಮೊಗ್ಗ ಓಲು ಇನಿ ಬೆಂಗಳೂರು ಓಲು ಆಂಡಲ್ಲಿ ನಮ್ಮ ಪರಿಚಯ ಮಲ್ತು ಕೊಡ್ತುಂಡೆ ಈ ಕಂಬಳ ನಮ್ಮ ಕಂಬಳಗೆ ಅನಿವಾರ್ಯ ಅತ್ತೆ ಮಾತೆರ್ಲ ಎನ್ನಲೆ ನಮ್ಮ ಏರ್ಲ ಕಂಬಳಗೆ ಅನಿವಾರ್ಯ ಅತ್ತೆ ನಮಕ್ ಕಂಬಳ ಅನಿವಾರ್ಯ ನಮ್ಮ ಈತ ಪೂರ ಸಾಧನೆ ಈ ಸಾಧನೆ ಇತ್ತದ ಈತ ಜನತ ಪರಿಚಯ ಅವಡಂದಂಡ ಈ ಪುಣ್ಯ ಕಂಬಳ ನಮಕ್ಕೆ ತಾದಿ ತೋಜಾದೇನೆ ಈ ಕಂಬಳದ
ಘನತೆ ಗೌರವ ಕಮ್ಮಿ ಆಂಡಿಂದಾಂಡ ಒಂದು ಪ್ರತಿ ಒಂಜಿ ಕಂಬಳದ ಅಭಿಮಾನಿಲ್ನಕಲ್ಲ ಘನತೆ ಗೌರವ ಕಮ್ಮಿ ಆಯ್ಲೆಕ್ಕ ಆಲೋಚನೆ ಮಲ್ಪುಗನಮ್ಮ ಈ ಕಂಬಳನು ಆಲ್ ಮಲ್ಪೆರಂದು ಪಿದೊಡ್ನತ್ತು ಇನಿ ಸ್ವಪ್ರತಿಷ್ಠೆ ಬುಡ್ಜಿ ಮಾತೇರ್ಲ ಏರು 150 ಜೊತೆ ಏರುತ್ತಕ್ಕಲ್ಲ ನಮ್ಮ ಮಕ್ಕಳು ಏರು ಕೊನೆ ಏರು ಯಾನು ಇನಿ ಆಯ್ಜಿ ಎನ್ನ ಸಾಪಾಟಿ ಕುಡೋರಿಯೇ ಕೊನೆ ಅಂಚೆನೆ ಇನಿ 100 ಜನ ಜೋಕುಲು ಇಂಜಿನಿಯರ್ ಸ್ಟೂಡೆಂಟ್ ಆಂಡಿಂದ ಇಟ್ಟು ಒರಿ ಇಂಜಿನಿಯರ್ ಪ್ರಖ್ಯಾತಿ ಪಡೆವೆ ಅಂಚೆನೆ 100 ಜನ ಡಾಕ್ಟರ್ ಸ್ಟೂಡೆಂಟ್ ಮಕ್ಕಳಿತನ ಒರಿ ಆಯಿತು ವಿಭಿನ್ನ ರೀತಿಯ ಸಾಧನೆ ಮಲ್ಪೆ ಅಂಚೆನೆ ಪೂರ ಒಂದು ಟೀಮ್ ವರ್ಕ್ ನಮ್ಮ ಪೂರೆಲ್ಲ ಸೇರಿದು ಬೆಂದಿದ್ದು ಈ ಕಂಬಳೋಡು ಮೆಡ್ಲಾಪಿನಿ ಎರು ಪಾಂಡನೆ ಮೆಡ್ಲಾಪುಜಿ ಗಿಡವನ ಹಿಡಿದಲೇ 2 ಮೆಡ್ಲಾಪುಜಿ ಬುಡ್ಪಿನ ಹಿಡಿದಲೇ 2 ಮೆಡ್ಲಾಪುಜಿ ಮಾತ ಸಂಘಟಿತವಾದ ನಮ್ಮ ಒಟ್ಟಿಗೆ ಸೇರಿದು ಸಮಾನ ಮನಸ್ಸು ಇತ್ತದು ಐಟ್ ಬೆಂದಿನದಂಡ ಐಟ್ ಎರುಕು ಮೆಡ್ಲಾಯರೆ ಚಾನ್ಸ್ ಉಂಡು ಇನಿ ನಮ್ಮ ಎರುಕು ಮೆಡ್ಲಾವಡೆ ಪಂದು ನಮ್ಮ ಬರ್ಪಿನ ಬೊಡ್ಚಿ ಈ ಕಂಬಳದ ಮರ್ಯಾದಿನ ಒರ್ತುಕೊರ್ರೆ ನಮ್ಮ ಕಮಲೋಬರ್ಕ ಇನಿ ಮಾತ ವ್ಯವಸ್ಥೆರೇನು ಜಿಲ್ಲಾ ಸಮಿತಿ ಆಡು ತೀರ್ಪುಗಾರರನ್ನ ಕುಲಾಡು ಸಂಘಟಕರನ್ನ ಕುಲಾಡು ಪೂರ ಮಲ್ತೊಂದುಲ್ಲೆರು ಅಕಲೆಗೆ ನಮ್ಮ ಸಹಕಾರ ಕೊರ್ಕ ಅಕಲ್ನ ಮನಸ್ಸಿಗಲ ಕಂಬಳ ಒಂಜಿ ಬೇಗ ಮುಗಿಂಡಿಗೆ ಪನ್ಪಿನಂಚಿನ ಒಂಜಿ ಎಡ್ಡೆ ಖುಷಿನ್ ನಮ ಕೊರ್ಕ ನಮಕ್ ಈತ್ ಪೂರ ಅಕಲು ಭಂಗ ಬರ್ಪೇರು ಪನ್ಲೆಕ್ಕನೆ ಮೂಜಿ ತಿಂಗಳೊಡಿಚಿ ಅಂತ ಒಂದುಲ್ಲ ಅರಸು ಕಂಬಳದೇನಿ ಕಮಿಟಿ ಮಾತೆಲ್ಲ ಸೇರಿದು ಕಂಬಳದ ಮಾತ ಕೂಟೋಲ್ನ ನನ್ನ ದುಂಬುದ ಕೂಟೋಲೆಗೆ ನಿಕಲ್ನ ಸಹಕಾರನ ಕೊರ್ಲೆ ಆಯ್ನಾತ್ ಬೇಗ ಸಮಯ ಪಾಲನೆ ಇನ್ನಿತ್ತು ಏತ್ ಕಂಬಳ ಪಂಡ ಈ ಪೊಡ್ತುಗು ಮುಲ್ಕಿ ಅರಕುಸು ಕಂಬಳೋಡು ಜನ ಜೊಂಗಳಿ ಆದುಪ್ಪುನ ಇನ್ನು ನಮ್ಮ ಪೂರ ಖಾಲಿ ಖಾಲಿತ್ತು ಒಂದುಲ್ಲ ಮೂಜಿ ಸತ್ತಿ ಕರೆ ಖಾಲಿ ಆಂಡು ಇತ್ತೆಲ್ಲ ಬಲ್ಲದೇರ್ಲು ನನ ಎನ್ಮೆಟ್ಟುಲ್ಲ ಅಂಚೆ ಒಂದು ಏಪ ನನ್ನ ಕಂಬಳ ಮುಗಿಪು ನಮ್ಮ ಈತ್ ಪೂರ ಮಾತೆರ್ಲ ಬತ್ತದು ಮಾತೇರ್ವ ದಯಮಲ್ತದು ಮಾತ ಕಂಬಳೋಗ್ಲ ಎರ್ಲು ಹೆಚ್ಚಿನ ಸಂಖ್ಯೆ ಬರಡು ಆಯ್ನಾತ್ ಬೇಗ ಕಂಬಳೋನು ಮುಗಿಪೇರೆ ನಮ್ಮ ಒಂಜಿ ಪ್ರತಿಜ್ಞೆನ್ ಮಲ್ಪುಗ ಅಂಚನೆ ನನದ ದುಂಬುದ ಲಾಸ್ಟ್ದ ಅಕೇರಿದ ಕಂಬಳ ಶಿವಮೊಗ್ಗ ದೇವರೆತ್ತಂಡ ಬಾರಿ ಶೋಕುಡು ಕಂಬಳ ಮಲ್ಪೋಡು ಪಂಡದ ಇಂಕುಲು ಪೂರ ಪಿದಾರ್ದ ಮಾತನ್ನ ದೇವರನ್ನ ಆಶೀರ್ವಾದ ಇತ್ತನಿಂದಂಡ ಶಿವಮೊಗ್ಗ ಕಂಬಳನು ಒಂಜಿ ಎರ್ಲೆನ ಯಜಮಾನ್ರೆಗೆ ಅಂಚನೆ ಎರಿಕಲ್ನಗಳಿಗೆ ಗೌರವವನ್ನು ಕೊಡ್ದು ಅಕಲ್ಲ ಈ ಕಂಬಳನ ಆಯೋಜನೆ ಮಾಡಿ ಪಿದಾರ್ದ ನಿಕಲ್ನ ಪೂರ ಸಹಕಾರ ಒಪ್ಪಡು ಅಂಚನೆ ಈ ಅರಸು ಕಂಬಳಡ್ ದಾಲ ತೊಂದರೆ ಪನ್ಪುನಂಚಿನ ಕೀರ್ತಿ ಈ ಗ್ರಾಮದ ದೇವದೇವರನಕ್ಲೆ ಬರಡು ಅಂಚನೆ ಸಂಘಟಿಗರನಕ್ಲೆ ಬರಡು ಪನ್ನೊಂದು ಈ ಅವಕಾಶ ಹೊಂದಿಸ ಒಂದು ನಮಸ್ಕಾರ ಮಾಲಕ್ಕಲ್ಲೇರಿ ಭರತ್ ಸರಸ್ ಶೆಟ್ಟರ್ ನೆರಳು ಮೂಡಾಯ್ದ ಕರಿಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಭಾಸ್ಕರ ಬಂಗೇರ ನೆರಳು ಪಡ್ಡಾಯ್ದ ಕರಿಟ್ ಕಂಬಳ ತೊಟ್ಟು ಪುಣೆದು ಬಹುಶಃ ಕಂಬಳನ ಗಿಡದು ಕಂಬಳದ ಯಜಮಾನಿ ಆದ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಆದಿ ನಾನೆಲ್ಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆರ್ಲು ಮೂಡಾಯ್ದ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಲ ನಂದಗೋಕುಲ ಭಾಸ್ಕರ್ ಬಂಗೇರನೆರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆರ್ಲು 1187 ಶಿವಮೊಗ್ಗದ ಕಂಬಳದ ಯಶಸ್ಸಿನ ಪುಗ್ಗೆಲಕ್ಕೆ ಪಡೆದ ನೆಂಚಿನ ಮುಚ್ಚೂರು ಕಲ್ಕೊಡೆ ಲೋಕೇಶ್ ಶೆಟ್ಟರ್ ಮೇರೆಗೆ ಮುಲ್ಕಿಸೀಮೆ ಅರಸು ಕಂಬಳದ ಸಮಿತಿಯ ಪರವಾದ ಅಭಿನಂದನೆ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಲ್ಲ 1291 ಅವೇ ರೀತಿ ನಮ್ಮ ಈ ಕಂಬಳಗೂ ಬಲೆ ಶಿವಸ್ವಾಮಿ ದಾಮೋಲ ಕಟ್ಟು ಕುಂಬಾಸಿ ಬೊಮ್ಮರಬೆಟ್ಟು ನಮ್ಮ ಕಂಬಳಗ ಕೋಣದ ಯಜಮಾನ ಐಕಳ ಪಂಚಾಯತ್ ಅಧ್ಯಕ್ಷರು ದಿವಾಕರ್ ಚೌಟ ನಮ್ಮ ದಯದಿದೆ ವೇದಿಕೆ ಹೊರಡುಪಣದ ವಿನಂತಿ ಮಾಡ್ತಂದಲ್ಲ. ಹಲೋ ಬಲ್ಲದ ಮಲ್ಲೇರಿನ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನೆರ್ಲು ಮೂಡಾಯ್ದ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ 2 ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆ ಹರೇಕಳ ಕಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನೆರ್ಲಿಗೆ 2ನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆ ಮೂಡಾಯ್ದ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಿ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ಯರ್ಲಿಗೆ ಪಡ್ಡಾಯ್ದ ಕರೆ ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ನ 2ನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆ
ಬೊಮ್ಮರ ಬಿಡದಕ್ಕೆ ಬಲೆ ನಮ್ಮೊಟ್ಟಿಗೂ ಪಾವಂಜದ ಸ್ಥಳೀಯ ಪ್ರತಿಭೆ ಬೈಜರ ಪ್ರಕಾಶ್ ಪಾವಂಜೆ ಬಹುಶಃ ಅನೇಕ ಪದಕಗಳನ್ನು ಪಡೆದು ಅನೇಕ ಬ್ಯಾಂಗ್ಳೂರ್ದಂಚಿನ ಆರ್ಕೆಸ್ಟ್ರಾ ತಂಡೋಡು ಭಾಗವಹಿಸಾದಿ ನೀ ಪುಗರ್ ಪಡೆತಿನಂಚಿನ ಪ್ರಕಾಶ್ ಪಾವಂಜೆ ನಮ್ಮೊಟ್ಟುಲೇರ ಮೇರೆಗೆ ಕಿರಣ್ ಶೆಟ್ಟರ್ ಮೇರೆ ಶಾಲು ಪಾಡ್ದು ಅರೆಗೆ ನಮ್ಮ ಕಂಬಳದ ಗೌರವವನ್ನು ಸಲ್ಲಿಸಿಲ್ಲ. ಬೊಮ್ಮರ ಬೆಟ್ಟ ಯುವ ಬಾಂಧವರು ಎಂಚಿನ ಕತೆ ಮಾರನಿಕಲ್ಲ ರಟ್ಟು ಮುಜಿ ಸಾಲ ಅಂಡಿಯೇ ಬಲೆ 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 ಅದೇ ರೀತಿ ನಮ್ಮ ಈ ಕಂಬಳಗ ನೆಟ್ಟು ಉಂತಾರಾಬುಜಿ ಕೋಣದ ಯಜಮಾನರಾದ ಅವ ತಂದೆ ಕೃಷಿಕೆ ಅದೇ ಬೇಗ ನಮ್ಮ ಈ ಕಂಬಳಗು ಕರಿನ ವರ್ಷಲ ಪೊಯ್ಯದ ವ್ಯವಸ್ಥೆ ಮಲ್ತು ಕೊಡ್ತೀವಿ ಇಸ್ತಿರ್ತಿಲ್ಲ ಪೊಯ್ಯದ ವ್ಯವಸ್ಥೆ ಮಲ್ತು ಕೊಡ್ತೇವೆ. ಐಕಳ ಪಂಚಾಯತ್ ಅಧ್ಯಕ್ಷರು ದಿವಾಕರ್ ಚೌಟ ಐಕಳ ಮೇರೇನೆ ಆತ್ಮೀಯವಾದಿ ಮುಲ್ಕಿಸಿಮ ಅರಸು ಕಂಬಳಗ ಅಂಕ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ ಮೇರೆಗೆ ಕಿರಣ್ ಶೆಟ್ಟರ್ ಮೇರೆ ಶಾಲು ಪಾಡ್ದೆ ನಮ್ಮ ಮುಲ್ಕಿಸಿಮ ಅರಸು ಕಂಬಳದ ಗೌರವ ಸಲ್ಲಿಸೋಡ್ಪಣ ವಿನಂತಿ ಮಲ್ತಂದಲ್ಲ. ಬಳಿಕ ಪಂಜ ಕೈಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರ್ ನೆರಲೆಗಳ ವೇಣೂರು ಪರಮಡ ದಿವಂಗತ ಕಿಸ್ತುಲ ಬೆರೆಗಳ ನಿಕ್ಲ ತಯಾರಾಡು ಬರ್ತಾರೆ ಬೊಮ್ಮರ ಬಿಡ್ತಕ್ಲು ಬರ್ತಾರೆ ಸುಮಾರು ಜನ ಒಂಜಿ ಶಿಸ್ತದ ಸಿಪಾಯಿಲು ದೈಹಿಕ ಶಿಕ್ಷಣ ಉಪನ್ಯಾಸಕರನ್ನ ಅತೆ. ಮುಖಂಡತ್ತೋಡು ಒಂಜಿ ಕಂಬಳದ ಇರ್ಲು ನಂದು ಯುವ ಬಾಂಧವರಿಂದ ಕಟ್ಟಿನ ಕೈ ಆನಂದ ಶೆಟ್ಟರ್ನ ಮುಖಂಡತ್ತೋಡು ದೈಹಿಕ ಶಿಕ್ಷಣ ಉಪನ್ಯಾಸಕರ್ಲು ಇದ್ದದಲ್ಲ ಶಿಸ್ತದ ಪರಬಲ್ಲಿ ಅಂದು ಶಿಸ್ತನ ಒಂಜಿ ಶಾಲೆಡ್ ಮಲ್ಪಡಂಡ ಅಕಲ್ನ ಸಹಕಾರ ಭಾರಿ ಅಗತ್ಯ. ಮತ್ತೆ ಕಂಬ್ಲಡ್ಲ ಅಕಲ್ನ ಸಹಕಾರ ಭಾರಿ ಅಗತ್ಯ. ಈ ಅಂದ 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 ಸಮಯಗೂ ಸರಿಯಾದ ಎಂಗುಲು ಅಲ್ಪ ತಯಾರುಲ್ಲ ಅಂದು ಪನ್ಪದ ಕೊರಡು ಬೊಮ್ಮರ ಬೆಟ್ಟದಕ್ಕಲು ಅಂದು ಶ್ರೀಸ್ವಾಮಿ ಧಾಮ ಒಳಕಟ್ಟು ಕುಂಬಾಸಿದ ಕಲ್ಲು ಮೂಡಾಯ್ದ ಕರೆಟ್ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನೇರಲು ಪಡ್ಡಾಯ್ದ ಕರೆಟ್ ಮತ್ತೆ ಬೆರಿಕ್ ಪಂಜ ಕೈ ಕುಡಿದಕ್ಕಲ್ಲ ವೇಣೂರು ಪೆಂಬದಕ್ಕಲ್ಲ ಬಲ್ಲದ ನನ್ನ ಒಂದು ಸಾಲು ಮಾತ್ರ ಬಾಕಿ ಪುನಃ ಬೆರಿಕ್ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅನ್ನ ನಾಯರ್ದಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಲಿ ಬಲ್ಲದ ನನ್ನ ಒಂದು ಸಾಲು ಮಾತ್ರ ಪುನಃ ಆಯ್ತಾ ಬೆರಿಕ್ ನಾಯರ್ದಲ್ಲಿ ವಿಭಾಗದ ಸಾಲು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ನ 1ನೇ ನಂಬರ್ ದರ್ಲೆಗಳ ಮಿಯಾರ್ ಬೋರ್ಕಟ್ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 1ನೇ ನಂಬರ್ ದರ್ಲೆಗಳ ಮುಲ್ಕಿ ಚಿತ್ರಾಪು ಸಾನಂದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ 2 ನಂಬರ್ ದರ್ಲೆಗಳ ಉಡುಪಿ ಬೈಲೂರು ಸದಾನಂದ ಶೆಟ್ನ 1ನೇ ನಂಬರ್ ದರ್ಲೆಗಳ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ಟರ್ ನೆರಲೆಗಳ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರೆಗಳ ದೊಡ್ಡರಂಗಡಿ ಸೇನರ ಬೆಟ್ಟು ಅವಿನಾಶ್ ಸುವರ್ಣರೆಗಳ ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರೆಗಳ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆಸ್ ಸಲ್ದಾನ್ ರೆಗಳ ಇರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ನ 1ನೇ ನಂಬರ್ ದರ್ಲೆಗಳ ಮೂಡಬೆದ್ರಣಿ ಪಡಿವಾಳ್ ಸಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ನ 2ನೇ ನಂಬರ್ ದರ್ಲೆಗಳ ಮಿಯಾರ್ ಬೋರ್ಕಟ್ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ನ 2ನೇ ನಂಬರ್ ದರ್ಲೆಗಳ ನಲ್ಲೂರು ಬಜೆಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಲೆಗಳ ಉಳಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ ನೆರಲೆಗಳ ಬೊಮ್ಮರ ಬಿಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ್ ನೆರಲೆಗಳ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ 2ನೇ ನಂಬರ್ ದರ್ಲೆಗಳ ಈ ಸಾಲದ ಬೆರಕು ಸಾಲಕ್ಕೆ ತಯಾರಾದ ಬರ್ತಾರೆ ಆ ಕಾರಣಗಳ ತಡವನ್ ಪರೀಕ್ಷೆ ಹಲೋ ಓ ಬಲ್ಲ ಪಗರ್ದಾತನ ಅಂದ ಸಮಯ ಚಾಲಾತನ ಆತ ಭಂಡಾರ್ನಾರು ಚಾಲ್ಮಲ್ ದಾಪನಕಲು ಏನ್ಲ ಹಾಂಡು ಬಲಿ ಬಲಿ ಬಲಿ
ಬೇರೆ ಬಲಿ ಸುಸ್ವಾಮಿಧಾಮ ಒಲೆಕಟ್ಟು ಕುಂಭಾಷಿದ ಕಲ್ಲು ಮೂಡಾಯ್ದ ಕರೆಟ್ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನೆರಳು ಪಡ್ಡಾಯ್ದ ಕರೆಟ್ దాని మొక్కలు తయారాయిరా ಬಲ್ಲ ಪಕಡ್ತಾನೆ ಬಿಡ್ರಾಣಿ ನನ್ನ ಮಾತೆಲ್ಲ ಒಂಚೂರು ಅಂತೆ ಪೊರ್ಲುದ ಸಹಕಾರ ಕೊರ್ಲೇಣ ಒಂಚೂರು ಬೇಗ ಮುಗಿಪುಗ ಬಲೆ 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 ಶ್ರೀ ಸ್ವಾಮಿಧಾಮದಕ್ಕಳು ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಬೊಮ್ಮರ ಬೆಟ್ಟದಕ್ಕಳು ದೊಡ್ಡ ಬದ್ದಕ್ಕಲ ಬಿಡ್ರನಿ ಜಾಗ್ರತೆ ಮಂತೊಂಡು ಬಲೆ ಓಡೇರು ಓಡು ಅಡೆ ಪತ್ತೊಂದು ಬತ್ತಾರನಾಂಡು ಒಂದು ಸೆಕೆಂಡ್ ಉಂತಾದು ಕೊರ್ಲಿ ಉಂತು ಬತ್ತ ನೀ ಬಿಟ್ರಾಣಿ ಬಲ್ಲೆ ದೊಡ್ಡ ಬಲ್ದಕ್ಕಲ್ಲ ಗಂತಿಗೆ ಬರ್ಪರ ದುಮ್ಮು ದುಮ್ಮು ಬೋಪರ್ ಅಣ್ಣ ಒಂಜಿ ಶೇಕುನ ಉಂತಾದ ಕೊರಡತ್ತ ಎರ್ಲಿ ಸರಿ ಮಂತದು ಸರಿ ಜಿನ ಬಂತಾರ ಬಲಿ ದೊಡ್ಡ ಬಲ್ದಕ್ಕಲ್ಲ ಬಲಿ
ಹಲೋ ಓ ಓ ಓ ಬಿಡ್ತೀರ ಹಾ ಬೇಯ್ತನ ಹೊದ್ದಿಲೆ ಕಂಡಿನ ಸ್ವರ ಆಯ್ಜಾ ಹಲೋ ಓ ಓ ದಯದೈದು ಗಮನಿಸ್ತಾರೆ ನಾವೆರ್ದ ಎಲ್ಲಿರ್ಲ ಸಾಲದ ಬೆರೀಕ್ ಹಾ ಬಲ್ಲದ ಮಾಲ ರಡ್ನೆ ಸಾಲದ ಕುಲ್ಬಾರೋಡು ಸುರೂತ ಸಾಲಗೆ ನಾವೆರ್ದ ಎಲ್ಲಿರ್ನ ಎನ್ಮ ಸಾಲದ ಬೆರೀಕ್ ಹಾ ಬಲ್ಲದ ಮಲ್ಲ ರಡ್ನೆ ಸಾಲದ ಕುಲು ಸುರೂತ ಸಾಲಗೆ ಬರೋಡು ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಬಿ ನಂದಳಿಕೆ ಎ ಹಾ అయితే బెరికి ముడిపిత్ర వసిపెట్టు మాళ ఆనంద నిలయ బి ಹಾ అయిన బెరీక్ అడ్డబల 5 సార్లు దక్కులు బరుడు ಗೊತ್ತಾಡೆ ಅಡ್ಡಪ್ಪಲ ಇದ ರಡ್ಡು ಸಾಲ ದಾಖಲೆ ಬರುಡು ಬರುಡು ಹ್ಮ್ అయిన బెరీక్ ವೇಣೂರು ಗುಂಡೂರು ಇಲ್ಲ ಕೊಳಕೆ 20 ನಂದಳಿಕೆ ಬಿ ಹರೇಕಳ ಎ ಪಾಡುಂಡರ ಹಾ అయితే ಬೆರಿಕ ಬೀರ ರಡ್ಡ ಅಡ್ಡಪ್ಪಲ ಅಂದ್ ಐದು ಪಕ್ಕ ನಾಯರ್ದ ಮಲ್ಲ ಒಂಜಿ ಸಾಲ ಅದು ನಾವೆರ್ದ ಎಲ್ಲಿ ಒಂಜಿ 2 ಸಾಲ ಮಲ್ಪೆರೆ ಉಂಡು ಪನ್ಪ ಅಂದ ಉಬ್ಬಕ ಮನ್ಪು ಬಲ್ಲಿ ರೆಡ್ ಬಾಲ್ ದಕ್ಲ ಬುಡ್ದ ಬಲ್ಲಿ ದಾಗ್ ಎಂಚಿನೆ ಓ ದಾಯ್ತ ಒಂದು ಕತೆ ಎಂಜಿನ ನಿಗಲ್ನ ಏನ್ನ ಆತ ಪೊರ್ಲು ಎರು ಉಂತುಬ ಮಾರ್ರೆ ಎರು ಉಡುಪುಜಿ ಬಣ್ಣ ಆತ ಪೊರ್ಲು ಉಂತುಬ ಬುಡ್ರ ಬಣ್ಣಗ ನಿಕ್ಲ ಅತ್ತಿ ಕೋಡೆ ಇರು ತಿರ್ಗದ ಬಿಡ್ಪನ ಪದ ಜವಾಬ್ದಾರಿ ಎರೆಗ ಕೊಡ್ತೇರು ನಂದು ಉಲ್ಲೇರ ಉಳ್ಳೇರತ್ತ ಬೊಕ ಉಳ್ಳೇರು ಉಳ್ಳೇರು ಹಾ ಸಮಯ ಮುಗಿದು ಬರ್ತಂಡು ಬಲಿ ಬಲಿ ರೆಡ್ ಬಾಲ್ ದಕ್ಲ ಮೆಲಾನಿ ಬಲಿ ಬಲಿ ವಾ ನಮನೆ ಪನ್ನೆಂಡಲಕ್ಕೇನು ಜೇರತ್ತ ಆಮೇಲೆ ಬೋದು ಜೋರು ಮಲ್ತನ ಪಿರ ಜೋರು ಮಲ್ಪೆರಂಡು ಹಾ ಶ್ರೀ ಸ್ವಾಮಿಧಾಮ ಹೊಳಕೆಟ್ಟು ಕುಂಭಾಷಿತ ಕುಲ್ಮೋಡಾಯ್ದ ಕರೆಟ್ ಪಟ್ಟಾಯ್ದ ಕರೆಟ್ ಬೊಂಬರ ಬೆಟ್ಟು ಯುವ ಬಾಂಧವ್ಯರ್ನೆರ್ಲು ಪಡ್ಡಾಯ್ದ ಕರೆತ್ತ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನೆರ್ಲು ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನೆರ್ಲು 12:38 12:80 ಮೂಡಬಿದ್ರಿದ ನ್ಯಾಯವಾದಿಲು ಶ್ರೀಯುತ ಪ್ರಸಾದ್ ಕುಮಾರ್ ಕೂಡೆ ಕಾಂಡದ ಉದ್ಘಾಟನೆ ಕಾರ್ಯಕ್ರಮ ಹೊರಡಿತೀನಿ ಅನಿವಾರ್ಯ ಕಾರಣ ಈ ಪುರ್ತುಡ್ ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರೆ ಶ್ರೀಯುತ ಪ್ರಸಾದ್ ಕುಮಾರ್ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದೆ ಕಂಬಳ ಸಮಿತ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ಪ
ಏರ್ ಬರ್ತೀರಿ ಓ ಪಂಜ ಕೈಕುಡ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟ ನೇರಲು ಮೂಡಾದ ಕರೆಕ್ಟ್ ವೇಣೂರು ಪೇರ್ಮುಡ ದಿವಂಗತ ಕಿಸ್ತುಲ ಬೇರ್ ನೇರಲು ಪಡ್ಡಾದ ಕರೆಕ್ಟ್ ನೈರ್ ಪಕರಿಯರಾ ಒಂಜಿ ಬಾಲ್ದಾಕಲು ಪಗಾರಿಯರು ಬೊಕ್ಕೊಂಜಿ ಬಲ್ದಕ್ಲೆ ದಾನಿಗೆ ಪದರ್ ಬೇರು ಪಗಾರ್ ಬೇರು ಪಂಜಕೋಯ್ಕುಡ ದಿವಂಗತ ಗಣಪಯ್ಯ ಲಕ್ಕನ ಶೆಟ್ಟ ನೆರಲು ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋ ಬೇರೆ ನೆರಲು ನೆತ್ತವರಿಗೆ ನಾಯರ್ದ ಎಲ್ಲ ವಿಭಾಗದಕ್ಕಲ ಸಾಲನ್ನ ನಾಯರ್ದ ಎಲ್ಲ ವಿಭಾಗದ ಇರ್ತದೆ ಮಣ್ಣಕ್ಲು ಗಮನಿಸಲಿ ನೆಕ್ಕ ದುಮ್ರಾಡ್ ಸರ್ತಿಲ್ ಎತ್ತು ಬಂತಂಡು ನೆತ್ತ ಬೆರಿಕಿತ್ತ ನಿಖಿಲನೆ ಸಾಲು ಒಂಚೂರು ಅದಲ್ ಬದಲ್ ಉಂಡ ಇನಿಗೆ ಸುರುಟೆ ಪನೋಡಿತ್ತೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಒಂಜ ನಂಬರ್ ತೆರಲಿಲ್ಲ ಮಿಯಾರು ಬೋರ್ಕೊಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ನ ಒಂಜ ನಂಬರ್ ತೆರಲಿಲ್ಲ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾನ 2 ನಂಬರ್ ತೆರಲಿಲ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಒಂಜ ನಂಬರ್ ತೆರಲಿಲ್ಲ 2ನೇ ಸಾಲ್ಗ ಕುಲ್ಬಾರೋಡತೆ ಅಂದ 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 ಹಾ ಅವ ಅಂಚೆ ಪೋಪ್ನಗಳು 3ನೇ ಸಾಲ್ಗ ಕೋಟ ಗಿಳಿಯಾರು ಕಾಂತಾವರ ಬಾಂದೊಟ್ಟು ಹಾ 4ನೇ ಸಾಲ್ಗ ದೊಂಡೇರಂಗಡಿಲ ಮುಲ್ಕಿ ನಿಸರ್ಗದ ಕುಲ್ಲ ಅಂದ 5ನೇ ಸಾಲಿಗೆ ವಾಲ್ಪಾಡಿ ಹಾಲಾಜೆಲ್ಲ ಹಿರೇಬೆಟ್ಟುಲ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮಿಯಾರು ಬೋರ್ಕಟ್ಟೆ ನಲ್ಲೂರು ಬಜಗೋಳಿ ಉಲಪ್ಪಾಡಿ ಬೊಮ್ಮರಬೆಟ್ಟು ಉಡುಪಿ ಬೈಲೂರು ಆ, ನಾಯರ್ದ ಎಲ್ಲ ವಿಭಾಗದಾಗ ನಿಂಗೆ ಲೆತ್ತು ಬಂಡೆ ವಾ ಪೊರ್ತು ಏರೆ ಸಾಲು ಬಂದ್ ಗೊತ್ತು ನಾ ಪೊರ್ತು ನಿಂಗೆ ತಯಾರಾದಿಪ್ಪೋಡು ಐನ ಬೆರೀಕ್ ಬಲ್ಲದ ಮಲ್ಲ ಅವ ಪಣಪ ಹರೇಕಳ ಕೈಡೇಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2 ನಂಬರ್ದಲ್ಲ ನಂದಾಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲ ತಾರಾವುಡು ಅದೀದು ಗಮನಿಸಲ್ಲ ಇನ್ನ ಅಂದ ಐತ ಬೇರಿಗೆ ಮುಡುಬಿದ್ರೆ ಹೊಸ ಬೆಟ್ಟ ಏರ್ಮಾರ್ ಗೋಪಾಲಕೃಷ್ಣ ಭಟ್ರಲ್ಲ ಮಾಳ ಆನಂದ ಶೇಖರ ಸೆಟ್ರ 2 ನಂಬರ್ ತೆಲ್ಲುಲ ಅಕಲ್ ತಯಾರವಡು ಐತ ಬೇರೆ ಕೊಂಚ ಅಡ್ಡ ಫಲದ ಸಾಲ ತೆರಡ್ ಉಂಡು ಬರಿತೇನೆ ಮತ್ತ ಬಲ್ಲದ ಮಲ್ಲ 2ನೇ ಸಾಲು ಸುರುಕು ಅಂದ ಅಂದೆ 1ನೇ ಸಾಲು ಬೊಕ್ಕ ಹಾ ಅವು 2 ಸಾಲು ಬೆರಿ ಬೆರಿಕೆ ಅಂದ ಅಂದ ಅವು ಆಯಿ ಬೊಕ್ಕ ಅಡ್ಡಬಲ ಇದ್ದ 2 ಸಾಲು ಅಂದೆ ವಿಟ್ಲ ಕುಂಡಡ್ಕದ ಕುಲ್ಲ ನಾರಿಯ ಗುತ್ತದ ಕುಲ್ಲ ರೆಂಜಾಳ ಇದ್ದಿರ ಮನೆಲ್ಲ ನಾರಾವಿಬಿ ಅಂದ ಅಂತ ಐನ ಬೆರಿಕೆ ವೇಣೂರು ಗುಂಡೂರಿದ ಕುಲ್ಲ ಕೊಳಕ್ಕೆ 20 ಕುಲ್ಲ ನಂದಳಿಕೆದಕ್ಕೆಲ್ಲ ಹರೆ ಕಳೆದಕ್ಕೆಲ್ಲ ಅಂದ್ ಐನ ಬೆರಿಕೆ ಅಡ್ಡಬಲ ಇದ ಕುಡ 2 ಸಾಲು ಅಂದ ಅಂದ ಐನ ಬೆರಿಕೆ ನಾವೆರ್ದ ಮಲ್ಲೆಲ್ಲ ಸುರೂತ ಒಂಜಿ ಸಾಲು ಹೊಸ್ಮಾರಲ್ಲ ಬಳದ ಗೊತ್ತಲ್ಲ ಆ ಬೊಕ್ಕ ಪನ್ಪ ಎಂಕುಲು ಸಾಲ ಆಗ್ಬಿಟ್ಟು ಪನ್ಪ ಸಮಯ ರಡ್ಡು ಫಲದಕ್ಕೆಲ್ಲ ಜಾಗ್ರತ ಮಲ್ತ ತಡ ಮಲ್ ಪರಬಲ್ಲಿ ಈ ಪುರ್ತು ಮತ್ತ ತಡ ಮಲ್ಪ ಸರಿಯತ್ತ ನಮ್ಮ ಅದೇ ಒಂದು ಗಟ್ಟಿ ಮಲ್ಪಡ್ಯಾರ ಗಟ್ಟಿ ಮಲ್ಪಡು ಜಾಗ್ರತೆ ಮಲ್ತ ನೀರನ್ನು ಪಂಜ ಕೊಯ್ಕಡದಕ್ಲು ಮುಡ್ಡೈದ ಕೆರೆಟ್ ಪಡ್ಡೈದ ಕೆರೆಟ್ ವೇಣೂರು ಪ್ರೇಮಡದಕ್ಲು ನಾಯ್ದ ಎಲ್ಲೇ ಸಾಲದಕ್ಲ ನೆತ್ತ ಬೆರಿತ ಮುನ್ಯಾಲ್ದಕ್ಲ ಮಿಯರ್ದಕ್ಲ ಬರಡು ತೊಣ ಮಲ್ಪರ ಬಲ್ಲಿ ಮೂಲ್ಕಿ ಚಿತ್ರ ಉಡುಪಿ ಬೈಲೂರು ಕೋಟ ಗಿಳಿಯಾರು ಕಾಂತಾವರ ದೊಡ್ಡರಂಗಡಿ ಮೂಲ್ಕಿ ನಿಸರ್ಗ ತಯಾರದಿಪ್ಲೆ ನಿಕ್ಲಿ ಉಂತಾಲೆ ಪನ್ನ ಉಂತಾರ ದಾನೆ ಪನಿ ಇರಲೇನೆ ಒಂಜಿ ಪಾಲ್ದಕ್ಲ ಉಂತು ಬೊಕ್ಕೊಂದಕ್ಲ ಅಡಿಗೆ ಸರಿ ಮಲ್ತು ಮಲ್ಪೋಡು ನಮ್ಮ ಉಂತ ಹೊಡ್ಚಿಂದ ಬಂಡ ಉಂತವೇರಾ ಅವೇ ನಾನು ಅಂಚೆನಿ ಪನೋಡು ಹಾಪುಂಡು
ಸರಿ ಇಜ್ಜನ್ ಇಪ್ಪನಾಗ ಆಪುಜಿ ಖಂಡಿತನಿ ಸರಿ ಇಪ್ಪನಾಗಲ್ಲ ಆಪುಜಿ ಫನ್ ಪರತಾನಿಗಳೆ ಬಿಡ್ಜೆ ಪಿರಮಲ್ ಪ್ಲೇ ನಿಖಿಲ ಓ ಕಾರಣ ಬಡ್ಚಿ ನಿಖಿಲ ಪಿರಮಲ್ ಪ್ಲೇ ಇವರು ಪಿರಮಣದಲ್ಲಿ ಅಣ್ಣಾವಂತ ಸಹಕಾರ ಕೊಡು ಬಲೆ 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 ಈ ದೊಂಬುಗು ನಿಖಿಲ ಇಂಚ ಮಾತ ಗಂಟೆ ಕಟ್ಲೆಗೆ ಕರೆಕ್ಟ್ ಉಂತಿಯಾರಂಡ ನಿಖಿಲ್ ಲೆತ್ತನಿ ಮೆಲ್ಲ ಲೆತ್ತನಿ ಎರ್ಲು ಸರಿಯಾದ ಒಂತುಂಡಲ್ಲ ನಿಖಿಲ ಬೊಬ್ಬೆ ಬಣ್ಣಗೆ ಆತ ಜಾತಿ ಬೊಬ್ಬೆ ಬಣ್ಣಗೆ ಎರು ಹಾಳಾಪ ನಿಖಿಲ ಬೊಬ್ಬೆಗೆ ಎರು ಹಾಳಾಪ ಎರು ಉಂತುಂಡು ಅಡೆ ಉಂತಲೆ ನಿಖಿಲ್ ಉಂತಲೆ ಕಂಬಳ ಮಲ್ತದ ಅನುಭವ ಇತ್ತನಗಳು ಆ ಎರಲೇಡಪ್ಪ ಉಳ್ಳೇರು ಸುಮಾರು ಜನ ಅಂದಂದು ಗೊತ್ತಾಯ್ತು ಅಡ ಮಲ್ಪನು ಅವತ್ತು ಅಕ್ಕಲ್ನ ಅನುಭವ ಉಂಟೆ ಬಲೆ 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 വേണൂർ പെർമുട തക്കുളു പട്ടായിട് പഞ്ച കൊയ്ക്കുട തക്കുളു മൂടായിട് ಮೂಡಾಯ್ದ ಕರೆತ ಪಂಜ ಕೊಯ್ಕುಡ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ರನ ಇಲ್ಲದೆ ಇರಲು 13-46-15-34 ಏನ್ ಬರ್ತಾರೆ ಕರೆಗೆ ಸುರುತ ಸಾಲಕ್ಲ ಮುನಿಯಾಲು ಉದಯ ಕುಮಾರ್ ಸೆಟ್ನ ಒಂಜ ನಂಬರ್ದಲ್ಲಿ ಮುಡೇದ ಕರೆಕ್ಟ್ ಪಡ್ಡೇದ ಕರೆಕ್ಟ್ ಮಿಯರ್ ಬೋರ್ಕಟ್ಟ ಅನ್ಕರ ಪ್ರಥಮ ಪ್ರಭಾಕರ್ ಸೆಟ್ನ ಒಂಜ ನಂಬರ್ದಲ್ಲು ಮಹಾವೀರ್ರೆ ಓ ಮೊಕ್ಲಿಗೆ ಸೆಲ್ಯೂಟ್ ಹಾಕೋಡು ಸೊನ್ಪತ್ತೊಂಜಿ ಜೊತೆ ಇತ್ತುಂಡಲ್ಲ ಸಮಯ ಪಾಲನೆ ಒಂತೆ ಪೂರಂದತ್ತು ಒಂತೆ ಊಂಚಿಪ್ಪನು ನಾವಿರದು ಎಲ್ಲೇರ್ಲು ಅತ್ತೆ ಒಂಜಿ ರಡ್ಡ ಅಳ್ಳಲ್ ಟೋಪಿಡ ಆವು ವಿಷಯ ಬೇತೆ ಅಂದ ಆಂಡ ಬಾರಿ ಸಮಯಕ್ಕೆ ಸರಿಯಾದ ಮಾತ ಬರ್ಪೇರು ಕಂಡೆ ಬಾರಿ ಸಹಕಾರ ಕೊಡ್ತೇವೆ ಬಾಕಿ ತಕ್ಲಿಗೆ ದಾಯ ಪೂಜಿ ಇಂದು
ಬರೋಲಿ ಯಾಕಲೆಗ್ಲ ಐಟ್ ಅರ್ಗಂಟ್ ಉಂಡ ದಾದನ ಗೊತ್ತಾಪ್ಜಿ ಸಮಯ ಪ್ರಜ್ಞೆ ಎಂಚಂದ ಗೊತ್ತಿಜ್ಜಿ ಘಟಾನುಘಟಿಲುಲ್ಲೇರಿ ದಾದ ಸಮಯ ಪ್ರಜ್ಞೆ ಆತ ಅನುಭವದ ಕೊರತೆನಾ ಅನುಭವದ ಕೊರತೆ ನಂಕ್ ಆತ ఈత్ వర్షం నుంచి ప్లాస్టిక్ బ్యాన్ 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 అని పనుపుని మారారు ಹಾ ಬ್ಯಾನ್ ಅಪ್ಪನ ತೋಜ್ಜಿ ಅತೆ అయితే ಒಟ್ಟುಗು ಈ ಕೆಲವು ಸಂತೆಲು ಬರ್ಪುಣೊಂದು ಸಂತೆಲತ್ತಿ ಸಂತೆ ತಿರ್ಗೆರೆ ಬರ್ಪುಣೊಂದು ಉಂಡು ಪನ್ಪುಂಡು ಅಂಚೆನೆ ಪನೋಲಿ ಅಕ್ಲಿಲ್ಲ ಆತ ವಿಷಯ ಈ ಸಂತೆ ತಿರ್ಗೆರೆ ಬರ್ಪುಣಕ್ಲು ಕಂಬಳ ಗಂದತ್ತು ಆತ ಅಕ್ಕುಲ ಆ ಪ್ಲಾಸ್ಟಿಕ್ ಐನಂದೇನು ಇತ್ತನೇನು ಪೂರ ಪಾಡ್ಯ ನೀರಿಗೆ ಅವು ಕರೆಕ್ ಬರ್ಪುನು ಅಂದ ಆ ರೋಜು ಬತ್ತಿರ್ತುಲೆ ಪಾಪ ಪೆಜ್ಜೊಂದು ಬುಡ್ರಾಡೆ ಮೀನಿ ಜಿಜ್ಜಿ ಓವು ಮಲ್ಪೆರೆ ಬಲ್ಲಿಯ ನಮ್ಮವಳು ಅವು ಮಲ್ತುಂಡ ತಾನೆ ಎಂದು ನಂಗೆ ಕೊಂಜಿ ಅರ್ಗಂಟತೆ ಅಂದ ಅವು ಕಂಬಳಗಲ್ಲ ಅನ್ವಯ ಆಪುಂಡವು ಹಾ ಕಂಬಳಡ అయినట్టాండి ఈ ఎర్లే నక్కులాండ్ల పాప జోకులు బజావణి బత్తదు ಒಂಜಿ ಪೆಜ್ಜಿದ ಬೋಪ ಪೋಪೆರು ಬಾಕಿ ಕೊಟ್ಟದು ಕೊಂಚ ಐಸ್ ಕ್ರೀಮ್ ದ ಅಂದು ದಕ್ಕಲೆಗೆ ಐ ಪೆಜ್ಜಿ ಎಂದ ಸೈಯಡಿ ಐ ಪನ್ಪು ಜನ ಪನ್ಪ ಪನ್ಪ ತೂತು ಜನ ನಮ್ಮ ಜೋಕುಲ ಟಿಕೆಟ್ ಬೊಕ್ಕ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಹಾ ಪಡ್ಡಾಯ್ದ ಕರೆಕ್ಟ್ ಮೀ ಯಾರು ಬೋರ್ಕಡ್ಡ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ ಒಂಜಿ ನಂಬರ್ದೆರ್ಲು ಅಂದ್ ನೆತ್ತ ಬರಿಕೆ ಮುಲ್ಕಿ ಚಿತ್ರಾಪದಾಕಲ್ಲ ಉಡುಪಿ ಬೈಲೂರ್ದಾಕಲ್ಲ ಆಯ್ತು ಬರೀ ಕೋಟ ಗಿಳಿಯಾರು ಕಾಂತಾವರ ಬಾಂದೊಟ್ಟು ದೊಂಡರಂಗಡಿ ಮುಲ್ಕಿ ನಿಸರ್ಗ ಅನ್ನ ತಯಾರಾದಿಪ್ಪಡು ಲೆಪ್ಪ ಲೆಕ್ಕ ಮಲ್ಪರವಲ್ಲಿ ಒಂಜಿ ಜತೆ ಏರು ಸಾಲು ಬುಡ್ದ ಬಿಟ್ಟಿಗೆ ಆಯ್ತು ಬರೀ ನಿನಗೆ ತಯಾರಾದಿಪ್ಪಡು ನೆಟ್ಟೆ ಜಾಗ ಉಂಡು ನಿರೆಲ್ಲುಂಡು ವ್ಯವಸ್ಥೆ ಮಾತ್ರ ವ್ಯವಸ್ಥೆ ಉಂಡು ತಡ ಮಲ್ಪಡೆ ಒಂದು ಸಹಕಾರ ಕೊರಲೆ ಇರಲೇನು ಪತ್ತೊಂದು ಬೆಲೆ
ಹೊರ ಪಿರ ಬಲ್ಲೆ ಪಿರ ಬತ್ತನ ಹಾಕಿಲ್ಲ ಬುಡ್ರಾಗೆ ಬರೋಡ ಎರಡು ಪಾಲ್ದಕ್ಕಲ್ಲ ಜಾಗ್ರತೆ ಹೆಚ್ಚು ಸರ್ತಿ ಬುಡ್ಚಿ ನಮ್ಮ ದುಂಪಿರಬು ನಮ್ಮನ್ನ ಸಹಕಾರ ಉಂಡು ಈಗಲೇನು ಬಾರಿ ಪುಗರಿಯರು ನಾಯರ್ದಕ್ಲೇನು ಮತ್ತ ನಾನು ಮಾತಾಡಿ ಬಾರಿ ತಡ ಆಯ್ತಾ ನಾವು ಇತ್ತೆ ಓ ಅಂದಂದು ಅವಂದು ഒരു ಅಂದಾಜಿನ ಅಂಕಲ್ ಆಪುಂಡು ಅಂಡಲ್ಲ ಆಂಡಲ ನನ್ನ ತಡ ಆಯ್ಜಿ ನಾಯರ್ ಮತ್ತೆ ಪಗಾರ ತಂದು ಗಂತಿರ್ಕೊಂಡು ಐತಿ ಬಿಟ್ಪುರಾನಿ ನಾಯರ್ ಪಗಾರ ದೇರ್ ನೀರು ಪಂತಾರ ಅದು ಪಂಡ ಮತ್ತೆ ಬತ್ತು ಒಂಜಿ ಎಕಡೆ ಪಗಾರ ದೇರು ಒಂಜಿ ಇತ್ತೆ ಪಗಾರನೆ ಸಮಯ ಶುರುವಾಂಡ ಪಣ್ಯ ಅಲ್ಲೇ ಇದು ಪಂಡೆ ಕಡೆ ಆಯ್ತು ಅದು ಪನ್ನರಕಾರ ಪಗಾರ ನಿತ್ತೆ ಆತ ಒಂಜಿ ಅದಿತ್ತೆ ಆ ಥರ ಬತ್ತನ ಗಿಡ್ತದ ಪೋಯಿನವ್ರು ಹಾಂ ಹಲೋ ಓ ಬಲ್ಲದಿಲ್ಲೂ ಬಹುಡ್ 27 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದಿತ್ತ 4 ಜೊತೆಯಲ್ಲೂ ಕೂಟೋಡೋರಿದ ಸೆಮಿಫೈನಲ್ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಮುಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ್ ಸಾಧು ಸನ್ನಿಲ್ನ 1 ನಂಬರ್ ಬರ್ವಾದ ಮುಡುಬಿದ್ರೆ ಹೊಸಬೆಟ್ಟು ದಕ್ಲು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರು ಬೊಮ್ಮರಬೆಟ್ಟು ಯೋಬಾಂಧವೇರು ಪಂಜ ಕೊಯ್ಕುಡಿದ ಇವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ರನ ಇಲ್ಲದ ಇರ್ಲಿನ ಪ್ರವಾದ ಪಂಜ ಕೊಯ್ಕುಡಿದಕ್ಲು ಬರಡು ಬಿಡ್ಲೆತ್ತ ಪನ್ಪುಜಿಯಿಂದ ಪನ್ಯ ಅವಾಪುಜವಾ ಪಿರಬಲ್ಲೆ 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 Nikil unta para. Letuin aja. Nikil letuin, letuin. Unta ban pandaman unta wadi. ಸರಿ ಮಲ್ ಅಡಿಗೆ ಅಡಿಗೆ ಸರ್ ಅಡಿಗೆ ಹಲೋ ಪಿರಪಲ್ಲಿ ಪಿರಪಲ್ಲಿ ಓ ಓ ಓ ಐದು ದುಂಬು ಏತ್ ಸತ್ತಿ ಬತ್ತೇರು ಬತ್ತೇರು ಪಣ್ಣೊಂದು ಉಂತಾರಂದೆ ಉಂತ ನಲ್ಪ ಉಂತಾಲೇನು ಪಣ್ಪುಂಡು ಅಂಡ ಅವು ಸರಿ ಮೀಟಿಂಗ್ ಮತ್ತೆ ಆತಲೆಕ್ಕ ಆಯ್ರ ಬಲ್ಲಿ ಅವು ಬಲ್ಲೆ 5 ಬಲ್ಲೆ ಅವು ಹಾ ನಿಖಿಲ್ ಉಂತ ಬಾರಾ ನಿಖಿಲ್ ಎತ್ತೇನೆ ಅಣ್ಣ ನಿಖಿಲ್ ಎತ್ತೇನೆ ಪಡ್ಡಾಗಿರ ತಗಲೆತ್ತೇನೆ ಅಡಿಗೆ ಸರಿ ಮಲ್ಪೆ ಅಡಿಗೆ ಅಡಿಗೆ ನಡು ಲಕ್ಕಲಿ
ಅಣ್ಣ ಬೊಮ್ಮರ ಬೆಟ್ಟ ತಗೊಳ್ ಬಲ್ಲಿ ಚೀತೆ ಪೆರೆ ಕರೆಗೆಪ್ಪರೆ ಉಂಡು ಬಲದೆಲ್ಯ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗ ಪ್ರಜ್ವಲ್ ಜೈನ್ ಅಳಿದಂಗಡಿ ಬಕ ಓಂಕಾರ್ ಮುಕ್ಲಟಿ ಜನ ಮಿನ್ನೇರ್ನಕಲು ನಮ್ಮ ದಾಯಿ ಬಾಕಿದಾಗ ಮಾತಾಡ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಪರವಾದ ಕಾರಮನೆದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮುಲ್ತಂದಲ್ಲ ಅಡೆ ಒಂತಾಲೆ ನಿಖಿಲ್ ದಾಯಿ ಪಿರಲ್ ಎತ್ತು ನೀ ಬಿಡ್ತಾರೆ ಮಿಯಾರು ಬೋರ್ಕಟ್ಟೆ ದಕ್ಕಲು ಪಡ್ಡಾಯಿಡು ಮುನಿಯಾಲು ದಕ್ಕಲು ಮೂಡಾಯಿಡು ಮೂಡಾಯಿದ ಕರೆತ್ತ ಮೂಡಾಯಿದ ಕರೆತ್ತ ಮೂಡಾಯಿದ ಕರೆತ್ತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನೊಂಜಿನ ನಂಬರ್ ದರ್ಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನೊಂಜಿನ ನಂಬರ್ ದರ್ಲು 11:52 11:77 ನೆಕ್ ಸ್ಪರ್ಧೆ ಎಂದು ಪನ್ಪನು ಪುರ್ಸೋತ್ ಇತ್ತನಕಲು ರಡ್ಡಗ ಇತ್ತನಕಲು ತಾಟಿಬಿಟ್ಟು ಒಂಚೂರು ಬಿಟ್ಲೆ ಸೋಲು ಗೇಲು ಕಂಬ್ಲಾಡಿ ಇತ್ತನವೆ ಅಂಡ ಈತ್ ಸ್ಪರ್ಧೆ ಉಂಡತೆ ಅವು ಮೆಚ್ಚೋಡಿತ್ತು ನಾವು ಮೂಲ್ಕಿ ಚಿತ್ರಾಪ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನ 2 ನಂಬರ್ ದೆರ್ಲು 35 ಕರೆಕ್ಟ್ ಪಡ್ಡದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಸೆಟ್ರನ 1 ನಂಬರ್ ದೆರ್ಲು ಮೂಲ್ಕಿ ಚಿತ್ರಾಪ ದಕ್ಲು 35 ಕರೆಕ್ಟ್ ಪಡ್ಡದ ಕರೆಕ್ಟ್ ಉಡುಪಿ ಬೈಲೂರು ದಕ್ಲು ನೆತ್ತಬೇರಿಗೆ ಕೋಟ ಗಿಳಿಯಾರ ದಕ್ಕಲ್ಲ ಕಾಂತಾವರ ಬಾಂಧವ್ರ ದಕ್ಕಲ್ಲ ತಯಾರೋಡು ಐತಬೇರಿಗೆ ದೊಡ್ಡ ರಂಗಡ ದಕ್ಕಲ್ಲ ಮೂಲ್ಕಿ ನಿಸರ್ಗ ದಕ್ಕಲ್ ವಾಲ್ಪಾಡಿ ಹಾಲಾಜೆ ಹಿರೇಬೆಟ್ಟು ಮೂಡಬಿದ್ರಿ ನ್ಯೂ ಪಾಟಿ ವಾಲ್ಸ್ ಮಿಯಾರು ಬೋರ್ಕಟ್ಟೆ ನಲ್ಲೂರು ಬದೆಗೋಳಿ ಉಲೆಪ್ಪಾಡಿ ಬೊಮ್ಮಾರ ಬೆಟ್ಟು ಉಡುಪಿ ಬೈಲೂರು ತಯಾರದಿಪ್ಪೊಡನ್ನ ಹಲೋ ಓ ಬಲ್ಲದೆಲ್ಲಿರನ ಸೆಮಿಫೈನಲ್ ಕರೆಗೆತ್ತೇರು ಎಂಚ ಮೂಡುಬಿದ್ರೆ ಹೊಸಬೆಟ್ಟಿಯರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹತ್ ಸಾಧಿಸನಿಲ್ನ 1 ನಂಬರ್ದಲ್ಲೇ ಮೂಡಾಯ್ದ ಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನರ್ಲೆ ಪಡ್ಡಾಯ್ದ ಕರೆ ಬೊಮ್ಮರಬೆಟ್ಟು ಯೋಮಾಂದವಿರ್ನಕ್ಲಿಗೆ ಮೂಡಾಯ್ದ ಕರೆ ಪಂಜಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಯ್ಯ ಶೆಟ್ನರ್ಲೆಗೆ ಪಡ್ಡಾಯ್ದ ಕರೆ ಅಣ್ಣ ಬಲ್ಲದ ಮಲ್ಲೇರನಗಳು ಕೊಮ್ಮಕೇಂದಜಿ 1 ಸಾಲು ಮುಗಿದಾಂಡ್ ನನ್ನ 7 ಸಾಲು ವರಿದನು ಬಲ್ಲದ ಮಲ್ಲೇರನ ಜಮಾಂಟ್ರಗಳು ದಯದಿದ್ದು ಗಮನಿಸಲಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕಲ್ನ 2 ನಂಬರ್ದಲ್ಲ ನನ್ನ ಆಜಿ ಸಾಲದ ಬೆರೀಕ್ ನಿಗುಲು ತಯಾರಾದ ಬರಡು ಐನ ಬೆರೀಕ್ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರಲ್ಲ ಮಾಳ ಆನಂದ ನಿಲಯ 2 ನಂಬರ್ದಿರಲ್ಲ ತಯಾರಾವಡು రెడ్డి పల్లదకులు ఉంతాడు ఉంతారు పన్యాలు పొందుతాడు కొంత సహకార కొరలే
ತಯಾರಾಯ್ರಾ ದುಂಪಿನ ಮತ ಆದ ಅಂಡು ನನ್ನ ಬಿಡ್ರಾಗಿ ಅಂದ ಮುಲ್ಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ರಡನ್ ನಂಬರ್ದಲ್ಲೂ ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ನಂಬರ್ದಲ್ಲಿ ಇಂತ ಬರಿತ ಕುಲ್ಬತ್ತೆರ ಕರೆಕ್ ಕೋಟ ಗಿಳಿಯಾರು ಹಂಡಿಕೆರೆ ಕಾಂತಾವರ ಬಾಂದೊಟ್ಟು ಮುಲ್ಕಿ ಚಿತ್ರಾಪದಗಳು ಮೂಡಾಯ್ಡ್ ಉಡುಪಿ ಬೈಲೂರು ಏ ಪಡ್ಡಾಯ್ಡ್ ಪಡ್ಡಾಯ್ದ ಕರೆತ ಪಡ್ಡಾಯ್ದ ಕರೆತ ಪಡ್ಡಾಯ್ದ ಕರೆತ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ನಂಬರ್ದೆರ್ಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ನಂಬರ್ದೆರ್ಲು 1183 1220 ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಸೆಟ್ಟನೆರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮುಡೇದ ಕರೆಕ್ಟ್ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನೆರ್ಲು ನೆತ್ತಬೆರಿಕೆ ದೊಂಡರಂಗಡದಕ್ಕೆಲ್ಲ ಮೂಲ್ಕಿ ನಿಸರ್ಗದಕ್ಕೆಲ್ಲ ತಯಾರವಳು ಐತಬೆರಿಕೆ ವಾಲ್ಪಾಡಿ ಹಿರೇಬೆಟ್ಟು ಮೂಡಬಿದ್ರಿ ಮಿಯಾರು ನಲ್ಲೂರು ಉಳಪ್ಪಾಡಿ ಬೊಮ್ಮರಬೆಟ್ಟು ಉಡುಪಿ ತಯಾರದಿಪ್ಪಡ್ನ ಒಂದು ಸಲ ಬಿಟ್ಟು ಬೊಕ್ಕನ್ ಸಾಲದಕ್ಕೆ ಬಿರಿಯ ತಯಾರದಿಪ್ಪಡು ಸುಧನ್ನ ಓ ಹೋಟೆಲ್ ಹಿಡಿದು ಫೋನ್ ಬರೋನು ಗಂಜಿ ಚಟ್ನಿ ಅಕ್ಕಡಿಗೆ ಚಟ್ನಿ ಐತಿ ಪೂರ ತಯಾರಾತನಿಗೆ ಗಂಜಿ ಚಟ್ನಿ ಮತ್ತು ನೆಯ್ ಕುಜಪ್ಪು ಸ್ವಲ್ಪ ಆಗ್ಲೇಬೋದು ಸ್ವಲ್ಪ ಅಲ್ಲಿಗೆ ಎಂಚಿನ ತಯಾರಾತನಿಗೆ ಮುಗ್ಗೆರೇನು ಗಂಟೆ ಮೂಜರೇನು ಮಾರ ಆತತ್ತೆ ಓ ಅಕಲ ಅಕಲ ಲೆಕ್ಕಾಚಾರಡು ರೀತಿ ಬನ್ ತಯಾರ ಆಂಡ್ ಬನ್ನಿ ಅಕಲ ತಯಾರ ಆನತ್ ತಯಾರಾದಿತ್ತನ ಮುಗ್ಗಿಯೊಂದು ಬತ್ತನ ಬರ್ಪುಂಡ ಬೇಗ ಬಲಿ ಬೊಕ್ಕ ಬತ್ತನ ಆಗಿ ಇಜ್ಜಿ ಇಜ್ಜಿ ಹಾ ಅವಲಂಬಿ ಅಂಚ ಪನೋಡು ಹೊರತು ನಾನ ಓನಸ್ ಕೆಲವರು ಮತ್ತೆ ಇಲ್ಲ ಓನಸ್ ಮಲ್ಪರ್ರೆ ಅತ್ತೆ ಅಂಚ ಅಣ್ಣ ಪಿರಬೆಲೆ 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 ಗಂಜಿ ಚಟ್ನಿ ಬಾಡ್ಬೇರೆ ತರೆಕೊಂತ ನೇಯ್ಲ ಬಾಡ್ಬೇರೆ ಅದೇ ಗಂಜಿದ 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 ಹಾ ಬುಡ್ಪ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟನೆರ್ಲು ಪಡ್ಡಾಯ್ಡ್ ಕಾಂತಾವರ ಮಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನೆರ್ಲು ಮೂಡಾಯ್ಡ್ ಮೂಡಾಯ್ದ ಕರೆತ್ತ ಮೂಡಾಯ್ದ ಕರೆತ್ತ ಮೂಡಾಯ್ದ ಕರೆತ್ತ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನೆರ್ಲು 1198 1238 ದೊಂಡರಂಗಡಿ ಸೇನಾ ಬಿಟ್ಟು ಅವಿನಾಶ್ ಸುವರ್ಣರ್ಲು ಮುಡಾದ ಕೆರೆಟ್ ಪಡ್ಡಾದ ಕೆರೆಟ್ ಮೂಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರ್ನೆರ್ಲು
ನೆತ್ತಬೆರಿಕೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಅಲ್ದನ್ರಲ್ಲ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ಒಂಜ ನಂಬರ್ ತೆರಲ ತಯಾರೋಡನ್ನ ತಡಮಲ್ಪರಬಲ್ಲಿ ನ್ಯಾಯದಲ್ಲಿ ಸಾಲಗಳು ಬೇರೆ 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 ಬರೋಡು ಈಗ ಅರ್ಧೊಂದು ಸಾಲು ಬೇಗ ಬಿಡಿಯಾರ ಮಕ್ಕಳು ತಯಾರಾಯರಾ? ಹಲೋ ಓ ಅಂದೆ ಒಂಜಿ ಫಲದಾಗ ನಾಯರ್ ಪಗಾರ ಉಂಡು ಹಾಂ ದಾಯ್ ಪಗಾರ್ದಿದ್ದೀರ ಪಗಾರ ಸಂದರ್ಭ ದೊಂಡೇರಂಗಡಿ ಸೇನೆರು ಬಿಟ್ಟು ಅವಿನಾಶ್ ಸುವರ್ಣರ್ನೆರ್ಲು ಮೂಡಾಯ್ದ ಕರೆಕ್ಟ್. ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರ್ನೆರ್ಲು ಪಡ್ಡಾಯ್ದ ಕರೆಕ್ಟ್. ನಾಯರ್ ಪಗಾರಿಯರ್ ರಟ್ಟು ಪಲ್ದಾಕಲ್ಲ ದೊಂಡರಂಗಡಿ ಸೇನರ್ ಬಿಟ್ಟು ಅವಿನಾಶ್ ಸುವರ್ಣರ್ನೆರ್ಲು ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರ್ನೆರ್ಲು ನೆತ್ತಬೆರಿಕೆ ವಾಲ್ಪಾಡಿ ಹಾಲಾಜ ಹಿರೇಬೆಟ್ಟು ಮೂಡುಬಿದ್ರೆ ನ್ಯೂ ಪಾಡ್ಯಾಲ್ಸ್ ಮಿಯಾರ್ ಬೋರ್ಕಟ್ಟೆ ನಲ್ಲೂರು ಬಜೆಗೋಳಿ ಉಲೆಪ್ಪಾಡಿ ಬೊಮ್ಮರ ಬೆಟ್ಟು ಉಡುಪಿ ನಿಖಿಲ್ ಲೆತ್ತು ಪಣಂದೇ ಪ್ರಾಣ ಪುರ್ತು ಪುರ್ತು ಲೆತ್ತಂದು ಲಾ ಪುರ್ತು ಮತ್ತೆ ಆಯ್ರ ಒಂದು ಬರೋಡು ನಾಯರ್ದ ಎಲ್ಲೇ ವಿಭಾಗ ನಾನು 4 ಸಾಲ ಮಾತ್ರ ಬಾಕಿ ಅನ್ನ ಆಯ್ತಾ ಬರೀಕ ಬಲ್ಲದ ಮಲ್ಲರ್ಲೇನ ಸಾಲೆ ಸುರುತ ಸಾಲು ಹರೆಕಳ ಕೈಡಲ್ ಗೊತ್ತು ಮಿಥುನಿಯಂ ರೈಕಲ 2 ನಂಬರ್ ತೆರಲಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ ತೆರಲಿಲ್ಲ ಪಡುವಿದ್ರೆ ಹೊಸಬೇಟು ಏರು ಮಾರ್ ಏನೇ ಗೋಪಾಲಕೃಷ್ಣ ಭಟ್ರಿಗಳ ಮಾಳ ಆನಂದ ಶೇಖರ ಎಸೆಟ್ರನ 2 ನಂಬರ್ ತೆರಲಿಲ್ಲ ನಾಯರ್ದ ಎಲ್ಲೆಲ್ಲ 4 ಸಾಲದ ಬರೀಕ ಬಲ್ಲದ ಮಲ್ಲರ್ಲೇನ ಸುರುತ 2 ಸಾಲು ತಯಾರಾದಿಪ್ಪೋಡು ನಾನಂಜು 10-15 ನಿಮಿಷದ ಮಾತ್ರ ಸಮಯ ಆಯ್ತಾ ಬರೀಕ ಬಲ್ಲದ ಮಲ್ಲರ್ಲೇನ 2 ಸಾಲು ಆತು ಬೋಡಾವ ಬುಡ್ಚಿ ಪನ್ನಗೊಂಜಿ 15 ನಿಮಿಷ ಪನ್ನೆ ಆತಿ ಈರ್ನಲೆ ಕೊಡು ಈರ್ನಲೆ ಕೊಡು ಒಂಚೂರು ಜಾಸ್ತಿ ಇಂದ ತೊಂಜಿ ಲೆಕ್ಕಾಚಾರ ದುಂಬು ಪೀರ ನಾಯರ್ ಪಗಾರ್ನ ಸಂದರ್ಭ ಮತ್ತೆ ಅಂಚೆ ಒಂಚೂರು 2 ವ್ಯತ್ಯಾಸ ಮಂತು ತಡಮಲ್ಪರಬಲ್ಲಿ ಲೆತ್ತನಿ
ದೊಂಡೇರಂಗಡದಕ್ಕೂ ಮುಡಾಯಿಡು ಮುಲ್ಕಿ ನಿಸರ್ಗದಕ್ಕೂ ಪಡ್ಡಾಯಿಡು ಪಡ್ಡಾಯ್ದ ಕರೆತ್ತ ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರ್ನೆರ್ಲು 12:30 12:45. ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಾಲ್ತಾಂಡ್ರನೆಲ್ಲ ಪಡ್ಡದ ಕೆರೆಟ್ ಮುಡೈದ ಕೆರೆಟ್ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರನ ಮಂಜನ್ನ ಮರದೆಲ್ಲು ವಾಲ್ಪಾಡಿ ಹಾಲಾಜ ಪಡ್ಡದ ಕೆರೆ ಮುಡೈದ ಕೆರೆ ಹಿರೇಬೆಟ್ಟದಕ್ಲಿ ನೆತ್ತಬೆರಿಗೆ ಮೂಡಬಿದ್ರೆ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳನ 2 ನಂಬರ್ದಲ್ಲೂ ಎರಲೆಗ್ಲ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 2 ನಂಬರ್ದಲ್ಲೆಗ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ರೆಗ್ಲ ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ರೆಗ್ಲ ಬೊಂಬಾರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ರೆಗ್ಲ ಉಡುಪಿ ಬೈಲು ಸದಾನಂದ ಶೆಟ್ಟನ 2 ನಂಬರ್ದಲ್ಲೆಗ್ಲ ನೆತ್ತಬೆರಿಗೆ ಬಲ್ಲದ ಮಲ್ಲರ್ಲಿನ ಸಾಲು ಹರೆಕಾಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2 ನಂಬರ್ದಲ್ಲೆಗ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲೆಗ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರೆಗ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ನ 2 ನಂಬರ್ದಲ್ಲೆಗ್ಲ ಐತಬರಿಕ ಅಡ್ಡಪ್ಪಲೈದಾಗ್ಲ 2 ಸಾಲು ವಿಟ್ಲ ಕುಂಡಡ್ಕದಾಗ್ಲೆಗ್ಲ ನಾರ್ಯ ಗುತ್ತದಾಗ್ಲೆಗ್ಲ ರೆಂಜಾಳ ಎದ್ದೇರ ಮೆಳತಾಗ್ಲೆಗ್ಲ ನಾರಾವಿ ಐತಬೆರಿಕ ಬಲ್ಲದ ಮಲ್ಲ ಕೊಡ 2 ಸಾಲು ವೇಣೂರು ಗುಂಡೂರಿ ಕೊಳಕೆ ರುತ್ತೂರು ನಂದಳಿಕೆ ಬಿ ಹರೆಕಳ ಕೈಡಲ್ ಗುತ್ತು ಎ ತಯಾರಾದಿ ಪೊಡನ್ನ ವಾಲ್ಪಾಡಿ ಹಾಲಜದಾಗಲಿ ಪಡ್ಡದ ಕೆರೆ ಮುಂಡದ ಕೆರೆ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ರೇನ 1 ನಂಬರ್ದಲ್ಲೇ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಾಲ್ದಾಂಡ್ರನೆರ್ಲು ಪಡ್ಡಾಯಿಡು ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರನ 1 ನಂಬರ್ದೆರ್ಲು ಮೂಡ ಇದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಾಲ್ದಾಂಡ್ರನೆರ್ಲು 11:91 12:46. ಬತ್ತಿರತ್ತ ಬಲೆ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧ ಪಡಿವಾಳ್ ನಾನು 2 ನಂಬರ್ದಲ್ಲೂ ಪಡ್ಡದ ಕೆರೆಟ್ ಮೂಡೈದ ಕೆರೆಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ನೆತ್ತಬೆರಿಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ರೆಗ್ಲ ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ರೆಗ್ಲ ಬೊಮ್ಮಾರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ರೆಗ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ 2 ನಂಬರ್ದಲ್ಲೆಗ್ಲ ತಯಾರಾದಿ ಪೊಡನ್ನ ಐತ ಬೆರಿತ ಸಾಲದಕ್ಲ ಬರಡು ಐತ ಬೆರಿತ ಸಾಲದಕ್ಲ ತಯಾರಾಡು ಐತ ಬೆರಿಕ ಬಲ್ಲದ ಮಲ್ಲಕ್ಲ ತಯಾರಾದಿ ಪೊಡು ನಾಯಲ್ದ ಎಲ್ಲ ವಿಭಾಗ 2 ಸಾಲು ಮಾತ್ರ ಬಾಕಿ 10 ನಿಮಿಷದ ಸಮಯ ಐತ ಬೆರಿಕ ಮಲ್ಲರ್ಲಿನ ಸಾಲು ಹರೆಕಾಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2 ನಂಬರ್ದಲ್ಲೆಗ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲೆಗ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರೆಗ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ನ 2 ನಂಬರ್ದಲ್ಲೆಗ್ಲ ತಯಾರಾದಿ ಪೊಡನ್ನ ನಿಖಿಲೇರ್ಲ 11 ಗೇಟ್ ದಡ್ಡೆ ಬರಡು ನಾಯರ್ದ ಎಲ್ಲಿ ವಿಭಾಗ 2 ಸಾಲು 10 ನಿಮಿಷದಲ್ಲಿ 2 ಸಾಲು ಹಾಪುನು ಐತೆ ಬಿರಿಕ ಬಲ್ಲದ ಮಲ್ಲರ್ಲಿನ ಸಾಲು ನಿಖಿಲೇರ್ಲೇನು 11 ಬರಡು
ಏರ್ ಬತ್ತೇರಿ ಕುರಿ ಓ ಮೂಡಬಿದ್ರೆ ನ್ಯೂ ಪಡಿಯೋಲ್ಸಲ್ಲ ಮಿಯಾರ್ ಬೋರ್ ಕಟ್ಟಲ್ಲ ಆ ಮೂಡಾಯ್ದ ಕರೆಕ್ಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರು ನರಡ ನಂಬರ್ ದೇರ್ಲು ಹಾ ಪಡ್ಡಾಯ್ದ ಕರೆಕ್ಟ್ ಮೂಡುಬಿದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ ನರಡ ನಂಬರ್ ದೇರ್ಲು ಅಂದೆ ನೇತ ಬರೀಕ್ ನಲ್ಲೂರು ಬಜಗೋಳಿ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಹಾ ಐನ ಬೆರೀಕ್ ಬೊಮ್ಮರಪೇಟು ಜಂಗೋಟು ಉಡುಪಿ ಬೈಲೂರು ಹಾ ಐನ ಬೆರೀಕ್ ಬಲ್ಲದ ಮಲ್ಲ ಸಾಲು ನಂದಳಿಕೆ ಎ ಹರೇಕಳ ಕೈಲಿಯಲ್ಲಿ ಗೊತ್ತು ಬಿ ತಾರಾವುಡು ಮೂಡಬಿದ್ರೆ ಹೊಸಬೆಟ್ಟು ಮಾಳಾನಂದನಿಲ್ಲ ಪಂತನು 10 ಸರ್ತಿ ಇಲ್ಲತ್ತು ಪಂಡದ ಆಂಡು ಸುಧಣ್ಣ ನಮ್ಮ ಇಪ್ಪುನ್ ಲಾದೇಕ್ ಬನ್ಲೆ ಐಕೆ ಅಂದತ್ತ ಪನ್ಕ ಬತ್ತನಡೆ ಐಕೆ ಹಾ ಅತ್ತ ನಮ್ಮಲ್ಲಿ ಎತ್ತು ಮಲ್ಪನ ಎಚ್ಚರಿಕೆ ಮಲ್ಪನ ಅಂತ ನೆನಪು ಮಲ್ಪನ ಮಲ್ ತೊಂದಿಪ್ಪುನ ಅಂದ್ ಬುಕ್ಕ ಹಾಕ್ಲು ಬರೋಡು ಸಹಕಾರ ಹಾಕ್ಲು ಕೊರೋಡು ಅಣ್ಣ ನಿಖಿಲ್ ಬಲೆ ಮುಗುಲು ಉಂತ ಕೊಡ್ತೀರಿ ನಿಂಬಲಿ ಪಿರಪೊಲಿ ಅವರ ಪಿರಪೋದ್ ಬಲೆ ಅವರ ಬಿಡ್ಬೇರಾ ಹೆಜ್ಜೆ ಪನ್ಪ ಅಂದ ಸಮಯ ಸಂದರ್ಭ ಅದು ಪನ್ಪಾರು ಅದು ಪನ್ಪೆ ದಿನ ಸಂದರ್ಭ ಅಂಚ ಉಂಡಿತ್ತು ಹಾ ನಮ್ಮ ಮುಲ್ಕಿಸೀಮೆ ಅರಸು ಕಂಬಳಗೆ ಬೆನ್ನಿರಾದ ಶ್ರೀನಿವಾಸ್ ಶೆಟ್ಟಿ ನಾರ್ಯ ಗುತ್ತು ಬೈದರ ಮೇರೆಗೆ ಮುಲ್ಕಿಸೀಮೆ ಅರಸು ಕಂಬಳ ಪರವಾದ ಮೋಕೆಡದ ಕೊನ ಮೇರೆಗೆ ಕುಟದ ಕುರ್ಕಾರ್ಲು ಕಿರಣ್ ಶೆಟ್ರೆ ಸನ್ಮಾನ ಮಾನದಿಗೆ ಮಲ್ಪಡ್ಕೊಂಡು ವಿನಂತಿ ಮಲ್ತಂದಲ್ಲ ಹಲೋ ಅಡಿಗೆ ಅಡಿಗೆ ಅಡಿ ಅಡಿ ಸನಿ ಮಲ್ ಬಿಡ್ಬೇರಾ ಹೆಜ್ಜೆ ದುಂಬು ಪೇರ ಉಂತಲೆ ಅಡೆ ಉಂತಲೆ ಆಯ್ಜಾ ಅಜ್ಜಿ ಏನು ಆಯ್ಜಿ ಛೇ ತಾಪ ಜಂದ ಪಿರಮಲ್ಪು ನರಿಂಗಾಣದ ಲವಕುಶ ಜೋಡು ಕರೆ ಕಂಬಳ ಮತ್ತು ಸಂಚಾಲಕರು ಶೂತ ಮೋರ್ಲ ಗಿರೀಶ್ ಆಳ್ವೇರು ನಮ್ಮಡಪ್ಪ ಮುಲ್ಕಿ ಸೀಮೆದ ಮುಡಾಯಿಪಡ್ಡ ಈ ಜೋಡು ಕರೆ ಕಂಬಳ ಬತ್ತದ ಪಾಲ್ಪಡೆ ಒಂದುಳ್ಳೇರು ಶ್ರೀಯುತ ಮೋರ್ಲ ಗಿರೀಶ್ ಆಳ್ವೇರಿನ ಕಂಬಳ ಸಮಿದ್ದ ಪರವಾದ ಕಂಬಳದೇರ್ಲನೆ ಜಮಾಂಟನಗಳ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಐಟಪ್ಪ ಬರ್ಪನ ಜನವರಿ 19ನೇ ತಾರೀಕು ಶನಿವಾರ ಹಾಂ ಬಿಡ್ಪಾರ ಬಿಡ್ಪಂಡ ಬೊಕ್ಕ ಕಂಬಳ ಅಲ್ಪಗ ಬಲೆ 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 ಆವು ಆವು
ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಸರಿ ಅಡೆ ಅಂತಲ್ಲ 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 ಅಣ್ಣ ನಮಕ್ ಓಡೆ ಬೋರ್ಡ್ ಅಡೆ 19 ಬರೋಡು ಇರಲೇ ಬತ್ತಿ ಬಕ್ಕ ಸರಿ ಜೀವನ್ ಮತ್ತೆ ಸರಿ ಮಲ್ತೊಂದು ಬರೋಡು ಉಂತವ್ರು ಪನ್ನೆಲ್ಪ ಉಂತವಳು ಮತ್ತೆ ಇಂಚಿ ತೂಲೆ ಬಲೆ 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 ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ದಾಕಲು ಪಡ್ಡಾಯ್ಡ್ ಮಿಯಾರ್ ಬೋರ್ಕಟ್ಟೆ ಬಿ ಮೂಡಾಯ್ಡ್ ಮೂಡಾಯ್ದ ಕರೆತ್ತ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನ ಎರಡನೇ ನಂಬರ್ದರ್ಲು 1191 1215 ನಾ ಬಲದ ಮಲ್ಲೇರನ ಯಜಮಾನ್ರಾಗುಲ್ ದಯದಿದ್ ಗಮನಿಸಲೇ ಒಂಜಿ ಸಾಲು ಇದನ್ನು ಬಾಕಿ అవునా ఇరదకల్నా బల్దకల్నా కొమ్ముకేంది బత్తర మీ నుంచి బత్తరా ಓ బల్ల మల్లేరు బత్తనంచి ಉಲ್ಲರಾ ಆ ಒಂಜಿ ಬಾಲುಂಡು ಕೈದೆತ್ತೇರು ಉಲ್ಲ ఏరు ఏరు ఉల్లేరు ఐటు దాచిన ఏరు ఉల్లేరు ఎరెల్లెప్పుడు ಕೈ ದೆರ್ತೇರು ಬರೋಡ್ ಹತ್ತಿರ ಬರೋದು ಉಂಡಲ್ಲ తయారాతేరుందండి ನಾನು ಬರ್ಪುನ ಓ ಶನಿವಾರದಾನಿ 28ನೇ ತಾರೀಕಿಗೆ ಕುಡ್ಲದ ಗೋಲ್ಡ್ ಫಿನ್ಚ್ ಸಿಟಿ ನಡಪ್ಪನ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಒರಿ ಸೇನೆದ ಗಡಿಕಾಪನ ಒಂಜಿ ಶಿಸ್ತಿನ ಸಿಪಾಯಿ ಆದ ಕುಡ್ಲದ ಲೋಕಸಭಾ ಕ್ಷೇತ್ರದ ಸಂಸದರಾದ ಪೊರ್ಲುಡು 7 ವರ್ಷ ಕಂಬಳ ಮಲ್ತಿ 8ನೇ ವರ್ಷಕ್ಕೂ ಪಾದಾರ್ಪಣೆ ಮಲ್ಪನಂಚಿನ ಕುಡ್ಲದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಗೊಲ್ಪಿಗೆ 8:30 ಗಂಟೆಗೆ ನಾವೇರ್ದು ಎಲ್ಲಿರ್ಲು ಜಪ್ಪರೆ ದಯದೀದು ಗಮನಿಸಲೆಣ್ಣ 8:30 1:30 ತೊಲೈ ನಾಯರ್ದು ಎಲ್ಲಿರ್ಲು ಜತ್ತದ ಆ ಹುಡುಗಿ ಒಂದು 6 ಪಂತ ನಾವು ನಮ್ಮ ಪನ್ಪುನತ್ತು ಇನ್ನು ಮನ್ನವರಿಕೆ ಬಿಟ್ಟು ಮಲ್ತನ ಮಾತಾಡಿಲ್ಲ ಆರೆಗೊಂಜಿ ಶಿಸ್ತು ಆತ ಬೋಡೊಂದು ಬಂದಾಗ ನಂಗೆ ಐದು ಹೆಚ್ಚಿಗೆ ಬೋಡು ಅಂದತ್ತೆ ನಮ್ಮ ಕಂಬಳ ಉಂtere ಬಲ್ಲಿ ಎಂಚಲಾವು ಕಂಬಳ ಮಲ್ಪುಗ ಅಂದ್ ಬಂತನಕುಲು ನಮ್ಮ ಅಂಚಾದ ಶಿಸ್ತು ಡಿಪೋಡು ಅದೇ ಅಂಚಾದ ಮಾತಲ್ಲ ಕಂಬಳ ಬರ್ತದೆ ಪುರ್ತಕು ಸರಿಯಾದ ಬರ್ತದೆ ಪುರ್ತಕು ಸರಿಯಾದ ಮುಗಿತದ ಸಾಕಾರ ಕೊರಡು అయిన ಬೆರೀಕ್ ಅವಲ ಪನ್ಲೆ ಈರ್ನ ಊರ್ದ ಅದೇ ಈರ್ನ ಊರ್ದ ಪರಾ ಕಂಬಳ ಇರ್ಬೇಕ ಬರೋಡ ನೀ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರ ಕಂಬಳ ಜನವರಿ 4ನೇ ತಾರೀಕಿಗೆ ವೀರ ವಿಕ್ರಮ ಜೋಡುಕರ ಕಂಬಳ ಹೊಕ್ಕಾಡಿಗೋಳಿ ಒಂಜಿ ಲತ್ತು ಜವನಿ ಭಾರಿ ವರ್ಷೋಡ್ದಿಂಚಿ ಕಂಬಳದ ಅಧ್ಯಕ್ಷ ಸ್ಥಾನ ಹೊಡೀತದೆ ಪೊರ್ಲುಡು ಒಂಜಿ ಕಂಬಳ ಮಲ್ತೊಂತನಾರು ಕೈತೋಡಿಗು ರಶ್ಮಿತ್ ಶೆಟ್ರು ನೋಣಾಲು ಗೊತ್ತು ಮಾತೆರೆಗಳ ಗೋಡೆ ಬತ್ತದು ಲೆಪ್ಪೋಲೆ ಕೊಡ್ತೇರು ಮಾತೆಲ್ಲ ಬರೋಡು ಮಗಳು ಬಿಡ್ಪೇರ ನಲ್ಲೂರು ಬದೆಗಳು ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಳು ಪಡ್ಡಾದೆ ಕರೆಕ್ಟ್ ಮುಡ್ಡದೆ ಕರೆಕ್ಟ್ ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟ ನೆರಳು ನೆತ್ತ ಬೆರಕು ಬೊಮ್ಮರ ಬೆಟ್ಟದಾಕಲ ಉಡುಪಿ ಬೈಲೂರು ದಾಕಲ ಆಯ್ತಾ ಬೆರಕೆ ಬಲ್ಲದ ಮಲ್ಲ ಸಾಲ್ ದಾಕಲಣ್ಣ ಬಲ್ಲದ ಮಾಲ ಹರೆಕಾಳ ಕೈಡಲ್ ಗೊತ್ತು ಮಿಥುನ್ ನಂಬರ್ ಐಕ್ಲ 2 ನಂಬರ್ ತೆರಲು ನಂದಲ್ಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ ತೆರಲಿಲ್ಲ ಅಣ್ಣ 2 ಬರೋಡು ತಡಮಲ್ಪರ ಬಲ್ಲಿ ಆಯ್ತಾ ಬೆರಕೆ ಮೂಡಬಿದ್ರಿ ಹೊಸ ಬೆಟ್ಟ ಏರುಮಾರು ಗೋಪಾಲಕೃಷ್ಣ ಭಟ್ರಿಗಳ ಮಾಳ ಆನಂದ ನಿಲಯ ಶೇಖರ ಸೆಟ್ನ 2 ನಂಬರ್ ತೆರಲಿಲ್ಲ ಹಲೋ అయిన ಬೆರೀಕ್ 19ನೇ ತಾರೀಕಿಗೆ ಬಿಡ್ತಾರಾ ಪನ್ನೆ
ಇಜ್ಜಿ ಪನೋಡ್ಚಿ ನೋಡ್ಚತ ಬುಡ್ಪ ನಂದಳಿಕೆ ದಕ್ಕಲು ಆ ತರಕ್ಕೆ ಬತ್ತೇರಿಗೆ ಬೊಕ್ಕಂಜ ಪಾಲ್ ದಕ್ಕಲ್ಲ ಬತ್ತೇರಾ ಬುಡ್ಪ ಬುಡ್ಪ ಏಪ ಬುಡ್ಪೇರು ಅಂತಾರೆ ಬಿಡ್ತು ಜೇರು ಇತ್ತ ಬುಡ್ಪೇರು ನಲ್ಲೂರು ಬಜಗೋಳಿ ದಕ್ಕಲು ಪಡ್ಡಾಯಿಡು ಉಳೆಪಾಡಿ ಪುಲ್ಲೋಡಿ ಬೀಡು ದಕ್ಕಲು ಮೂಡಾಯಿಡು ಪಡ್ಡಾಯಿದ ಕರೆತ್ತ ಪಡ್ಡಾಯಿದ ಕರೆತ್ತ ಪಡ್ಡಾಯಿದ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆರಲು 11-83-1208 ಬತ್ತಾರೆ ಬೊಮ್ಮರ ಬೆಟ್ಟದಕ್ಕಲ್ಲ ಉಡುಪಿ ಬೈಲೂರ್ದಕ್ಕಲ್ಲ ಕರೆಕ್ಟ್ ಉಳ್ಳೇರು ನಾಯರ್ ಪಾಗ್ ಅವ್ಯರಿ ವಾಯ್ ವಾ ಜನಕ್ಕುಲ್ ಮಾರೆ ಆತ ಆತ ನಮ್ಮ ಪುರ ಹುಷಾರಿ ಅತ್ತ ಏರ್ ಗಂತ ನಾಯರ್ ಪಗಾಡಿ ಎರನ್ ಫಂಡ ಅಟ್ಟ ನಮ್ಮಲ್ ಪ್ರಗಾಲ್ ಬುಡ್ಡಿನ್ ಮಾಡದ ನಾಯರ್ ಪಗಾರಿ ಒಕ್ಕ ಬುಡಿಂದೆ ಬನೋಡೆ ವಿಚಿತ್ರ ಮನುಷ್ಯರು ಅಂದ ಅಂದ ಜನವರಿ 11ನೇ ತಾರೀಕಿಗೆ ನಮ್ಮ ಕರ್ನಾಟಕ ರಾಜ್ಯದ ವಿಧಾನಸಭಾ ಸಭಾಪತಿಲಾಯಿನ ಶ್ರೀಯುತ ಯುಟಿ ಖಾದರಿನ ಗೌರವಾಧ್ಯಕ್ಷತೆ ನರಿಂಗಾಣದ ಲವಕುಶ ಜೋಡು ಕರೆಕಂಬಳ 3ನೇ ವರ್ಷದ ಲವಕುಶ ಜೋಡು ಕರೆಕಂಬಳ ವಿಶೇಷವಾದ ಮಾವಿರ್ರೆ ಓಲ್ಲ ಮೀಟಿಂಗ್ ಮತ್ತ ನಿಘಂಟು ಮಲ್ತ ನೆಂಚಿನಂದು ಬಂಡ ಪರುಪಾಡನ್ನ ವಿಭಾಗಕ್ಕೂ ಸ್ನೇಹ ಕೂಟೋಲು ಮಾತ್ರ ಅವಕಾಶ ಮಲ್ಪೆರೆ ಇಜ್ಜಿ ಎಂದು ಮತ್ತೆ ಆತನ ಅಣ್ಣ ಮಕ್ಕಳಿಗೆ ಒಂದು ವಿಶೇಷ ದಾಯಿಂದ ಬಂಡ ಗಡಿನಾಡ ಕಲಾವಿದರೊಂದು ಮನ್ಪುಜರ ಅಂಚ ಗಡಿನಾಡು ಒಂಜಿ ಕಂಬಳ ಮಲ್ಪೆರದ ಮನ್ನ ಮಕ್ಕಳಿಗೆ ಒಂದು ವಿಶೇಷವಾಯಿನ ಆಸಕ್ತಿ ಪರುಪಾಡನ್ನ ವಿಭಾಗಲ ಮಲ್ದೇರು ಒಂಜಿ ಅಂಚ ಅಂಡ ನಾನೊಂಜಿ ಮಾತ ವಿಭಾಗಡ್ಲ 4 ಪ್ರಶಸ್ತಿಲು ಬಲದ ಮಲ್ಲೆಕ್ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ಮಾತೆಕೆಲ ಬಂಗಾರದ ಪವನ್ ಕೊರ್ದು ಅವು ಬಲದ ಮಲ್ಲ ವಿಭಾಗ ಇಪ್ಪು ಎಲ್ಲಿಯ ವಿಭಾಗ ಇಪ್ಪು ನಾವೇರೆ ಎಲ್ಲಿಯ ಸಬ್ ಜೂನಿಯರ್ ಮಾತೆರೆಗಿಲ 4 ಪ್ರಶಸ್ತಿಲು ಅಲ್ಲ ಅವು ಅತ್ತ ಅಂದೆ
ಸ್ಪರ್ಧಾ ಕೂಟೋಡು ಪಾಲ್ಪಡಿನ ಮಾತ ಎರ್ಲೆ ನಕ್ಲಿಲ್ಲ ಹಾ ಬೊಳ್ಳಿದ ಪದಕ್ಕೆಲ್ಲ ಸ್ಮರಣಿಕೆಲ್ಲ ಕೊರ್ಪೇರು ಕೊರ್ಪೇರು ಆ ವಿಶೇಷವಾಯಿನ ಒಂಜಿ ಕಂಬಳ ಗಡಿನಾಡ್ ಹಾ ಅದು ಮಾತೆಲ್ಲ ಬರೋಡೊಂದು ಸಂಘಟಕರ ಪರವಾದ ಆತ್ಮೀಯವಾಯಿನ ಲೆಪ್ಪೋಲೆ ಅತ್ತೆ ಆ ನರಿಂಗಾಣ ಕಂಬಳದ ಅಧ್ಯಕ್ಷರೇ ಮೂರ್ಲ ಗಿರೀಶ್ ಆಳ್ವೇರಿ ದಯದಿದೆ ವೇದಿಕೆ ಬರೋಡು ವಿನಂತಿ ಮಲ್ತಂದಲ್ಲ ಸಂಚಾಲಕಿಯರು ಸಂಚಾಲಕರು ದಯದಿದೆ ವೇದಿಕೆ ಬರೋಡು ಮುಲ್ಕಿಸೀಮೆ ಅರಸ ಕಂಬಳದ ಮಾನ್ಯಾದಿಗೆ ಸ್ವೀಕಾರ ಮಲ್ಪಡ್ಪಣದ ವಿನಂತಿ ಮಲ್ತಂದಲ್ಲ ಬೊಮ್ಮಾರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಸೆಟ್ಟನೆರ್ಲು ಪಡ್ಡಾಯ್ದ ಕೆರೆಟೆ ಮುಡ್ಡಾಯ್ದ ಕೆರೆಟೆ ಉಡುಪಿ ಬೈಲೂರು ಸದಾನಂದ ಸೆಟ್ಟನ ರೆಡ್ಡ ನಂಬರ್ ತೆರ್ಲು ಆ ಅಣ್ಣ ಬಲ್ಲದ ಮಲ್ಲಕ್ಲೆ ಪೂರ ನಿಘಂಟು ಬತ್ತರ ಅಪ್ಜಿ ಮಹಾವೀರ ಅತೆ ಅನ್ನ ವಿಶೇಷವಾದ ನರಿಂಗಾಣ ಒಂಜಿ ಕಂಬಳದ ಸಂಚಾಲಕರೇ ಮೂರ್ಲ ಗಿರೀಶ್ ಆಳ್ವೇರಿ ಮುಲ್ಕಿ ಸೀಮೆ ಅರಸ ಕಂಬಳ ಬೈದಿರೆ ಪ್ರೀತಿದ ಮೊಕ್ಕೆದ ಮಾನಾದಿಗೆ ಶಾಲ್ದ ಮಾನಾದಿಗೆ ಕೂಟದ ಅಧ್ಯಕ್ಷರೇ ಕಿರಣ್ ಶೆಟ್ಟಿ ಕೊಲ್ನಾಡು ಗುತ್ತ ಮೇರೆಡಿದೆ ಪೂರ ನಿಘಂಟಂದು ಬನ್ನರ ಆಪುಜಿ ಅಂದೆ ಅನ್ನೋದಿಟ್ಟು ಒಂಜಿ ಸ್ವಲ್ಪ ಪರ್ಸೆಂಟ್ ಹಾ ಹಾ ಕರ್ನಾಟಕ ರಾಜ್ಯದ ಮಾನ್ಯ ಮುಖ್ಯಮಂತ್ರಿಗಳು ಆಯ್ನ ಸಿದ್ದರಾಮಯ್ಯರ್ಲ ಆ ಕಂಬಳಗ ಬರ್ಪೇರು ಅತೆ ಒಂಜಿ ಸೂಚನೆ ಎಲ್ಲ ಉಂಡು ಹಾ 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 ನಿರೀಕ್ಷೆಯಲ್ಲಿರಿ ನಿರೀಕ್ಷೆಯಲ್ಲಿ ಇರುವ ಹಾ ಬರೋಡಾರ ದಾಯಿ ಗೊತ್ತುಂಡೆ ಹಾ ಬರೋಡು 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 ಕಂಬಳಗೊಂಜಿ ಸಪೋರ್ಟ್ ಬೋಡತ್ತ ಬುಕ ಅನುದಾನ ಲೇಗ್ ಬೋಡಾದ ಒಂದು ಸಪೋರ್ಟ್ ಬೋರ್ಡ್ ಅಂಚಾರ್ ಬತ್ತೇರ್ನ ಇನ್ ತುಯ್ಯರ್ನ ಗೊತ್ತಾಪಣಕ್ಲೇಗೆ ಅಂದ ಅಂದ ಇನಿ ಕೋಡೇಡ ಪ್ರತಿ ಕಂಬಳಗಿಲ್ಲ ಹ್ಮ್ ಏತ್ ಚಲನಚಿತ್ರದ ನಟ ನಟಿಯರು ಅತೆ ಅನ್ನ ಸೋಷಿಯಲ್ ಮೀಡಿಯಾದ ಅಕ್ಕಲು ಮಕ್ಕಳು ಏತ್ ಜನ ಬರ್ಪೇರ್ದುಲೆ ಹಾ ಹಾ ಅಂಚಾದ ಪ್ರಚಾರ ಆಂಡ್ ಆಂಡ ಆ ಓ ತಾನೇನ್ರಿ ಒಟ್ಟಾರೆ ಬೊಬ್ಬೆ ಹೆಂಚಿನ ಹೆಂಗೆ ಗೊತ್ತಿಚ್ಚೆ ಇಪ್ಪಡಪ್ಪ ಈ ಪೊರ್ತುಗಳ ಬೊಬ್ಬೆ ಬರ್ಜಿನ ಬೊಗ್ಗೆಪ್ಪ ತಂಪು ಗಾಳಿ ಬೀಜಿಜ ಇತ್ತ ತಂಪು ಗಾಳಿ ಬೀಜ ಒಂದು ಹಾ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಸೆಟ್ಟನೆಲ್ಲು ಪಡ್ಡಾಯ್ದ ಕೆರೆಟ್ಟಿ ಮುಡ್ಡಾಯ್ದ ಕೆರೆಟೆ ಉಡುಪಿ ಬೈಲೂರು ಸದಾನಂದ ಸೆಟ್ಟನ ರೆಡ್ಡ ನಂಬರ್ ತೆರ್ಲು ನೆತ್ತ ಬೆರಿಕ ಬಲ್ಲದ ಮಲ್ಲ ಸಾಲೆ ಹರೇಕಾಳ ಕೈಡೇಲ್ ಗೊತ್ತು ಮಿಥುನಿ ಅಮ್ರೈಕ್ಲ ರೆಡ್ಡ ನಂಬರ್ ತೆಲ್ಲೆಗ್ಲ ನಂದಲ್ಕೆ ಶ್ರೀಕಾಂತ ಭಟ್ರನ ಒಂಜ ನಂಬರ್ ತೆಲ್ಲೆಗ್ಲ ತಡಮಲ್ಪರ ಬಲ್ಯವಣ್ಣ ನಾಯರ್ದ ಎಲ್ಲಿ ವಿಭಾಗದ ನಕ್ಕೆದ ಸಾಲು ನೆತ್ತ ಬೆರಿಕ ನಿಖಿಲ್ನ ಸಾಲು ಟಿಗಿಲೆತ್ತೋನಿ ಆಯ್ಜಿ ಪಂಡ ಆಪುರಾಣಿಜ್ಜಿ ತುಗ ಪಿರೆ ಮಲ್ಪಲೆ ಅಣ್ಣ ಪಿರೆ ಮಲ್ಪಲೆ
ಈ ಒಂಜಿ ಸಾಲು ಅಂತ ತಡ ಮಲ್ತಾರ ಅಂದು. ಹಲೋ ಬೊಮ್ಮರ ಬೆಟ್ಟು ಜಂಗೊಟ್ಟುದ ಕುಲಪಡ್ಡಾಯ್ಡು ಉಡುಪಿ ಬೈಲೂರು ಬಿ ಮೂಡಾಯ್ಡು. ಪಡ್ಡಾಯ್ದ ಕರೆತ್ತ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ರನ ಇಲ್ಲದೆ ಇರಲು 12:49 12:58 ಖುಷಿ ಆತು ಜಿ ಜನಕ್ಲೆಗೆ ದಾಲ ಅಂದ್ ಆ ಪೊಡಿ ಗಂಜುಲು ಪಾರ್ನಾಗ ಐತು ಪೊರ್ಲು ಒಂಜಿ ಖುಷಿಲಾಪ ಜನಂಕಂದು ಬೊಕ ನಮ್ಮದಲ್ಲ ದುಡ್ಡು ಕೊರದು ಮಲ್ಪನ ದಾದಾಂಡ್ಲ ಮಲ್ಪನ ದಾಲಾ ದುಡ್ಡು ಕೊರಂದ ಒಂಜಿ ತಾಟಿ ಪೊಟ್ಟೆರ್ಲ ನಂಗೆ ಈತ ದಾಕ್ಷಿಣ್ಯ ಅಂಡ ದುಡ್ಡು ಕೊರದು ಮಲ್ಪನ ವ್ಯವಸ್ಥೆ ಮಲ್ಪಾರ ನಿಖಲು. ಹಲೋ ಓ ಇದು ಪುರುಸೋತ್ ಹೊಡತಾಗ್ಲಿಕ್ಕೆ ಹೋಯ್ತು ಅವ ನಿಖಲ ಮೈತಾಕ್ಲಿಗೆ ಎಂಕಲ ಮೈತಾಕ್ಲಿಗೆ ಅತ್ತ ಆತ ಇಲ್ಲ ಆ ವ್ಯವಹಾರ ಇಂಜಿನ ಐತನಲ್ಲ ಪುರ್ಸೋತಿಜ್ಜನ್ನ ವ್ಯವಹಾರ ನಿಖಲ ಮೈಟ್ ಆತ ಹಾ ನಿಖಲ ಮೈಟ್ ಬಂಡ ಇರ್ನ ಊರ್ದು ಬಂದ ಅತ್ಯಾನ ಅಂದ ಬರ್ತ ಆಂಡವು ಆಯ್ರೆ ಅರ್ಥ ಆಪಣಕ್ಲೆಗೆ ಆಪಣು ಬತ್ತೇರಾ ಬಲ್ಲ ಮಲ್ಲೇರ್ಲು ನಂದಲಿಗೆ ದಕ್ಲು ಬರ್ತದೇರು ಅಣ್ಣ ನಂದಳಿಕೆ ದಕ್ಲು ಬತ್ತೇರ ಹರೇ ಕಳದಕ್ಲು ಬರೋಡು ಮಸ್ತ್ ಪೊರ್ತುದು ಅಂದಪ್ಪ ಬರ್ವೇರು ತಡಮಲ್ಪ ಬತ್ತೇರತ ಅವ್ರು ಬರಂದುಲ್ಲೇರು ಸೊನ್ಪತ್ತ ಒಂಜಿ ಜೊತೆ ನಾವಿರದಲ್ಲಿ ಉಪಗಳು ಪಾಲು ಪಡೆದಿತ್ತೇರು ಹಾ ಎಡ್ಮ ಜೊತೆರ್ಲು ಕೂಟೋಡೋರಿದ್ದೇರು ಮತ್ತೆ ಹಾ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರೆ ಚೀಟಿಗೆಪ್ಪೆರೆ ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರು ಮುನಿಯಾಲು ಉದಯ ಕುಮಾರ್ ಶೆಟ್ರನ ಏರ್ಲೆನ ಪರವಾದ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರು ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರನ ಏರ್ಲೆನ ಪರವಾದ ಉಡುಪಿ ಬೈಲೂರು ದಕ್ಲು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಾಲ್ದಾನ್ರು ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನ 2 ನಂಬರ್ದಲ್ಲಿನ ಪರವಾದ ಮಿಯಾರು ಬೋರ್ಕಟ್ಟೆ ದಕ್ಲು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ರನ ಇಲ್ಲದೆಲ್ಲ ಪರವಾದ ಬೊಮ್ಮರ ಬೆಟ್ಟು ದಕ್ಲು ಬರಡು. ಹರೇಕಳ ಕೈಡಲ್ ಗೊತ್ತು ಮಿಥುನ್ ರೇಕಿಲ್ಲ 2 ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ನಂದಲ್ಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲೂ ಮುಡೈದ ಕರೆಕ್ಟ್ ನೆತ್ತ ಬೆರಿಗೆ ಮೂಡಬಿದ್ರಿ ಹೊಸಬೆಟ್ಟು ಏರುಮಾರು ಗೋಪಾಲಕೃಷ್ಣ ಭಟ್ರಿಗಳ ಮಾಳ ಆನಂದ ನಿಲಯ ಶೇಖರ ಎ ಸೆಟ್ರನ 2 ನಂಬರ್ದರ್ಲೆಗಳ ಐತ ಬೆರಿಕ ಅಡ್ಡ ಬಲ ಇದೆ 2 ಸಾಲು ವಿಟ್ಲ ಕುಂಡಡ್ಕ ಮರುವಾಲ ಜಯಂತ ಸರ್ನ 1 ನಂಬರ್ದರ್ಲೆಗಳ ನಾರ್ಯ ಗೊತ್ತು ಕೂತಬೈಲು ಸಂತೋಷ್ ರೈ ಬೋಳ್ಯಾರ್ದರೆಗಳ ರೆಂಜಾಳ ಎದ್ದಿರಮಣ ಸುಮಿತ್ರ ಯುವರಾಜ್ ಮುದ್ದೆರೆಗಳ ನಾರಾವಿ ಯುವರಾಜ್ ಜೈನರ್ನ 2 ನಂಬರ್ದರ್ಲೆಗಳ ಐತ ಬೇರಿಕ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನರೆಗಳ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ 2 ನಂಬರ್ದರ್ಲೆಗಳ ನಂದಳ್ಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದರ್ಲೆಗಳ ಹರೇಕಳ ಕೈಡಲ್ಗುತ್ತು ಮಿಥುನ್ ರೇಕಿಲ್ನ 1 ನಂಬರ್ದರ್ಲೆಗಳ ಅಣ್ಣನಿಗೆ ಮತ್ತೆ ತಯಾರಾದಿ ಪೋಡು
ಬಲ್ಲು ಪಗರಿಯರು ಓ ಪನ್ಪೆ ಒಂಚೂರು ವ್ಯವಹಾರ ಹೊಡಲ್ಲ ಅಂದ ಹಾಂ ಅಲ್ಪಲ್ಲ ವ್ಯವಹಾರ ಉಂಡ ಟೈಮಿಂಗ್ ಶುರುವಾಣದ ವ್ಯವಹಾರ ಬಂಡ ಈರಿನ ವ್ಯವಹಾರ ಬೇತೆ ಇಂಕಲ್ಲ ಬೇತೆ ಇಜ್ಜಿಜಿ ಏನು ಅವು ಪಣ್ಯಾತ್ ಓ ಆತ ಅಲ್ಪಲ್ಲ ಬೋಡೆ ಬೇಡ್ತಾನೆ ಕೆಲವು ವಿಷಯ ಇಪ್ಪತ್ತ ಮಾತ ವಿಷಯ ಏನ ಮಾತೆರಿಗ್ಲೆ ಜಸ್ಟ್ ಆಪ್ಲೆಕ ನಮ್ಮ ಪೋರ್ಚ ಸಾಲು ಅವೇ ಪಣ್ಯ ಚೊಂಜಿ ಮಲ್ತೋ ಒಂದು ಉಲ್ಲ ಹಾಂ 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 ಹರೇಕಳ ಕೈಡಿಲ್ ಗೊತ್ತು ಮಿಥುನಿಯಂ ರೈಕ್ಲ 2 ನಂಬರ್ ದಿರ್ಲು ಪಡ್ಡೈದ ಕರೆಕ್ಟ್ ಮೂಡೈದ ಕರೆಕ್ಟ್ ನಂದಲ್ಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ ದಿರ್ಲು ನೆತ್ತಬೆರಿಕೆ ಮೂಡಬಿದ್ರಿ ಹೊಸಬೆಟ್ಟ ದಕ್ಕಲ ಮಾಳ ಆನಂದ ನಿಲಯದ ಬಿ ಅನ್ನ ತಯಾರಾದಿಪ್ಪೋಡು ನೆತ್ತ ಬೆರಿತ ಸಾಲದಾಕಲ ತಯಾರಾದಿಪ್ಪೋಡು ಐತ ಬೆರಿಕೆ ಅಡ್ಡ ಬಲದ 2 ಸಾಲದಾಕಲ ತಯಾರಾದಿಪ್ಪೋಡು ಐತ ಬೆರಿಕೆ ಕೂಡ ಬಲ್ಲದ ಮಲ್ಲ 2 ಸಾಲು ಐತ ಬೆರಿಕೆ ಕೂಡ ಅಡ್ಡ ಫಲದ 2 ಸಾಲು ಪಿರಮಲ್ಪ್ಲೆ ഇവിടെ ಪಿರಮಲ್ಪ್ಲೆ 2 ಫಲದಾಕಲ ಒಟ್ಟುಗ ಬಲೆ ಪಿರಮಲ್ಪ್ಲೆ 2 ಫಲದಾಕಲ ಬಿಟ್ರಿಗೆ ಬರೋಡು ಜಾಗ್ರತೆ ಮಲ್ತನ ಸಹಕಾರ ಕೊರೋಡು ಅಂತ రెండు పళ్ళకి జాగ్రత్త అనిప్లే ఉంటారు పన్నెలు ముంతాలే ಆತ ದುಮ್ಮು ಪೊಂಡ ಆಪಜ್ಜಿ ಬುಡ್ರಾಗ ಆಪಜ್ಜಿ ಪಿರಮಲ್ಪಿ ಅಂಚ ಪೋರ್ಚಿ ದುಮ್ಮು ಗೊತ್ತಾಪಣ ತನ್ನ ಮಕ್ಕ ಒಲ್ಪ ಉಂತ ಹೊಡೆಯೋರು ನಂದು 2 ಪಲ್ಲ ಮೂಲೆ ಉಂತಾಡು ಗಂತಡ್ಡು ನಿಮ್ಮಲ್ ಪಜ್ಜಿ ಕೆಂಪು ಗುರ್ತೊಂಡಲ್ಪ ನಿಂಗೆ ಅಡೆ ಉಂತಾನೆ ದುಮ್ಮು ಪೋಡ್ಚಿ ಇರಲಿ 13 ಉಂತಾರ ಪನ್ನೆ ಅಲ್ಪ ಉಂತಾದ ಅಲ್ಪ ನೀ ಸರಿ ಮಲ್ತ ನೋಡಿ ಇರಲೇ ಹಲೋ ಉಂತಲೇ ಹಾಂ
ಒಂತಾನೆ పిరబలే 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 ఎరు గంత రెడ్ పాలదల్లో ఉంತು దిప్పునాಗ ಪಕ್ಕಾಡ ಜನ ಆಪುಜಿನ ಬರ್ನವಲ್ಲ ಏನು ಸರಿ ಮಲ್ಪೋಡು ಸರಿ ಮಲ್ತೋನಿ ಆಪುಜಿನ ಪನರೆ ಏತು ಜನ ಮೂಜಿ 3 ಜನ ಮಾತ್ರ ಈಮೆ ಇಟ್ಟು 3 ಜನ ಆಮೆ ಇಟ್ಟು 3 ಜನ ವಿಷಯ ಗೊತ್ತು ನಾ ಬಾಕಿ ದಕ್ಕಲು ಪಂಡ ಕೇನರಿಜ್ಜತನಮ್ಮ ನಮಕೆ ನರೆಜ್ಜಿ ಆ ಬಲನ್ನ ಲೆತ್ತೋನಿ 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 ಬಲೆ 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 ನಿಗಲುಂತಾನೆ ಹಾಕಿ ಬಲೆ ಕೂಡ ಐಜೇನಾ ಉಂತೋಡು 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 ಎರಡು ಹುಂಜಿ ಬಾಲ್ದಕ್ಲು ಹುಂತಲೆ ಬೊಕ್ಕುಂಜಿ ಬಾಲ್ದಕ್ಲೆ ಲೆತ್ತೊನ್ಲೆ ಆಪುಜ ಅಂಚೆನೆ ಅಂಚೆನೆ ಆ ಆಯ್ತು ಆಯ್ತು ಪಿರಬಲೆ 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 ರಂಟು ಪಾಲ್ದಾಗಲ ಪಿರಮಲ್ತಾನಿ ಯಾರನು ಪಿರಮಲ್ತಾನಿ ಬುಡ್ಪ್ಲೆಗೊಂಡು ಮೇಲೆ ಒಟ್ಟುಗ ಒಂತೆ ಸಾಕಾರಗಳು ಸರಿ ಮಲ್ತಾನಿ ಯಾರು ಪಕ್ಕಡೆ ಜನ ಗೊಬ್ಬೆ ಪಾಡೊಡ್ಚಿ ಸರಿ ಮಲ್ತೊಂದು ಬಲೆ ಅಣ್ಣ ಬಲೆ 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 ಆವು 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 ತಡ ಮಲ್ಪಡ್ಚಿ ಬಲೆ ಅಂಚಮಂತ ನಾಪಜ್ಜಿ
ಬುಡ್ಡೆಗೆ ರೆಡ್ ಪರ್ದಾಗಲ್ಲ ಒಟ್ಟಿಗೆ ಬರೋಡು ಮತ್ತೆ ಸಾಕಾರ ಹೊಡೋಣ ಸರಿ ಮಾಡ್ತಂದು ಬಲ್ಲೆ ನಂಗೆ ಬೋರ್ಡು ಅಲ್ಪ ಉಂತ ಹೊಡಿರ್ಲೇನು ಉಂತವ್ರ ಪನ್ನೆ ಅಲ್ಪ ಉಂತಲ್ಲ ಅವೇ ಬಲೆ ರೆಡ್ ಪಾಲ್ದಾಗಲ್ಲ ತಂಬಲೆ ಕನ್ನಡ ಸಾಹಿತ್ಯನು ನಮ್ಮ ಅವಿಭಜಿತ ಜಿಲ್ಲೆಗೆ ಪಸರಿಸಾದ ಬಹುಶಃ ಜೋಕುಳ್ಳಲ ಕನ್ನಡದ ಸಾಹಿತ್ಯದ ಬಗ್ಗೆ ಅಭಿರುಚಿ ಪುಟ್ಟನಂಚಿನ ಹಿರಿಯರನಂಚಿನ ಕನ್ನಡ ಸಾಹಿತ್ಯ ಪರಿಷತ್ತದ ನಿಕಟಪೂರ್ವ ಅಧ್ಯಕ್ಷನ ಪ್ರದೀಪ್ ಕುಮಾರ್ ಕಲ್ಕುರ್ನ ಮಟ್ಟುಲ್ಲರ ಮೇರೆಗೆ ಮುಲ್ಕಿಸೀಮೆ ಅರಸು ಕಂಬಳದ ಪರವಾಗದ ಹಾರ್ದಿಕವಾದ ಸ್ವಾಗತ ಬಯಸುವುದಲ್ಲೇ ಮೇರೆಗೆ ನಮ್ಮ ಮುಲ್ಕಿಸೀಮೆ ಅರಸು ಕಂಬಳದ ಗುರುಕಾರಲು ಕಿರಣ್ ಶೆಟ್ ಕೊಲ್ನಾಡು ಗುತ್ತ ಮೇರೆ ಶಾಲು ಪಾರ್ದು ಮಾನದಿಗೆ ಮಲ್ಪಟ್ಟು ಪಣದಕ್ಕೆ ಏನಂದಲೇ ಇನ್ನೊಬ್ಬರು ನಮ್ಮೊಂದಿಗೆ ಮುಲ್ಕಿಸೀಮೆ ಅರಸು ಕಂಬಳದಲ್ಲಿದ್ದಾರೆ. ಜನಾರ್ದನ ಹೊಂದೆ ಮಕ್ಕಳ ಮೇಲ ಸಾಲಿಗ್ರಾಮದ ಮುಖ್ಯಸ್ಥರು. ಇವರಿಗೂ ಕೂಡ ಕಂಬಳ ಸಮಿತಿಯ ಪರವಾಗಿ ಮತ್ತು ಅರಮನೆ ಪರವಾಗಿ ಆರ್ಥಿಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ನಮ್ಮ ಮುಲ್ಕಿ ಅರಸು ಕಂಬಳದ ಗೌರವದ ಸಂಕೇತ ಶಾಲು ಹಾಕಿ ಅವರನ್ನು ಸ್ವಾಗತಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಬುಡ್ರಗೆ ಈತ ಬುಡ್ರಗೆ ದುಬ್ಬರ ಮಲ್ಪಡ್ತು ಒಟ್ಟಿಗೆ ಬನ್ನಿ. ಹಲೋ ಓ ಸಮಯ ಕರಿಬೋತು ಓ ಸಮಯ ಕರಿದು ಪೂಂಡು ಸಮಯ ಕರೀತೀನಿ ಈತ ಪನ್ಪೂಜಿ ಈತ ಪನ್ಪೂಜಿ ಹಾಂ ಅಡಿಗೆ ಸರಿ ಮಾಡ್ತೇವೆ. ನಿನ್ನೆಯಿಂದ ಮುಲ್ಕಿಸೀಮೆ ಅರಸ ಕಂಬಳ ವೀಕ್ಷಣೆ ಮಾಡಲು ಸ್ಟಾರ್ ನಟರು ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದವರು ಈ ಒಂದು ಮುಲ್ಕಿಸೀಮೆ ಅರಸ ಕಂಬಳಕ್ಕೆ ಆಗಮಿಸಿದ್ದು. ಇವತ್ತು ಕೂಡ ನಮ್ಮೊಂದಿಗೆ ಮೈಸೂರಿನಿಂದ ಚೆನ್ನಕೇಶವಮೂರ್ತಿ ಆಗಮಿಸಿದ್ದಾರೆ. ತಮಗೆ ಹಲೋ ಡಾಕ್ಟರ್ ಕೆ ಚೆನ್ನಕೇಶವಮೂರ್ತಿ ತಮಗೆ ಮುಲ್ಕಿಸೀಮೆ ಅರಸ ಕಂಬಳದ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೆ ನಮ್ಮ ಕೂಟದ ಮುಲ್ಕಿಸೀಮೆ ಅರಸ ಕಂಬಳದ ಅಧ್ಯಕ್ಷರು ಶಾಲು ಹೊದಿಸಿ ಗೌರವಿಸ್ತಾ ಇದ್ದಾರೆ. ಅಪ್ಪಣ್ಣ ನನ್ನ ನಮಕ್ಕ ಆಯ್ಲೆಕ್ಕ ದಾದೊಂದು ಸಮಯ ಮಾತಾಡಲ್ಲ ಒಂಜಲೆಕ್ಕತ್ತ ಹೌದಾದ 8 ಮಿನಿಟ್ 10 ಮಿನಿಟ್ 12 ಮಿನಿಟ್ ನಮನೆ ಗಂಟೆ ಮಲ್ಪುಂಡು ನಮ ಇನ್ನು ಪಾಲನೆ ಮಲ್ತು ಚಿನ್ನ ಬಗ್ಗೆ ನಮ್ಮದಾಯ್
ಬಲೆ ಫಿರಬಲೆ ಎಂಕ್ಲೆ ಉಂದೆ ಕೆಲಸ ನನಗೆ ಫಿರಬಲೆ ಉಂತಾಲೆ ನನ್ನ ಮನಿಕ್ಲು ಮುಂತಾವು ಜರಾತೆ ಅದು ಗಂತೆರಿ ಪನ್ನ ಗಂತೆರಿ ಆಗ್ಲಿರು ಪತ್ತು ಪೋಪೆ ರಾತೆ ಅಣ್ಣ రెండు పండగల గంతరి ಅಂತ ಅವಳು ಪಕ್ಕಡೆ ಎರು ಪತ್ತೊಂದು పోదు ಆಪಜಿನ ಫೋನ್ ಹೊಡ್ತಿ ಮೂಲೆ ಉಂತಾಲೆ ನಮ್ಮ ಮುಲ್ಕಿಸೀಮೆ ಅರಸು ಕಂಬಳಗ BJP ಮೋರ್ಚಾದ ಮುಲ್ಕಿ ಮುಡುವುದರದ ಅಧ್ಯಕ್ಷರು ಗೋಪಾಲ್ ಕೃಷ್ಣಪುರನೂರು ಬೈದರ ಮೇರೆಗೆ ಮುಲ್ಕಿಸೀಮೆ ಅರಸು ಕಂಬಳದ ಪರವಾದ ಹಾರ್ದಿಕ ಸ್ವಾಗತ ಬಯಸುವ ಮೇರೆಗೆ ಸಾಲದ ಮಾನದಿಗೆ ಮಲ್ಪಡ್ಪಣದೆ ನಮ್ಮ ಉಪಾಧ್ಯಕ್ಷರು ಪ್ರಧಾನ ಕಾರ್ಯದರ್ಶಿ ಶ್ಯಾಮ್ ಪೊಡಪಣಮೂರು ಮೇರಡ ಕೇಳೊಂದುಲೆ ரெண்டு பால் தக்கலனிக்கு எஞ்ச மல்ತಾರ ಎಂಚ ಬುಡುಪುನ ಏರುನು ಒಂದು
ಹಲೋ ಬರಡೆ ಪ್ಲೇ ಪಿರಮಲ್ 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 ಪ್ಲೇ
ಬಲೆ ಬಲೆ ಹಲೋ ಓ ಓ ಮೋಹನ್ ಕೋಟಿ ಅಂದ್ರೆ ಉಳ್ಳೇರ ಅವಳು ಉಳ್ಳೇರು ಮಾತಾ ದಾನೆ ಬಂದ್ಪೇರೆ ಪೂರ ಮಾತಾಡ್ಲಲ್ಲ ಮೋಹನಣ್ಣ ನನ್ನ ನಮ ಕಾಯ್ಲಿಕ್ಕೆ ಎಂಚಿನ ಒಂಜಿ ವ್ಯವಸ್ಥೆ ಮಲ್ಪಡು ಪೊರ್ತು 3/4 ಗಂಟೆ ಅವನು ಬತ್ತನು ದಾದನೆ ಕೊಂಚ ಅರ್ಥ ಇಜ್ಜಾ ಹಲೋ ಓ ಓ పొసాత్ గంబల బత్పనకలండ కంబల బండ ఈతే నందా దిప్పిత్త పిర పిదాడు నా లక్షణాలు ఉల్ల తెచ్చిన కంబల పోయినా అన్న ఇతోర్తు బారి పొర్లుడు పోయిజా పోతాను ఇతరుతా అండ ఇత్త పరిస్థితి అంచార బల్లి అత్తవు బల్లి ఉంతావు నెక్లు ఉంతావు పండి ఉంతావు ಹಲೋ ಓ ಆರ್ನ ಪುದರ್ನ ಅಪ್ಪು ಒಂದು ಬದಲಿಗೆ ವೆಲೇರಿಯನ್ ಡೇಸರಿಂದೇ ಪನೋಡು ನಿಜ ಮಕ್ಕಳು ಪಕ್ಕಾಡೆ ಅಪ್ಪ ಮೋಕ್ಳಿಗೆ ಬೋ ಅಪ್ಪನ ಪಡ ಅಪ್ಪನ ಕಡೆಗೆ ಅಪ್ಪನ ಹುಣ ಅಂದೇ ಬಂದ್ಪಣಕ್ಲು ಅಂದಪ್ಪ ಅವು ಸುಲಭ ಅಪ್ಪನು ಪೂರಲ್ಲ ಒರಿಯರು ಬತ್ತನ ಅಜಿತೇರ್ನ ಬುದಾರ ಅಜಿತೇನ್ ಬನಡ್ಗೆ ಓ ಅಜಿತ ಅಚ್ಯುತ ಅಚ್ಯುತ ಬಂದ್ಬಿಡು ಕಡೆಗೆ ಆಯ್ತ ಅಂದೆ ಆಜ ಜಾನ್ಪಾಯ್ ಛೇ ಬಲೆ ಮುಂತವ್ರು ಪಂಡಲ್ ಮುಂತವಡು ಸರಿ ಮಲ್ತಾడు ಆಪಜಿ ಪನೋಡು ಚೀತಿ ಪಂಪೇರೆ ಆತಜಿ ಐದು ಅಂತ ಬಿಡ್ಚಿತ್ತೆ ಆ ಭಾಷೆಲ್ಲ ಬಿಡ್ತೀನಿ ಮಕ್ಕ ಉಂತವಡಿ ಸರಿ ಮಲ್ಪೋಣಿಗೆ ಪಾತೆನ ಊಲ ಬಿಡ್ಚೀರು ಉಂತಲೆ
ನಂಗೆ ಓಡಿ ಬೋಡಿ ಅಡಿ ಬಂದ್ರು ಸ್ವಲ್ಪ ಅಂತ ಅರ್ಮಲ್ಪ ಇತೋರ್ತು ಬೇತೆ ಬೇತೆ ಗುಡಿಗೆ ಹೋನೇರ ದಾದ ರಡ್ಡು ಪಾಲ್ದಾಗಲ ಜಾಗ್ರತೆ ಮಾತಾಡ್ತೇವೆ ಉಂತವ್ರು ಪನ್ನೆಲ್ ಬಂತವ್ರು ಸಮಾಜಿ ಆಯ್ಜಿಂದ ಬಂದು ಬೊಬ್ಬೆ ಬಣ್ಣ ಮುಡಿಸಿರು ಸಣ್ಣ ತಗೊಂಡು ಬಲೆ ಇರಲಿ ದಾದ ಒಂದು ಕತೆ ದಾದ ಪನಿ ಇಂಚಿನ ಪನ್ಪುಣ ಪನಿ ಅವರ ದುಮ್ಮುಗೊಣಪ್ಪನ ಅವರ ಪಿರಗುಣಪ್ಪನ ನಿಖಿಲ ಫಿರಾನ್ ಅಣ್ಣ ಒಂದು ಸಾಕಾರ ಕೊರ್ಲಿ ದಯದು ಉಂತಾಲೆ ನಿಖಿಲ್ ಒಂಚೂರು ಒಂಜಿ ಸೆಕೆಂಡ್ ಉಂತಾಲೆ ಇರಲಿ ನೀನು ಏತು ಪುರ್ತಾಂಡು
ದಾನಂಡಿ ಹಲೋ ಓ ಮನುಷ್ಯನ ತಾಳ್ಮೆಗಳೊಂದು ಮಿತಿ ಇಂದಿಜ್ಜ ಖಂಡಿತ ಉಂಟು ದಾದಂತು ನಮ್ಮ ದಾದ ಮಲ್ಪಣ ಪನಿ ನಮ್ಮ ದಾಲ ಮಲ್ಪಣ ನರಕ್ಕ ಪನ್ಪುಣಾತ್ ಪನ್ಪುಂಡು ರಡ್ಡು ದನಿಕುಲ್ ನಕುಲ್ಲ ಇಜ್ಜರವಳು ಅಲ್ಲಿ ಬಟ್ರು ತೋಜು ಬೇರೆ ಉಲ್ಲೇರು ಉಲ್ಲೇರು ಅಂಚಿ ಆರು ಇಜ್ಜರ ಶಕ್ತಿನೇ ಉಲ್ಲೇರು ಉಲ್ಲೇರು ಒಂಜಿ ಪನ್ಲೆ ಹಲೋ ಓ ದಾದಾ ದಾದ ಯಾನ್ ಮನ್ಪು ಏನ್ ಜಂಗ್ ಪಕ್ಕಡಿ ಏತು ಬೊಬ್ಬ ಇತ್ತ ಸಮಯ ಅವು ಒಂದು ಓಲ ಇಜ್ಜೆ ಮುಕ್ಲೆಗೆ ಉಲ್ಲೇರ ತಮ್ಮಲು ಮ್ಯಾನೇಜ್ಮೆಂಟ್ ಉಲ್ಲೇರು ಪೂರ ಮಾತೆಲ್ಲ ಪಣದು ಉಲ್ಲೇರು ಇತ್ತ ಮ್ಯಾನೇಜ್ಮೆಂಟ್ ದಕ್ಲೆ ಸಮಯ ಅತ್ತ ಸಮಯ ಇರ್ಲೇನಕ್ಲೆ ಗತ್ತ ಗೊತ್ತು ಪಂತ್ರ ಆಗಲೇ ಗೊತ್ತುನತ್ತ ಸಮಯ ಬಂಡ ಏತ್ ಸಮಯ ವಿನೆ ಪನ್ಲೆ ಕುಡಾರ ನೆನಪು ಮಲ್ಪಲೆ ಹಾಕ್ಲೆಗೆ ಮಾತೆಲ್ಲ ನಮ್ಮ ಮಹಾಸಭೆ ಟಿಪ್ಪು ಮಾತೆಲ್ಲ ಬರ್ತದೆ ನಾವು ಸಮಯ ಅನ್ಬಾರ್ದು ಆ ಸಮಯ ಒಂದು ಸದುಪಯೋಗ ಏರಿಗ ಒಬ್ರ ಏರೆಗೆ ಸಮಯ ಅಡಿಗೆ ಉಂಟಲ್ಲ
ಪಿರಾನ್ ಪ್ಲೇ ಹಲೋ ಓ 10 ನಿಮಿಷ ಅದೇ ಅಂದಂದು ಒಂದು 10 ನಿಮಿಷ ಉಂಟು 1 ಗಂಟೆಗೆ ನಾಚಿಗೆ ಅವಡು ನಂಗೆ. ಸುಧನ್ನ ಅಕ್ಕಲ ಆಲೋಚನೆ ಮಾಡ್ಕೊಂಡು ನಮ್ಮದು ಆಯ್ತಾ ಪನ್ಪುಣ ನಂಕಲ ಸಮಯ ನಾಚಿಗೆ ನಿಗದಿ ಅವಡು. ಮಾಡ್ತಾನೆ ಏರೇ ನಮಕ್ಕ ಹಲೋ ಓ ಆರು ಬುಡುಪೇರಿಂದ ಪನ್ಪುನ ಒಂಜಿ ಸಿಚುವೇಶನ್ ಇಪ್ಪುಂಡು ಅಂದು ಆ ಪೊರ್ತುಗ ಆಯ್ಜಿಂದು ಮಕ್ಳೆ ಪೂರ ಗೊತ್ತುಂಡು ಖಂಡಿತ ಅದೇ ಅಂದಂದು ಆ ಪೊರ್ತುಗೆ ಪನ್ಪುಣ ಆ ಪೊರ್ತುನ ಆ ಸಿಚುವೇಶನ್ ತಪ್ಪದು ಬೇತದಾದ ಒಂಜಿ ವ್ಯವಹಾರ ಮಲ್ಪಾಡಿಗೆ ಅಪ್ಪಣ್ಣೆ ಪನ್ಲೆ ಮತ್ತೆ ಆರ್ ಪ್ರಯತ್ನ ಉಳ್ಳೇರಪ್ಪ ಏತು ಪ್ರಯತ್ನ ಬರ್ಮ ಏತು ಪನ್ಪೇರಿ ಬೆತವೇತ ನಮ್ಮ ಮತ್ತೆ ಪಣ್ಣೊಂದು ಉಳ್ಳೇರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜ ನಂಬರ್ದಲ್ಲೂ ಮೂಡಾಯಿಡು ಹರೇಕಳ ಕಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2 ನಂಬರ್ದಲ್ಲೂ ಪಡ್ಡಾಯಿದ ಕರೆಕ್ಟ್ ಮೂಡಾಯಿದ ಕರೆತ್ತ ಮೂಡಾಯಿದ ಕರೆತ್ತ ಮೂಡಾಯಿದ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜ ನಂಬರ್ದಲ್ಲೂ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜ ನಂಬರ್ದಲ್ಲೂ 1180 1198 ಸ್ಪರ್ಧೆ ತೀವ್ರತೆ ಇತ್ತು ಪೊರ್ತು ಜಾಸ್ತಿ ಮಲ್ತಾರೆ ಮಾತ್ರ ಖಂಡಿತ ಸ್ಪರ್ಧೆ ಹಲೋ ಅಣ್ಣ ಮೋಹನಣ್ಣ ಅಲ್ಪ ಒಂಚು ಗೇಟಿಗೆ ಏರಣ್ಣ ಕಡಕ್ಕೆ ಜನ ಮಲ್ಪೊಡಿ ಇತ್ತನಾಗ್ಲೂ ಬರ ಬತ್ತು ಹೋಗವನತ್ತು ಇಲ್ಲಿಗೆ ಬೀಗ ಬಾರ್ದಿಜಿಂದ ಪೂರ ಹೋಗುನ್ನೇನಾ ಈ ಸಭೆ ತನಕ ಎಲ್ಲಿ ಹೆಚ್ಚಿನ ಅರ್ಥ ಇಜ್ಜ ಅವೇ ಬಲ್ಲದ ಮಲ್ಲೇರ ಸಾಲ ಒಂದುಂಡು ನಾಯರದ ಕಂಜಿಲ ಗಿಡ ಒಂದುಲ್ಲಾರು ಬರ್ತಾರೆ ಮಕ್ಕಳು ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗೆ
ಕನ್ನಡ ಸಾಹಿತ್ಯ ಪರಿಷತ್ತದ ನಿಕಟಪೂರ್ವ ಅಧ್ಯಕ್ಷರು ಅವತ್ತಂದೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಕದ್ರಿ ಕ್ಷೇತ್ರಡು ವಿಶೇಷವಾದ ಶ್ರೀಕೃಷ್ಣ ರಾಷ್ಟ್ರೀಯ ಮಕ್ಕಳ ಉತ್ಸವ ಮತ ಮಲ್ತದೆ ಕನ್ನಡನು ಈ ರಡ್ಡು ಉಭಯ ಜಿಲ್ಲೆಡು ಪಸರಿಸವನಂಚಿನ ಹಿರಿಯರೈನ ಮೂಡಬಿದಿರೆ ಹೊಸಪೇಟೆ ಏರ್ಮಾರ್ ಗೋಪಾಲಕೃಷ್ಣ ಬೇರೆ ಭಟ್ರ ಕನ್ನಡದ ಬಗ್ಗೆ ಬಡ್ಡೆ ಕರೆಕ್ಟ್ ಮಾಳ ವಿಶೇಷವಾದ ಶೇಖರ ಎಸೆಟ್ರನ ಬೈದರೆ ಎರಡು ವಿಷಯ ರಡ್ಡನೆ ಪಾತ್ರ ನಂಬರ್ ಅಂತಂದಲ್ಲ ನೆತ್ತವರಿಗೆ ಅಡ್ಡಬಲ ದಕ್ಕಲನ್ನ ಅಡ್ಡಬಲದ ಎರಡು ಸಾಲ ದಕ್ಕಲ್ ತಯಾರವ್ರು ಫಂಟ ಕಾಡು ಹಲೋ ಹೋಗು ಮೂಡುಬಿದಿರಿಲ್ಲ ಮಾಲದಾಗಲೇ ಬರ್ತಾರೆ ಆನಂದ್ ಸರ್ ಮೂಡುಬಿದಿರೆ ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನೆಲ್ಲ ಮೂಡಾಯ್ದ ಕರೆಕ್ಟ್ ಭಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ರಡ್ಡೇ ನಂಬರ್ ಪಡ್ಡಾಯ್ದ ಕರೆಕ್ಟ್ ಬಲ್ಲದ ಮಲ್ಲಿರಲಿನ ಕ್ವಾರ್ಟರ್ ಫೈನಲ್ದ ರಡ್ಡನೇ ಸಾಲು ಈ ಸಾಲದ ಬೆರಿಕೆ ರಡ್ಡ ಅಡ್ಡಬಲಾಯ್ದ ಸಾಲು ಅಂದು ಅದೇ ರೆಂಜಾಳ ಇದ್ದರ ಮನೆಯಲ್ಲ ನಾರಾವಿದಾಗಿಲ್ಲ ಹಾ ಬಿಟ್ಲ ಕೊಂಡಡ್ಕಾದಾಗಿಲ್ಲ ನಾರಿಯ ಗೊತ್ತು ಕೊಯ್ತು ಬೈಲ್ದಾಗಿಲ್ಲ ಹಾ ಇನ್ನು ಬೆರಿಕೆ ಬಲ್ಲದ ಮಲ್ಲಿರಲಿನ ಕೂಡ ರಡ್ಡು ಸಾಲು ಅಂದು ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ ಐನರ್ಲ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಿ ಇರಲಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ಡನೇ ನಂಬರ್ ಇರಲಿಲ್ಲ ಹರಕಳೆ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಅಮರ ಕಿಲೋ ಒಂಜನೇ ನಂಬರ್ ಇರಲಿಲ್ಲ ಇನ್ನು ಬೆರಿಕೆ ರಡ್ಡ ಅಡ್ಡಬಲ ಆಯ್ತು ಸಾಲು ಇನ್ನು ಬೆರಿಕೆ ಏನು ಬಂತಾರೆ ಓಂ ಶ್ರೀ ಮಂಜುನಾಥಾಯ ನಮಃ. ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣ ಮುಂದೆ ಜಗದ್ಗುರು ಶ್ರೀ ಗುರುಭ್ಯೋ ನಮಃ. ಬಪ್ಪನಾಡು ಅಪ್ಪೆ ತಾಯಿ ದುರ್ಗಾ ಪರಮೇಶ್ವರನ ಪಾರಂಪರಿಕವಾದಿತ್ತಿನ ಅರಸರ್ನ ಕಂಬಳ ದುಗ್ಗಣ್ಣ ಸಾವಂತಿಯರ್ನ ಆ ಪಟ್ಟಡಾರು ಕುಲ್ಲೊಂದು ಊರದಾಗಲು ಪೂರ ಸೇರೊಂದು ಮಲ್ಪುನ ಈ ಕಜ್ಜ ನಮ್ಮ ತುಳುನಾಡು ಅಡ್ಡಬಲ ಇದೆ ರೆಂಜಾಳ ಇದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯರ್ಲ ನಾರಾವಿ ಯುವರಾಜ್ ಜೈನರ ರಡ್ಡನೇ ನಂಬರ್ ದಿಲ್ಲ ಸುರುತ ಸಾಲಿಗೆ ಬರೋಡಣ್ಣ ಈ ಸಾಲದ ಬೆರಿಕೆ ರಿಂಜಾಳ ಇದ್ದರ ಮನೆಯಲ್ಲ ನಾರಾವಿದಾಗಿಲ್ಲ ಬರೋಡು ಅಕಲ್ ಸುರುಕ ಅಂದ ಸರಿ ಜನ ಸಂಸ್ಕೃತಿ ಜೀವನ ಸಂಸ್ಕೃತಿದ ಅನಾವರಣ ಪಂಡ ತಪ್ಪಾವಂದು ಬಹುಶಃ ಪರಶುರಾಮ ಸೃಷ್ಟಿದ ನಮ್ಮ ಈ ತವಳವ ಪರಂಪರೆ ಇಡೀ ಜಗತ್ತಿಗೆ ಒಂಜಿ ವಿಸ್ಮಯ, ನಮ್ಮ ದೇಶಕ್ಕೆ ಮಾತ್ರ ಜಗತ್ತಿಗೆ ವಿಸ್ಮಯ. ಒಂಜೊಂಜಿ ಇಲ್ಲಡು ಒಂಜೊಂಜಿ ಅಪ್ಪೆ ಭಾಷೆ, ಒಂಜೊಂಜಿ ಇಲ್ಲಡು ಒಂಜೊಂಜಿ ಸಂಸ್ಕೃತಿ, ಒಂಜೊಂಜಿ ಇಲ್ಲಡು ಒಂಜೊಂಜಿ ಧರ್ಮ, ಒಂಜೊಂಜಿ ಇಲ್ಲಡು ಒಂಜೊಂಜಿ ಜಾತಿ, ಒಂಜೊಂಜಿ ಪ್ರದೇಶಡು ಒಂಜೊಂಜಿ ಪ್ರಾದೇಶಿಕವಾದಿತ್ತಿನ ಆಚರಣೆ, ದೇವತಾರಾಧನೆ ಬೊಕ್ಕ ದೈವಾರಾಧನೆ ರಡ್ಡದ ಒಟ್ಟುಗೂ ನಮ್ಮ ಬದುಕನ್ನು ಕಟ್ಟೊಂದಿತ್ತಿನ ಪೂಜ್ಯ ಪೇಜಾವರ ಸ್ವಾಮಿಗಳು ಪರೊಂದಿತ್ತೆ ಪಣಂಪುನ ಪಾತೆರ ಪೂಜ್ಯ ಕಾವಂತೇರು ತುಳು ಸಮ್ಮೇಳನ ಧರ್ಮಸ್ಥಳ ಮಲ್ತಿಪ್ಪನಾಗ ಆರು ಪಣ್ಪಿನಿ ಋಷಿ ಪರಂಪರೆ ಬೊಕ್ಕ ಕೃಷಿ ಪರಂಪರೆ ಬುಣದು ಕೃಷಿ ಪರಂಪರೆದ ಒಂಜಿ ಪರಮೋಚ್ಛವಾದಿತ್ತಿನ ಆ ಚಿಂತನೆದ ಅನಾವರಣ ಬಹುಶಃ ಆನಂದನಳ್ಳೆಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನೆಲ್ಲ ಮೂಡಾಯ್ದ ಕರೆಕ್ಟ್ ಅಣ್ಣ ಅಡ್ಡಪಲ್ಲದ ಸಾಲದಗಳು ರಂಜಾಳ ಇತ್ತರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೆನೆಲ್ಲ ನಾರಾವಿ ಯುವರಾಜ್ ಹೆಣ್ಣರ ರಡ ನಂಬರ್ದಲ್ಲೂ ನನ್ನ ಬೆರಕ್ ನಿಕ್ಲಿಕ್ಕೆ ಸಾಲು ತಯಾರದ್ದು ಬರೋಣ ನಿಕ್ಲು ಅರಸರು ಪಟ್ಟಡು ಕುಲ್ಲೊಂದು ನಡಪೋಪುನ ಈ ಕಾರ್ಯಕ್ರಮ ಬಹುಶಃ ನಮ್ಮ ಪ್ರಜಾಪ್ರಭುತ್ವ ವ್ಯವಸ್ಥೆಗೊಂದೊಂದು ಆದರ್ಶ ಮಾದರಿ ಪಣದಲ್ಲೇ ಬಂದಿಲ್ಲ. ಆದರ್ಶ ಮಾದರಿ ಪಣಪುನ ಈ ಚಿಂತನೆ ಉರಿಯೋಡು ಏನಿತ್ತೆ ಅರಸರನ್ನ ಪಟ್ಟದ ಅವಳು ಪಾತಿರದು ಬರ್ನಾಗ ಆರು ಮಾನಾದಿಗೆ ಮಲ್ತದ ಕಡಬುಡಿಯರು ವಿವೇಕ ರೇಖಲೊಂಜಿ ತುಳುನಾಡದ ಬಗ್ಗೆ ಒಂಜಿ ಸಿನಿಮಾಡ ಒಂಜಿ ಬರ್ತೀನಿ ಸಿನಿಮಾ ಗೀತೆ ಪರ್ಯಾವು ಅಂಡ ಇತ್ತ ಉಲೈ ನಮ್ಮ ಪರಂಪರೆದ ಅರ್ಥ ಉಂಡು. ಎಕ್ಕಸಕ ಎಕ್ಕಸಕ ಎಕ್ಕಸಕಲ ಅಕ್ಕ ಪಂಡದ ಲೆಪ್ಪುನಗಲು ಬತ್ತೆರಿತ್ತೆಲ ರಾಮ ಧೂಮ ತೋಮ ಅವಲು ಏರು ಉಲ್ಲೇರಿಯ ಮಲ್ಲ ಮಲ್ಲ ಬೊಂಡ ಕೆತ್ತದು ಕೊರ್ಲ ಯಾವಡದು ಅವು ಏತು ಪೊರ್ಲುತಲೆ ಪಂಡ ಏರು ಬತ್ತಂಡಲ್ಲ ಆಸರೆ ಒಂಜಿ ಬೊಂಡ ಕೊರಪನ ಒಂಜಿ ಕ್ರಮ ಆ ಪರಂಪರೆಗೆ ಸರಿಯಾದ ಬಂದರೆ ಒಂದಿನ ಒರಿತೋ ನೋಡು ನಮ್ಮ ಒರಿತೋ ನೋಡು ಬೇತೆ ಪೂರ ದೇಶದ ಇರು ಓಲು ಪೋಂಡಲ್ಲ ಅವು ಕುದುರೆದ ರೇಸೆ ಇಪ್ಪರೆ ಅವು ದುಂಬು ಓಲ ಒಂಜಿ ಪರಂಪರೆ ಇತ್ತನ ತಾನೇ ಗೊತ್ತುಜ್ಜಿ ಆಂಡ ಅವು ಇತ್ತೆ ವ್ಯಾವಹಾರಿಕವಾದ ಒಂಜಿ ರೀತಿಯ ಕ್ರೀಡೆನೋ ಅಥವಾ ನಾನೊಂಜಿ ರೀತಿಯ ಜೂಜ ಉಂದಾದ ಅವು ಪರಿವರ್ತನೆ ಆತಂಡು
ನಮ್ಮ ಈ ಪ್ರದೇಶದ ಕಡಾಖಂಡಿತವಾದ ನಮ್ಮ ಪರಂಪರೆ, ನಮ್ಮ ಪರಂಪರೆ ನಮ್ಮ ಒರಿತೊಂದ, ನಮ್ಮ ಪರಂಪರೆ ನಮ್ಮ ಅಭಿಮಾನ ನಮ್ಮ ಒರಿತೊಂದ. ಅವು ಈ ತವಳಮನಾಡು ಶೀರೂರುಡದು ಪತ್ತು ದಿನ ಚಂದ್ರಗಿರಿದ ಕಂಬಳದ ಪುದಾರಡು, ಕಂಬಳದ ಪುದಾರಡು, ಊರದ ಪಾರಂಪರಿಕ ಪುದಾರಡು ಅವು ನಡತೊಂದು ದೇವರಿಗೆ ದೈವದ ಚಾವಡಿನಿ ಐವರಿ ಆರಾಧನೆ ಮಲ್ತೊಂದು ನಡಪುನ ಈ ಕಜ್ಜ ದುಂಬುವರಿಯರ್ಡು ಬಹುಶಃ ಎರುಕ್ಲಿನಿ ಇನಿ ಕಂಬಳಗ ಮಾತ್ರ ನಮ್ಮ ಸರ್ ಒಂಜೇ ಒಂಜಿ ಮಿನಿಟ್ ಉಪಯೋಗ ಮಲ್ಪನ ಸರ್ ಒಂಜಿ ನಿಮಿಷ. ಒಂದು ಕಿರಣನ ಡಾಕ್ಟ್ರು ಒಲ್ಪಲ್ಲಿರಿಗೆ ಡಾಕ್ಟ್ರ್ ಹೆಲ್ತ್ ಸರ್ವಿಸ್ ಉಲ್ಲೇರಾ ಅರಮಣದಲ್ಲಿ ಹಾಂ ಅರಮಣದಲ್ಲಿ ಪುಲ್ಲೇರ್ಗೇನ ಅರಮನೆ ಸರಿ ಪಾತಲ್ಲ ಒಂಜಿ ಐಕ್ ಮಾತ್ರ ಸೀಮಿತವಾದ ಅನಿವಾರ್ಯವಾದ ನಮ್ಮ ಬದುಕವು ಪೋತುಂಡು ಅನಿವಾರ್ಯವಾದ ಅಂಡ ಇನಿ ಆತ ಕಷ್ಟ ಇಜ್ಜಿ ಪಂಡ್ರೆ ಯಾವು ಎನ್ನ ಭಾಷಣ ಮಾತ್ರ ಮಾದೀಪರ್ ಯಾವು ಏನು ಮಲ್ತೊಂದುಲ್ಲೆ ನಮ್ಮಣಪುನಂಜಿ ಪ್ರಶ್ನೆ. ನಮ್ಮ ಪಡೀಲ್ ಬೂರ್ದಿನ ಕಂಡ ಉಂಡತ್ತ ಇನಿ ಯಾಂತ್ರಿಕವಾದಿತ್ತಿನ ವ್ಯವಸ್ಥೆ ಉಂಡು. ಆ ಪಡೀಲ್ ಬೂರ್ದಿನ ಕಂಡನಿ ನಮ್ಮ ಬುಳೆದೇವನ ಪ್ರಯತ್ನ ಮಲ್ಪ ಆರ್ಥಿಕವಾದ ನಮ್ಮದಲ್ಲ ಪಿರ ಇಜ್ಜಿ ನಮ್ಮ ಆರ್ಥಿಕವಾದ ಬಹುಶಃ ಈ ಪ್ರದೇಶದ ಅವಲ ವಿಶೇಷವಾದ ಈ ಮುಲ್ಕಿ ಸೀಮೆದ ಅರಸರ್ನ ಪ್ರದೇಶ ಜನಕ್ಕಳು ಬೊಂಬಾಯಿ ಅಥವಾ ಪಿದೆ ಬೇತೆ ಬೇತೆ ಪೂನ ಬೆಂಗಳೂರು ಬೇತೆ ಬೇತೆ ಪೋದು ಮಲ್ಲ ಉದ್ಯಮಪತಿನಗ್ಲಾತಿರು. ಈ ಪ್ರದೇಶದ ಒಂಜಿ ವೈಶಿಷ್ಟ್ಯತೆ ಪಂಡ ನಮ್ಮ ಜನಕ್ಕಳು ಅವು ಭಟ್ರಾವಡು ಶೆಟ್ರಾವಡು ಪೂಜಾರಣ್ಣಾವಡು ಏರೆ ಪೊರ್ಬುಲಾವಡು ಏರೆ ಇಪ್ಪಡು ಓಲು ಪೋಂಡಲ ನಮ್ಮ ಮೂಲ ಸಂಸ್ಕೃತಿಗೆ ಆಗಲು ಪೇರು ಮೈತೊಂದುಲ್ಲೇರು. ಅವು ದೇವಸ್ಥಾನ ಇಪ್ಪರೆ, ಅವು ಶಾಲೆ ಇಪ್ಪರೆ, ಅವು ಕಂಬಳ ಇಪ್ಪರೆ, ಅವು ಯಕ್ಷಗಾನ ಇಪ್ಪರೆ, ಅವು ಬೇತೆ ಪೂರ ಕಡೆಟ್ಲ ಯಕ್ಷಗಾನ ನಶಿಸೋದುಂಡು. ಅವಲ್ಲ ಯಕ್ಷಗಾನ ಬೇತೆ ಬೇತೆ ಪುದಾಡುಂಡು. ನನ್ನೆಲ್ಲ ಚೌಕದ ಮಣ್ಣಡೆ ಉಂಡು. ಅಂಡ ನಮ್ಮ ಮೂಲು ಮಂದರ್ತಿ ಆವಡು ಕಟೀಲ ಆವಡು ಏತ್ ಮೇಳ ತೂಲೆ ಒಂಜೊಂಜಿ ದೇವಸ್ಥಾನ ಐನಾಜಿ ಮೇಳ ಲಕ್ಷ ಕಟ್ಲೆ ಜನಕ್ಲಿಗೆ ಖಾಲಿ ಯಕ್ಷಗಾನತ್ ಜನಕ್ಲಿಗೆ ಉಣಾಸ್ಲ ಪಾಡೊಂದು. ಅಪ್ಪಣ್ಣ ಹೆಗ್ಡೇರು ಪಂಡಿನ ಆರೆಗೆ ಅಲ್ಲೇ 90ನೇ ವರ್ಷದ ಆಚರಣೆ ಆರು ಪಂಡಿನ ಒಂಜಿ ಪಾತ್ರೆ ಕಾವಂದೆರೆ ಅದು ನೆನಪಾಪುಂಡು. ಕಾವಂದರೆ ನಿಮಗೆ ಅದು ಕಾವಲಿ ಯಕ್ಷಗಾನ ಬರೋದು, ಅದು ನಮ್ಮೂರಿಗೆ ಮೇಳ ಬಪ್ಪುದಂದರೆ ಅದು ಊರಿನ ಜಾತ್ರೆ ಪಡೋದು. ಆ ರೀತಿ ನಮ್ಮವೇನು ಆರಾಧನೆ ಮಲ್ತೊಂದುಲ್ಲ ಬಂದಿದೆ. ಆ ರೀತಿ ಮಸ್ತ್ ಜನಕ್ಲೆ ಬದುಕು ಕೊರ್ಪುಂಡು. ಕಂಬಳ ಪಂಡ ನಂಗೆ ತೂವರೆಗೆ ಖಾಲಿ ಕೋಣ ಒಂದು ಪಂಡತ್ತು ನಮ್ಮ ಇಡೀ ಪರಂಪರೆಯಿಂದ ಅನಾವರಣ ಈ ಒಂಜಿ ಪ್ರದೇಶದ ಆಪುನ ಪಂಡ ಒಂದು ನಮ್ಮ ಸೌಭಾಗ್ಯ. ನಮ್ಮ ಜೋಕ್ಲೆಗೆ ನಮ್ಮ ಒಂದಿನ ತೋಜೋಡು ಒಂಜಿ ಕಾಲದ ದಾದಂಡ ಇಪ್ಪರೆ ಯಾವು ಪುಂಜೋಲು ತೋರ ಬರಲಿ ಜೋಕು ತೋರ ಬರಲಿ ಅಗತ್ಯ ಇಜ್ಜಿ ಇನಿ ತಕ್ಕ ಮಟ್ಟಿಗೆ ಹಿಂಸೆ ಇಪ್ಪಂದೆ ಅರ್ ಬಾರಿ ಸಂತೋಷ ಪಂಡೇರು ಬಹಳ ಶುದ್ಧ ಭಕ್ತಿಡು ಆ ಒಂದುಂಡು. ಒಂಜಿ ಗಂಟೆ ನಮ್ಮ ಮೂಲ ಕಾತ ಏರು ಬುಡ್ರೆಗೆ ನಂಗೆ ಏರೆಗ್ಲ ಆತಂಕ ಇಜ್ಜ ಏರು ಬರ್ನಾಗನೆ ಆ ಪೂರ ಕಾತದಿ ನಾವು ಆ ಶ್ರಮ ಉಂಡತ್ತ ಅವು ಮರೆತದು ಸಂಭ್ರಮ ಮನಸ್ಸದ ಅರಳುಂಡು ಪಂಡ ಅವು ಕಂಬಳದ ನಿಜವಾದ ಅರ್ಥ ಉಳೈತಿ ನಾವು ಈ ಶಕ್ತಿ ಬಂದಲೆ ಆ ಗಿಡ್ಡೋಪನಾಗಲ್ನ ಆ ಸಮರ್ಪಣೆ ವಾ ಪ್ರಪಂಚದ ಒಂಜಿ ಒಲಿಂಪಿಕ್ಸ್ದ ಕ್ರೀಡೆಗಳ ಒಂದು ದಾಲ ಪಿರಾತ್ ಒಂದಿನ ನಮ್ಮ ಅನಗತ್ಯವಾದ ಸರಕಾರದ ಅನುದಾನ ಬುಡ್ಚಿ ಒಂದು ತುಳುನಾಡದ ಪೂರ ಪರಂಪರೆ ತವಳವ ಪರಂಪರೆ ಉರಿದಿತ್ತಿನಿಂದ ಅವು ಜನಾಶ್ರಯಡು ದೇವರನ್ನ ಅನುಗ್ರಹಡು ದೈವದ ಒಂಜಿ ಆಯ್ತ ಬೆರಿ ಶಕ್ತಿ ಹಿಡಿದು ಅవి ನಮ್ಮ ಒರಿತೊನ್ಗ ನಮ್ಮ ಇಲ್ಲದ ಕಿನ್ನಿ ತುಂಡು ಜಾಗಿತ್ತಂಡಲ್ಲ ಒಂಜಿ 4 ದೈ ಒವ್ವೇ ಪೊರೆಂದತ್ತು ಸಾರ್ವಜನಿಕವಾದ ಸಾಧ್ಯಾಂಡ ಇಲ್ಲಡ ಒಂಜಿ ಪೆತ್ತ ಒಂತೆ ಮಲ್ಲ ಜಾಗತ್ತಿನಾಗಲು ಒಂಜಿ ಏರು ಇನಿ ಕೊರ ಬಣದು ಅವು ಬುಲ್ತೊಂದಿತ್ತೇನೆ ಎರ್ಮೆದ ಶಬ್ದ ದುಂಬು ನಮ್ಮ ಇಲ್ಲದ ಕಿದೆಟ್ಟು ನಮಗೆ ಕೇಳೋದಿತ್ತಂಡು ಇತ್ತೆ ಅವು ಮಾಯ ಆತಂಡು ಅನಿವಾರ್ಯತೆ ಅಂಡ ಸಾಯಿನಾಥ ನಮ್ಮ ಪ್ರಯತ್ನ ಮಲ್ಪಗ ಏನು ವೈಯಕ್ತಿಕವಾದ ಪಣದುಲ್ಲ ಇಲ್ಲಡ ನಮ್ಮ ಪರಿಸು ಇಲ್ಲಡ ಮೂಜಿ ಊರ್ದ ಪೆತ್ತ ತಾಂತದೆ ಊರ್ದ ಪೆತ್ತ ಎಂಕದಲ್ಲ ಭಾರ ಪೂಜಿ ಈತೀತಿ ಮಲ್ಲ ನಾಯಿ ತಾಂಕುವಾಗೆ ನಂಗೊಂಜಿ ಪೆತ್ತ ತಾಂಕಿರೆ ಪೇರುಗೋಸ್ಕರ ಪೆತ್ತತ್ತು ಪೆತ್ತ ನಮ್ಮ ಜೋಕ್ಲಿ ಅನುಗ್ರಹ ಕೊರ್ಪುಣ ಪಣದು ಪಣೊಂದು ಈ ಪರಂಪರೆ ಉರಿಯಡು ಅರಸು ಪಟ್ಟದ ಪರಂಪರೆ ರಾಜಮರ್ಯಾದೆದ ಒಂಜಿ ಸಂಭ್ರಮಲ ನಮ್ಮ ಊರುಡು ಪೂರ ಅರಸ ಪಟ್ಟದ ವ್ಯವಸ್ಥೆಗಳ ಉರಿಯಾಡು ಪಣದು ಈ ಪಣೊಂದು ಅನೇಕ ಬ್ರಹ್ಮಕಲಶ ಮೂಲ ಪೂರ ಒಂದು ಪೂರ ಆನಾಗ ಈ ಋಷಿ ಸಂಸ್ಕೃತಿ ಕೃಷಿ ಸಂಸ್ಕೃತಿ ಎಂಚ ವೇದ ಪ್ರಾಮುಖ್ಯನ ಅಂಚನೆ ನಾದ ಪ್ರಾಮುಖ್ಯಗೆ ಬಪ್ಪನಾಡ ದುರ್ಗಾ ಪರಮೇಶ್ವರಿ ಇತ್ತೆ ನಮ್ಮ ನಾಗೇಶ್ ಬಪ್ಪನಾಡ ಅವರಿಗೆ ರಾಷ್ಟ್ರೀಯ ಮಾನ್ಯತೆ ಕೊಡ್ತೇನೆ ಪಂಡ ತಾಯಿ ಅನುಗ್ರಹ ಮಲ್ತನ ನಮ್ಮ ದಾದಲ ಮುಂಚಿನ ಒಂಜಿ ಸಂದರ್ಭ ಒದಗಿದು ಕೊಡ್ತಿನ ನಂಗೆ ಮೂಲು ಈ ಕಂಡ ಕರೆಕ್ಟ್ ರಡ್ಡು ಪಾತ್ರೆ ತಿಕ್ಕದಿನ ಸುಧಾಕರ್ ಮಾಸ್ಟರ್ ಪಣೊಂದು ಇಪ್ಪನಾಗ ಎಂಕ ರೋಮಾಂಚನ ಹೊಂದಿದೆ ಕೆಂಡೆ ಬತ್ತಿಗುಳ್ಳ ಆ ರೋಲ್ಲೇರು ಪಣದು ಕಡಂಬೇರ ನೆನಪಪ್ಪಡು ಕಡಂಬೇರು ಸಾಹಿತ್ಯಗಳು ಮಸ್ತ್ ಬೇಲೆ ಮಲ್ತಿದಾರು ಕಂಬಳದ ಸಾಹಿತ್ಯನು ಜಗತ್ತಿಗೆ ಒಲ್ಪಾದು ತೋಜೋದಿದಾರು ಐಕೊಂಜಿ ಶಿಸ್ತದ ರೂಪ ಕೂಡ ಬೈದಾರೆ ಒಂದು ಪೂರ ನಮ್ಮ ಊರದ ಒಂಜಿ ಪೆರ್ಮೆ ಪಣದು ಎಂದ ಮಸ್ತ್ ಪಾತ್ರೆ ಪರಿ ಅವು ತೊಂದರೆ ಜಾಂಡಲ ಈ ಸಂಭ್ರಮ ಒರಿಯಾಡು
ನಮ್ಮ ಕೂಟದ ಮುಖಾರ ನೇರ ಪ್ರಸಾರ ತೂಂದುಲ್ಲರ ತನಗೆ ಸಾಧ್ಯ ಒಂಜಿಗಳಿಗೆ ಕರೆಕ್ ಬಲೆ ಜೋಕ್ಲ ಒಟ್ಟಿನ ಒಟ್ಟಿಗೂ ಮೂಲ ದಾದನ ದೆತ್ತೊನ್ಲೆ ದಾಲ ತೊಂದರೆಜಿ ವಾವ ಹೋಟೆಲ್ ಎವಲು ಉದಯ ಮಂತ್ರಿ ದೆತ್ತೊನ್ವೆಗೆ ಮೂಲ ಸಾರ್ವಜನಿಕ ಮಾರ್ಗ ದೆತ್ತರು ದಾಲ ಆರೋಗ್ಯಕ್ಕೆ ದಾಲ ತೊಂದರೆ ಆಪೂಜಿ ಅಗಲೆಗ್ಲ ಪ್ರೋತ್ಸಾಹ ಮಲ್ಪುಗ ಕೃಷಿಕರನಗಳ ಪ್ರೋತ್ಸಾಹ ಮಲ್ಪುಗ ಇಲ್ಲದೆ ಎದುರುಡು ವಾದ್ಯದ ಒಟ್ಟಿಗೂ ಒಂಜಿ ಪೆತ್ತ ಕೊಣ ಬರ್ನಾಗ ಅಗಲೆಗ್ಲ ಮಾನಾದಿಗೆ ಮಲ್ಪುಗ ಅಗಲ ದಾಸ ಸಾಹಿತ್ಯನ ನಮ್ಮ ಕೇಣಿಗ ಪಣದು ಪೂರ ಜನಗಳ ಸೋಲ್ಮೇಲೆ ಪಣದು ಕಂಬಳ ಸಮಿತಿದ ಪೂರ ಗುರ್ಕಾರ್ನಗಳು ಏನು ಏರ್ನ ಪುದಾರ್ ಪಂಡ್ರ ಪೂಜೆ ಅಗಲೆ ಪೂರ ಏನು ವಂದನೆ ಸಲ್ಲಿಸೋದು ಆ ತಾಯಿ ಅಪ್ಪನ ಆಶೀರ್ವಾದ ನಂಗೆ ಇಪ್ಪಡು ಕೃಷ್ಣದೇವಿಯರ್ನ ಅನುಗ್ರಹ ಇಪ್ಪಡು ಪೂರ ಎತ್ತಿನಗಲ್ನ ಆಶೀರ್ವಾದ ಇಪ್ಪಡು ಪೂರ ರಾಜರ್ಷಿನಗಲ್ನ ಧರ್ಮದರ್ಶಿನಗಲ್ನ ಪೂಜೆ ಕಾವಂದಿರ ಐಕ ಪರಮೇಶ ಅಗಲ್ನ ಪೂರ ಮುಂದಿಪ್ಪಡು ಪೂರ ಅರಸರ್ನಗಲ್ನ ಎಡ್ಡೆ ರೀತಿದ ಒಂಜಿ ಆರಾಧನೆ ಹಿಡಿದು ನಮ್ಮ ಈ ಜನ ಶಕ್ತಿ ಒಂಜಿ ಪ್ರೇರಣೆ ಪಡು ಪಣದು ರಾಜ್ಯ ಸರ್ಕಾರಗಳ ಒಂದಕ್ಕೆ ಎಡ್ಡೆ ರೀತಿಯ ಒಂಜಿ ಶಕ್ತಿ ಕೊರ್ಪುನ ಪ್ರಯತ್ನ ಮಲ್ಪಲೆ ಪಡೆದು ಅಗಲೆಗ್ಲ ಭಿನ್ನಾದಿಗೆ ಮಲ್ತೊಂದು ವಿರಮಿಸುವಂದುಲ್ಲೆ ನಮಸ್ಕಾರ. ಬೊಬ್ಬೆ ಪಾಡುಚೇರು ಉಂಟಲೆಡೆಗೆ ಸಾಹಿತ್ಯ ಪರಿಷತ್ತದ ಮಾಜಿ ಅಧ್ಯಕ್ಷರು ಪ್ರದೀಪ್ ಕಲ್ಕುರ ಕಂಬಳದ ಬಗ್ಗೆ ಎಲ್ಲ ಹಂಚಿನಿ ತುಳುನಾಡದ ನಮ್ಮನ ಗಿಡ್ಡ ತಳಿ ಜಾನುವಾರದ ಆ ಎಡ್ಡೆಪ್ಪು ಕೊಂಚ ಪ್ರೀತಿಗೆ ಸಾಂಕುನ ಎಡ್ಡೆ ಅಂತ ಬನ್ನ ಅಭಿಪ್ರಾಯ ಎಲ್ಲ ವ್ಯಕ್ತಪಡಿಸ್ಯಾರು. ಆ ಎಲ್ಲಿಯ ಗಿಡ್ಡ ತಳಿ ಸಾಂಕಂಡ ಆರೋಗ್ಯ ಗೆಡ್ಡೆ ಎಂದು ವೈಜ್ಞಾನಿಕ ಸಂಶೋಧನೆ ಎಲ್ಲ ಗೊತ್ತಾಗ್ತದೆ. ಪೇರ್ಗೆ ಸಲಾದು ಖರ್ಚಿದ ವೆಚ್ಚವನ್ನು ಬಂದು ಆರೋಗ್ಯಗೂ ಸಲಾದು ಪೆತ್ತ ಸಾಂಕದ ಆರೋಗ್ಯವಂತರಾದ ಬದುಕದನ ನಿದರ್ಶನ ನಮ್ಮ ಕುಂದಾಪುರದಲ್ಪದ ಒರಿ ವಿದೇಶಡು ಉದ್ಯೋಗ ಹಿಡಿತನಾರ ಬತ್ತು ಬರೆತನ ಲೇಖನ ಬೋಧನೆ ನೆನಪುಂಡು ಬಿಡ್ತಾರ. ಮೋಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನೆರಲು ಮೂಡಾಯ್ದ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರೇಶ್ವರ 2 ನಂಬರ್ ತೆರಲು ಪಟ್ಟಾಯ್ದ ಕರೆಕ್ಟ್. ಬಿಡ್ರನೆ ರಡ್ಡ ಪಾಲಕಲು ಉಂತವ್ರಪ್ಪ ನಡೆ ಉಂತಾವ್ ರಡ್ಡ ಪಾಲಕಲು ಬಿಡ್ರಾನೆ ತಡ ಮಲ್ಪರ ಚೆಂದು ಪಂತಡು ಉಂಟವರಪ್ಪ ನಡೆ ಉಂಟದ್ ಕೊರ್ಲೆ ಕುರಿಯರಟೆ ಎಡ್ಡೆ ಅಡಿಗೆ ಸರಿ ಮತ್ತೆ ಉತ್ತಲೆ ನಡಪ್ಪ ಒಂದು ಪೋರ್ಚಿ ಬಲೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನೆರಲು ಮೂಡಾಯ್ದ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರೇಶ್ವರ 2 ನಂಬರ್ ತೆರಲು ಪಟ್ಟಾಯ್ದ ಕರೆಕ್ಟ್.
ಆಯ್ತಾ ಬೆರೀತ ಅಡ್ಡಪಲಾಯ್ದ ಸಾಲಾಗ್ಲಿ ಬರ್ತೀರಲ್ಪ ಉಳ್ಳೇರು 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 ரெண்டு அட்டப்பலாய்த சால்ದ ಬೆರೀಕ್ ಕೂಡ ரெண்டு ಬಲ್ಲದ ಸಾಲ್ ಅಡೆ ಉಂಟಲೆ ಅಡೆ ಉಂಟಲೆ ಅಡೆ ಉಂಟಲೆ ಅಡೆ ಉಂಟಲೆ ತಾದೆ ಬೊಬ್ಬೆ ಪಾಡುವರಿ ಇರ್ಲೇನು ಮುಂತದ್ ಕೊರ್ಲೆ ಬಿಡ್ರಾಣಿ ಬಲಿ ಬಿಡ್ರಾಣಿ ಎರಡು ಪಾಲ್ತಕ್ಲ ಬಿಡ್ರಾಣಿ ದುಮ್ಮ ಪಿರಮಲ್ ಪರಜಿನ ಬಿಡ್ರಾಣಿ ಮುಡಾದಕ್ಕರೆ ಮೂಡಿಬಿದ್ದ ಹೊಸ ಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರಿಗೆ ಪಟಾದಕ್ಕರೆ ಮಾಲಾನಂದ ನಿಲಯ ಶೇಖರ ಶೆಟ್ಟರ್ ಅಡ್ಡ ನಂಬರ್ ತರಲಿಕ್ಕೆ ಪಡ್ಡಾಯ್ದಕ್ಕರೆತ್ತ ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ ಅಡ್ಡ ನಂಬರ್ ತೆರಲು 1195 1289 ಅಡಬಲದಲ್ಲಿ ಬರ್ತಿರದೆ ಅಡಬಲ ಸರಿ ರಿಂಜಾಳ ಇದ್ದರ ಮನೆ ಸುಮಿತ್ರಾ ಇವರ ಮುದ್ದಿರಲು ಪಡ್ಡಾಯ್ದ ಕರೆಕ್ಟ್ ನಾರಾವಿ ಓ ಸುರುತ್ತ ಸಾಲ್ ಆಗಲೇ ಬಿಡ್ತೀರಾ ಬರ ಕುಂಡರ್ಕ ಮರುವಳ ಜಯಂತ್ ದಾಸರ್ನ ಮಂಜಿನ ನಂಬರ್ತಲ್ಲ ಮೂಡಾಯ್ದ ಕರೆಕ್ಟ್ ನಾರ್ಯಗೊತ್ತು ಕೋತ್ತಬೈಲ್ ಸಂತೋಷ್ ರೈ ಬೋಳಿಯಾರ್ ನೆರಳು ಪಡ್ಡಾಯ್ದ ಕರೆಕ್ಟ್ ಈ ಸಾಲದ ಬರೀಕೆ ರಂಜಾಳ ಇದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯರ್ ನೆರಳ ನಾರಾವಿ ಯುವರಾಜ್ ಚೈನರ್ನ ರಡ ನಂಬರ್ದೆಲ್ಲ ತಯಾರದು ಬರಡು ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತದಾಸರನ ಮುಂಜಿನ ನಂಬರ್ದಲ್ಲೂ ಮಾಡಾಯ್ದ ಕರೆಕ್ಟ್ ನಾರಿಗತ್ತು ಕೊತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ದ ಇರು ಪಡ್ಡಾಯ್ದ ಕರೆಕ್ಟ್ ಇನ್ನು ಬೆರಿಕೆ ರಿಂಜಾಳ ಇದ್ದರ ಮನೆಲ್ಲ ನಾರಾವಿದಾಗಿಲ್ಲ ಐನ ಬೆರಿಕೆ ಬಲ್ಲುದಮಲ್ಲ ವೇಣೂರು ಗುಂಡೂರಿ ಕೊಡಂಗೆಲ್ಲ ಕೊಳಕ್ಕೆ 20 ನದ್ದಲಿಕೆ ಶ್ರೀಕಾಂತ ಬರಲ್ಲ ಅಂದ ಹರೆಕಳ ಕೈಡಲ್ಲಿ ಗೊತ್ತದಾಗಿಲ್ಲ ಐನ ಬೆರಿಕೆ ಅಡ್ಡ ಪಾಲ್ಯದ ಸಾಲ ಐದ ಬೆರಿಕೆ ನಾವೆರ್ದ ಎಲ್ಲರ ಸಾಲ ಐತ ಬೆರಿಕೆ ನಾವೆರ್ದ ಎಲ್ಲರ ಸಾಲ ಓ ಐತ ಬೆರಿಕೆ ನಾವೆರ್ದ ಇಲ್ಲ ಆತೆ ನಾವೆರ್ದ ಇಲ್ಲ ಐದ ಬೆರಿಕೆ ನಾವೆರ್ದ ಮಲ್ಲರನ ಒಂಜಿ ಸಾಲ ಬೋಳದ ಗುತ್ತದಾಗಿಲ್ಲ ಕಕ್ಕಿ ಪದವ ಪೆರಂಗಾಲದಾಗಿಲ್ಲ ಬರಡು ನಾವೆರ್ದ ಮಲ್ಲರನ ಸುರುತು ಸಾಲಗೆ ನಾವೆರ್ದ ಎಲ್ಲಿರ 4 ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲರನ ಒಂಜಿ ಸಾಲ್ ಬಲೆ ಬಲೆ ಪಿರಮಲ್ ಪಿರಮಲ್ ಪ್ಲೇ ಬರ್ಪುರ ಶನಿವಾರದಾನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಸಾರಥ್ಯದ ಮಂಗಳೂರು ನಮ್ಮ ಕಂಬಳ ಬರ್ಪುರ ಶನಿವಾರ ನಡಪರಂಡು ಸಂಸದರಾದ ಪ್ರಥಮ ಕಂಬಳ ಆಯೋಜನೆ ಎಡಮುನೆ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರ ಕಂಬಳ ಬರ್ಪಿನ ಶನಿವಾರ ನಡಪರಂಡು ಇದ ಮಿತ್ತ ಶನಿವಾರದಾನೆ ಒಕ್ಕಾಡಿಗೂಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಇದ ಮಿತ್ತ ಶನಿವಾರದಾನೆ ನರಿಂಗಾಣದ ಲವಕುಶ ಜೋಡ್ಕೊರೆ ಕಂಬಳ ವಿಧಾನಸಭಾಧ್ಯಕ್ಷರು UT ಖಾದರ್ನ ಅಧ್ಯಕ್ಷತೆ ನಡಪನಂಚಿನ ಕಂಬಳ
ಇಲ್ಲ ನಾಯರ್ದ ಇಲ್ಲಿ ಆಯ್ನ ಬಿರಿಕ ನಾವಿರ್ದ ಮಲ್ಲ ಒಂಜಿ ಸಾಲ ಹಲೋ ಓ ಚೆನ್ನಣ್ಣಲ್ಲರಪ್ಪ ಇರು ಜನಾರ್ದನ್ ನಾಯ್ಕರ್ ಬರ್ತಾರೆ ಅಂಜು ಬರ್ತೀರಾ ಅಣ್ಣ ಪಲಾಡುಂಟು ಬಲೆ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತದಾಸರ ಭಜನೆ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ನಾರಿಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿ ಅರ್ನಾಯರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮೂಡುಬಿದ್ರಿ ಕೋಟಿ ಚೆನ್ನೈ ಕಂಬಳದ ಸಂಚಾಲಕ ರಂಜಿತ್ ಪೂಜಾರಿ ತೋಡಾರ್ ಅವೇ ರೀತಿ ಮುಲ್ಕಿ ಮೂಡುಬಿದ್ರಿ ಕ್ಷೇತ್ರದ ಬಿಜೆಪಿದ ಪ್ರಧಾನ ಕಾರ್ಯದರ್ಶಿ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳ ವೈದ್ಯರ ಮೇರೆನೆ ಮುಲ್ಕಿ ಸೀಮೆ ಅರಸ ಕಂಬಳ ಸಮಿತಿದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದಲ್ಲ ಮೇರೆಗೆ ನಮ್ಮ ಕಂಬಳದ ಗುರುಕಾರ್ಲು ಸಾಲದ ಮಾನದಿಗೆ ಮಲ್ಪಡು ಪಣದಕ್ಕೆ ಏನಂದಲ್ಲ 19ನೇ ತಾರೀಕಿಗೆ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳ 11ನೇ ತಾರೀಕು ದಾನಿ ಅಡ್ವನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಜನವರಿ 25ನೇ ತಾರೀಕು ದಾನಿ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಮೂಡುಬಿದ್ರಿದ ಶಾಸಕರ ನೇತೃತ್ವ ನಡಪುರಂಚಿನ ಉಮಾನಾಥ್ ಕೋಟ್ಯಾನರ ಅಧ್ಯಕ್ಷತೆ ನಡಪುರಂಚಿನ ಕಂಬಳ ಜನವರಿ 25ಕ್ಕೆ ಮೂಡಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಇದ ಪ್ರಧಾನ ಕಾರ್ಯದರ್ಶಿಲು ರಂಜಿತ್ ತೋಡಾರ್ ನಮ್ಮಡಪ್ಪ ಈ ಕಂಬಳ ಕೂಟದ ಪಾಲ್ಪಡೆಯೊಂದುಲ್ಲೇರೆ ಹಲೋ ಓ ಸಿದ್ದಕಟ್ಟೆ ಕರ್ಪ ಜನಾರ್ದನ್ ನಾಯ್ಕರ್ ಹೊರ ಬರೋಡಾಡೆ ಕೂಡ್ಲ ಬರೋಡು ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಓಲಾರೆ ಬತ್ತಾರಾ ಪತಿಜರು ಜನಾರ್ದನ್ ನಾಯ್ಕರ್ ಅಲ್ಲಿ ಕಾತೊಂದಲ್ಲ ಬರ್ತಾರೆ ಬರೀ ಪೋಲೆ ಒಂದು ಪಾರ್ಲೆ ತುಗ ನಡ್ಬೇಕಾದ್ರೆ ಪಾರ್ಲೆ ಇದೆ ದಾಲಾಬ್ಜಿ ದುಮ್ ಬಾರಿ ಪಾರ್ದಾರೆ ಇದೆ ಎರ್ಲು ಕರೆಕ್ ಬಂದಾಗ ನಮ್ಮ ರೆಡಿ ಪುಡು ಬರ್ತಾರೆ ಬಲ್ಗಿತ್ತು ಕೊರ್ಲಾಡಿ ಅಡ್ಡಪಲ ಪಲ ಇಡುತ್ತಿದ್ದವ್ರು ಬರಡು ಅಡ್ಡಪಲ ಇಡುತ್ತಿದ್ದವ್ರು ಬರಡು ಪಲಾಡತ್ತು ಬತ್ತೇರ ಬರ್ತಾರಾ ನನ್ನ ಪೀರ ಬಾಡಿ ಬಿಡ್ರಾಣಿ ರೆಡಿ ಆಲೆ ಅಂದಂದು ಅಣ್ಣ ಹೊರ ಉಂಟಲೆ ಬಂಡ ನಿಖಲ ಹೊರ ಉಂಟಲೆ ಪಲಾಡುತ್ತು ಬಲೆ ಹೊರ ಉಂಟುವರ ಕಂಬಳ ಕ್ಷೇತ್ರದ ಅಡ್ಡಪಲಾಯದ ಸ್ಪರ್ಧೆ ಅಚ್ಚನಿ ನಾವಿರದ ಸ್ಪರ್ಧೆಯಲ್ಲಿ ಇಂಚಪದ ದಿನಕ್ಕಿಡಿ ಈ ಮೂಲ್ಕಿ ಸೀಮೆದಾರ ಸುಕಂಬಳದ ಆಯೋಜನೆ ಮಲ್ತೊಂದಿಲ್ಲ ದುಮ್ಮದ ದಿನ ಕನಪಲಾಯಿ ಬೊಕ್ಕ ಬಲ್ಲದ ಮಲ್ಲರಿನ ಸ್ಪರ್ಧೆಗೆ ಮಾತ್ರ ಸೀಮಿತ ಆದಿತನ ಕಂಬಳ ಮೂಲ್ಕಿ ಸೀಮೆದ ಕಂಬಳ ಕಟ್ಪಾಡಿದ ಕಂಬಳ ಐಕಳದ ಕಂಬಳದ ಆದಿತ್ತ ಜಿಲ್ಲೆದ ಮಾತ ಇರಲಿನಾಗಲಿಗೆಲ್ಲ ಒಂದು ಸ್ಪರ್ಧೆಗೆ ಅವಕಾಶ ಬೂಡು ನನ್ನ ದೃಷ್ಟಿಕೋನದ ಈ ಒಂದು ಇಂಚಪದ ಒಂದು 24 ವರ್ಷದ ಬೊಕ್ಕ ನಾವಿರದೇ ಇರಲಿಗಿಲ್ಲ ಜೂನಿಯರ್ದೇ ಇರಲಿಗಿಲ್ಲ ಅಡ್ಡಪಲ ಇದಿರಲಿಗಿಲ್ಲ ಸ್ಪರ್ಧೆಗೆ ಅವಕಾಶ ಮಲ್ತ್ಕೊರೋದಲ್ಲೇ ಕೇವಲ ರಡ್ಡು ಜೊತೆ ಮಾತ್ರ ಅಡ್ಡಪಲ ಇದಿರಲು ಭಾಗವಹಿಸೋ ಒಂದಿತ್ತನ ಒಂದು 2 ವರ್ಷ 10 ವರ್ಷ ಪೀರಪ್ಪ ಸ್ಪರ್ಧೆ ನಮ್ಮ ಹೊಂದಿತ್ತ ಇನ್ನಿತ್ತ ಕಂಬಳ ಒರಂಬ ಜೊತೆ ಇರಲು ಅಡ್ಡಪಲಾಯದ ವಿಭಾಗಡೆ ಸ್ಪರ್ಧೆ ಪಾಲ್ಪಡೆಯೋದಿಲ್ಲರೆ ಅಡ್ಡಪಲಾಯದ ವಿಭಾಗದಲ್ಲ ಸ್ಪರ್ಧೆ ಭಾರಿ ಒಂದು ತೀವ್ರತರ ಸ್ಪರ್ಧೆದ ಕಂಬಳ ಒಂದುಂಡು ಕನಪಲಾಯದ ವಿಭಾಗದ ಒರಂಬ ಜೊತೆ ಅಡ್ಡಪಲಾಯದ ವಿಭಾಗದ ಒರಂಬ ಜೊತೆ ಬಲದ ಮಲ್ಲ ವಿಭಾಗದ 24 ಜೊತೆ ಬಲದಲ್ಲಿ ವಿಭಾಗದ 27 ಜೊತೆ ನಾವಿರದಲ್ಲಿ ವಿಭಾಗದ 91 ಜೊತೆ ನಾವಿರದ ಮಲ್ಲ ವಿಭಾಗದ 22 ಜೊತೆ 180 ರಡ್ಡು ಜೊತೆ ಇರಲು ಮೂಲ್ಕಿ ಸೀಮೆದ ಅರಸು ಕಂಬಳದ ಪಾಲ್ಪಡೆಯೊಂದಿಲ್ಲ ಅಣ್ಣ ಬಲದ ಬಲ ಸಾಲದ ತಯಾರಾದ ಬರೋಡ್ ನಿಖಲು ವೇಣೂರು ಕೊಂಡರ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ಯ ಕೊಳಕ್ಕೆ 22 ಭಾಸ್ಕರ ಸಭಾಯ ಕೋಟಿ ಆಂಡ್ರನ ರಡ ನಂಬರ್ದಲ್ಲೂ ಅಡ್ಡಪಲಯದ ಸಾಲು ಈ ಒಂಜಿ ಸಾಲು ಬಿಡುದು ನನೊಂಜಿ ಸಾಲು ಮಾತ್ರ ಬಾಕಿ ಆಯ್ತಾ ಬರೀಕ್ ನಿಖಲೆಗೆ ಸಾಲ್ ವೇಣೂರು ಕೊಂಡರ ಕೊಡಂಗೆ ಕೊಳಕ್ಕೆ 22 ನಂದಲಿಕೆ ಬಿ ಹರೇಕಳ ಕಡೆಯಲ್ಲಿ ಗುತ್ತು ಎ ಆಯ್ತಾ ಬರೀಕ್ ಅಡ್ಡಪಲಯದ ಸಾಲದಕ್ಕೂ ತಯಾರಾದ ಬರೋಡು ನರವಿ ಯುವರಾಜ ಎ
ರಂಜಳ ಸ್ಥಾನದ ಬಾಕ್ಯಾರು ನೆಟ್ಟಪ್ರಪಾಡಿ ವಿಟ್ಲ ಕುಂಡಡ್ಕ ಮರವಾಳ. ಪುಡ್ರನೆ ತಡಮಲ್ಪರಜ್ಜಿ ಪುಡ್ರನೆ. ಬಿಡ್ರನೆ ಚೂರು ಗಟ್ಟಿ ಮಲ್ಪಲೆ ಚೂರು ಗಟ್ಟಿ ಮಲ್ ತುತ್ತಲ ಅಡೆಗೆ. ಬಲೆ ಉಂತಾರು ಪನ್ನಡು ಉಂತಾಡು. ಮುಡಾಜಕ್ಕರ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನರು ಮುಡಾಜಕ್ಕರ ನಾರ್ಯ ಗೊತ್ತು ಕೊತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ್ನರು ಪಡಾಜಕ್ಕರ ಪಡ್ಡಾಜಕ್ಕರಿತ್ತ ನಾರ್ಯ ಗುತ್ತು ಕೋತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ್ನರು 12:53 13:71. ರಂಜಾಳ ಎತ್ತರಮನೆ ಸುಮಿತ್ರಾ ಯುವರಾಜ್ ಮೂತಿಯವ್ರನ್ನೆಲ್ಲ ಪಡಾಯ್ದ ಕರೆಕ್ಟ್. ನಾರಾವಿ ಯುವರಾಜ್ ಚೈನಿಯರ್ನ ರಡ ನಂಬರದಲ್ಲೂ ಮೂಡಾಯ್ದ ಕರೆಕ್ಟ್. ಹಣ ಬಲದ ಮಳ ಸಾಲಗಳ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿಗಾಂಡ್ರನ ರಡ ನಂಬರದಲ್ಲ
ವೇಣೂರು ಗುಂಡೂರು ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ನೆರನಲ್ಲು ಅಣ್ಣ ನೆತ್ತ ಬರೀಕ್ ನಿಕ್ಲಿಕ್ಕೆ ಸಾಲು ಕೂಡ್ಲೆ ಬರೋಡು ನಿಕ್ಲೆ ಕೊಳಕ್ಕೆ 20 ವೇಣೂರು ಗುಂಡೂರಿ ಆಯ್ತು ಬರೀಕ್ ನಂದಲಕ್ಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಲ್ಲೋ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥೋನಿಯಂ ರಾಯ್ಕಲ್ನ 1 ನಂಬರ್ದಲ್ಲೋ ನಾವೆಲ್ಲ ಎಲ್ಲಿರ್ಲು ರಡ್ಡ ಅಡ್ಡಪಲದ ಸಾಲದಕ್ಕೂ ತಯಾರದು ಬರೋಡು ಆಯ್ತು ಬೇರೆ ನಾವೆಲ್ಲ ಎಲ್ಲಿರ ರೆಡಿ ಪಡೋಣ ಅಡ್ಡಪಲದ ರಡ್ಡ ಸಾಲದ ಬರೀಕ್ ನಾವರ್ದ ಎಲ್ಲ ಸಾಲದಕ್ಕಲಣ ನಿಖಲ ತಯಾರಾವಡು ವೆಂಜಾಳ ಇದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿರ್ನೆಲ್ಲ ಪಡ್ಡ ಕರೆಕ್ಟ್ ನಾರಾಬಿ ಯುವರಾಜ್ ಜೈನರ್ 2ನೇ ನಂಬರ್ದಿರ್ಲು ಮೂಡಾಯ್ದ ಕರೆಕ್ಟ್ ಕರೆ ನಾರಾಬಿ ಯುವರಾಜ್ ಜೈನರ್ 2ನೇ ನಂಬರ್ದ ಅಡ್ಡಬಲ ಇದಿರ್ಲಿಕ್ಕೆ ಪಡ್ಡಾಯ್ದ ಕರೆ ವೆಂಜಾಳ ಇದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿರ್ನೆಲ್ಲ ಮುಲ್ಕಿ ಸೀಮೆ ಅರಸುಗಂಬ್ಲಗೆ ಬಯ್ಯದ ಈ ಒಂದು ಪುರ್ತುಡು ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯರಂಚಿನ ತಾರನಾಥ್ ಗಟ್ಟಿಲು ನಮ್ಮಟ್ಟು ಬತ್ತದು ಸೇರೊಂದಿರು ವೇದಿಕೆಡು ಉಪಸ್ಥಿತರಿದ್ದಾರೇನು ಕಂಬಲದ ಸಮಿತಿದ ಗುರುಕಾರರಾಯನಂಚಿನ ಕಿರಣ್ ಕುಮಾರ್ ಶೆಟ್ರು ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪಡು ಬಂದು ವಿನಂತಿ. ತುಳು ಸಾಹಿತ್ಯದ ಅಕಾಡೆಮಿದ ಅಧ್ಯಕ್ಷರ ತಾರನಾಥ್ ಗಟ್ಟಿ ಮೇಡಮ್ ವಿನಂತಿ ನಮ್ಮ ಈ ಕೂಟ ಬೈದಿರು ದಯದು ಕಮಲ ಅಭಿಮಾನಿಯನ್ನು ಮಾತೇರನ್ನ ಉದ್ದೇಶಿಸಿದ ಪಾತ್ರ ಬಂದು ಆಡ ವಿನಂತಿ. ಬಂಧುಲೆ ಮುಲ್ಕಿ ಸೀಮೆ ಅರಸು ಕಂಬಳ ಸಮಿತಿದ ನಿರೆಲ್ಡ್ ನಡಪುರಂಚಿತ್ತನ ಈ ಒಂಜಿ ಕಂಬಳ ಪರ್ಬ ಪಂಡ ನಮ್ಮ ಜಾತ್ರೆ ಉತ್ಸವ ನೇಮ ಮಂಜಿತನಕ್ಕೆ ಮಾತ್ರ ಪರ್ಬ ಅಂತ ಬಂದ್ಪಣಿ ಕಂಬಳ ಪಂಡಲ ಅವಂಜಿ ಆರಾಧನೆ ಅವಂಜಿ ಆಚರಣೆ ಈ ಒಂಜಿ ಕಂಬಳ ಈ ಪೊರ್ತುಡು ಸಮಸ್ತ ತುಳುವೆರ್ನ ಪರವಾದ ಶುಭ ಕವರೊಂದು ಈ ಲೇಸ್ ಎಡ್ಡೆ ರೀತಿಯ ದುಂಬು ಬೋರ್ಡ್ ಪಂಡಲ ಈ ಪೊರ್ತುಡು ಅಂಚನೆ ಈ ಸಮಿತಿ ಆ ಒಂಜಿ ಕಂಬಳ ಪಂಡವಾತ್ ಸುಲಭಡ್ ನಡಪನಂಚಿತ್ತನ ಒಂಜಿ ವಹಿವಾಟು ಅತ್ತಂಡ ವಿಚಾರ ಅತ್ತಂಡ ವ್ಯವಹಾರ ಆತ್ತವು ಬಾರಿ ಮಲ್ಲ ಐಕ್ ಪರಿಶ್ರಮ ಬೋಡು ಅಂಚನೆ ಬಾರಿ ಮಲ್ಲ ಮಟ್ಟಡು ಮಾತೆರೆಲ್ಲ ಜನಮಾನಿಲೆನ್ ಒಟ್ಟು ಮನ್ಪುನಂಚಿತ್ತನ ಒಂಜಿ ಸದಭಿರುಚಿಲ ಬೋಡು ಇಂಚಿತ್ತನೇನ ಮಾತ ಈ ಸಮಿತಿ ದಾಖಲೆ ಅಂಚನೆನ ಆತ್ಮೀಯರಾಯನ ಮನ್ಯ ಕಿರಣ್ ಈ ಒಂಜಿ ಗುತ್ತುದ ಗುರುಕಾರಲು ಮೇರ ನೇತೃತ್ವಡು ಅಂಚನೆ ಈ ಊರುದ ಈ ಸೀಮೆದ ನಿಖಿಲ್ ಮಾತ ಸೇರ್ದು ಮಲ್ತನುಲ್ಲರು ಖಂಡಿತಾಗ ನನ್ನ ದುಂಬುಗಳ ಈ ಕಂಬಳ ನನಾತ್ ಎಡ್ಡೆ ರೀತಿಡು ನನಾತ್ ಪುಗರ್ತೆ ಬರುಪು ಲೆಕ್ಕ ಆವಡು ಪಂಡದು ಯಾನು ಈ ಪೊರ್ತುಡು ನಮ್ಮ ನಂಬಿ ಸತ್ಯಲು ಎಡ ನಟ್ಟೊಂದು ನಿಖಿಲಿಗೆ ಮಾತೆರೆಗೆಲ ಪುರವರ ಎಡ್ಡೆಪ್ಪನ ಮದಿಪನು ನಟ್ಟೊಂದು ಬೈಕೊಂದುಲ್ಲೆ ಸೊಲ್ಮೆಲು. ಹಲೋ ಪಲ್ಲೆ ತಡಾಬುನಾಥ ಆತಂದೆ ಹನ್ನೊಂದು ನನ್ನೊಂಚೂರು ತಡ ಮಲ್ಪನ ಬಿಟ್ಟು ನನ್ನ ತಡ ಮಲ್ಪರಜ್ಜಿ ಅಲ್ಲ ಮೋಹನ್ ಕೋಟೆ ಅಂದ್ರೆ ಬತ್ತೇರಡೆ ಹಾ ಮುಲ್ತು ಬರ್ನಾಗ ಬಂಡೇರು ನಾನು ಒಂಜಿ ಸಾಲ ಎಂಚೆ ಬರ್ಬುಣ ತೂಲಿ ಎಂದು ಅತ್ತ ಅಂಚೆನ ಮಕ್ಕಳ ಸಹಕಾರ ಕೊರಡು ಅಣ್ಣ ಬಲದ ಮಲ ಸಾಲದಕ್ಕೂ ಬಲ ಕೊಳಕ್ಕೆ 20 ವೇಣೂರು ಗುಂಡೂರು ಕೊಡಂಗೆ ತಕ್ಕಲು ನೆತ್ತ ಬರೀಕ್ ನಿಕ್ಲಿಕ್ಕೆ ಸಾಲು ತಯಾರದ್ದು ಬರೋಡು.
ರೆಂಜಾಳ ಎದ್ದಿರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿರಿಗೆ ಪಡ್ಡಾಯ್ದ ಕರೆ ನಾರಾಬಿ ಯುವರಾಜ್ ಏನು 2 ನಂಬರ್ದಲ್ಲಿ ಮುಡಾಯ್ದ ಕರೆ. ಪ್ರತಿ ತಿಂಗುಳುಗಳ ಒಂಜಿ ಹಬ್ಬ ಹರಿದಿನ ಕುಳಿತ ಆಟಿ ದಿನದ ಆಟಿ ಅಮಾವಾಸ್ಯದ ಕೈಪೆದ ಮರ್ದು ಪರ್ದು ನಾಗದೇವಿಯರಿಗೆ ನಾಗತಾನು ಮಲ್ತದ ನಮ್ಮನ ಕಾರ್ಯಕ್ರಮಗಳು ಪ್ರಾರಂಭ ಅಂಡ ಸೋಣ ತಿಂಗಳು ಬನ್ನಗ ಸೋಣದ ಕೋಲ ಆ ತುಳುನಾಡದ ಜಾತ್ರೆದ ಆ ಸೋಣಡ್ಲ ಒಂಜಿ ಕೋಲಾಬನ ದಿನ ಕಲಿತ ಕನ್ಯೆಗೆ ಬರ್ನಾಗ ಕಾವೇರಿ ಸಂಕ್ರಾಂತಿ ಬರ್ಬಂಡು ಬೊಂತೆಲಿಗೆ ಬರ್ನಾಗ ದೀಪಾವಳಿ ಪರ್ವ ಬರ್ಬಂಡು ಜಾರ್ದದ ಪೊರ್ತುಡು ಕಂಬಳ ಉತ್ಸವಲ ಆಚರಣೆಗಳು ಬರ್ಪ ಊರದ ಮಾತ ಕಂಬಳದ ಆ ಬಿತ್ತನದ ಪೊರ್ತುಡ್ಲ ಭತ್ತನಗಳಿಗೆ ಅತಿಥಿ ಸತ್ಕಾರ ಮಲ್ತದೆ ಮಾತೆರ್ಲ ಒಟ್ಟು ಗುತ್ತರು ನೀವು ಉಣಾಸ ಮಲ್ಪನ ಸಾಭೋಜನದ ಕ್ರಮಲ ಎತ್ತನು ಇನ್ನಿಲ್ಲ ತುಳುನಾಡದ ಕುಂದಾಪುರದ ಬಾಗಡೆ ಆ ನವಂಬರ್ದ ಸಂಕ್ರಾಂತಿ ಹಿಡಿದು ಡಿಸೆಂಬರ್ದ ಸಂಕ್ರಾಂತಿ ಮುಟ್ಟ ಆ ತುಳುನಾಡದ ಒಂಜಿ ತಿಂಗಳು ಆ ಕುಡಿ ತಿಂಗಳು ಕಂಬಳ ಉತ್ಸವಲು ನಡಪುವ ಡಿಸೆಂಬರ್ದ 3ನೇ ಸಂಕ್ರಾಂತಿಗೆ ಆ ಭಾಗದ ಕಂಬಳದ ಪೂರ ವ್ಯವಸ್ಥೆ ಎಲ್ಲ ಆ ಕುಡಿ ತಿಂಗಳ ಕುಂದಾಪುರದ ಕುಡಿಯರ್ ನಡೆ ಮುಟ್ಟ ಮಾತ್ರ ಕಂಬಳ ಆಯೋಜನೆ ಮಲ್ಪೇರು. ತುಳುನಾಡ ಬಂದಲ್ನಾಗಲಿ ಕೃಷಿಕ ಬಂದಲ್ನಾಗಲಿ ಆಚರಣೆ ಮಲ್ತು ನಿಂತಿನ ಕಂಬಳ ಇನ್ನು ಜೋಡುಕರೆ ಕಂಬಳ ಅದು ಸ್ಪರ್ಧಾತ್ಮಕ ಕಂಬಳಕ್ಕೆ ಬರ್ತದೆ. ನೇರ ಪ್ರಸಾರ ತೂಬನ ಹಂತಕ್ಕೆ ಬತ್ತಿ ಬೊಕ್ಕ ಕಂಬಳ ಭಾರಿ ಆತು ಮನ್ನಣೆ ಪಡೆಯಂಡು ಪ್ರಸಿದ್ಧಿ ಪಡೆಯಂಡು ಪ್ರತಿ ಒರಿಯಾಗಲ ಕಂಬಳ ಅಂದ್ಪಂಡ ಐನೂರ ತೂಡು ಮನ್ನ ಆಸಕ್ತಿ ಬೀಳೆತ್ತಂಡು. ಸರಿ ಸುಮಾರು 15 ಲಕ್ಷ ಜನ ನೇರ ಪ್ರಸಾರ ಕಂಬಳ ತೂಪಿರಿಂದಾಂಡ ಆ ಕಂಬಳದ ಪೊರ್ಲು ಆ ಪಾರ್ನ ಎರ್ಲಿನ ಸ್ಪೀಡ್ ಆ ಗಿಡಪ್ಪನ ಜವಣ್ಯರ್ನ ಚಾಕಚಕ್ಯತೆ ಇದ್ರ ಜೊತೆ ಆ ಎರ್ಲಿನೊಟ್ಟಿಗೂ ಆ ಸಾಂಕುನ ಪೊರ್ಲುನ ತುದಲ ಸಂತೋಷ ಪಡಬನಂಚಿನ ಭಾರಿ ಆತು ಜನ ಉಳ್ಳೇರು. ಸಂಪತ್ತು ಪಂಡ ದುಡ್ಡಿತ್ತನಾಡ ಮಾತ್ರ ಸಂಪತ್ತತ್ತೆ. ಕನಸುಗಳಿಲ್ಲದವನು ಸಂಪತ್ತನ್ನು ಗಳಿಸಲಾರ. ಯಾರ ಹತ್ರ ಕನಸುಗಳು ಇರ್ತೇವೋ ಅವನು ಸಂಪತ್ತಿನ ಮನುಷ್ಯ, ಸಂಪತ್ಭರಿತ ಮನುಷ್ಯ ಅಂತ ತಿಳ್ಕೊಬೋದು. ಬಹುಶಃ ಕಂಬಳದ ಎರ್ಲಿನಗಲಿ ಭಾರಿ ಮಲ್ಲ ಇಲ್ಲು ಕಟ್ಟ ದೀಪಾಯರು ಅಂದ ಕಿದೆಟ್ಟು ಆ 4 ಇರ್ಲೇನು ಭಾರಿ ಪೊರ್ಲುಡು ಸಾಂಕದ ಕಂಬಳ ಪಾಲ್ಪಡೆ ಓ ಹೌ ಬುಡುಪನಾಗ ದಾಲ ಆಕ್ಷೇಪ ಇದ್ದು ನನ್ನ ಬುಡುಪ ಅಂತ ಪಣದು 1 ಮಿನಿಟ್ ದಾಂಡ್ಲ ಬುಡೋಡು ನಿಗ್ಲು ಅಂದ ಬುಡ್ರ ಆಗಿನ್ನ ಬುಡುಪ ಅಂತ ಪನ್ನರ ಅಲ್ಲಿ ಅವೇ ಜನಣ ಪಡುಕ್ಕರೆ ರೆಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯರಿಗೆ ಮೂಡುಕ್ಕರೆ ನಾರಾಬಿ ಯುವರಾಜ್ ಜೈನರ 2ನೇ ನಂಬರ್ ತೆರಲಿಗೆ ಮುಡಾಯ್ದ ಕರುತ್ತ ನಾರಾವಿ ಯುವರಾಜ್ ಜೈನರ 2ನೇ ನಂಬರ್ ತೆರಲು 1292 1295.03. ಅಣ್ಣ ಬಲ ಬಲ ಸಾಲ ತಕ್ಕಲು ಬಲೆ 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 ಕೊಳಕ್ಕೆ ತಕ್ಕಲು ಬಲೆ ಕೊಳಕ್ಕೆ ಹೊತ್ತರು ಬಲೆ ಅಣ್ಣ ನಂದಲಕ್ಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ ತರಲ್ಲ ಹರೇಕಾಲ ಕಾಡಿಯಲ್ಲಿ ಕೂತು ಮಿಥುನ್ ನಿಯಮರಾಯ್ಕೆಲ್ಲ 1ನೇ ನಂಬರ್ ತರಲ್ಲ ಅಣ್ಣ ನಕಲ್ ಬರಡು ಬತ್ತೇರಾ ವೇಣೂರು ಗುಂಡ್ರಲ್ಲ ಕೊಳಕೆದಾಗಲಿ ಬತ್ತೇರಾ ಬರ್ತೀರಿ ಮತ್ತೆ ಬರೀಕ ನಂದಳಿಕೆದಾಗಲ ಹರೇಕಾಲದಾಗಲ ಬರಡು ವೇಣೂರು ಗುಂಡೂರಿ ಕೊಣಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ ನೆಲಪಟ್ಟಾಯ್ದ ಕರೆಕ್ಟ್. ಕೊಳಕೇರಿ ಹೊತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ ತೆರಲು ಮೂಡಾಯ್ದ ಕರೆಕ್ಟ್. ಮೂಡುಕರೆ ಕೊಳಕೇರಿ ಹೊತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ ತೆರಲಿಗೆ. ಪಡುಕರೆ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ ನೆರಲಿಗೆ. ಅಣ್ಣ ಬಲದ ಬಲ ಸಾಲದ ಬರೀಕ ಅಡ್ಡ ಬಲದ ಸಾಲದ ಕಲ್ತಾ ಇರೋದು ಬರಡು ನಾರಾವಿ ಯುವರಾಜ್ ಜೈನರ್ನ 1ನೇ ನಂಬರ್ ತೆರಲೋಡ ರೆಂಜಾಳ ಸಣ್ಣದ ಬಾಕ್ಯರ ನಿಮೇಶ್ ಮಹೇಶ್ ಪೂಜಾರ್ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರಲ್ಲ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ್ ದಾಸರ್ 2ನೇ ನಂಬರ್ ತೆರಲು ಬಲದ ಬಲ್ಲ ಈ ಸಾಲ ಬಿಡದು 1 ಸಾಲ ಮಾತ್ರ ಬಾಕಿ ಪುಣ್ಣು
ಆಯ್ತು ಬರೀಕ್ ನಕಲು ತಯಾರಾದ ಬರಡು ಅಡ್ಡಬಲಾಯ್ದ 2 ಸಾಲದ ಬಿರಿಕೆ ನಾವೆರ್ದ ಇಲ್ಲಿರ 4 ಸಾಲ ಐನ ಬಿರಿಕೆ ನಾವೆರ್ದ ಮಲ್ಲಿರ ಒಂಜಿ ಸಾಲ ಹಾ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟರ್ನ 2 ನಂಬರ್ ತೆರಲು ಮೂಡಾಯ್ದ ಕರೆಕ್ಟ್ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಚೈನೀರ್ನೆರಲು ಪಡ್ಡಾಯ್ದ ಕರೆಕ್ಟ್ ಸರಿ ಪಡುಕರೆ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನರ್ನರಿಗೆ ಮೂಡುಕರೆ ಕೊಳಕೆ ಉತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ 2 ನಂಬರ್ ದಿರ್ಲಿ ಅಣ್ಣ ಹರೇಕಳ ಕೈಡೆಯಲ್ಲಿ ಗೊತ್ತಾಗಲ್ಲ ನಂದಳಿಕೆ ತಗಲು ಎತ್ತ ಬ್ರೇಕ್ ನಕಲ್ ತಯಾರತ್ ಬರಡು ನಂದಳಿಕೆ ಬಿ ಹರೇಕಳ ಕೈಡೆಯಲ್ಲಿ ಗೊತ್ತಿಯೇ ಬಲ್ಲು ಕೊರಿಯರೆ ಕೊರ್ದಾನ್ ಕೊರ್ದಾನ್ ಇನಿ ನಮ್ಮನ ತುಳುನಾಡದ ಈ ಭಾಗದ ಕಂಬಳಾಡು ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯ್ದ ಪಲಾಯ್ಡು ಉತ್ತನಾಗಲಿ ಬೋಡುಂದ ಅಂಡ ನಮ್ಮ ಬೈಂದೂರು ಭಾಗದ ಆ ಭಟ್ಕಳದ ಜವಣೆರೆ ನಮ್ಮ ತೋಡಪ್ಪ ಖಂಡಿತ 21 ವರ್ಷದಾಗೆಲ್ಲ ಕನಪ್ಪಲಾಯ್ಡು ಉತ್ತರ ಬಹುಮಾನ ಪಡೆಯನಾಗಲಿಲ್ಲ ಹೊಸ ಜವಣೆರೆ ಅಡ್ಡಪಲಾಯ್ಡು ಉತ್ತರ ಬಹುಮಾನ ಪಡೆಯನಾಗಲಿಲ್ಲ ಒಂಜಿ ತರಬೇತಿ ಕೇಂದ್ರದ ಲೆಕ್ಕ ಆ ಬೈಂದೂರು ಭಾಗದ ಕಂಬಳಾಡು ಇರು ಗಿಡತ್ತದ ಬಹುಮಾನ ಪಡೆದು ನಮ್ಮನ ಕಂಬಳಲ್ಲ ಬಹುಮಾನ ಪಡೆಯನಾಗಲಿಲ್ಲ ಅಂದು ಬಲ್ಲುಡ್ ಗಿಡ ಬನಾಗಲಿಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗೆ ಇಪ್ಪು ಬೈಂದೂರು ವಿವೇಕ್ ಇಪ್ಪರೆಯಾವು ಮಂಜುನಾಥ್ ಗೌಡ್ರ ಇಪ್ಪರೆಯಾವು ಭಟ್ಕಳ ಹರೀಶರ್ ಇಪ್ಪರೆಯಾವು ಭಟ್ಕಳ ಶಂಕರ್ ಇಪ್ಪರೆಯಾವು ಪೂರ ಆ ಬಾಗಡಿತ್ತದೆ ಈ ಬಾಗಡ ಬತ್ತು ಗಿಡದ ಬಹುಮಾನ ಪಡೆಯನಾಗಲಿ ಖಂಡಿತ ಸುಧೀರ್ ದೇವಾಡಿಗೆ ತೆಕ್ಕಟ್ಟಿ ಪರೆಯಾವು ಭಾಸ್ಕರ್ ದೇವಾಡಿಗೆ ಇಪ್ಪರೆಯಾವು ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ ಇಪ್ಪರೆಯಾವು ಭಾರಿ ಆತ ಜನ ಬೈಂದೂರು ಮಹೇಶ್ ಪೂಜಾರ್ರೆ ಮುಗುಲ್ ಮಾತ ಅಂಚಿಡ್ದು ಬತ್ತ ಇಂಚಿನ ಕಂಬಳಡ್ಲ ಬಹುಮಾನ ಪಡೆಯನ ಯುವಕರು ಈ ಯುವಕರಿಗೆ ಅಲ್ಪದ ಕಂಬಳನಿ ಪ್ರೇರಣೆ ಖಂಡಿತ ಪಲಾಯ್ಡು ಉತ್ತು ನೈಟ್ ನಮ್ಮನಾಗಲಿ 21 ವರ್ಷದಾಗಲಿ ಪೋಡಿಯೊಂದು ಇಪ್ಪೇರು ಅಂಚಿದಾಗಲಿ 21 ವರ್ಷದ ಕ್ಯಾರಿ ಜನ ಬತ್ತ ನಿಶಾನೆ ನೀರ್ಬಾರ್ದು ಬಹುಮಾನ ಪಡೆಯನಾಗಲಿಲ್ಲ ಅಂಚ ದಪ್ಪಿ ಕಂಡು ಇರು ದತ್ತದ ಇರು ಗಿಡತ್ತದ ಅನುಭವ ಬೋಡ್ದಂಡ ಇತ್ತೆ ತೂಬೋಡ್ದಂಡ ಬೈಂದೂರು ಭಾಗ ಹೋಗ್ಬೋಡು ಉಳುಮೆ ಮಲ್ತದೆ ಇನ್ನಿಲ್ಲ ಕಿದಟಿರು ಸಾಂಗದ ಅಲ್ಪದ ಕಂಬಳದ ಭಾಗವಹಿಸಮ್ನಾಗಲಿಲ್ಲ ಅಲ್ಪದ ಕಂಬಳದ ಎಡ್ಡೆ ಬಹುಮಾನ ಪಡೆಯನೇ ಇರಲಿ ಇಂಚಿನ ಕಂಬಳಡ್ಲ ಬತ್ತ ಸ್ಪರ್ಧೆ ಮಲ್ತದೆ ಗೆಂದದನಾಗಿಲ್ಲ ಒಳ್ಳೆಯರು ಇಂಚಿನ ಇತ್ತಂದಲ್ಲ ಅಂಜಿ ಬಡಕಾಯಿ ಹಿಡ್ದು ಪತ್ತಿನ ನಮ್ಮನ ತೆನಕಾಯಿ ಮುಟ ಪಸರ್ತನಂತ ತುಳುನಾಡದ ತುಳು ಪಾತ್ರನ ಜನಕ್ಕಲು ಕಂಬಳನ ಭಾರಿಯಾತ್ ಪ್ರೀತಿಸದೆ ಭಾರಿ ಪೊರ್ಲುಡಿ ಇರಲಿ ಸಾಂಕದು ಕಂಬಳ ಕೂಟೋಡು ಪಾಲ್ಪಡೆಯನಾಗಲಿ ಸಮಯ ಪ್ರಜ್ಞೆ ನಂಜಿ ಬುಳೆಪಂಡ ನೆತ್ತಾತ್ ಪೊರ್ಲುದೊಂಜಿ ಕ್ರೀಡೆ ಓಲಾ ಹೆಜ್ಜಿ ಕೇರಳಕ್ಕೆ ಪೊಂಡ ಆ ಬೋರ್ಲಿನ ಮತ್ತು ಗಿಡ ಬೇರೆ ಬೋರ್ಲಿನ ಗಿಡ ಬಿಡೋಣ ಟೋಕನ್ ನಂಬರ್ ಕೊರ್ಪೇರು ನಂಬರ್ ಕೊರಿಬೇಕು ಇರಲಿ ಬೋರ್ಲಿಗೆ ನುಗ್ಗ ಕಟ್ಟದು ಬಿಡೋಡು ಅವು ಇತೇ ಮಿನಿಟ್ ಅಂದುಂಡು ಆ ಮಿನಿಟ್ ಇಟ್ಟು ಬಿಡೋಡು ಫೌಲ್ ಆಂಡ ಕುಡೋರ ಗಿಡ ಅವರುಂಡು 2 ಸರ್ತಿ ಅವಕಾಶ ಕೊರ್ಪೇರು ರೌಂಡ್ ಗಿಡ ಅವರ ನಮ್ಮಲ್ಲಿಗೆ ಸರ್ತ ಗಿಡ ಹರತ್ತೆ ರೌಂಡ್ ಒಂಜಿ 10 ಜನ ಬೆರಿ 10 ಗಿಡ ಒಲಿ ಒರಿ ಬಲ್ಲುಡು ಬತ್ತೊಂದು ಇಪ್ಪೇ ಬರೀ ಪಲಾಯ್ಡುಗಳು ಇಪ್ಪುವೆ ಸುತ್ತಡ ಗಿಡ ಒಂದು ಬರ್ಪೇರು ಇಂಚಿನ ಇತ್ತನ ಸಾಕು ಪ್ರಾಣಿಲ್ನ ಸ್ಪರ್ಧೆದ ಮಿತ್ತಿತನ ಪ್ರೀತಿ ಅವು ಮಲ್ಲ ಮಲಪ್ಪುರಂ ಜಿಲ್ಲೆಡು ಬೋರ್ಲೆನ ಒಂಜಿ ಓಟ ನಡಪುಂಡು
ಉತ್ತರ ಭಾಗ ಉಪೋಣದಂಡ ಆ ಒಂಟಿ ಬೋರಿದ ಕೊಂಬುಡು ಕೊಬ್ಬರಿ ಕಟ್ಟದ ಕೊಬ್ಬರಿ ದೆಪ್ಪನೆ ವಿಜೇತೆಯನ್ನು ಬನ್ನಂಚಿನ ಸ್ಪರ್ಧೆಲುಲ್ಲ ಬಿಡ್ಪೇರಾ ಇಜ್ಜಾದ ಅಂಚೆನಿ ಹುಕ್ಕೇರಿ ಭಾಗ ಉಪೋಂಡ ಎತ್ತಿನ ಬಂಡಿ ಓಟ ಅನ್ನೊಂಡು 5 ಕಿಲೋಮೀಟರ್ ಹೋದ 5 ಕಿಲೋಮೀಟರ್ ಪೀರ ಬರೋಡು ಆ ಸ್ಪರ್ಧೆಲ್ಲ ಲಕ್ಷ ಕಟ್ಲೆ ಬಹುಮಾನದ ಇದು ಸ್ಪರ್ಧೆಲುಲ್ಲ ಮಾತೈಪುನ ಇಂಚ ಬಂಡ ಕೃಷಿಕ ಬಂದಲು ತಾನು ಸಾಂಕಿನ ಆ ಬೋರ್ಲಿನ ಉಳುಮೆಗೆ ಉಪಯೋಗ ಮಲ್ಪನ ಜೊತೆ ಈ ಸ್ಪರ್ಧೆಲ್ಲ ಭಾಗವಹಿಸೋದು ಬಹುಮಾನ ಪಡೆಪನಾಗಲಿದ್ದಾರೆ ಒಲಿಂಪಿಕ್ಸ್ ಭಾಗವಹಿಸಾರ ಅವನಿತ್ತನಾಗಲಿ ಅದಿನ ಸ್ಪರ್ಧೆಗೆ ಬುಡಿತನ ಮೈದಾನ ಇದ್ದಂತೆ ಪ್ರಾಕ್ಟೀಸ್ ಮಲ್ಪರ ಆಂದನಾಗಲಿ ದಪ್ಪುನ ಕಂಡೊಡೆಯರು ಗಿಡದೊಂದು ಸ್ಪರ್ಧಾತ್ಮಕ ಯುಗೊಟ್ಟಿನಿ ಒಬ್ಬ ಓಟಗಾರ ಅದು ಗುರುತಿಸದು ಆ ಕಮ್ಮಳಡ ಪ್ರೀತಿಸದು ನಮ್ಮನ ಜಿಲ್ಲೆಡು ಒಬ್ಬ ಹೀರೋ ಅದು ಬೆಳಗದನಾಗಲಿ ಸುಮಾರು ಜನ ಒಳ್ಳೆಯರು ಅದೇ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ನರ್ಲು ಪಡ್ಡಾಯ್ದ ಕರೆಕ್ಟ್ ಕೊಳಕೇರಿ ಒತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರ 2ನೇ ನಂಬರ್ದಿರ್ಲು ಮುಡಾಯ್ದ ಕರೆಕ್ಟ್ ಬಲ್ಗಿತ್ ಕುರ್ದಾತನದ ಪಿರಬಲೆ ಹೊರ ಉಂಟದ್ದು ಪಿರಮಲ್ತಾನೆ ನನ್ನ 2 ಪಲ್ದಕ್ಕೆ ಒಟ್ಟು ಬಿಟ್ರನೇ ಬರ್ರ ಮನಸ್ಸು ಮಲ್ತಂದ 2 ಮಿನಿಟ್ದಲ್ಲೆಲ್ಲ ಬಿಡುವೇರು ಬಿಟ್ರ ಆಪನ್ ಅದಾ ತೀರ್ ಪಣ್ಣದಾಂಡ್ ಗುಡಿಯಲ್ಟೆ ಇದ್ದೆ ಬಲೆ 2 ಪಲ್ದಕ್ಕೆ ಒಟ್ಟು ಬಲೆ ಬಿಟ್ರನೇ ಬಲೆ ಎರ್ಲಣ್ಣ ಉಂತವರ ಪನ್ನಡೆ ಉಂತದ್ ಕೊರಡು 2 ಪಲ್ದಕ್ಕೆ ಒಂತ ಸಹಕಾರ ಕೊರಡು ಅಣ್ಣನ ಬಿಡ್ತ ಪಲ್ದಕ್ಕೆ ಬಲೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದಲ್ಲ ಹರೆಕಳ ಕಡಿಯಲ್ಲಿ ಗೊತ್ತ ಮೆತ್ತೋ ನಿಯಮ ರೈಕಲ 1 ನಂಬರ್ದಲ್ಲ ನಿಕಲ ಬಲೆ ಬಿಡ್ರನೆ ಪರಿತನ ನಂಜಿ ಬೇಗ ಬಿಡುಪ್ಪಾರು ಮಾತ್ರ ಇತಿಹಾಸ ಪ್ರಸಿದ್ಧ ಮುಲ್ಕಿ ಸೀಮೆ ಅರಸು ಕಂಬಳಗ ಇನ್ನಿತ ಬಯ್ಯದ ಬಹುಮಾನ ವಿತರಣೆ ಕಾರ್ಯಕ್ರಮಕ್ಕೆ ಅಧ್ಯಕ್ಷತರಾದ ಶ್ರೀ ಎಚ್ ಭಾಸ್ಕರ್ ಸಾಲಿಯನ್ ಹಳೆ ಅಂಗಡಿ ಆಡಳಿತ ನಿರ್ದೇಶಕರು ಹೋಟೆಲ್ ವುಡ್ ಸೈಡ್ ಮಂಗಳೂರು ಮೇರೆ ನಮ್ಮೊಟ್ಟುಗುಲೇರ ಮೇರೆನೆ ಮುಲ್ಕಿ ಸೀಮೆ ಅರಸು ಕಂಬಳದ ಪರವಾದ ಮೋಕೆನೆತ್ತುಕೊನ್ನುವ ಮೇರೆಗೆ ನಮ್ಮ ಮುಲ್ಕಿ ಸೀಮೆ ಅರಸು ಕಂಬಳದ ಗುರುಕರ್ ಲೈನ ಕಿರಣ್ ಶೆಟ್ರಿ ಶಾಲದ ಮಾನದಿಗೆ ಮಲ್ಪೊಡು ಬಣ್ಣದಕ್ಕೇನಂದಲ್ಲ ಬಲೆ ಅಡೆ ಗುಂತೋಡು ನಿಕಲು ಅಡೆ ಉಂತೋಡು ಸರಿಮಲ್ ತುತ್ತಲೆ ಕುಂತೋಡು ಇತ್ತ ಬಲೆ ಇತ್ತ ಉಂತವ್ರು ಪನ್ನಡೆಗೆ ಉಂತವ್ರು ಬಲೆ ಉಂತವ್ರು ಅಡೆಗೆ ಉಂತವ್ರು ನಡಪವರಜ್ಜಿ ಉಂತವ್ರು ಅಡ ಓಡೆ ಬೋರ್ಡ್ ಅಡಗೆ ಮತ್ತೊಂದು ಬಲ್ಲೆ ತಾಯಿ ಬರಿಕಾಂಡು ಹಲೋ ಓ ಅಗ್ಲಿತ್ತೆ ಓಡೆ ಕೂಡ ಅಡೆಕೊಂಡ ಬಿಜಾರೈತೆ ಇರ್ಲೇನ ಬೊಕ್ಕ ಅಡಗೆ ಬರ್ತದ್ದು ಬರಿಕಾಂಡು ಅಂತ ಅನ್ಕೊಂಡು ಅದೇ ಶುರುಕ್ಕೆ ಓಡೆ ಬೋರ್ಡ್ ಅಡಗೆ ಮತ್ತೊಂದು ಬರೋಡತಾ ಮೋಹನ್ ಕೋಟೆ ಅನ್ ರುಲ್ ಇರುತ್ತಲ್ಪ ಉಳ್ಳೇರು ಸಣ್ಮುಖಿ ರುಲ್ಲೇರ ಓ ಸಣ್ಮುಖ್ ಉಳ್ಳೇರುತ್ತಾ ಉಳ್ಳೇರು ಓಡಿರೋದಕ್ಕೆ ಭಾರಿ ಪ್ರಯತ್ನ ಮಲ್ದೇದಾರಲ್ಲ ಅಂದಂದು ಬಿಡ್ರಾಣಿ ಮುಲ್ಕಿ ಸೀಮೆ ಅರಸು ಕಂಬಳಗೆ
ಸುಮಾರು ಸಂಘ ಸಂಸ್ಥೆ ಪಡ್ಡಾಯ್ದಕ್ಕರೆ ವೇಣೂರು ಗುಂಡೂರಿ ಕೊಡಂಗಿ ಹರ್ಷಲತಾ ಶಾಂತರಾಜ್ ಜೈನರಿಗೆ ಮುಡಾಯ್ದಕ್ಕರೆ ಕೊಳಕೆರುವತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2 ನಂಬರ್ದಲ್ಲಿ ಮುಡಾಯ್ದಕ್ಕರ್ತ ಕೊಳಕೆರುವತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2ನೇ ನಂಬರ್ದಲ್ಲೂ 1191 1322 ಮುಲ್ಕಿಸೀಮೆ ಅರಸು ಕಮಲದ ಅಣಬಲೆ. ಪುರ್ಲು ಹರಕಳ ಕಾಡಿಯಲ್ಲಿ ಗೊತ್ತಾಗಲ್ಲ ಅಡ ಬಾರಿ ಪುಡ್ತರು ದುಃಖಲ್ಲಿ ಎತ್ತು ಬರೋದು ನೆಗ್ಲೆಗೆ ನನ್ನೆಲ್ಲ ಬತ್ತಿಜಾರು ಒಂದೇ ಬಾಲ್ದ ತೋಜಾರು ವ್ಯವಸ್ಥಿತ ಆವಡು ನಾನು ಸುಮಾರು ಜನತ ನಮಗೆ ಸಹಕಾರ ತೆಗೆದಂಡೆ ನನ್ನೆಲ್ಲ ಕೆದಗಲು. ಈ ಸರ್ತಿ ನಮ್ಮ ಪೆವಿಲಿಯನ್ ಅರೆಕಲ ಕಾಡಿಯಲ್ಲಿ ಗೊತ್ತಾಗಲ್ಲ. ಸುಮಾರು ಬನ್ನಿ, 40,000 ರೂಪಾಯಿ ವೆಚ್ಚದ ಪೇಂಟಿಂಗ್ ವ್ಯವಸ್ಥೆ ಮಾಡ್ತದೆ ಆಶಾ ಮಂಜುನಾಥ್ ಮೇರೆ ನಮಗೆ ಈ ವ್ಯವಸ್ಥೆ ಮಲ್ತು ಕೊಡ್ತಾರೆ ದಯದಿದಾರು ನಮ್ಮ ಕಂಬಳ ಕೂಟದ ಅಧ್ಯಕ್ಷರು ಕಿರಣ್ ಶೆಟ್ ಕೊಲ್ನಾಡ್ ಗೊತ್ತು ಮೇರೆಡ್ದೆ ಶಾಲು ಬೊಕ್ಕ ನೆನಪದ ಕಾಣಿಕೆ ಸ್ವೀಕಾರ ಮಲ್ಪಡ್ಕೊಂಡು ವಿನಂತಿ ಮಂತಂದಲ್ಲ ಬಹುಶಃ ಇರನ ಸಹಕಾರ ಒಂದು ಬಾರಿ ಮಲ್ಲ ಕಂಬಳದ ಸುರುತ್ತ ಕೆಲಸ ಆರಂಭ ಆನಾಗನೇ ಬರ್ತದೆ ಆರಂಭ ಧರ್ಮ ಚಾವಡ್ಡೆ ಪೆವಿಲಿಯನ್ಗೆ ಪೇಂಟದ ವ್ಯವಸ್ಥೆ ಮಲ್ತು ಕೊರ್ಪೆ ಬಂತೇರೆ ಅಂಚೆದೇನು ಕಂಪ್ಲೀಟ್ ಮಲ್ತು ಕೊಡ್ತೇವೆ ಇರೆಗೆ ಮುಲ್ಕಿ ಸೀಮೆ ಅರಮನೆ ತಬಕ ಸಮಿತಿದ ಪರವಾದ ಎಂಕ್ಲು ಅಭಿನಂದನೆ ಬಗ್ಗೆ ಧನ್ಯವಾದ ಸಮರ್ಪಣೆ ಮಲ್ತಂದಲ್ಲ ಒಂದು ಎಡ್ಡೆ ಕೆಲಸ ಮಲ್ಪನಾಗ ಕೈ ಜೋಡಿಸ ಮಸ್ತ್ ಜನ ಒಳ್ಳೆಯದು ಹಣ ಸಂಪತ್ತು ವೃದ್ಧಿಗೆ ಗುಣ ಸಂಪತ್ತು ಸಿದ್ಧಿಗೆ ಆ ಸಂಪತ್ತು ಸಿದ್ಧಿಸುವಂಥ ಗುಣ ಇರುತ್ತಲ್ಲ ಅವರಿಂದ ಇನ್ನೂ ಹಲವು ಕೊಡುಗೆಗಳು ಬರುತ್ತೆ ಒಳ್ಳೆ ಕೆಲಸ ಮಾಡುವಾಗ ಕೈ ಜೋಡಿಸುವಂಥ ಹಲವು ಮಂದಿ ಧನ ಸಹಾಯ ನೀಡುವವರು ನಮ್ಮ ಜೊತೆ ಇದ್ದಾರೆ ಕಂಬಳ ನಮ್ಮದು ಚೆನ್ನಾಗಾಗಬೇಕು ಭಾಗವಹಿಸುವ ಎಲ್ಲ ಕೋಣಗಳ ಸ್ಪರ್ಧೆಯನ್ನು ಚೆನ್ನಾಗಿ ನೋಡುವಂಥ ಅವಕಾಶ ನಮ್ಮೂರಿನವರಿಗೆ ಸಿಗಬೇಕು ಅನ್ನುವಂಥ ಅಪೇಕ್ಷೆಯಲ್ಲಿ ಒಳ್ಳೆಯ ವ್ಯವಸ್ಥೆಯನ್ನು ಮಾಡಿಕೊಟ್ಟಂಥ ತುಂಬ ಜನ ಯುವಕರು ನಮ್ಮೊಂದಿಗಿದ್ದಾರೆ. ಹಲೋ ಏರ್ ಬತ್ತೀರಿ ಹರೇಕಳ ಕಾಡಿಯಲ್ಲಿ ಗೊತ್ತಾಗಲ್ಲ ನನಗೆ ಕೂಡಲೇ ಬರಡು ಬರ್ತಾರಾ ಆಯ್ತಾ ಬರೀ ಅಡ್ಡಪಲ್ಲದ ಸಾಲದ ಕೊಲ್ತಾ ಇರೋದು ಬರಡು ನಾರಾವಿ ಯುವರಾಜ್ ಚೈನರ್ನ ವಂಜನೆ ಬರ್ದಾಗಲ ಗೊಂಜಾಳ ಸಣ್ಣದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರ್ರಗಲ ನೆಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಟ್ರಗಲ ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತ ಸರ್ ರಡ್ಡ ನಂಬರ್ದಲ್ಲ ಬರೋಡಾಗಲಿ ಹಾಕ್ಲತ್ತಾ ಇರೋದು ಬರಡು ಏನು ವಾದ್ಯ ಉರುಪು ಅರಂಜಿ ಒಂಜಿ ಉರುಪುಲೆ ಭಾರಿ ಪುರ್ಲುದ ಪದ್ಯಾವಳು ಬೈಯಡು ಒಂಜಿ ತಂಪು ಗಾಳಿ ಸಮುದ್ರದ ಬರಿಡು ತಂಪು ಗಾಳಿ ಬೀಜಿ ಲೆಕ್ಕ ಸಮುದ್ರದ ಬರಿತ ಗಾಳಿ ಜೊತೆ ಬೋಬನಾಗಲಿ ಹಲವು ಜನ ಇಬ್ಬರು ಸಮುದ್ರದ ಪೊಯ್ಯದ ಮೇಲ್ದ ಪಾರ್ದು ಬಕ್ಕರ ದೂರ ಬೂರ್ನಂಚಿನ ಜವಣೆ ಇರುತ್ತೇರ್ದು ಅಥ್ಲೆಟ್ ನಗಲಿಗೆ ಆ ಪೊಯ್ಯಡ್ ಬಲ್ತಂಡ ಆ ಬಕ್ಕರ ದೂರ ಬೂರುಣಂಚಿನ ನಂಬಿಕೆ ಕಾರ್ ಪೂರ ಟೈಸ್ ಪೂರ ಗಟ್ಟಿ ಆಪಣ ಆ ತಂಪು ಗಾಳಿದ ಪೊರ್ತು ಕೊಂಚ ಪದ್ಯ ಬರಸಲೆ ಅಣ್ಣ ಬರ್ತಾರ ಹರೇಕಳ ಕಾಡಲ್ಲಿ ಗೊತ್ತಾಗಲ್ಲ ಬಲೆ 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 ಒಂದು ಬೀಚ್ ಇಡು ವಾಕಿಂಗ್ ಹೋಗೋಣ ಅಣ್ಣ ಬರ್ತಾರಣ್ಣ
ಹರಕಳ ಕಡೆ ಗೊತ್ತು ಬಲೆ ಬಲೆ ಬರ್ತೀರಾ? ಅಣ್ಣ ಬಲೆ ಕರಕಲ್ಲ ಬಲೆ ಪಿಂಕಿ ಅರೇಂಜರ್ಸ್ ದಯದಿದ್ದು ಫೆಡ್ಲೈಟ್ ವ್ಯವಸ್ಥೆ ಮಾಡ್ಕೊಡು, ಫ್ಲೈಟ್ ಪಾರ್ಟ್ ವ್ಯವಸ್ಥೆ ಮಾಡ್ಕೊಡು. ಪಿಂಕಿ ಅರೇಂಜರ್ಸ್ ಡೀಸೆಲ್ ಪಾರ್ಟ್ ಮತ್ತೆ ರೆಡಿಮೇಡ್ ಪ್ಲೇ ಎಲ್ಲ ಬಹುಪೂರ್ಣ ಮನೆ ಕಮ್ಮ ಮುಗಿಪ ಗ್ಯಾರಂಟಿ ಒಪ್ಪ ಜಾರ ಬುಜಿನ ಲೈಟ್ ಲೆಕ್ಕ ಮಾಡಿ ದುಮ್ಮು ಏತ್ ಬಂದಾನಲ್ಲ ದಾದ ಕತೆ ಅಂತ ಬಂದ ನಂಗೆ ಕರೆಕ್ಟ್ ಬರಲ್ಲ ಇದು ಹೊರ್ತು ಬೋಡ ದಾದ ರಾಜೇಶರ ಐಕಳ ಕಾಂತವಾರ ಬುಧವಾರ ಕಂಬಳದ ಉಪಾಧ್ಯಕ್ಷರು ಅವೇ ರೀತಿ ಕ್ರಿಕೆಟ್ದ ಕಮೆಂಟೇಟರ್ ಎಲ್ಲರ ಒಟ್ಟು ಎಂಕ್ಲು ಕಮೆಂಟೇಟರ್ ಬಂದಿದ್ದ ನಮ್ಮೊಟ್ಟಿಗೆ ವೇದಿಕೆಗಳ ಮೇಲೆ ಕಂಬಳ ಮುಲ್ಕಿಸೀಮೆ ಅರಸು ಕಂಬಳದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಮೇರೆ ಕಿರಣ್ ಶೆಟ್ಟರ್ ಮೇರೆ ಶಾಲದ ಮಾನದಿಗೆ ಮಲ್ಪಡು ಪಣದ ವಿನಂತಿ ಮಲ್ತೊಂದಲ್ಲ. ಹಾಂ ನೀ ಕಮೆಂಟ್ರಿ ಪನ್ಪೇರಟ ಬನ್ನಡ ನೀ ಸಿಕ್ಸರ್ ಹಾಕು ಇಂಚಾನ್ ಉರಿಯೆರಡು ಒಂಜಿ ನಮ್ಮದು ವಿದ್ವತ್ ಇಪ್ಪಡು ಮಾಂತೆರಡ್ಲ ಒಂಜೇ ವಿದ್ವತ್ ಇತ್ತನ ಬಂಗ ഒരു കൽപ്പന ഒരു ക്രിക്കറ്റ് കൽപ്പന ಬಹುಶಃ ನಮ್ಮ ಇಂಡಿಯಾದ ಅತ್ಯಂತ ಹೆಚ್ಚು ಸೆಂಚುರಿ ಹಾಕಿನ ಸಚಿನ್ ತೆಂಡೂಲ್ಕರ್ SLC ಮಾರ್ಕೆಟ್ ಫೈಲ್ ಕ್ರಿಕೆಟ್ ಬುಕ್ ಕೂಡ 105 ಸೆಂಚುರಿ ಹಾಕಿದ್ದಾರೆ. ಮಹಾರಾಷ್ಟ್ರದ 10ನೇ ಕ್ಲಾಸ್ದ ತರಗತಿದ ಪಾಠಲ್ಲ ತೆಂಡೂಲ್ಕರ್ನ ಒಂಜಿ ಕತೆ ಉಂಟು ಅಂಚ ಬದನೆ ಪುಸ್ತಕನು ಓದಿನಾಗಲೇ ಮಾರ್ಕಡ್ ಹುಷಾರಿಪ್ಪೇರೆ ನನ್ನ ಗೊಬ್ಬುನಾಗಲೂ ತೆಂಡೂಲ್ಕರ್ ಲೆಕ್ಕನಾಗೆಲ್ಲ ಹುಷಾರಿತ್ತಾರೆ. ಒರಿಯೆರಡು ಒಂಜಿ ನಮ್ಮಂದ ವಿದ್ವತ್ತಲಿಪ್ಪುವ ಕಂಬಳದ ಓಟಗಾರೆ 3ನೇ ಕ್ಲಾಸ್ ಕಲ್ದನಂಚಿನ ನಕ್ರೆ ಜಯಕರ್ ಮಡಿವಾಳ್ರು ಕಂಬಳ ಕ್ಷೇತ್ರದ ಭಾರಿ ಆತು ಬುಧರ ಮಲ್ತ ಬಹುಮಾನ ಪಡೆಯಿನಾರು. ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಇಲ್ಲ ಪಡೆತನಾರು.
ಶಾಲೆಗೆ ಮಾತ್ರ ಪೋತನ ಮೂಜಿನ ಕ್ಲಾಸ್ ಮಾತ್ರ ಅಂದೆ ಆರೇ ಪಂತನ ಇನ್ನು ಕೇಂದ್ರನೇ ನೆನಪು ಇನಿ ಗಿಡಪು ನಗಲಿಗೆದಲ್ಲ ಮಾದರಿ ಬೋರ್ಡ್ ನಂಡ ವಿಜಯಕರ್ ಮಡಿವಾಳೆರಲ್ಲ ಬಾರ್ಯಾತ್ ತರಬೇತಿ ದಿತನಂಚಿನ ವಿಚಾರಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರು ಅಡ್ಡನ್ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಹರಕಳ ಕೈಡಿಯಲ್ಲಿ ಗೊತ್ತ ಮಿಥುನ್ ಯಮರೈಕಲ್ಲ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ಲ ಒಂಜನೇ ನಂಬರ್ದ ಬಲದ ಮಲ್ಲಿರ್ಲಿಗೆ ಮೂಡಾಯ್ದ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲಿರ್ಲಿಗೆ ನಂದಲಿಕ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ಲ ಒಂಜನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಒಂಜಿ ಪಾಲ್ ದಾಖಲೆ ಬಲ್ಲ ಗಿಚ್ಚದ ಕೊರ್ದಾತನು ಬೊಕ್ಕೊಂಜಿ ಪಾಲ್ ದಾಖಲೆ ಪಾಲ್ ದಾಖಲೆ ಗಿಚ್ಚದ ಕೊರ್ರ ಒಂದು ಉಳ್ಳಿರು ಸಂದರ್ಭ ಅಂತಾನ ಮತ್ತೆ ಬಿರಿಕ್ ಅಡ್ಡ ಬಲೆದ ಸಾಲು ನಾರಾಯಿ ಯುವರಾಜ್ ಜೈನ್ ಒಂಜ ನಮ್ಮದೆಲ್ಲ ರಂಜಾಲ ಸಣದ ಬಾಕ್ಯಾರು ನಿಮೀಶ್ ಮಹೇಶ್ ಪೂಜಾರನೆಲ್ಲ ನೆಟಬರಪಾಡಿ ಸುರೇಶ್ ಕೋಟೆನೆಲ್ಲ ವಿಟ್ಲ ಕುನ್ನಡ್ಕ ಮರವಾಳ ಜಯಂತ್ ದಾಸ್ ಶರಣ 2ನೇ ನಂಬರ್ದೆಲ್ಲ ಸರಿ ಆಯ್ತಾ ಬಿರಿಕ್ ನಾವೆರ್ದ ಇಲ್ಲಿ ಎಲ್ಲಿ ಸಾಲು ನಾವೆರ್ದ ಇಲ್ಲಿ 4 ಸಾಲದ ಬಿರಿಕ್ ನಾವೆರ್ದ ಮಲ್ಲಿರ್ಲಿನ ಒಂದು ಸಾಲು 2ನೇ ಸಾಲದಾಗ್ಲಿ ಸುರುಕು ಬರೋಡು ಅಂದಂದು ಬೋಳದ ಗುತ್ತುಲ ಕಕ್ಕೆ ಪದ ಪೆರಿಂಗಲ್ಲ ಪೆರಿಂಗಲ್ದಾಗ್ಲ ಬರೋಡು ಆ ನಟಬಾಯ್ದಕ್ಲಿ ನಾರಾವಿ ಯುವರಾಜ್ ಜನ ನಮ್ಮದಿಲ್ಲ ರಂಜಾಲ ಸಣದ ಬಾಕ್ಯಾರು ನಿಮೀಶ್ ಮಹೇಶ್ ಪೂಜಾರನಿಲ್ಲ ನೆಟ್ಟೆ ಬರಪಾಡಿ ಸುರೇಶ್ ಕೋಟಿ ಹಂಡಲ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ್ ದಾಸೇರನ 2ನೇ ನಂಬರ್ದಿರಲ್ಲ ಆತಾ ನಂದಳಿಕೆ ಶ್ರೀಕಾಂತ ಭಟ್ರು 2ನೇ ನಂಬರ್ದಿರಲು ಮೂಡಾಯ್ದೆ ಕರೆಕ್ಟ್ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ಲ ಒಂಜಿನ ನಂಬರ್ದಿರಲು ಪಡ್ಡಾಯ್ದೆ ಕರೆಕ್ಟ್ ಮುಲ್ಕಿ ಸೀಮಿತ ಜೋಡುಕರೆ ಕಂಬಳಗು ಹಳೆಂಗಡಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಚಂದ್ರಿಕಾ ಪ್ರವೀಣ್ ನಮ್ಮಟ್ಟುಗುಲರು ಮೇರೆ ವೇದಿಕೆ ಬರಡುವ ವಿನಂತಿ ಮಾಡ್ತಂದಲ್ಲ ಅವೇ ರೀತಿ ಹಳೆಂಗಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ನಾಗರಾಜ್ ಸರಿ ಸಮಯ ಪ್ರಾರಂಭ ನೋಡಿ ಸರ್ ಜೋಕುಲು ಒಂಚೂರು ನಿಗ್ಲಿ ಬ್ಯಾರಿಕೇಡ್ ದಂಬೆ ಬೋಪರಣ್ಣ ಪೊಂಜೌಲ ನಿಗಿಲುತ್ತಲೇ ಬಲ್ಲ ತೊಂದರೆ ಅಜ್ಜಿ ನಿಗ್ಲೆ ಜೋಕುಲು ಇರ್ಲಲ್ಲ ಪಾರ್ ಬರ್ನಾಗ ಒಂಚೂರು ಜೋರು ದರಡ್ಡಿ ಇರ್ಲಿಲ್ಲ ನೆಟ್ ಅಂದ ಅಂದ ಇದು ಹಿಂದಿದಾರಾ ಓಕೆ ಜೋಡು ಅಂತ ರಬ್ಬರ್ ಮಾತ ಪಾಡೋನಿ ಸರಿಟೆ ಬತ್ತನ್ನ ಪಾರ್ರ ಅಂದೆ ಪೊಯ್ಯಡೆ ಕರೆಕ್ಟ್ ಬೆಲ್ಟ್ ಬರೀಜಿನ ಜೋಡು ಮೂಲೆ ಜೋಡು ದಾಸಿ ಹಿಡೀರಿ ಪಾರ್ನ ಎಲ್ಲ ಮಲ್ತಾಟ ಇರ್ಲೊಂಚೂರು ಜೋರು ಮಲ್ಲ ಒಂದ ಅಂಚ ಬಾಕಿ ಸಾಲ ತೊಂದರೆ ಇದು ಗಟ್ಟಿ ಜವಣಿ ಪಾರ ತೊಂದರೆ ಅಂತೆ ನಂದಳಿಕೆ ಶ್ರೀಕಾಂತ ಭಟ್ರು 2ನೇ ನಂಬರ್ದಿರ್ಲು ಮೂಡಾಯ್ದ ಕರೆಕ್ಟ್ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ಲ ಒಂಜಿನ ನಂಬರ್ದಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ಕಂಬಳಂದು ಬಂಡ ಅಂಚ ನಿಮ್ಮ ದಂಡದ ಬರಿಯಲ್ಲ ಪಾರ್ದು ಬರೋಂದಿತ್ತೇರು ಇರ್ಲು ಇರ್ನನ ಅಣ್ಣ ನಮನ ತೂಬುನ ಬರಿತ ಕರೆತಿರ್ಲು ಪಾಸ್ ಆವಡು ನನ್ನ ಉಮೇದಿ ಜನಕ್ಲೆಡ್ ಅಂಚ ಇತ್ತದು ಬಜೆ ಉಳಿದ ಕಂಬಳಡು ಒಂಜಿ ಕರೆತ ಬಗ್ಗೆ ಜನಕ್ಕಳು ಜಾಸ್ತಿ ಇಪ್ಪ ಒಂಜಿ ಕರೆತ ಸೈಡ್ ಜನ ಕಮ್ಮಿ ಇಪ್ಪ ಕೆಲವು ಸಲ ಬೊಬ್ಬೆಡೆ ಇರ್ಲು ಪಾಸ್ ಆತನಲ್ಲ ಉಂಡ ಬಿಡ್ಪೇರ ನಾಯರ್ ದೇತೊಂದು 10 ಬಕ್ಕರ್ ಬರ್ನಾಗ ನಾಯರ್ ಪೋತನು ಫೈನಲ್ ದ ಸಾಲ್ಡ್ ನಾಯರ್ ಬುಡ್ದುಲ ಮೇಡ್ಲ್ ಹಾಕಿದ್ರೆ ನಿದರ್ಶನ ಉಂಟು ಬಲಿ ಬಲಿ ಅವರಿಗೆ ಒಂಚೂರು ಧೈರ್ಯ ಉಂಡು ನಾನು ಆ ಮಹಿಳೆ
ಅಲ್ಪಡ್ದು ಒಂಚೂರು ಅರಿವು ಆಯ್ತು ಬೇಲ್ದ ಪಿದೆ ಹೊರಟೆಡ್ಡೆ ಇರ್ಲು ಬಾರ್ ಬರ್ತಾರೆ ಸೀದಾ ಅಡೆಗೆ ಬರ್ನು ಅಕ್ಕ ನೀವು ಅಲ್ಲಿ ಕೋಣಗಳಲ್ಲಿ ಬರ್ತವೆ ಬಂದರೆ ಅಲ್ಲಿಗೆ ಬರೋದು ನೀವು ಬ್ಯಾರಿಕೇಡ್ನ ಹಿಂದ್ಗಡೆ ಹೋಗಿ ಕಮಲ ನೋಡಿದರೆ ಒಳ್ಳೆಯದು. ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರಲು ಮೂಡಾಯ್ದೆ ಕರೆಕ್ಟ್. ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದಿರಲು ಪಡ್ಡಾಯ್ದೆ ಕರೆಕ್ಟ್. ಇತ್ತೆ ಬುಡುಬನ ಹಂತವು ಬರಡು ಮನಸ್ಸು ಮಲ್ತನ ಇನ್ನು ಬೇಗ ಬುಡೋಲಿ. ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರಲು ಮೂಡಾಯ್ದೆ ಕರೆಕ್ಟ್. ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 1ನೇ ನಂಬರ್ದಿರಲು ಪಡ್ಡಾಯ್ದೆ ಕರೆಕ್ಟ್. ರಡ್ಡು ಪದಕಲ ಬುಡ್ಡನ ಜಾಗ್ರತೆ ಮಂತನು ಬಲಿ. ಹಳೆಂಗಡಿ ಗ್ರಾಮ ಪಂಚಾಯತ ಒತ್ತು ಗುರ್ಕಾರ್ಲು ಚಂದ್ರಿಕಾ ಪ್ರವೀಣ್ ಮೇರೆಗೆ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಪರವಾದ ಗುರ್ಕಾರ್ಲು ಸಾಲದ ಮಾನದಿಗೆ ಮಲ್ಪಡ್ಕೊಂಡು ವಿನಂತಿ ಮಲ್ತಂದಲ್ಲ. ಅವೇ ರೀತಿ ಹಳೆಂಗಡಿ ಗ್ರಾಮ ಪಂಚಾಯತ ಸದಸ್ಯರು ನಾಗರಾಜ್ ಮೇರಲ ನಮ್ಮೊಟ್ಟಿಗೆ ಲೇರ ಮೇರೆಗ್ಲ ಕಂಬಳದ ಗುರ್ಕಾರ್ಲು ಶಾಲದ ಮಾನದಿಗೆ ಮಲ್ಪಡ್ಕೊಂಡು ವಿನಂತಿ ಮಲ್ತಂದಲ್ಲ. ಅಲ್ವಾ ಪಿರಬಲಿ ವಾ ಮುಡಾಯ್ದಕ್ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನಿರಲಿ ಪಡ್ಡಾಯ್ದಕ್ಕರೆ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 1ನೇ ನಂಬರ್ದಿರಲಿ. ಮೂಡುಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರಲಿಗೆ ಪಡುಕರೆ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 1ನೇ ನಂಬರ್ದಿರಲಿ. ರಡ್ಡು ಪದಕಲು ಉಂಟು ರಡ್ಡು ಪದಕಲು ಸಾಕರ ಕೊರಡು ಕೊರಡೆ ಕೊಲ್ಲಾಪದಿಂದ ಅದನ್ನು ಪರಡು ಅಂದು ಹೊರ್ತು ಮಲ್ಪುಂದಾಯೆ ಸಮ ಕೈಟು ಉತ್ತಗ ಮೂಡುಕರೆ ನಂದಳಿಕೆದಾಗಲಿ ಪಡುಕರೆ ಹರೆಕಳ ಕೈಡಿಯಲ್ಲಿ ಗುತ್ತದಾಗಲಿ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರಲು ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 1ನೇ ನಂಬರ್ದಿರಲು ಅದ ಇದು ಬೇರೆ ಅಡ್ಡ ಬೆಳೆದ 2 ಸಾಲದಕ್ಕಲಿ ಬರೋಡು ನಾರಾವಿ ದಕ್ಕಲ ರಂಜಾಲ ಸಾನದ ಬಾಕ್ಯರ ದಕ್ಕಲೆ ನಿಟ ಬೆರಪಾಡಿ ವಿಟ್ಲ ಕುಂಡಡ್ಕ ಮರೋರ ದಕ್ಕಲೆ ಹಾಂ ತೆಬುಡು ಪೆರಡತೆ ತೆಬುಡ್ನ ಚಾನ್ಸಸ್ ಉಂಟು ಬುಟಾಣಿ
ಬಲಿ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಮಲದ ನಮ್ಮೊಟ್ಟಿಗೂ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ತೋಕೂರ್ನೆ ಆಡಳಿತ ಸಮಿತಿದ ಸದಸ್ಯರಾದ ಸವಿತಾ ಶರತ್ ಬೆಳ್ಳೆಯರ್ ನಮ್ಮೊಟ್ಟಿಗೆ ಮೆರೆಗ್ಲ ಮೊಕ್ಕೆಡೆದಕ್ಕೊಂದು ಮೆರೆಗೆ ಶಾಲದ ಮಾನದಿಗೆ ಮಲ್ಪಡ್ಬಂದು ಗುರುಕರಳಕ್ಕೆ ಏನೊಂದಿಲ್ಲ ಸಮಯ ಮುಗಿದು ಬರ್ತೊಂದುಂಡು రెడ్డ పద్దకల సాకార కరుడు రెడ్డ పద్దకల బుడన్న బరుడు ಹಲೋ ఓ ದಾದ ಕತೆ ಕತೆ ಓ ఎక్కడ ಗೊತ್ತುಂಡೆ ಅವಂದು ಅಣ್ಣ ಪಿಂಕಿ ಅರೇಂಜ್ ಹೆಸರ್ದಾರು ಡೀಸೆಲ್ ಟ್ಯಾಂಕಿ ಫುಲ್ ಮಲ್ತದು ಪುಲ್ಲಿಕೆಲ್ 4 ಗಂಟೆ ಮುಟ್ಟ ಬತ್ತುಂಡೆ ಅವು ಬೊಕ್ಕ ಕತ್ತಲೆಲ್ಲ ಗಿಡ ಅವನು ಪುಲ್ಲಿಕೆಲನ ಆತ ಬರ್ತು ಬೋಡ ಬೋಡ ಅಂಡ ಪನರಾವ್ ಜೇತ್ ಬೋಡ ಬಂದವು ಆತ ಸಮಯ ನಮ್ಮನ ಕಾಪುಜಿ ಸಮಯ ಅಲ್ಲ ಬ್ಯಾಂಕ್ದ ಬಡ್ಡಿ ಇಲ್ಲ ನಮ್ಮನ ಕಾಪು ನಿಜ ಬಾಡೊಂದೇ ಬೇರೆ ಒಂದು ನಮ್ಮ ಏಪ ಮುಟ್ಟ ಕಟ್ಟುವನ ಆನಿ ಮುಟ್ಟ ಬಡ್ಡಿ ಪೂರೊಂದೇ ಇಪ್ಪುಡು ಖಂಡಿತ ಬೊಲ್ಪ 10 ಗಂಟೆಗೆ ಬ್ಯಾಂಕ್ ಓಪನ್ ಆಗ್ಬೋದು ಕಟ್ಟಿ ಅಟ್ಟಲ್ಲ ಆನಿದ ಬಡ್ಡಿ ಪೂರ್ದಾನಿ ಬಲಿ ಬಲಿ రెడ్డ పద్దకల ಬಲಿ ಮೂಡಕ್ಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಅಡ್ಡ ನಂಬರ್ ತೆರಲಿಗೆ ಪಡುಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ ಒಂಜಿ ನಂಬರ್ ತೆರಲಿಗೆ ಬಲಿ ಬಿಟ್ರೆ ಆಪುಂಡೈತೆ ಬಿಟ್ರೆ ಬರೋಡು ಬಲಿ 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 ದಯವಿಟ್ಟಲ್ಲಿ ಫ್ಲ್ಯಾಶ್ ಹೊಡಿಬೇಡಿ ಮೊಬೈಲ್ ಇದು ಹಾಂ ನಿಮ್ಮ ಮೊಬೈಲ್ ನಿಮ್ಮ ಕೈಯಲ್ಲಿ ಇರಬೇಕು ಅಂತ ಇದ್ದರೆ ತಗೊಂಡು ಬಂದ ಮೊಬೈಲ್ ವಾಪಸ್ ಮನೆಗೆ ತಗೊಂಡು ಹೋಗಬೇಕು ಅಂತ ಮನಸ್ಸಿದ್ರೆ ಯಾರು ಫ್ಲ್ಯಾಶ್ ಲೈಟ್ ಹಾಕಬೇಡಿ. ಬಲಿ ಬಲಿ రెడ్డ పద్దకల బుడని ಬಲಿ ಎಲ್ಲನೇ ಬಲಿ ಹಲೋ ಸಂದರ್ಭ ಹಾಂ ನಾವಿರ್ದ ಬಲ್ಲುದ ಮಲ್ಲಿನ ಸಾಲದ ಬಿರಿಕೆ ಅಡ್ಡಪಲದ ನಾನು 2 ಸಾಲು ಒಂದು ಐತ ಬಿರಿಕಿ ನಾಡಿದ ಇಲ್ಲಿ ಸಾಲು ಐತ ಬಿರಿಕ್ ನಾವಿರ್ದ ಮಲ್ಲಿನ ಒಂಜಿ ಸಾಲು ಐತ ಬಿರಿಕ್ ಬಲ್ಲುದ ಎಲ್ಲಿರಲಿನ ಒಂಜಿ ಸಾಲು ಅಂದೆ
ಮೂಡುಬಿದ್ರಿ ಹೊಸ ಬೆಟ್ಟಲ ಮಾಳಕಲ್ಲಿ ಇರ್ತಗಲ ಬರಡು ನಂದಲಿಕ ಶ್ರೀಕಾಂತ ಭಟ್ರ ರಡ ನಂಬರ್ದೆಲ್ಲ ಮೂಡದ ಕ್ರೆಟ್ ಪಡ್ಡಾಯ್ದ ಕ್ರೆಟ್ ಅರೆಕ್ಕಳ ಕಡಿಯಲು ಗೊತ್ತು ಮಿಥುನ್ ಹೆಂಬ್ರೆಕ್ಕಳ ಒಂಜಿ ನಂಬರ್ದೆರ್ಲು ರಡ್ಡ ಪದಕ್ಲ ಉಂತಲನ್ನ ರಡ್ಡ ಪದಕ್ಲ ಸಾಕಾರ ಕೊರಲು ಭಲೆ ಅక్కడ ಉಂಟದೆ ರೀ ಭಲೆ ಹಾ ಸಂದರ್ಭ ಹಲೋ ಓ ಬುಡ್ಪೇರ ಲಕ್ಷಣ ಉಂಡು ಬುಡ್ಪನ ಲಕ್ಷಣ ಉಂಡಾ ಮನಿ ಪೊಡ್ಡಿ ಗೊತ್ತಾರವಲ್ಲಿ ಏರೆಗಿಲ್ಲ ಗುಡ್ಡ ಆಯ್ಕೊನಿ ಗೊತ್ತಾವ రెడ్ పాల దక్కల ఉంతలే బ్యాగ్ ఉంతు జనేర్లు ಪಿಂಕಿ రెడ్ పాల దక్కల ఉంటావు ಅಪ್ಪಣ್ಣ ಲೈಟ್ ಬತ್ತಲ್ಲೇ ನಾನು ಲೈಟ್ పాల దక్కల బలి ನನ್ನ ಮಗು ಲೈಟ್ ಬತ್ತ ಅಂದೆ ಬುಡು ಬುಜಿಂದಲ್ಲ ಅಂಚೆ ಹಟ್ಟೋಟು ಉಲ್ಲೆ ಇರ್ತಾನೆ ಪೊತ್ತಾಯ ಕಾಣಲ್ಲ ಬುಡು ಪೇರದಕ್ಕು ಹಾ ಅಂದ ಬಲಿ ಬಲಿ ಬಲಿ
ಮೂಡೈದಕರ ನನ್ನಲಿಕ್ಕೆ ತಗಲಿ ಪಡ್ಡೈದಕರಿಗೆ ಹರಕಳ ಕೈಡಿಯಲ್ಲಿ ಗೊತ್ತಾಗಲಿ ಇದು ಬೆರಿಗೆ ಅಡ್ಡಬಲದ 2 ಸಾಲು ಇದು ಬೆರಿಗೆ ನಾವೆರದ ಇಲ್ಲಿರ 4 ಸಾಲು ಇದು ಬೆರಿಗೆ ನಾವೆರದ ಮಲ್ಲರ 1 ಸಾಲು ಇದು ಬೆರಿಗೆ ಬಲ್ಲುದ ಇಲ್ಲಿರ ಸಾಲು ಸಾಲು ಮೂಡುಬಿದ್ರಿ ಹೊಸಬೆಟ್ಟದಾಗಲ ಮಾಳಕಲ್ಲಿರದಾಗಲ ಸೃತ ಸಾಲಿಗೆ ತಯಾರಾವಡು ಮಾಳಕಲ್ಲಿರಿ ಬರ್ಕ್ಷರ್ ಕ್ಷೇತ್ರಲ್ಲ ಮೂಡುಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲೆರ್ಲ ಸರಿಯಾದ ಲೈಟ್ ಬತ್ತಡ ಕೋಡೆ ಬತ್ತದನಾಗಲಿ ಕೋಡೆದ ರಾತ್ರಿದ ಲೈಟ್ದ ಸ್ಪರ್ಧೆಯಲ್ಲಿ ತೋರ ತೆಗೆದನು ಇನಿ ಬಹುದನಾಗ್ಲಾಗಲ ಇನಿ ಲೈಟ್ದ ಸ್ಪರ್ಧೆಯನ್ನು ತೋರ ತಿಕ್ಕಲೆ ಕಾಬನು ತಡ ಆಪುನು ಬೇತ ತಡ ಮಲ್ಪುನು ಬೇತ ಒಂದು ತಡ ಮಲ್ಪುನು ತಡ ಆಪುನತ್ ಓ ಅಡ್ಡಬಲ ಇದ ಹೊತ್ತನತ ಅಂದು ನೆತ್ತ ಬೆರಿಕ ಒಯ್ಲೆತ್ತನತೆ ಅಲ್ಲೇ ಅಡ್ಡಬಲದಾಗ್ಲಿ ಭತ್ತ ಆತನ್ಗೆ ಅವಳು ಬರ್ಡು ಅಂದು ಬತ್ತರಿ ಮೂಲ ಭತ್ತ ಬಂದಿರಿ ಈ ಸಾಲು ಬುಡಿ ಉಲ್ಲ ಅಡ್ಡಬಲದ ಸಾಲೆ ಅಂದ್ ಸಾಲೆ ಅಂದಾಗ್ಲೇ ಗೊತ್ತಿಜ್ಜಿ ಮೂಲ ಅಂಚ ಎಂಗ್ಲೇರ್ಲು ಪೋತ ಓಡಿನಿ ಬತ್ತದನಾಗ್ಲ ಮಾತ ಮೋನೆತ್ತು ನಾವು ಗೊತ್ತಾಪಣು ಏರ್ನ ಕೈಟ್ ಮೊಬೈಲ್ ಉಂಡಾಗ್ಲಿ ಪೂರ ಇನಿ ಬತ್ತನಾಗ್ಲು ಏರ್ನ ಪೂರ ಮೊಬೈಲ್ ಕಿಸೆಟ್ ಉಂಡಾಗ್ಲಿ ಕೋಡೆ ಹೋದ್ನಾಗ್ಲು ನಮ್ಮಲ್ಲ ಬ್ಯಾಟ್ರಿ ಚಾರ್ಜ್ ಸ್ವಿಚ್ ಆಫ್ ಇನ್ನಿಲ್ಲ ರಾತ್ರಿ 10 ಗಂಟೆ ಪೋಯಿಜಿಂದ ಇಲ್ಲ ನಾಡೊಂದು ಬರ್ಪೇರೆ ಅಂದು ಅದಾ ಇಲ್ಲ ದಿತ್ತು ನಿಕ್ಕಲ ಗುರ್ತದಿಕ್ಕ ಅಂತ ಅದು ಗುರ್ತದಿಕ್ಕುನ ವಿಷಯ ಬೇತೆ ಇಲ್ಲಡೆ ಪೋಯಕಲ್ಲ ಗುರ್ತದಿಕ್ಕು ಇಲ್ಲ ಇಲ್ಲದಾಗಲಿ ಗೊತ್ತವಾಡತ್ತ ಸ್ವಿಚ್ ಆಫ್ ಮಾಡ್ತಾನೆ ಎರಡು ದೂರ ಹೋತನು ಹೋದೊಂದು ಉತ್ತರ ಕೊರಡತ್ತೆ ಆ ಪ್ರಶ್ನೆಗೆ ಒಂದು ಉತ್ತರ ಬೋಡು ಬಿಡ್ಪೇರಾ ಬಲಿ ಬಲಿ ಬುಟ್ರನೆ ಪ್ರಯತ್ನ ಕಂಬಳ ಅಗಲು ತಡ ಮಲ್ತನಂದೆ ಇದೇ ಕೊಂಚ ಅರ್ಥ ಆಗ ಈತ ತಡ ಅದೆಲ್ಲ ಬೋರ್ಡ್ ಆಗಿರೇ ಕಂಬಳ ಅಂತ ಏನಿರ ನಂಗೆ ಮಾತ್ರ ಓ ನಂಗೆ ಮಾತ್ರ ನಂಗೆ ಪಾರ ಗೊತ್ತಿಜತ್ತೆ ಅದ ಉಂಟಲೆ ಉಂಟಲೆ ಹಾಂ ಅಂತ ಇದ್ದೀರಾ ನಂಬಲಿಕೆ ಶ್ರೀಕಾಂತ ಭಟ್ರ ನೆರಳು ಮೂಡಾದ ಕ್ರೆಟ್ ಪಡ್ಡಾಯದ ಕ್ರೆಟ್ ಅರಿಕಲ ಕೈದಿಲ್ ಗುತ್ತು ಮಿತ್ತು ರೈಕಲ ಒಂಜ ನಂಬದಿರ್ಲು ಬರದ ಮಲೆ ವಿಭಾಗದ ಸಾಲು ಅನ್ನ ರಡ್ಡು ಪಾದಕಲ ಜಾಗೃತ ರಡ್ಡು ಪಾದಕಲ ಬುಡ್ಡನ ಬೇಡು ಒಂದು ಆಯ್ಜಿ ಬರ್ತಾಂಡು ಸಮಯ ಕರಿದು ಪಿರಂಜಿ ಸಮಯ ಕರಿದಲ್ಲ ಆತನು ಅದಾ ಬಲಿ ಬಲಿ ನಿಖಿಲ್ ಬಲಿ ಅಡುಂತಲೆ ಉಂತಲೆ
ಹಲೋ ಪ್ರಯತ್ನ आप जोड़ा दे ಹಲೋ ಟ್ಯಾಂಕ್ ಹಿಡ್ದ ನೀರು ವೇಸ್ಟ್ ಅವನು ಉಂಡಿಗೆ ನಾನು ಬರ್ಪುನ ಅರೆಗಲ್ಲ ಮುರಾಣಿ ಮುಟ್ಟೆ ಎಡ್ಡೆ ಬರ್ಸ ಆಯ್ತಂಡೆ ಮೂಲ ನೀರು ಹೆಚ್ಚಿಗೆ ಆಪಣ ಕಮ್ಮಿಂಡ ಬರಲಿ పంపారు జాగ్రత్త రెడ్ బద్దకల్లా ఉందా దందు దుంబు దుంపీర అడిగి ఉంతలి రెడ్ బద్దకలు ఉంతలి అడి ఉంతలి ನಮ್ಮ ಮುಲ್ಕಿ ಸೀಮೆ ಜೋಡಿಕೆರೆ ಅರಸ ಕಂಬಳಗ ನಿಟ್ಟೆಗುತ್ತು ರವಿರಾಜ್ ಶೆಟ್ಟಿ ರಾಜ್ ಟೈಲ್ಸ್ ನೆತ್ತ ಮಾಲೀಕರು ನಿಟ್ಟೆಗುತ್ತು ರವಿರಾಜ್ ಶೆಟ್ಟಿ ಮಟ್ಟಲ್ಲಿ ಮೇರೆಗೆ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಪ್ರವಾದ ಕಡೆದುಕೊನುವ ಮೇರೆಗೆ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಗುರುಕಾರ್ಲು ಶಾಲದ ಮಾನದಿಗೆ ಮಲ್ತಂದಲ್ಲೇರಿ ಹಲೋ ಪಲ್ಲೆ ಹಲೋ ಬಲೆ ಬರ್ವೀರಾ ಲೈಟ್ ಪಾಡಿಯ ಕಾಲ ಬೇಗ ಬಿಡು ಪರದೆ ಇನ್ನಿನ ಲೈಟ್ ಪಾರ್ದಾಂಡೆ ಆಂಡ್
ನಾನು ದಾದಾಗೆ ಬಲಿ ಬಲಿ ಬೇರೆ ಅಲ್ಲೇ ಉಂಟು ಅವ್ರು ನಿಕ್ಲಿ ఏంటి ಅಪ್ಪ ನೀರೇ ಬಲಿ భలే బోడే బోడాడే కొన తూత్తలే సమా కైటి పనక పనులే ಬಲಿ ಬಲಿ హలో ಹಾಂ దాత మన పేరు అప్పని దాని మన పేరు ಅಪ್ಪನ್ನೇ 619 ಉಳ್ಳೇರು ఆ ನನ್ನ ಅಕ್ಕಲ ಉಂತ ಬೇಡ ಬೇರೆ ಬಿಡ್ಪೇರು ఆ ಇಜಿಂದ 6 ಪ್ರಕಾರ 6 ಬಿಡ್ಪೇರು ಆತಿ అవి ఎంచినంత అంత ಒಂಜಿ ರೆಡ್ ಸರ್ತಿ ಇಂಗ್ಲೀಷ್ ಸರಿ ಮಲ್ತು ಉತ್ತರ ಅವಕಾಶ ಕೊರಡು ಬಂತೀರ ಕೊರ್ತನು ಮುಜಿನೇ ಸರ್ತಿಗೆ ನಮಕ್ ಸರಿ ಅಂತ ಮುಜಿನ ನಮ್ಮಪ್ಪ ನೋಡು ನಂದಲಿಕೆ ಶ್ರೀಕಾಂತ ಭಟ್ರ ಮೊದಲು ಮುಡದ ಕೆರೆಟ್ ಪಟ್ಟದ ಕೆರೆಟ್ ಅರೆಕಲ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕುಲ ಒಂಜ ನಂಬರ್ ದೆಲ್ ಒಂದು ನೇರ ಪ್ರಸಾರ ತೂಪನಾಗಲಿ ಏತ್ ಪುರ್ತುದಕ್ಕೆ ಉಲ್ಲಿರನ ಮಗು ಲೆಕ್ಕ ತಿಕ್ಕಾಡ ಒಂದು ದಾದಾ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗೆ ಬಹುಶಃ ಕೆಲವಾರು ವರ್ಷದಿಂಚಿ ನಮ್ಮ ಕುಡ್ಲಾರ್ದೆ ನೇರ ಪ್ರಸಾರ ನಡ್ತೊಂದಾಯ್ತು ಪೂರ್ವಭಾವಿಯಾದ ಒಂಜಿ ವಾರಡು ತುಂಬು ಮುಲ್ತ ಚರಿತ್ರೆ ಮುಲ್ತ ಇತಿಹಾಸ ಮುಲ್ತ ಪಾವಿತ್ರ್ಯತೆ ಮುಲ್ತ ಸಂಪ್ರದಾಯದ ಬಗ್ಗೆ ನಮ್ಮ ಕುಡ್ಲ ಟಿವಿಡ್ ಲೈವ್ ನಡತೊಂದು ಪುಂಡು ಸುಮಾರು 3 ಗಂಟೆ ಹಿಡಿದು 4:30 ಗಂಟೆ ಮುಟ್ಟ ಅಟ್ಟೊಟ್ಟಿಗೂ ಕದ್ರಿ ನವನೀತ್ ಶೆಟ್ಟಿ ವಿಶೇಷವಾದ ನಿತ್ತ ಮುತ್ತುವರ್ಜಿ ವರಿಸೊಂದು ಪ್ರಚಾರ ದೃಷ್ಟಿಗ್ಲ ಎಡ್ಡ ಸಹಕಾರ ಕೊರೋದಲ್ಲ ಅಂಚ ನಮ್ಮ ಈ ಮುಲ್ಕಿ ಸೀಮೆ ಅರಸ ಕಂಬಳಗೆ ಕದ್ರಿ ನವನೀತ್ ಶೆಟ್ಟಿ ಬೈದರ ಮೇರೆನೆ ಮುಲ್ಕಿ ಸೀಮೆ ಅರಸ ಕಂಬಳ ಪರದ ಆತ್ಮೀಯ ಸ್ವಾಗತ ಮಾಡ್ತಂದಲ್ಲ ಇರ್ಲನ ಯಜಮಾನ್ರಲ್ಲ ಆದಿತ್ತನಾರು ಲಾತೂರುಡು ಉದ್ಯಮಿರ ಆದಿತ್ತನಾರು ಕೊಲಕೆರುತ್ತೂರದ ಮನೆತನದಾರು ಶ್ರೀಯುತ ಅಶೋಕ್ ಕೋಟೆ ಅನ್ರು ಈ ಪುರ್ತಗು ನಮ್ಮನಪ್ಪ ಪಾಲ್ಪಡ್ತಾರೆ ಈ ಪುರ್ತಗು ಮುಲ್ಕಿ ಸೀಮೆದ ಇತಿಹಾಸ ಪ್ರಸಿದ್ಧ ಅರಸು ಕಂಬಳಿನ ಮುಡೈಪಡ್ಡೆ ಜೋಡಿಗರ ಕಂಬಳದ ಪರವಾದ ಎಲ್ಲಿನ ಯಜಮಾನರ ಪರವಾದ ಅಂಚನಿ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದಿಲ್ಲ ಓಲೆ ಇತ್ತಲ್ಲ ಊರದ ಕಂಬಳ ಗೊಂಜಿಗೆಲಿಗೆ ಬರಡು ನನ್ನ ಉಮೇದದಾಗಲಿ ನಮ್ಮ ಮನಗಲೇರು ಉದ್ದಿಮೆದಾರನಾಗಲಿ ಎಲ್ಲ ಯಜಮಾನರಾಗಲಿ ಬೊಂಬೈ ಡಿಪು ದುಬೈ ಡಿಪು ಪೂನಾ ಡಿಪು ಲಾತೂರು ಡಿಪು ಕಂಬಳ ಅನ್ಪಣ್ಣ ಅತ್ತ ಪ್ರೀತಿ ಪೂರ್ಕವಾಯಿನ ಒಂದು ಸ್ಪರ್ಧೆ ನಮ್ಮ ಕಂಬಳ ಅಡಿಪಡು ಕಂಬಳದ ಕರೆಕ್ಟ್ ಇರಲು ಪಾರ್ನ ತೂಡು ನನ್ನ ಉಮೇದಾಗಲಿ ಒಳ್ಳೆಯರು ಮಲ್ಲ ಪಿನ್ನಿರಾದೆ ನಮ್ಮೊಟ್ಟಿಗೆ ಸುಧಾಕರ್ ಶೆಟ್ಟಿ ದೊನಂಜಿ ಗೊತ್ತ ಮೇರ್ಲಲ್ಲಿರ ಮೇರೆಲ್ಲ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಪರವಾದ ಎಂಕ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ ಹಲೋ ಓ ಎಂತ ಆಯ್ತು ಎಂತ ಆಯ್ತು ನೋಡಿ ಎಂತ ಆಗಬೇಕು ಅದಾಯ್ತು ಅಲ್ವಾ ಇದು ಈ ಕಡೆ ದ ಸಾಲ್ಡ್ ಹಾಗಾಯ್ತು ಹಾಗಾಯ್ತು ಈಗಾಯ್ತು ಇದು ಎಂತ ಕತ್ ಮಾರ್ರೆ ಎಂತಂತ ಇಲ್ಲದಿಲ್ಲ ಹಾಯ್ ಅಪ್ಪನ್ನ ಫ್ಲಾಗ್ ನನಗೆ ಕೊಟ್ಟಿದ್ದಾರೆ ಆಗುದಾದ್ರೆ ಫ್ಲಾಗ್ ಎತ್ತಿ ಬಿಡಿ ಇಲ್ಲದ್ರೆ ಫ್ಲಾಗ್ ಕೆಳಗಿಡಿ ಮೈಕ ಕೂಡ ಬಂದ್ ಮಾಡ್ತೇನೆ ದಾದ ಕತೆ ಅನ್ನ ದುಂಬುದ ದಿನ ಗಂತಡಿಯರು ಉತ್ತೀಜನಂದ
ಬತ್ತನ ಸಬೆಟ್ಟಿತ್ತನ ಜವಣಿರ ಅಂಗಿದೆತ್ತು ಬೊಕ್ಕರೆಡ ಪತ್ತೊಂದರ ಕೊರ್ದು ಇರು ಮಾದ ಬಿಡ್ತನ ದಿನಕ್ಲಿತ್ತ ಮತ್ತೆ ಮೂಂಕದ ಬಾಲಿತಿ ದುಡಿ ಬಲ್ಲುಡಿ ಇರು ಬಿಡ್ತನಾಗಲೇ ಅಂದು ವಾ ಇರುಗಿಡಪರ ಜನ ಇದ್ದಿಂದ ನನಗ ಹೊಸತಾದ ಇರುಗಿಡದ ಮೇಟ್ಲು ಬರ್ತನಾಗಲೇ ಪಾರ್ನ ಇರ್ಲಿತ್ತಂದ ಪತೇ ಬಕ್ಕರಡು ನಾಯರಡು ಬುಡ್ತುಂಡಲ್ಲ ಅನಿ ಫಸ್ಟ್ ಮೆಡ್ಲ್ ಹಾಕಿದ ನಿದರ್ಶನ ನಮ್ಮನ ಕಣ್ಣದು ಮುಡೊಂಡು 81ನೇ ಇಸ್ವಿಡು ಕಡಬಿಟ್ಟು ನಾರಾಯಣ ರೈಕ್ಲಿಗ್ಲ ಕೊಂಬರಬೈಲ ಅಮ್ಮ ಪೂಜಾರನ ನಾಯರದಿರ್ಲಿಗ್ಲ ಫೈನಲ್ದ ಸಾಲ್ ಕಕ್ಕೆಪದ ಕೀಂಜಾಲ್ ಜಯಶೆಟ್ರಲ್ಲ ಸಾಣೂರು ರವೀಂದ್ರ ಶೆಟ್ರಲ್ಲ ಇರ್ಲಿನ ಗಿಡಪ್ಪನಾಗ ಹೊಸಾತ್ ದುಮ್ರಾಣಿ ಜತೆ ಮಲ್ತ ಕಣ್ಣದನ ಏರು ಬಲ್ಲಾಜಿ ಕುಕ್ಕುದ ಬೊಲ್ಲೆ ಆನಿದ ದಿನ ಲವಕರೆಟ್ಟಿತ್ತು 10 ಬಕ್ಕರ್ಡು ನಾಯರ್ ರಟದ ಪೋಣು ರೆಡ್ ಸೈಡ್ದಲ್ಲ ಜನಕ್ಕಲಿಗೆ ಭಾರಿ ಉಮೇದ ಸ್ಪರ್ಧೆ ನಾಯರ್ ಬುಂಡಲ 20 ಪ್ರಥಮ ಬಹುಮಾನ ಪಡೆತಾನೆ ಇರ್ತ ಯಜಮಾನರು ಒಂಜಿ ಚೂರು ಪ್ರಾಯದಾರ ಖುಷಿಟ್ಟು ಒಂಜಿಗಲಿಗೆ ಕುರ್ಚಿಡಿತಾರೆ ತೀರ್ಥ ಬೋರಿ ಗಿಡವನ ಜಿನ್ನೆಲ್ಲ ಇರಕ್ಕೂ ಬಹುಮಾನ ಪಡೆಯುವಂತ ಉದ್ದೇಶ ಇತ್ತು ನಿದರ್ಶನ ಇತ್ತು ಅನ್ನೋದು ಬನ್ನಿ ಇರು ಪಾರ್ಲು ಆನಂತರ ಎರ್ಮಾಲ್ ಪೂಳ ವಿಠಲ್ ಶೆಟ್ರಿಗೆ ಬಂದು ಬಲ್ಲದ ಮಲ್ಲ ವಿಭಾಗದ ಮೆಡ್ಲ್ ಹಾಕೊಂಡು ಅವೇ ಇರ್ಲು ಮುಣಕೂರು ಜಯರಾಮ್ ಶೆಟ್ರಿಗೆ ಬಂದು ಮುಣಕೂರು ಜಯರಾಮ್ ಶೆಟ್ರಿಗೆ ಮೆಡ್ಲ್ ಹಾಕೊಂಡು ಅವೇ ಇರು ಕಂಕನಾಡಿ ರಾಮಪ್ಪ ಹುಷಾರನೆಲ್ಲಬಹುದು ಕನಪಲಾಯ್ಡ್ ಮೆಡ್ಲ್ ಹಾಕೊಂಡು ನೆಲ್ಲಿಕಾರ್ ಕುಂಟಾಡ್ಕ ಜಿನ್ರಾಜ್ ಶೆಟ್ರ ನೆಡ್ಲಕ್ಕೆ ಬರ್ತದೆ ಅಡ್ಡಪಲ ಇಡ್ಲ ಮೆಡ್ಲ 4 ವಿಭಾಗಡ್ಲ ಏರು ಗಿಡತನ ಮೆಡ್ಲ್ ಆತನ ಅವನ್ಯರು ಒಂಜಿ ಬೈಕ್ದ ಕೀ ತೆಗೆದ ನಣ್ಣ ಯಮಾ ಬೈಕ್ದ ಕೀ ರೆಡಿ ಟು ರೇಸ್ ಉಂಡು ಬೈಕ್ ರೇಸ್ದನ ಕೀ ಬಂಚ್ ರೇಸ್ದನ ಅಂತ ಗೊತ್ತಿಜ್ಜಿ ಕೀ ನಮಡ ನಿತ್ತಂಡಾರು ಸರ್ತ ಕಾರಡೆ ರೇಸ್ ಮಾಡಿ ಪೊಡಿಲ್ಲಡೆ ಬೈಕ್ಡೆ ಬೋರ್ಡ್ ನಿತ್ತನ ಈ ಕೀ ಪತ್ತೊಂದಾರು ಬೋರ್ಡು ಕೋಡ ದಕ್ಕದಂಡ ಇನ್ ದಕ್ಕದಂಡ ಅವು ಗೊತ್ತಿದೆ ಒಂಜಿ ವೇಳೆ ಈ ರೀತಿ ನಮ್ಮನ್ನ ಕಮ್ಮಳ ಬಗ್ಗಿನ ಪುಲಿಯಕ್ಕೆ 4 ಗಂಟೆ ಆಗ್ಬಿಡು ಅಪ್ಪ ಏರ್ಲ ಇಪ್ಪಜಿ ಮೂಲು ಸ್ವಲ್ಪ ನಂಗೆ ಬೈಕ್ ಬರಿಡ್ ಓದಿದ್ದನ್ನ ಕೀ ಪಾಡ್ದು ನೆನ್ ತೂಕ ಸ್ಟಾರ್ಟ್ ಅಂತ ಪತ್ತೊಂಪೋಲಿ ಕೀ దగ్గర పోతున్నాగలి గుర్త పండుది కొనోలి అన్న లక్కేరే లక్కండు సరే ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲು 3 ಇದೆ ಕರೆಕ್ಟ್ ಅರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ 1ನೇ ನಂಬರ್ ತೆರಲು ಪಡ್ಡ ಇದೆ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲು 3 ಇದೆ ಕರೆಕ್ಟ್ ಅರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ 1ನೇ ನಂಬರ್ ತೆರಲು ಪಡ್ಡ ಇದೆ ಕರೆಕ್ಟ್ ಮತ್ತೆ ಬಿರಿಕ್ ಅಡ್ಡ ಪಳೆ ದಕಲ 2 ಸಾಲ್ ನಾರಾಯಿ ಯುವರಾಜ್ ಹೆಂಡ 1ನೇ ನಂಬರ್ ತೆರಲಿಕಲ ರಂಜಾಲ ಸಾಣದ ಬಾಕ್ಯಾರ ನಿಮಿಷ್ ಮಹೇಶ್ ಪೂಜಾರಿಗಳ ನಿಟ್ಟಬರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ನೆರಲಿಗಳ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ್ ದಾಸನ್ 2ನೇ ನಂಬರ್ ತೆರಲಿಗಳ ಬಿರಿಕ್ ನಾಯರ್ ದೇವಿ ಬಗದ 4 ಸಾಲ್ ಬಲಿ ಕೋಡೆ ಐತಾರ ರಜತ ಕಮಲ ಇಡೀ ತೂದು ರಾತ್ರಿ ಇಡೀ ನಿದ್ರೆ ಗಜ್ಜೆರ್ದು ತೂದ್ರೆ ಇನ್ನು ಬೇಲೆಗೆ ಬೋತನ ಒಂಜಿ ಜನ ಇತ್ತೆ ಪಿರ ಬರ್ತದೆ ಲ್ಯಾಪ್ಟಾಪ್ ಆನ್ ಮಲ್ತ ದುಬೈಡ್ ಕಂಬಳ ತಗೊಂದುಲ್ಲೇರಿಗೆ ಕಂಬಳ ನನ್ನಲ್ಲ ಮುಗಿದು ಜತ್ತ ಅಂಡ ತೋರ ತಿಕ್ಕಡತ್ತ ಅಂದು ಖುಷಿ ಉಂಡು ಬೇಜಾರ್ ಲೆಪ್ಪು ಕಂಬಳ ಮುಗಿದು ಜತ್ತ ಅಂದನ್ನ ಬೇಜಾರ್ಲುಂಡು ಒಂದು ಕೇಶವ ಏನು ಮನ್ನೊಂಜಿನ ಹುಡುಗಿ ಆ ಥರ ಇಟ್ಟು ಕೆಲವು ಕಂಬಳ ಮೈಕೆಲ್ಲ ಪಾತಿರದೆ ಬಿಡ್ಪೇರ ದುಬೈಡ್ ಇತ್ತುಂಡಲ್ಲ ಕಮಲ ತೂಡದ ನೋಮೇದಿಪ್ಪು ಪಗಿಲಿಡೀ ಬೆಂದದು ಕೋಡಿ ಇಡೀ ರಾತ್ರಿ ನಿದ್ರೆ ಕಜ್ಜೇರ್ದು ಪಿರ ಬತ್ತದಲ್ಲ ಕಂಬಳ ದಾದಾತನ ತೂಪುರ ಕುಡ್ಲೆ ಇಜ್ಜೋಡ ಪಕ್ಕಡೆ ದೇವ ನಮ್ಮರ್ದು ಸಮಸ್ಯೆ ಯಾರ ಬಲ್ಲಿ
ಬಾನಡೊಂಜಿಲ ಬೊಲ್ಲಿ ತೋಜುನ ಅಂದಾಜಿಜ್ಜಿ ಬರ್ಸ ಮಿನಿ ಬತ್ತನ ಕಂಬಳ ಇನಿ ಮುಗಿ ಪರಾಬ್ಜಿ ಲೈಟ್ಲ ಬಡ್ರಾಬ್ಜಿ ಒಂಚೂರು ಅರ್ಥ ಮಲ್ತಲ್ನೆ ಕಂಬಳ ಎಲ್ಲ ಬಗೆಯಲ್ಡೆ ಕಾರ್ಕಳದಂಜಿ ಬಾರಿ ಬರ್ಸ ಬತ್ತನಿಗೆ ಮೂಲ ಮೋಡನಿ ತೋಜುಂಡು ಬರ್ಸ ಮಿನಿ ಬತ್ತಂಡ ಬತ್ತಂಡ ಕೋಡೆ ಬೊಲ್ಪುಗು ಬತ್ತನಾಗಲ ಕತೆ ದಾದೆ ಪೇರ್ಲೆ ಬೊಲ್ಪು ಕಂಬಳ ಸುರು ಮಲ್ತಂಡ ಬಪ್ಪ ಬಲಿ ಬಲಿ ಬಿಡ್ಬೇರ ಓಡೆ ಬಿಡ್ನದು ಓ ಅಂದಾಜಿ ತೋಜುಂಡು ಅಂಕಲ ಓ ಓ ಅದು ಮೂಲರಿ ತೂದು 6 ಗಂಟೆ ಬಚ್ಚಿದ್ದೀನಿ ಕೋಡೆ ಬುಲ್ಪುಲ್ಪು ಕಮಲ ಬತ್ತದೆರಿಗ್ಯಾರ ಒಂದೊಂದು ಸಾಲು ತೂದ್ಯಾಕ ಪೋಬನ ಅಂದಾಜಿಡುಳ್ಳೇರೆ ನಂಗೆ ಬಡಿ ಅರ್ಟ ಬುಡ್ನೇನು ತೂದು ಪೋಬನು ದಿನ ಇಲ್ಲಲ್ಲಿ ಬೋದು ಕೇನು ಓ ತುಂಬ ಪೀರಾನ ಇಟ್ಟನ್ನು ಹಲೋ ಓ ದಾದೆ ದಾದಂದು ಪನ್ಪುನ ಅದು ಎಂಜಿನ ಅಂದು ಪನ್ನು ನನಗೆ ಕೊಂಚ ಅರ್ಥ ಅಂದು ಇಜ್ಜೆ ನನಗೆ ಇರು ಜೊತೆ ಎಂಜಿನ ಅಂದು ಕೇಳಲೆ ರೆಡ್ ಬಾಲ್ದಾಗ್ಲೇಡ ದಾದ ಮಲ್ಪುಂಡೆಕ್ಕಂದು ಪುಟ್ಟನೆ ರೆಡ್ ಬಾಲ್ ದಾದ ಅಪ್ಪಣ್ಣಂದು ದಾದಾಣ ಒಂದು ವ್ಯವಸ್ಥೆ ಮಲ್ಪಡಪ್ಪ ಬಲಿ ಅನ್ನ ಇಸಿಲ್ ಪಾಡು ಹೊಡ್ತಿ ರಾತ್ರಿ ಬಲಿ ಹೌ ಪೊರ್ತಾತ ನಂದು ಒಂದು ಮಾತ ಇನಿಬಹುದು ನಗ್ಲಿ ನಿಘಂಟಾವು ಓಡಬಹುದು ನಗ್ಲಿ ಇಸಿಲ್ ಬಣ್ಣ ದಂಬೆ ಇಜ್ಜಿ ದಾದ ಮಂತಂಡಲ್ಲ ಈಗ ಏರು ಬೊರ್ತು ಬಿಟ್ಟಲ್ಲ ಬೊರ್ತುಗು ಅಂದಾಜು ಮನ್ಪೆ ದಾದ ನಾನು ಏರಿಗೆ ಪನ್ನು ಏರು ಪನ್ನು ಏರಿಗೆ ಪನ್ನು ಎಂಚ ಸುಧಾರ್ಪುಣೆ ಎಂಚ ಸುಧಾರಣೆ ಕನಮ್ನು ಉಡಾಯ್ದಕ್ಕರೆ ನನ್ನಲ್ಲಿಗೆ ಶ್ರೀಕಾಂತ ಬಡ ರೆಡ್ಡ ನಂಬರ್ ತರಲಿಕ್ಕೆ ಪಡಾಯ್ದಕ್ಕರೆ ಹರಿಕಳ ಗೈಡಲ್ಲಿ ಗೊತ್ತು ಮಿಥುನ್ ನಿಯಮ ರೈಕಲ ಭೋಜನ ಬರ್ದಿರ್ಲಿಕ್ಕೆ
ಪಡ್ಡಾಯ್ದ ಕರೆತ್ತ ಹರಕಡ ಕೈಡೆ ಗುತ್ತು ಮಿಥುನ್ ಎಂಬರೈಕಿಲ್ಲ 1ನೇ ನಂಬರ್ ದಿರ್ಲು 1195 1280. ಅನ್ನಬಲ್ಲಿ ಅಡ್ಡ ಬಲಿ. ಹಲೋ ಓ ಅಡ್ಡಪಲ ಇದೆ ಸಾಲದ ಬೆರಿಕ್ ನಾಯರ್ದ ಇಲ್ಲ 4 ಸಾಲು 4 ಸಾಲ್ಗೆ ಸುರೂತ ಸಾಲ್ಗೆ ಮೂಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣರ್ನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಲ ಬರೋಣ. 2ನೇ ಸಾಲಿಗೆ ಕಾಂತಾವರ ಬಾಂಧವ್ ನಿಖಿಲ್ ಮೋಕ್ಷಿ ಪೂಜಾರ್ಲ ಉಡುಪಿ ಬೈಲು ಸದಾನಂದ ಶೆಟ್ರಲ್ಲ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಾಲ್ಡಾನರ್ಲ ಮಿಯಾರ್ ಬೋರ್ಕಟ್ ಅನುಗುಣ ಪ್ರಥಮ್ ಪ್ರಭಾಕರ್ ಶೆಟ್ರಲ್ಲ. ಹಲೋ ಓ ನೆಟೊಂದು ಚೇಂಜ್ ಮಂತಿರತಿ ಚೇಂಜ್ ಮಾಡ್ತೀರಿ ಅಗ್ಲಿ ಬಲ್ಲದೇರು ಸಾಲು ಉಂಡತೈತೆ ಬೆರಿಕ್ ವಾಲ್ಪಾಡಿ ಹಾಲ ಜಲ ಮೀಯಾರ್ಲಂಗುಂಡು ಸುರುತ ಇತ್ತ ಸುರುಕು ವಾಲ್ಪಾಡಿ ಹಾಲಾಜೆಲ್ಲ ಮಿಯಾರ್ಲ. 2ನೇ ಸಾಲ್ಗೆ ಮೂಲ್ಕಿ ನಿಸರ್ಗ ಎಲ್ಲ ಮುನಿಯಲ್ಲ. ಕಾಂತಾವರ ಬಾಂಧೋಟ್ಲ ಉಡುಪಿಲ ಉಂಡು ಉಡುಪಿಲಿ ಉಂಡಾವ ಇಲ್ಲಿ ಆಯ್ತು ಬೇರೆ ಸಾಲ್ಗೆ ಆಗ್ಲಿ ಮೂಜಿನ ಸಾಲ್ ಆಯ್ತ ಬೆರಿಕ್ 2ನೇ ಸಾಲು ಮುಳುಕಿದಕ್ಕಲ್ಲ ಮುನಿಯಾಲ್ದಕ್ಕಲ್ಲ ಬರೋಡ ಅಂದ ಮೂಜಿನ ಸಾಲಿಗೆ ಕಾಂತಾವರದಕ್ಕಲ್ಲ ಉಡುಪಿ ಬೈಲುದಕ್ಕಲ್ಲ. 4ನೇ ಸಾಲ್ಗೆ ಉಮ್ಮರ ಬೆಟ್ಟುಲ ನಲ್ಲೂರು ಬಜೆ ಉಳಿಲ್ಲ. ಸರಿ ಐದು ವರೆಗೆ ಬಲ್ಲುದ ಇಲ್ಲಿ ಸಾಲು 2 ಸಾಲ್ದಾಗಲ ರೆಡಿ ಪಡಣ. ನಾಯರ್ದಲ್ಲಿ ಸಾಲದ ಬರೀಕ್ ನಾಯರದ ಮಲ್ಲ ಒಂಜಿ ಸಾಲ ಒಂಜಿ ಸಾಲು ಐದು ಬರೀಕ್ ಬಲ್ಲದ ಎಲ್ಲಿ ಒಂಜಿ ಸಾಲು ಬರೀಕ್ ನಾಯರದ ಮಲ್ಲ ಒಂಜಿ ಸಾಲು ಅತ್ತದ ಬಲ್ಲುದ ಇಲ್ಲಿ 2 ಸಾಲು 2ನೇ ಸಾಲ 2 ಸಾಲು 2 ಸಾಲ ಐತೆ ಬೆರಿಕ್ ನಾವರದ ಮಲ್ಲಿರನ ಕೂಡ ಒಂಜಿ ಸಾಲು. ಸರಿ ಹೊಸ್ಮಾರ್ಲ ಬೋಳದ ಗುತ್ತು ಬೀಲ. ಸರಿ ಹಲೋ ನಾರಾವಿ ಓ ಬಲ್ಲದ ಮಲ್ಲ ವಿಭಾಗಡೆ ಭಾಗವಹಿಸಾಯಿನ 23 ಜತೆ ಇರ್ಲೇಡ 4 ಜತೆ ಇರ್ಲು ಕೂಟೋಡೋರಿದಾರನ ಸೆಮಿಫೈನಲ್ದ ಕರೆದೆಪ್ಪರ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರೆ ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ನ ಬೀರ್ಲಿನ ಪರವಾದ ಮಾಳದಾಗಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಿನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ದ ಎರಡನೇ ಪರವಾದ ಕೊಳಕೆ 20 ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ 1ನೇ ನಂಬರ್ದಲ್ಲಿನ ಪರವಾದ ಹರಕಳ ಕೈಡೇಲ್ ಗುತ್ತದಾಗ್ಲಿ ನಾರಾವಿ ಯುವರಾಜ್ ಜೈನ್ 1ನೇ ನಂಬರ್ದ ಅಡ್ಡಪಲ ಇದ್ದಿರಲು ಪಡ್ಡಾಯ್ದ ಕರೆಕ್ಟ್ ರೆಂಜಾಳ ಸ್ಥಾನದ ಬಾಕ್ಯಾರ್ ನಿಮೀಸ್ ಮಹೇಶ್ ಪೂಜಾರಿನ ಅಡ್ಡಪಲ ಇದ್ದಿರಲು 3ನೇ ಕರೆಕ್ಟ್ ಮತ್ತೆ ಬೆರಿಕ್ ನಿಟ್ಟ ಬರಪ್ಪಾಡಿದಕ್ಕಲ್ಲ ವಿಟ್ಲ ಕುಂಡಡ್ಕ ಮರುವಾಳದಕ್ಕಲ್ಲ ಬರೋಡು ಆಯ್ತಾ ಬೆರಿಕ್ ನಾಯರ್ದ ಎಲ್ಲಿ ವಿಭಾಗದ ಒಂಜಿ ಸಾಲು 4 ಸಾಲು ಸರಿ ವಾಲ್ಪಾಡಿ ಹಾಲಿದಕ್ಕಲ್ಲ ಮಿಯಾರ್ ಬೋರ್ ಕಡದಕ್ಕಲ್ಲ ಮುಳುಕಿ ನಿಸರ್ಗದಕ್ಕಲ್ಲ ಮುನಿಯಾಳು ಎ ಸರಿ ಕಾಂತಾವರ ಬಾಂದೊಟ್ಟು ಉಡುಪಿ ಬೈಲೂರು ಎ ಬೊಮ್ಮರಬೆಟ್ಟು ಜಂಗೊಟ್ಟು ನಲ್ಲೂರು ಬಜಗೋಲಿ ಓಕೆ ಆಯ್ತಾ ಬೆರಿಕ್ ನಾಯರ್ದ ಮಲ್ಲ ಒಂಜಿ ಸಾಲು ಬೋರದ ಗೊತ್ತು ಸತೀಶ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಕಟ್ಟೆಪದ ಪೆರಿಂಗಾಳು ಬಾಬು ತಂಯಪ್ಪ ಗೌಡ್ರು ನಿಲ್ಲಗಿಲ್ಲ ಆಯ್ತಾ ಬೆರಿಕ್ ಬಲ್ಲದ ಎಲ್ಲಿ 2 ಸಾಲು ಬಲ್ಲದ ಎಲ್ಲಿ ವಿಭಾಗದ 2 ಸಾಲು ಮುಡುಬಿದ್ರ ವರ್ಷ ಬಿಟ್ಟು ಏರಿ ಮಾರಬೇಕು ದಕ್ಕಲಿಲ್ಲ ಮಾಲ ಕಲ್ಲೇರಿ ದಕ್ಕಲಿಲ್ಲ ಬೊಮ್ಮರ ಬಿಟ್ಟು ದಕ್ಕಲಿಲ್ಲ ಪಂಜ ಕೈಪುಡ ದಕ್ಕಲಿಲ್ಲ ಆಯ್ತಾ ಬೆರಿಕ್ ಪಿರಂಜಿ ನಾಯಿರದ ಮಲ್ಲ ಸಾಲ್ ಹೊಸಮಾರ ಸುರೋಸಿ ತಕ್ಕಲಿಲ್ಲ ಬೋಳದ ಗೊತ್ತು ಬಿ ಐನ ಬೇರಿಕ್ ಬಲ್ಲುದ ಮಲ್ಲಿರ್ಲೇನ ಸೆಮಿಫೈನಲ್ ಸಾಲ್ ಬಲೆ ಪಲಾಯಡೆ ಉಂಟು ಬಲೆ ಕಟ್ಟು ಬಲ್ದಕ್ಕಲ ಬಲೆ ಪಲಾಯಡೆ ಉಂಟು ಬಲೆ ಗಂತರು ಉಂತಲೆ ಬುಡ್ರನೆ ಬಲೆ ಸಮಯತನ ಪನ್ನರಣಿ ಬಲೆ ಪನುಲೆತ್ತ ಅಂದು ಓ ಕಟ್ಟು ಬಲ್ದಕ್ಕಲ ಬಲೆ ಇತಿಹಾಸ ಪ್ರಸಿದ್ಧವಾಯಿನ ಮುಲ್ಕಿ ಸೀಮೆದ ಅರಸು ಕಮಲಡ್ ಬಲ್ಲದ ಮಲ್ಲ ವಿಭಾಗದ 23 ಜತೆ ಬಲ್ಲದ ಇಲ್ಲಿ ವಿಭಾಗದ 27 ಜತೆ ಓ ನಾವಿರ್ದ ಮಲ್ಲ ವಿಭಾಗದ 22 ಜತೆ ನಾವಿರ್ದ ಇಲ್ಲಿ ವಿಭಾಗದ 91 ಜತೆ ಕನಪಲಾಯ್ದ ವಿಭಾಗದ 9 ಜತೆ ಅಡ್ಡಪಲಾಯ್ದ ವಿಭಾಗದ 9 ಜತೆ 182 ಜತೆ ಇರಲು ಮುಲ್ಕಿ ಸೀಮೆದ ಅರಸು ಕಮಲಡ್ ಪಾಲ್ಪಡುತ್ತೇನೆ ಕೋಡೆ 11 ಗಂಟೆಗೆ ಶುರುವಾಯಿನ ಕಂಬಳ ನಾವಿರ್ದ ಎಲ್ಲೇ ವಿಭಾಗ ಒಂಜಿ ಬುಡ್ದು ಬೊಕ ಮಾತ ವಿಭಾಗದ
ಅಂಥವು ಸೆಮಿಫೈನಲ್ ಬತ್ತಂಡ ಅಡ್ಡಫಲ ಇದಿರಲು ಒಂದು 2 ಸಾಲ ಅಂಡ ಸೆಮಿಫೈನಲ್ ಅಂತವು ಬತ್ತಲೆ ಕಾಪುಂಡು ಆಪುಂಡು ఒక ಪೂರ ಸೆಮಿಫೈನಲ್ ಸಾಲು ಏತ್ ನಿಧಾನ ಮಲ್ತಂಡಲ್ಲಿ ಪುಲ್ಲಿಕ್ಕೆ 4 ಗಂಟೆಗೆ ಒಂಜಿ ಮುಗಿಪ್ಪಲ್ಲಿ ಅತ್ತ 5:05 ಮೇಡ್ಲು ಕೊರಂಡ ಆಜರಿಗೆ ಪಿದಾಡ್ದು ಒಂದು 9 ಗಂಟೆಗೆ ಇಲ್ಲಡೆ ಎತ್ತೋಲಿ 3 ಗಂಟೆದ ಪ್ರಯಾಣದ ದೂರದಾಗಲಿ ಇರಲಿ ಇಜ್ಜಿ ನನ್ನಂದು ಅದಾ ಇರಿಗೆ ಒಂಜಿ 4 ಗಂಟೆ ಬೋಡ 1 ಗಂಟೆ ಜರ್ತದೆ ಪೋಲೇರು ಮುಪ್ಪರದ ಪೋಪುಂಡ ಒಂಜಿ 1.5 ಗಂಟೆ ಬೋಡವು ಅಂದ್ 1 ಗಂಟೆ ನಿದ್ರೆ ಹಲ್ತೆ ಹೋಗ್ಬಿಡ 2 ದಿನದ ನಿದ್ರೆ ಬಿಡ್ದು ಒಡೆ ಪೋಗುಣು ಅತ ನಮ್ಮ ನಿದ್ರೆ ಮಂತಲ ಪೋಲಿ ವೈಕ್ಲ ಪೋಲಿ ಆತ ಮೊಗಲ್ನ ಕತ್ತದಾದ ಮನೆ ಬಲಿ ಎಂತ ಬೆರಿತ ಸಾಲಾಗ್ಲಿಲ್ಲರಾ ಒಂಜಿ ಬಾದಾಕ್ಲೆ ಉಳ್ಳೇರು ಬಕ್ಕೊಂಜಿ ಬಾಲಾಗ್ಲೆ ನಿಟ್ಟ ಬರಪಡದಾಕ್ಲೆ ಬರೋಡು ಉಳ್ಳಾರ ಸರಿ ಬತ್ತೇರು 2 ಬಾದಾಕ್ಲೆ ಉಳ್ಳೇರು ಬಲಿ ನಾರಾವಿ ಯುವರಾಜ್ ಅಂಡ್ ಒಂಜ ನಂಬದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ರಂಜಾಲ ಸ್ಥಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರಿನೆಲ್ಲ ಮೂಡಾಯ್ದ ಕರೆಕ್ಟ್ ಅಡ್ಡಪ್ಪಲೈದ ಸಾಲ್ ಅಡೆ ಉಂತಲೇ ಜನಕ್ಕಳು ಮತ್ತೆ ಬರ್ನಾಗ್ಲಿ ಬರ್ತೇವೆ ಆತ ಪೊರ್ಲು ಉಂತ ಬೊಕದಾನೆಗೆ ಇದಕ್ಕೆ ಸರಿ ತೋಜುಂಡೆ ನಾರಾವಿ ವರಚೈನರ್ ಒಂಜನ ಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ರೆಂಜಾಲ ಸ್ಥಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರನೆಲ್ಲ ಮೂಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆ ರೆಂಜಾಲ ಸ್ಥಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರನ ಡಬಲಾಯ್ದರ್ಲಿಗೆ ಪಡ್ಡಾಯ್ದ ಕರೆ ನಾರಾವಿ ವರಚೈನರ್ ಒಂಜನೇ ನಂಬರ್ದಲ್ಲಿ ಈ ಎಂಚಿನ ಇತ್ತಲ್ಲ 10 ಗಂಟೆ ಕಂಬಳ ಮುಗಿಯೋಣ ರಾಗೇಶರ ಹಲೋ ಓ 2 ಜನ ಪ್ಲಾಗ್ 3 ಜನದ ಪ್ಲಾಗ್ದಾಗಲೆಲ್ಲ ಪನ್ನೆ ನನ್ನ ತಡೆ ಮಲ್ಪನ ಕತೆ ಇಜ್ಜಿ ಇಜ್ಜಿ ಎಂಚ ಸಮಾಜನ ಅಂಚ ಪನ್ನೆ ಎಂಗ್ಳು ಹೊರಕೊಣ ತುತ್ತ ಬಾ ಊಲ ಬಡ್ಚಿ ಬತ್ತಲೆ ಕನಿ ಸಮಯತನ ಪನ್ಪುನೆ ಅಡೆ ಉಂತಲೇ ಕನಪ್ಪಲ ದಿವ್ಯಗಳ ಭಾಗವಹಿಸಲು ಒರಂಬ ಜೊತೆ ಇರಲಿಡು ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನೇರ್ಲು ಕನಪ್ಪಲ ಇದ್ರು ನಿಶಾನಿಗೆ ನೀರು ಪಾಡ್ದೇರು ಉಂತಲೇ ಅಡಿ ಆಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ದನ ಆಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ ನೀರ್ಲು ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಭಟ್ಕಳ ಪಡಾಯ್ದಕ್ಕರೆ ನಾರಾವಿ ದಗ್ಲೆಗೆ ಮೂಡಾಯ್ದಕ್ಕರೆ ರೆಂಜಾಳ ಸ್ಥಾನದ ಬಾಕಿಯಾರ ದಗ್ಲೆಗೆ ಪಡ್ಡಾಯ್ದ ಕರೆತ್ತ ನಾರಾವಿ ಬರಾಜೈನರ 1ನೇ ನಂಬರ್ದಿರ್ಲು 12:53 15:21 ಬಲೆ ನಿಟ್ಟಬರಪಾಡಿ ಸುರೇಶ್ ಕೋಟೆ ಅಂಡ್ರೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ್ ದಾಸರನ 2 ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಅಡ್ಡಪಲೈದ ಸಾಲು ಬರೀಕ ನಾಯಕ ವಿಭಾಗದ ಸಾಲು ಗಿರ್ದಪ್ಪ ತೋಜಾರೆ ಬರೋಡು ಏರೇ ವಾಲ್ಪಾಡಿ ಆಲಜ ಲೂಯಿಸ್ ಲಾರೆಸ್ ಸಾಲ್ದಾನ್ ಇರ್ಲಿಕ್ಕಿಲ್ಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟಿ ಇರ್ಲಿಕ್ಕಿಲ್ಲ ಮುಳಿಕಿ ನಿಸರ್ಗ ಕೀರ್ತನ್ ಸುವರ್ಣ ಇರ್ಲಿಕ್ಕಿಲ್ಲ ಮುನಿಯಾಳ್ ಉದಯ್ ಕುಮಾರ್ ಶೆಟ್ನ 1ನೇ ನಂಬರ್ ಇರ್ಲಿಕ್ಕಿಲ್ಲ ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಉಡುಪಿ ಬೈಲೂರು ಸದಾನಂದ ಶೆಟ್ನ 1ನೇ ನಂಬರ್ ಇರ್ಲಿಕ್ಕಿಲ್ಲ ಬೊಮ್ಮರ ಬೆಟ್ಟ ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟ ಇರ್ಲಿಕ್ಕಿಲ್ಲ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಇರ್ಲಿಕ್ಕಿಲ್ಲ 10 ಜನ ಬಜಗೋಲಿ ಸತ್ಸೇರಿ ಓ ಬಜಗೋಲಿ ಸತೀಶೇರಿ ದಾನ ಆತಾರೆ 6 ತಾರೀಕು ಬರೋಡು ಭಾಗವಹಿಸಾಯಿನ 24 ಜೊತೆ ಬಲದ ಮಲ್ಲರ 4 ಜೊತೆಲು ಕೂಟೋಡಿದಾರಣ್ಣ ಬಲದ ಮಲ್ಲರನ ಸೆಮಿಫೈನಲ್ ಸಾಲ ಎಂಚಾಂದ ಬಲ್ಲೆಗೆ ಮಾಳಾನಂದ ನಿಲಯ ಶೇಖರೇಶ್ವರ 2ನೇ ನಂಬರ್ ಇರ್ಲಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ಇರ್ಲಿಲ್ಲ ಪಡ್ಡಾಯ್ದಕ್ಕರೆ ಏರಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ಇರ್ಲಿಗೆ ಮುಡಾಯ್ದಕ್ಕರೆ ಮಾಳಾನಂದ ನಿಲಯ
ಶೇಖರ್ ಎ ಶೆಟ್ರನ 2ನೇ ನಂಬರ್ದಿರ್ಲಿ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದಿರ್ಲಿಲ್ಲ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಿಲ್ಲ 1ನೇ ನಂಬರ್ದಿರ್ಲಿಲ್ಲ ಪಡ್ಡಾಯ್ ದಕ್ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಿಲ್ಲ 1ನೇ ನಂಬರ್ದಿರ್ಲಿಗೆ ಮುಡಾಯ್ ದಕ್ಕರೆ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದಿರ್ಲಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರ 2ನೇ ನಂಬರ್ದಿರ್ಲಿ ಗಿಡ ಬನಾರ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ದಿರ್ಲಿ ಗಿಡ ಬನಾರ ಬಂಬರಾಣ ಮೈಲು ವಂದಿ ಶೆಟ್ರು ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದಿರ್ಲಿ ಗಿಡ ಬನಾರ ಕಕ್ಕೆಪದೋ ಪೆರಿಂಗಾಲ್ ಕೃತಿಕ್ ಗೌಡರು ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಿಲ್ಲ 1ನೇ ನಂಬರ್ದಿರ್ಲಿ ಗಿಡ ಬನಾರ ಮಿಜಾರ ಶತ್ಪುರ ಶ್ರೀನಿವಾಸ್ ಗೌಡರು ಅಡ್ಡಪಲ ಸಾಲದ ಬೆರಿಕೆ ಸಾಲು ಐತೆ ಬೆರಿಕೆ ನಾವೆರ್ದ ಮಲ್ಲರನ ಒಂಜಿ ಸಾಲು ಐತೆ ಬೆರಿಕೆ ಬಲ್ಲುದ ಎಲ್ಲರನ 2 ಸಾಲು ಐತೆ ಬೆರಿಕೆ ನಾವೆರ್ದ ಮಲ್ಲರನ ಬಕ್ಕ ಒಂಜಿ ಸಾಲು ಐತೆ ಬೆರಿಕೆ ಬಲ್ಲುದ ಮಲ್ಲರನ ಸಾಲು ಬಲಿ ಪಲಾಡುಂತುಲೆ రెండు పాలు తక్కల పలాడుంతులే బలి వర ఉంతలే ನಾಯಕದಲ್ಲೇ ಸಾಲ ದಾಖಲೆ ಬೆಲೆ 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 పిరబలి రెడ్డు పల్లె పిరబలి ನಿಟ್ಟಬರಪಾಡಿ ಸುರೇಶ್ ಕೋಟ್ಯಾಂಡ್ರಿನೇರ್ಲು ಪಡ್ಡಾಯದ ಕರೆಕ್ಟ್ ವಿಟ್ಲ ಕೊಂಡಡ್ಕ ಮರುವಾಳ ಜಯಂತ್ ದಾಸೇರ್ನ 2ನೇ ನಂಬರ್ದೆಲ್ಲ ಮೂಡಾಯದ ಕರೆಕ್ಟ್ ಇಡ್ಡಪ್ಪಳಾಯ್ದ ಕಡೆತ್ತ ಸಾಲ್ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರಿ ನೆರಳು ಪಡ್ಡಾಯದ ಕರೆಕ್ಟ್ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ ದಾಸೇರ್ನ 2ನೇ ನಂಬರ್ದೆಲ್ಲ ಮೂಡಾಯದ ಕರೆಕ್ಟ್ ಹಲೋ ಓ ನೆತ್ತಬೆರಿಕೇರಿ ಸಾಲ ನೆತ್ತಬೆರಿಕೆ ನಾಯದಿಲ್ಲ ವಾಲ್ಪಾಡಿ ಆಲಾಜಿ ತಕ್ಕಲೆ ನಿಯರ್ ಬೋರ್ ಕಟ್ಟೆ ತಕ್ಕಲೆ ಮುಲ್ಕಿ ನಿಸರ್ಗ ತಕ್ಕಲ್ಲ ಮುನಿಯಾಲು ಎ ಕಾಂತವರ ಬಾಂದೊಟ್ಟು ಉಡುಪಿ ಬೈಲೂರು ಎ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ನಲ್ಲೂರು ಬಜಗೋಲಿ ಅಡೆಂತಲಿ ಉಂತಲಿ ಹಲೋ ಓ ಪಲಾಯ್ಡು ಉತ್ತದ ಬತ್ತೇರ ಪಲಾಡಿ ಉಂತೆ ಬತ್ತೇರಿ ಊರ ಉಂತಾರ ಅಂದ ಬಂಡೇರಿ ಅಂದ ನನ್ನೂರು ಬಿಡ್ರನಿ ఓడే సరి అనుకునే దుమ్ము దుంపోదు పిరబలే రెడ్డ పాలు దక్కల బలే రెడ్డ పాలు దక్కల పిరబలి
ನಿಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರೆ ನೆರಳು ಪಡ್ಡಾಯ್ದ ಕರೆಕ್ಟ್. ವಿಟ್ಲ ಕುಂಡರ್ ಕಮರವಾಡ ಜಯಂತ ದಾಸರನ್ನ 2 ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್. ಈ ಸಾಲದ ಬೆರಿಕೆ ನಾವಿಡದಲ್ಲಿ ಸಾಲದಾಗ ತಯಾರಾಡೋಣ. ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಾಲ್ದಾನ್ರಲ್ಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನ 2ನೇ ನಂಬರ್ದಲ್ಲೂ ತಯಾರಾಡು. ಸಂದರ್ಭವಿ ಆವು ಸಂದರ್ಭ ಬಂಡೆ ಬುಡ್ಬನ ಸಂದರ್ಭನ ಸ್ವಾಭಾವಿಕ ಸಂದರ್ಭನ ಸ್ವಾಭಾವಿಕ ಸಂದರ್ಭ. ಹಲೋ ಓ ಕಂಬಳದ ಮಿತಿ ನೀವು ವಿಶೇಷವಾಗಿ ನಿಂಚಿನ ಆಸಕ್ತಿ ಇದೀವಿ. ಒಂದು ಕಂಬಳದ ಬಗ್ಗೆ ನನಾತ್ ಎಡ್ಡೆ ವಿಷಯನ ಪಸರಿಪುನಲ್ಪ ನಮ್ಮ ಕುಡ್ಲ ವಾಹಿನಿದಾಗಲಿ ಬರೆಯಾತ ಕೆಲಸ ಕಾರ್ಯವನ್ನು ಮಲ್ತೊಂದುಲ್ಲಿರಿ ಖಂಡಿತ ಆಯ್ತಾ. ನಮ್ಮ ಕುಡ್ಲ ವಾಹಿನಿದ ನವನೀತ್ ಶೆಟ್ರ್ ಕಂಬಳ ಕುಟೋಗ ಬತ್ತಿದ್ದೀರಿ. ಕಂಬಳ ಕುಟೋಣ ವೀಕ್ಷಣೆ ಮಲ್ತೊಂದುಲ್ಲಿರಿ. ಕಂಬಳದ ನನ್ನ ದುಮ್ ನಡಪರಂಚಿನ ಸಂಪೂರ್ಣವಾಣಿಂಚಿನ ಚಿತ್ರೀಕರಣ ಇಡೀ ಜಗತ್ತಿಗೆ ತೆರಿಪವಣಂಚಿನಲ್ಲಿಟ್ಟು ನಮ್ಮ ಕುಡ್ಲ ವಾಹಿನಿದಾಗಲಿ ಮಲ್ಲ ಕೆಲಸವನ್ನು ಮಲ್ತೊಂದಲ್ಲಿ ರೈಟ್ ಪ್ರಮುಖರಂಚಿನ ನವನೀತ್ ಶೆಟ್ರಲ್ಲ ನಮ್ಮ ಪೊಲ್ಲಿರಿ ಅತ್ತಿ ಓಡಿ ಬೋಡಿ ಅಡಿ ಗೊಂದಲೆತ್ತೆ ಇರಲಿ ನೀ ಕತ್ರಿ ನವನೀತ್ ಶೆಟ್ರ್ ಅಡಿ ಪತ್ನಲಿ ಪಿರಬಲಿ ಬರಿ ಕಾಪಣ ಪಿರಬಲಿ ಇಜಿನ ಅಡಿಗೆ ಪತ್ನಲಿ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗ ಕೋಡಿಡ್ದಿಂಚಿ ಬೇತೆ ಬೇತೆ ಸ್ಟಾರ್ ನಟರನಕ್ಲು ಅಂಚನೆ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಲ್ತಿನಕ್ಲು ಈ ಅರಸ ಕಂಬಳ ಬೈದೇರಿ ಅಂಚನೆ ನಿನ್ನಸಂ ಅಶ್ವಥ್ ಕೋಡೆ ಮುರಣಿ ಶುಕ್ರವಾರದಾನಿ ಮುಲ್ಪ ಬತ್ತದು ಈ ಒಂಜಿ ಕಂಬಳ ವೀಕ್ಷಣೆ ಮಲ್ತ ನಮ್ಮೊಟ್ಟುಲ್ಲೇರು ಬೇತೆ ಬೇತೆ ಧಾರಾವಾಹಿರು ನಟನೆ ಮಲ್ದಿನಾರು ನಾಟಕ ಮಲ್ದಿ ಆಟ ನಟನೆ ಮಲ್ದಿನಾರು ಅವೇ ರೀತಿ 2-3 ಪಿಕ್ಚರ್ನ ನಟನೆ ಮಲ್ದಿನ ನಮ್ಮೊಟ್ಟುಲ್ಲೇರು ಮೇರೆಗೆ ಎಂಕ್ಲಿ ಕಂಬಳ ಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾ ಇದ್ದಾರೆ. ಕಿರಣ್ ಶೆಟ್ಟಿ ಅವರಿಗೆ ಅದೇ ರೀತಿ ನಮ್ಮೊಟ್ಟಿಗೆ ಭರತ್ ಶೆಟ್ಟಿ ದಯವಿಟ್ಟು ವೇದಿಕೆಗೆ ಬರಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಸುನಿಲ್ ಭರತ್ ಶೆಟ್ಟಿ ದಯದಿದೆ ವೇದಿಕೆ ಬರಡು ಪಣದು ವಿನಂತಿ ಮಲ್ತಂದಲ್ಲ. ನಮ್ಮಟ್ಟಾಗ ಸುನಿಲ್ ರೀ ನಮ್ಮೊಂದು ಈಗ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಈ ಮಿತ್ತ ಚಾವಟುಲ್ಲೇರು ಮೇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲೆ ಅಂಚನೆ ಭರತ್ ಶೆಟ್ಟಿ ಮೇರ್ಲ ನಮ್ಮೊಟ್ಟುಗುಲ್ಲೇರು ಮೇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲೆ. ಕಿರಣ್ ಶೆಟ್ರೆ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಕುರ್ಕಾರ್ಲು ಶಾಲದ ಮಾನಾದಿಗೆ ಮಲ್ಪೊಡು ಪಣದ ವಿನಂತಿ ಮಲ್ತಂದಲ್ಲ. ಪಿರಬಲಿ ಪಿರಬಲಿ ರೆಡ್ ಬಾಜ ಪಿರಬಲಿ ಓ ಮೂಲೆ ಉಂತಾಲಿ ಹಾ ದಾಯಗೆ ನಡಪವರು ಅಡಿಗೆ ಉಂತಲೆತ್ತಿ ಈ ರಿಂಚ್ ಬಲಿ రెడ్ బాల్ దాకల్లా కరెక్ట్ ఉంటాడు ఉంటది కొరడు ఉంచగడు ఉంటది కొరడు బొక్క బుడపలి ఇంచవలి
ಹಲೋ ಅಲ್ಲ ಮಾಧವ ಉಪನಗಲ ಭಾಗದಾಗ ಮಾತಾಡು 6 ಬಂದ್ರ ಬಲ್ಲಿ ಪ್ರಕಾಶರೇ ಓ ಮೂಲ್ಪ ಇತ್ತನಗ್ಲ ಮಾತ್ರ ತಂದೆ ಬೇತೆ ಬೇತೆ ಕಡಿಟ್ ಇತ್ತನಗ್ಲ ಈ ಕಂಬಳನ್ ವೀಕ್ಷಣೆ ಮಲ್ ತುಂದುಲೇರು ಅಂದು ಅಗ್ಲಿ ಟಿವಿ ಅತನ ಮೊಬೈಲ್ ಈ ಕಂಬಳನ್ ವೀಕ್ಷಣೆ ಮಲ್ ತುಂದುಲೇರು ಉಳ್ಳೇರು ಈ ನಮೂನಿ ತಡ ಮಲ್ ತಂದನ್ನ ಅಗ್ಲಿ ದಾದ ಮಲ್ಪುಡು ಗುರ್ತಾರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ನೆರಳು ಪಡ್ಡಾಯದ ಕರೆಕ್ಟ್ ವಿಟ್ಲ ಕುನ್ನರ್ಕ ಮರವಾಳ ಜಯಂತ ದಾಸರ್ನ ರಡ ನಂಬರ್ದಲ್ಲಿ ಮೂಡಾದ ಕರೆಕ್ಟ್ ಪಡ್ಡಾಯ ಕರೆತ್ತ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 12.76 12.82.06 ಹಲೋ ಓ ಈತ ಒಂಜಿ ತೀವ್ರತೆದ ಸ್ಪರ್ಧೆ ಮತ್ತೆ ಈತ ಜನ ಉತ್ತೊಂದುಲ್ಲೇರಿ ಅಂದ ನೆಕ್ಕದಾದಾಯಿನಿ ಈತ ಜನ ಉತ್ತೊಂದುಲ್ಲೇರಿ ಚಪ್ಪಾಲೆ ಬಟ್ಟು ಜರ ಚಪ್ಪಲ್ ಬೊಟ್ಟುಡತ ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿ ಇರ್ಬೋದು ವಾಲ್ಪಾಡಿ ಆಲಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾದ ನೆರಳು ಪಡ್ಡಾಯದ ಕರೆಕ್ಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟಿ ನೆರಳು ಮೂಡದ ಕರೆಕ್ಟ್ ನಾಯರ್ದ ಎಲ್ಲಿಯ ವಿಭಾಗದ ಸಾಲು ಹಲೋ ಅಡ್ಡಪಾಳ್ಯದ ವಿಭಾಗದ ಹೆರ್ಮ ಜೊತೆ ಕೂಟೋಡು ಭಾಗವಹಿಸದಿರಿ 4 ಜೊತೆ ಕೂಟೋಡು ಬರಿದ ಅಡ್ಡಪಾಳ್ಯದ ವಿಭಾಗದ ಸೆಮಿಫೈನಲ್ ಕರೆದಪ್ಪರ ನಾರೆಗುತ್ತು ಕುವೆತ ಬೈಲು ಬೋಳಿಯಾರು ಸಂತೋಷ್ ಕುಮಾರ್ ಐಕಲ್ ನಾರಾವಿ ಯುವರಾಜೇಂದ್ರನ ನಾರಾವಿ ಯುವರಾಜೇಂದ್ರನ ಬಿಎಲ್ನ ಪರವಾದ ನಾರಾವಿ ಯುವರಾಜೇಂದ್ರ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ 4 ಜೊತೆ ಇರಲಿ ನಿಜಮಂಡ್ರಂಗ್ ಬರೋಣ ನಾರೆಗುತ್ತು ಕುವೆತ ಬೈಲು ನಾರಾವಿ ನಾರಾವಿ ಬಿ ನಿಟ್ಟೆ ಪರಪಾಡಿ ಬರ್ಪರೇ ಹಲೋ ಓ ರಡ್ಡು ಪಲ್ದಕಲ್ಲ ನಾಯರ್ ಬಗರ್ದ ತಂದು ಅಂದ ಸಮಯ ಪ್ರಾರಂಭ ಅವು ನಮ್ಮ ಒಂಜಿ ವ್ಯವಸ್ಥೆಗೆ ಸಹಕಾರ ಕೊರ್ಪುಡಕ್ಕೆ ಒಂಜಿ ಸಾಕ್ಷಿ ಪಂಡ ಇಂಚಬೋಡು ಅಂದು ಆಡಂತಲಿ ಹಲೋ ಹಲೋ ಪುಟ್ಟಣ್ಣ ಬರಂದಿಲ್ಲ ವಾಲ್ಪಾಡಿ ಇಲ್ಲ ಮಿಯರ್ಲತೆ ಅಂದಂದಂದ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರ ನೆರಳು ಪಡ್ಡಾಯದ ಕರೆಕ್ಟ್ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡಾದ ಕರೆಕ್ಟ್ ಹಲೋ ಓ ಈತ ಸಾಲು ಮಾತು ಬದಲಾವಣೆ ಮಾತ ಮಲ್ದಾರತ ಅಂದು ವಾರೀತಿ ಬದಲಾವಣೆ ಮಲ್ದಾರ ರವಿನವರ ಪಲ್ನೆಗೆ ಈ ಸಾಲ ಬೆರಿಕೋ ಈ ಸಾಲದ ಬೆರಿಕೆ ಮುಲಿಕ್ಕಿಲ ಮುನಿಯಲ್ಲ ಆಯ್ತ ಬೆರಿಕೆ ಕಾಂತಾವರ ಬಂದೊಟ್ಟು ಉಡುಪಿ ಬೈಲೂರು ಆಯ್ತ ಬೆರಿಕೆ ಬೊಮ್ಮರ ಬೆಟ್ಟು ನಲ್ಲೂರು ಬಜಗೋಲು ಆಯ್ತ ಬೆರಿಕೆ ನಾಯದ ಮಲ್ಲ ಬಂಜಿ ಸಾಲು ಬೋಳದ ಗುತ್ತು ಕಕ್ಕೆ ಪದವು ಪೆರ್ನಾಳು ಆಯ್ತ ಬೆರಿಕೆ ಬಲ್ಲುದ ರಡ್ಡು ಸಾಲು ಮೂಡಪದ ವಶಬೆಟ್ಟು ಏರಿಮಾರು ಮಾಲಕಲ್ಲೇರಿ ಬೊಮ್ಮರ ಬೆಟ್ಟು ಪಂಜ ಕೈಕುಡೆ ಆಯ್ತ ಬೆರೀಕ್ ನಾಯದ ಮಲ್ಲ ಪಿರೋನ್ ಸಾಲ್ ಒಸ್ಮಾರ ಸುರಸಿ ಬೋಳದ ಗುತ್ತು ಬಿ ಆಯ್ತ ಬೆರೀಕ್ ಬಲ್ಲದ ಮಲ್ಲ ಸೆಮಿಫೈನಲ್ ಸಾಲ್
K19Z 1826 ನಂಬರ್ದು ಒಂದು ಗಾಡಿ ಅಲ್ಪ ಅಡ್ಡದ್ದಿತ್ತರ್ಗನ್ನ ಆ ಗಾಡಿನ ಅಲ್ಪ ಇಲ್ಲಿ ದೆಪ್ಪೋಡು ಒಂತೆ ಸಾಕಾರ ಕೊರಡು భలే ఎక్కడ బుర్ప బుర్ప ఉండరు రెడ్డ పల్లకల్లా భలే భలే ವಾಲ್ಪಾಡಿ ಆಲಾಜಿ ದಕ್ಕಲೆ ಪಡ್ಡಾಯ್ದ ಕರೆಕ್ಟ್ ಮಿಯಾರು ಬೋರ್ಕಟ್ಟ ಅನುಗ್ರಹದ ದಕ್ಕಲೆ ಮೂಡಾಯ್ದ ಕರೆಕ್ಟ್ K19Z 1826 ನಂಬರ್ದ ಒಂದು ಗಾಡಿ ಅನ್ನ ಆ ಗಾಡಿ ನಿಗ್ಲ ಅಲ್ಲಿ ಪಡೆದು ದೆಪ್ಪೋಡು ಇರ್ಲೇನು ಕೊನವರ ತಾಪತ್ರೆ ಒಂದುಂಡು ದಯದಿದ್ದು ಇನೋವಾ ಗಾಡಿಗೆ ಆ ಗಾಡಿ ನಿಗ್ಲ ಅಲ್ಲಿ ಪಡೆದು ದೆಪ್ಪೋಡು ಬುಡ್ಪು ಮುಂಜಿ ಲಕ್ಷಣ ಇತ್ತಾನೆ ಪಕ್ಕದ ಉತ್ತೈನಿ ಸಂದರ್ಭ ಯಾನೋಲ್ಲ ಪಾತಿರ್ದು ಮಿನಿ ನಿಗ್ಲೆ ಸಮಸ್ಯೆ ಅಣ್ಣ ಅಂದ ಎನ್ನೆ ಇಜ್ಜಿಚ್ಚಿ రెడ్డు పదకల భారీ పొరలు ఉంటు ಬೇರೆ ಹಾ ಮೂರು ಉಂತಲೇ ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಇಡೆ ಬಲೆಗೆ ಮಂಜಟ್ಟಿದಡೆ ಅಣ್ಣ ನಿಖಿಲ್ ಉಂತಾಲೆ ಹಾಂ ನಿಖಿಲ್ ಉಂತಾಲೆ ಮುಗುಳೆ ತೊಂದು ಬೇರೆ ಮುಗುಳೆ ಆಡೆ ಉಂತಾಲೆ ಹಾಂ ಬಲಿ ನಿಖಿಲ್ ಬಲಿ ಪಿಂಕಿ ಎರಂಜರ್ಸ ಬರೀ ಎಲೆಕ್ಟ್ರಿಷಿಯನ್ ಮಂಜಟ್ಟಿದಡೆ ಬರೋಡನ್ನ ಮುಲ್ ಪುಲ್ಲೇರು ಬತ್ತೇರಿ ಹಾಂ ಬರೋಡು ಹಾಂ ಬಲಿ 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 ರೆಡ್ ಬದ ಬಲಿ ಬಲಿ ಒಂಚೂರು ಬರಿಕೆ ಬರೋಡಾವೆ ಬರ್ತಾರೆ ವಾಲ್ಪಾಡಿ ಹಾಳಾಜದಾಗ್ಲಿ ಪಡ್ಡದ ಕರೆಕ್ಟ್ ಮಿಯಾರು ಬೋರ್ ಕಟ್ಟೆದಾಗ್ಲಿ ಮೂಡದ ಕರೆಕ್ಟ್ ಪಡ್ಡದ ಕರೆತ್ತ ಪಡ್ಡದ ಕರೆತ್ತ ಪಡ್ಡದ ಕರೆತ್ತ ವಾಲ್ಪಾಡಿ ಹಾಳಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರಣ ವಾಲ್ಪಾಡಿ ಹಾಳಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರಣ 12.03 12.09 ಮೂಡೆದ ಕರೆತ್ತ 1.06 ಅತ್ತೆ ಇತ್ತ ಆಗ್ಲಿಕ್ಕೆ ಗೊತ್ತಾನು ಅಂದ ಮುನಿಕ್ ನಿಸರ್ಗ ಕೀರ್ತನ್ ಸೋರನ್ನೆರಲು ಪಡ್ಡದ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜನ್ ನಂಬರ್ದಲ್ಲಿ ಮೂಡದ ಕರೆಕ್ಟ್ ರಡ್ಡ ಪದ್ದಕಲ್ಲ ಜಾಗ್ರತ ಮುಂದೆ ರಡ್ಡ ಪದ್ದಕಲ್ಲ ಬುಡ್ಡಣ್ಣ ಬರೋಡು 1000 ರೂಪಾಯಿ ಕರಲಿ ಸ್ವತ್ಕಲ್ ಸತ್ಸೇರಿ ಈ ತರಕ್ಕೆ ಬೇಡು ಆಗ ಅಲ್ಪ ಉಲ್ಲಿರಾರು ಬಲಿ
ನೆತ್ತ ಬೆರಿಕೆ ಕಾಂತಾರ ಬಾಂಧುರ್ದಕ್ಕಲ್ಲ ಉಡುಪಿ ಬಯಲುರ್ದಕ್ಕಲ್ಲ ಆಯ್ತಾ ಬೆರಿಕೆ ಬೊಮ್ಮನ ಭಟ್ರು ಜಂಗೊಟ್ಟದಕ್ಕಲ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯದಕ್ಕಲಿ ಆಯ್ತಾ ಬೆರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 1 ನಂಬರ್ದೆಲೆಗಳ ಕಕ್ಕೆಪದ ಬೆರಂಗಾಳು ಬಾಬು ತನಿಯಪ್ಪ ಗೌಡ್ರ ನೆಲೆಗಳ ನಾಯರ್ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ ಸಾಲಿಗೆ ನಿಗಲ್ ತಯಾರಾದ ಬರೋಡು. ಹಲೋ ಓ ನಾವರ್ದ ಮಲ್ಲ ವಿಭಾಗದ ಒಂಜಿ ಬದಲಾವಣೆ ಒಂದು ಪಂಡಾರತ ಅಂದು ಐಟ್ ಅವು ಸುರು ಕಾಪಣ ಸಾಲು ಅವು 2ನೇ ಸಾಲ ಸುರು ಕಾಪಣ 2ನೇ ಸಾಲು ಸೂಕ್ತ ಹಾ ಐದು ಬೊಕ್ಕ ಬಲ್ಲದ 2 ಸಾಲು ಐತ ಬೆರಿಕು ಕೊಡಂಜಿ ನಾಯರ್ದ ಮಲ್ಲ ಸಾಲು ಹೊಸ್ಮಾರ್ಲ ಬೊಳದ ಗೊತ್ತು ಬಿ ಬಲಿ 2 ಬಂತಕ್ಲ ಬಲಿ ಬುಟ್ಟನ ಬಲಿ ಜಾಗ್ರತ ಮಂತೋನಿ. ಏರುಳ್ಳೇರು ಕರೆಕ್ಟ್ ಮುಲ್ಕಿ ದಾಖಲೆ ಪಡ್ಡಾದ ಕರೆಕ್ಟ್ ಮೂಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣ ನೆರಳು ಪಡ್ಡಾದ ಕರೆಕ್ಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಮುಡಾದ ಕರೆಕ್ಟ್ ಬಿಡ್ಬೇರ ನಾಯರ್ ಬಗರ್ದಾತನು ಹಲೋ ಬಿಡ್ರನ್ ಓ ಅಡ್ಡಪಲ್ಲದ ವಿಭಾಗದ ಸೆಮಿಫೈನಲ್ ಸಾಲು ಒಂಜಿ ನಿನ್ನು ಬುಡ್ಪನ ಲಕ್ಷಣ ಉಂಡು ಹೆಸರೇ ಅಂದ பணந்த நடுக்கு போர்ச்சி పల్ని ఒక్క మన్పై ఒకటి బుడదాడు ಆತ ಸೋಕು ಉಂತುದ ఒక బుట్రదానే ಬೈಂದೂರು ವಿಶ್ವನಾಥರು ಈ ತಾರೀಕು ಬರೋಡು
ಸಂದರ್ಭ ಕೂಡ ಬುಡುಬುನ ಹಂತೋಗ ಬತ್ತಿತ್ತಾರ ಅಂದಂದಂದು ಅಡೆ ಬನ್ನಗ ಸಂದರ್ಭ ಸ್ವಾಭಾವಿಕ ಸಂದರ್ಭ ಬುಡುಪುನ ಸಂದರ್ಭ ಸ್ವಾಭಾವಿಕ ಸಂದರ್ಭ ಹಲೋ ಓ ಗುರುಪುರ ಕಂಬಳದ ಗೌರವಾಧ್ಯಕ್ಷರು ಹ್ಮ್ ರಾಜಕುಮಾರ್ ಅಧ್ಯಕ್ಷರು ವಿನಯ್ ಶೆಟ್ರು ಹ್ಮ್ ಮುಳುಕಿ ಸೀಮೆದ ಅರಸು ಕಂಬಳಡೆ ಈ ಪೊರ್ತೂರು ಬತ್ನ ಮಡಪ ಪಾಲ್ಪಡೆ ಹೊಂದಿಲ್ಲರು ಹಾ ರಾಜಕುಮಾರ್ ಅಂಚನೆ ವಿನಯ್ ಶೆಟ್ಟರಿಗೆ ಸಡದನ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ಕೊಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಸುದರ್ಶನ್ ಶೆಟ್ರು ಗುರುಪುರ ಕಂಬಳದ ವ್ಯವಸ್ಥೆ ಡಿಪುಣ ಸುದರ್ಶನ್ ಶೆಟ್ರಲ್ಲ ಈ ಪೊರ್ತೂರು ನಮ್ಮಡಪ ಜೊತೆ ಆತೇರಿ ಅರೆಲ್ನ ಸಡದನ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೂಳ್ಕಿದಾಗಲಿ ಪಡ್ಡೆದ ಕರೆಕ್ಟ್ ಮುನಿಯಾಲ್ದಾಗಲಿ ಮೂಡೆದ ಕರೆಕ್ಟ್ ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣ ನೆರಳು ಪಡ್ಡಾಯದ ಕರೆಕ್ಟ್ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟ ಒಂಜ ನಂಬದಲ್ಲಿ ಮೂಡದ ಕರೆಕ್ಟ್ ರಡ್ಡು ಪದ್ದಕ್ಲ ಬುಡ್ಡನ್ ಬರು ಜಾಗ್ರತೆ ಮಂತವನು ಹಲೋ ಓ ಈತೆ ಪೊರ್ತು ಮಲ್ತಂದಾಂಡ ನನ್ನ ಏತು ಪೊರ್ತು ಕಂಬಳ ಮುಗಿಯು ಈತೆ ಈ ವಿಭಾಗದ ಬಗ್ಗೆ ಪನ್ಯತ್ ಪ್ರತಿ ಒಂದು ವಿಭಾಗಲ ಪೊರ್ತು ಪೊರ್ತು ಮಲ್ತಿರ ನನ್ನ ಏತು ಪೊರ್ತು ಕಂಬಳ ಮುಗಿಯು ನಮ್ಮ ಮುಲ್ಪ ಇತ್ತನಾಗಲೇ ಪನೋಡತ್ತ ಪ್ರಕಾಶರೇ ಓ ಮುಲ್ಪ ಇತ್ತನಾಗಲೇ ಪನ್ನೋಡ ತನ್ನ ಈತ ಬರ್ತು ಕಮಲ ಮುಗಿನೋ ಆತ್ ಬರ್ತು ಮುಟ್ಟ ನಿಗ್ಲಿ ಉಂತಲೆ ಎಂದಾಗಲೇ ಪನ್ನೋಡು ನಮ್ಮ ಆತ್ ಬರ್ತು ಮುಂತೇರಿ ಬೊಕ್ಕ ದಾದನ್ನ ಏತು ಪೊರ್ತು ಕರೆಕ ಬರ್ತದೆ ಮೂಳ್ಕಿ ನಿಸರ್ಗದಾಗಲೇ ಪಡ್ಯದ ಕರೆಕ್ಟ್ ಮುನಿಯಾಲ್ದಾಗಲೇ ಮುಡದ ಕರೆಕ್ಟ್ ಮುಡದ ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ವಂಜನೆ ನಂಬರ್ದಿರಲು ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ವಂಜನೆ ನಂಬರ್ದ 11.83 12.23 ಪಡ್ಡಾಯದ ಕರೆತ್ತ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳು ಮೂಡದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ನ ಒಂಜ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್ ನಾರ್ಪಕಲ್ಲಿ ರಡ್ಡು ಪದ್ದಕ್ಲ ಹಲೋ ಓ ಅಡ್ಡಪಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲು ಎಂಚ ನಾರ್ಯ ಕುವೆತ್ತ ಬೈಲು ಬೋಲಿಯಾರು ಸಂತೋಷ್ ಸ್ಟ್ರೈಕ್ಲೆಗಳ ನಾರಾವಿ ಯುವರಾಜೇಂದ್ರನ ರಡನ ನಂಬರ್ದಲ್ಲಿಗಳ ಹಾ ಮುಡದ ಕರೆ ನಾರೆ ಗುತ್ತುದಗ್ಲಿಗೆ ಪಡ್ಡಾಯದ ಕರೆ ನಾರಾವಿ ಬಿ ಇರ್ಲಿಗೆ ನಾರಾವಿ ಯುವರಾಜೇಂದ್ರನ ವಂಜನ ನಂಬರ್ದಲ್ಲಿಗಳ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರಿಗಳ ಮೂಡದ ಕರೆ ನಿಟ್ಟಪರಪಾಡಿ ತಗ್ಲಿಗೆ ಪಡ್ಡಾಯದ ಕರೆ ನಾರಾವಿ ಎ ಇರ್ಲಿಗೆ ಹಾ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳು ಮೂಡದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ಒಂಜ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್ ನತ್ತ ಬೆರಿಕ್ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಸೊಟ್ಟು ನೆರಳೆಗಳ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನೇಯ ದಿನೇಶ್ ಭಂಡಾರಿನ ಎರ್ಲೆಗಳ ಬೆರಿಕ್
ಬೋಳದ ಗೊತ್ತು ಸತೀಶ್ ಶೆಟ್ನ 1 ನಂಬರ್ ದೆಲೆಗಳ ಕಕ್ಕೆಪದ ಪರಿಂಗಾಳು ಬಾಬು ತನೆಂಪಗೌಡರ ನೆರಳೆಗಳ ನಾಯರದ ಮಲ್ಲ ವಿಭಾಗದ ಸ್ವರೂತ ಸಮೀಪ ಇನ್ನದ ಸಾಲು ನಿಖಲ್ ತಯಾರಾದ ಬರಡು ಆಯ್ತಾ ಬಿರಿಕ್ ಬಲ್ಲದ ಎಳ್ಳಿ ವಿಭಾಗದ ಸಮೀಪ ಇನ್ನದ 2 ಸಾಲು ಮೂಡಬದ ವಶಬೆಟ್ಟು ಏರಿಮಾರು ಬರಕೆ ಚೇತನ್ ಚಂದ್ರಾಶ ಸಾಧು ಸಾಲಿನ 1 ನಂಬರ್ ದೆಲೆಗಳ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟ ನೆರಳೆಗಳ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ನೆರಳೆಗಳ ಪಂಜ ಕೈಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟ ನೆರಳೆಗಳ ನಲ್ಲೂರು ಬಜೆಗಳು ತಗಲಿ ಬರ್ತಾರ ಬಲೆ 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 ರಡ್ಡು ಬದಕಲ ಬಿಟ್ರೆ ನೀನು ಜಾಗ್ರತೆ ಮಂತೋಡು ಹಲೋ ಓ ರಡ್ಡು ಬದಕಲ ನಾಯರ್ ಬಗಡ್ದ ಆತಂದು ಹಾಂ ಎಂಗ್ಲ ಸಮಯ ಪ್ರಾರಂಭ ಆತನ್ರಿ ಏತ್ ಸಮಯದೊಲೆ ಆಗ್ಲಿ ಬಿಡ್ಪೇರಿಂದ ನಮ್ಮ ತೂವೋಡು ನಾನು ಬಲೆ ಕಾಂತಾವರ ಬಂದೊಟ್ಟಲ್ಲ ಉಡುಪಿ ಬೈಲೂರು ಲತೆ ಅಂದಂದಂದು ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ ನೆಲ್ಲು ಮೂಡದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಪಡ್ಡದ ಕರೆಕ್ಟ್ ಹಲೋ ಓ ಜೋಡು ಕರೆ ಕಂಬಳ ನಮ್ಮ ತುಳುನಾಡದ ಒಂಜಿ ಆರಾಧನೆದ ಮುಖಾಂತರವಾದ ನಡಪು ಬಕ್ಕೊಂಜಿ ಮನೋರಂಜನದ ಮುಖಾಂತರವಾದ ನಡುತ್ತೊಂದುಂಡು ಒಂಜೊಂಜಿ ಕಂಬಳಾಗ ಒಂಜೊಂಜಿ ಕರೆಕ್ಲೆ ಮಾತ ಪುದರ್ ಬರ್ಮುಂಡು ಜೋಡು ಕರೆ ಅಂತ ಪಂಡ 2 ಕರೆಕ್ಕೆ 2 ಪುದರ್ ಅವು ಮೆಗ್ಗಿ ಪಲಾಯಿನ ಪುದರ್ ಆದಿಪ್ಪು ದಿಕ್ಕದ ಪುದರ್ ಆದಿಪ್ಪು ಅತ್ತನ ಸುದೇತ ಪುದರ್ ಆದಿಪ್ಪು ಇಂಚ ಪುದರ್ದಿದ್ದು ಕಂಬಳ ಕುಟ್ಟನ್ನು ಮಾತ ಆಯೋಜನೆ ಮಲ್ಪೇರು ಈ ಕಂಬಳದ ಕರೆತ ಪುದರ್ ಮೂಡಾಯಿ ಪಡ್ಡಾಯಿ ಬೊಲ್ಪ ಪಗೆಲ್ಲ ಪೊರ್ತುಗು ಬೊಲ್ಪು ಕೊರ್ಪುಣಂಚಿನ ಸೂರ್ಯದೇವಿಯರು ರಾತ್ರಿದ ಪೊರ್ತುಗು ಬೊಲ್ಪು ಕೊರ್ಪುಣಂಚಿನ ಚಂದ್ರದೇವಿಯರ ಸೂರ್ಯಚಂದ್ರ ಪುದರ್ಲ ಕಂಬಳ ನಡತೊಂದುಂಡು ಒಂದು ದಿಕ್ಕದ ಪುದರ್ ಮೂಡಾಯಿ ಬೊಕ್ಕ ಪಡ್ಡಾಯಿ ಪೂರ್ವ ಬೊಕ್ಕ ಪಶ್ಚಿಮದ ದಿಕ್ಕದ ಪುದರ್ನದಿದ್ದು ಈ ಕಂಬಳ ಕುಟ್ಟನ ಆಯೋಜನೆ ಓ ಓ ಹಲೋ ಹಲೋ ಒಂದು ಮಿನಿಟ್ ಪನ್ನೆ ಅದೇನ್ರಿ ನಾನು ಬೇಲೆರುಲ್ಲಾರ ಕಾಲೇಜಿ ಕೆಲವು ಫೋನ್ ಬರೋದು ಇಪ್ಪನತ್ತಿ ಓನ್ ಬರೋದು ಇತ್ತನ ದಾಯಿಗೀರಿ ಉತ್ತರ ಕೊರೋನು ಬೊಕ್ಕ ಎಲ್ಲೇ ಬಾತಿರಲಿ ಒಂದು ಐಕ್ ಉತ್ತರ ಕೊರಂಡು ಈ ರೀತಿ ಎನ್ನಡ ಬಾತಿರ್ಲಿ ಇತ್ತೆ ಮನೆ ಪೊರ್ಚಿ ಮೈಕೊಡು ಉಳ್ಳೆ ಐಕ್ ಆ ಪಾತ ಪನ್ಮುನ ಇಡ್ಲ ಐನ್ ಕಟ್ ಮಲ್ತನಂಡೆ ಸುದ್ದಿಜ್ಜೆ ಪಾತಿರೊಂದಿಜ್ಜೆ ತಗ್ಲ ಒಂದು ಬಲಿ ರಡ್ಡು ಬಲ್ದಕ್ಲೆ ಬಲಿ 2 ದಿಕ್ಕದ ಪುದರ್ದಿದ್ದು ಕಂಬಳ ಕುಟ್ಟ ಆಯೋಜನೆ ಆತನ ಐಟ್ಲ ವಿಶೇಷವಾದ ಮೂಲ್ಕಿದ ಕಂಬಳಡೆ ದೈವಾರಾಧನದ ಪ್ರತ್ಯೇಕವಾದ ದೈವಲಿನ ನರ್ತನ ಸೇವೆ ಆದ ಅವೇಡ್ ಬೊಕ್ಕ ಇರಲು ಕರೆಕ ಜಪ್ಪನಂಚಿನ ಪ್ರತೀತಿ ಪೂರ್ವಕಾಲದ ಬೊಕ್ಕ ನಡತು ಬತ್ತಿನವು ಅವೇ ಪ್ರಕಾರವಾದಿ ಕಂಬಳ ಕುಟ್ಟನ ಆಯೋಜನೆ ಮಲ್ತೊಂದುಲೇರು ನಮ್ಮ ನಂಬಿಕೆದ ಆಧಾರದ ಶಕ್ತಿలో ಒಂದು ಕೆನ್ನ ದೈವಲೊಂದು ಪಂತ ಜಲಮೂಲದ ನೆಲಮೂಲದ ಸೂತ್ತಲೆಕ್ಕ ಶುದ್ಧದ ಮನ್ನಮರಿ ಸಂಖ್ಯದ ದೈವಾರಾಧನೆ ಪಂಡದು ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತಿನಗಲಿ ನಮ್ಮ ಒವೇ ಒಂಜಿ ಕೆಲಸ ಕಾರ್ಯ ಮಲ್ಪ ಅಂದ ನಮ್ಮ ದೇವರಿಗೆ ದೈವಲಿಗೆ ಪುಟ್ಟಿಪಾಡುದು ನಮ್ಮ ಕೆಲಸ ಕಾರ್ಯ ಪ್ರಾರಂಭ ಮಲ್ಪ ದೈವಲೆಂಚ ಅಂದಕೆಂಡ ಒಂಜಿ ಪೆಟ್ಟು 2 ತುಂಡು ಕಡಕ ನ್ಯಾಯ ಕೊರ್ಪು ನಾವು ದೈವಲೊಂದು ಪಂತ ದೇವರನ್ನೆಲ್ಲ ಮಾಪುಂಡಿಗೆ ದೈವಲೆಡೆ ಮಾಪು ಇಜ್ಜಿಗೆ ಅಂಚಿತ್ತನ ದೈವಾರಾಧನದ ಪ್ರತೀಕವಾದ ಕಂಬಳ ಕುಟ್ಟ ನಡತೊಂದುಂಡು ಈ ಮುಲ್ಕಿದ ಸೀಮೆದ ಕಂಬಳ ಬಿಡ್ಪೇರ ಹಲೋ ಹಲೋ ನೆತ ಬೆರಿತ ಸಾಲದಾಗ್ಲಿ ಬರ್ತೀರಿ ನೆತ ಬೆರಿತ ಸಾಲದಾಗ್ಲೆ ಉಳ್ಳೇರು ಉಳ್ಳೇರತ್ತ ಐತ ಬೆರಿತ ಸಾಲದಾಗ್ಲಿ
ಆಯ್ತಾ ಬೇರೆ ಸಾಲ ದಾಖಲೆ ನಾ ಇರ್ತಮಲ್ಲ ಇವಾಗ ಸಾಲ ದಾಖಲೆ ಬರೋಡು ಬೋಳದ ಗೊತ್ತು ದಾಖಲ ಕಕ್ಕೆ ಬದ ಬೆಂಗಾಲ್ ದಾಖಲ ಅಣ್ಣ ತಡಮಲ್ ಪರಬಲ್ಲಿ ನಾವಿಡ್ದ ಮಲ್ಲ ಸಾಲದಾಗಲಿ ನಿಖಿಲ್ ತಯಾರಾದ ಪೋಡು ಪೆರಿಂಗಾಲ್ ದಾಖಲೆ ಉಳ್ಳೇರಿ ಬೋಳದ ಗುತ್ತದಾಗಲಿ ಬರೋಡು ಬರೋಡು ತಡಮಲ್ಪ ಇರ್ರಿ ಬರುವಿರಿ ಬರುವರು ಬಲಿ ಬಲಿ ಬರ ಉಂತಲೆ ಒಂಚೂರು ಗಟ್ಟಿ ಬಂತು ಅಲ್ಲಿ ದಾತ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳು ಮೂಡಾದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟ ಒಂಜನ್ ನಂಬರ್ದೆಲ್ಲ ಪಡ್ಡಾದ ಕರೆಕ್ಟ್ ದೊಡ್ಡ ಬದ್ದಕ್ಲ ಬಿಟ್ರೆ ಬಳ ಜಾಗ್ರತೆ ಮಂತೋಡು ಒಂದು ದುಂಬಿರ ಒಪ್ಪಣತ್ತೆ ಎಲ್ಲಿ ಸರಿ ಮಂತ ಉಂತಾಲಿ ರಡ್ಡ ಪದಕ್ಲ ಉಂತೋಡು ರಡ್ಡ ಪದ ಸಾಕಾರ ಕೊರೋಡು ಓಡೆ ಉಂತ ಬರಾಡಿ ಉಂತ ಅದು ಕೊರೋಡು ಅದೇ ದುಂಬು ಪೀರ ಪೋಂದಿತ್ತನ ಬುಡ್ರಾಬುಜಿ ಅಂದು ಗಂತಡ ಉಂತಾರ ಬರಗ ಉಂತಾದು ಕೊರಿಯರ್ ನನ್ನ ಮಾತ್ರ ಬುಡ್ರಾಬು ಬಿಡ್ರಾಪ್ ಬಲಿ ಕಾಂತಾವರ ಬಂದೋಟದಾಗಲಿ ಮೂಡಾದ ಕರೆಕ್ಟ್ ಉಡುಪಿ ಬೈಲೂರದಾಗಲಿ ಪಡ್ಡಾದ ಕರೆಕ್ಟ್ ಹಲೋ ಅಂದಂದ ಬಿಟ್ರನ್ ಫ್ಲಾಗ್ ಡೇರು ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜಂಡ್ ಹಾಂ ஒரு ஓட்டக்காரையாது கம்பளದ ವ್ಯವಸ್ಥಾಪಕೆಯಾದ ಇನ್ನೇ ತೀರ್ಪುಗಾರರಾದ ಈ ಕಂಬಳನ್ನು ಸುಧಾರಿಕೆ ಮಲ್ತೊಂದು ಇಪ್ಪನಾರು ಅಂದ್ ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಉಂತಲೆತೆ ಒಂದು ಸೆಕೆಂಡ್ ಉಂತದ್ದು ಕೊರಲಿ ನಿಖಿಲ್ ಉಂತದ್ದು ಕೊರಲಿ ಅಕಲ ಇರ್ತದ ಬಾ ಆಡೆಗೆ ಉಂತಲಿ ಸಸ್ಯನ ಇರಂಚೂರು ಆ ಹುಡುಗಿ ದೂರ ಹಂಚಿ ಅಲ್ಪ ಮನಿ ಪಂದ ಕುಲ್ಲೋಡನ್ನ ಎದುರು ಬರಬಲ್ಲಿ ಅವ ಹಲೋ ಓ ಓ ನನ್ನನ್ನೆಲ್ಲ ಒಂತೆ ನಮ್ಮ ಒಂಚೂರು ಬೇಗ ಬುಡುಪುನ ವ್ಯವಸ್ಥೆಗೆ ಬರ್ಕ ಇಂತರ ಕೇಂಜೀರು ಇರಿಗೆ ಇಂಜಿ ಒಂಥರ ಕೀಲಿದಿಂದಂಡ ಉಂಟ ಒಡ್ಡಿ ಎಂತ ಪ್ರಯತ್ನ ಬತ್ತದಂಡಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರಿ ಈ ತಾರೀಕು ಬರೋಣ ನನಗೆ ಬಲಿ
ಎಂಚ ನಿಕ್ಲು ಸಾರಿ ಮತ್ತೆ ಉಂತ ಬರಬಂದು ಮುಕ್ಳು ಲೆತನ್ನು ಹಾ ನಿಕ್ಲು ಲೆತ್ತೊಂದು ಉಂತವುಡು ಅಡಿಗೆ ಹಾ ಅಡೆ ಉಂತಲಿ ಮಧ್ಯದಾರ ಲಕ್ಲೆ ನಿಕ್ಲು ಉಂತ ಬರ ಹಾ ಬಲಿ ನಿಕ್ಲಿ ಬಲಿ ಹಲೋ ಓ ಮೂಲ್ಕಿ ಸೀಮೆದ ಅರಸು ಅಕ್ಲು ಕಂಬಳ ಉಂತಾವಡು ನಿಕ್ಲಿ ಬಲಿ ಮೂಲ್ಕಿ ಸೀಮೆದ ಅರಸು ಕಂಬಳಗೆ ಯುವ ನಾಯಕರು ಮಾತು ಜವನ್ಯರ ಒತ್ತಟ್ಟು ಮಲ್ತೊಂದು ಒಂಜಿ ಯುವ ಸಂಘಟನೆ ಕಟ್ಟು ನಂಚಿನ ಒಂದು ಯುವ ನಾಯಕರು ವಾಮಂಜೂರು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳಕೂಟದ ಗೌರವಾಧ್ಯಕ್ಷರೇ ಗೌರವಾನ್ವಿತ ಮಿಥುನ್ ರೈಕ್ಲಿ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಮಿಥುನ್ ರೈಕ್ಲಿನ್ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಾಡ್ತಿದ್ದಲ್ಲ. ಕಾಂತಾವರ ಬಾಂದೋಟದಾಗಲು ಮೂಡಾಯ್ದ ಕರೆಕ್ಟ್ ಉಡುಪಿ ಬೈಲೂರದಾಗಲು ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ಭಜನೆ ನಂಬರ್ದಿರಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ಭಜನೆ ನಂಬರ್ದ 12.02 13.00 ಮೂಡೇದ ಕರೆತ್ತ ಬಲಿ ಬೊಮ್ಮರ ಬೆಟ್ಟ ಜಂಗೋಟ ದಿವಂಗತ ಕಾಳು ಶೆಟ್ಟರ್ನೆರಲು ಪಡ್ಡಾಯ್ದ ಕರೆಕ್ಟ್ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರಲು ಮೂಡಾದ ಕರೆಕ್ಟ್ ಮಿಥುನ್ ರೈಕಲು ಕೋಡೆಲ ಇತ್ತೇರು ಹಾ ಕೂಡ ಬತ್ತೇರಿ ಅಂದಂದಂದು ಇನ್ನು ಕಂಬಳದ ಮಿತ್ತಿ ಇಪ್ಪುನಂಚನ ಅರೆಗೆ ಇಪ್ಪುನಂಚನ ಅಭಿಮಾನ ಆರ್ನ ಕಂಬಳದ ಪುದರ್ದು ಮಿತ್ತಿ ಇಪ್ಪುನಂಚನ ಪ್ರೀತಿ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ್ನೆರಲು ಪಡ್ಡಾಯ್ದ ಕರೆಕ್ಟ್ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರಲು ಮೂಡಾದ ಕರೆಕ್ಟ್ ನೆತ್ತ ಬೇರೆ ನಾಬರದ ಮಲ್ಲ ಒಂಜಿ ಸಾಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜಿನ ನಂಬರ್ದಿರ್ಲೆಗ್ಲ ಕಕ್ಕೆಪದ ಪರಿನಾಳ ಬಾಬು ತನೇಪಗೌಡ ನಿರ್ಲೆಗ್ಲ ಐತ ಬೇರೆಕ್ಕೆ ಬಲ್ಲದ 2 ಸಾಲು ಮೂಡಬದ ವರ್ಷ ಬಿಟ್ಟು ಏರಿ ಮಾರ್ಬರಿಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲ್ಗಣ ಒಂಜಿನ ನಂಬರ್ದಿರ್ಲೆಗ್ಲ ಮಾಲ ಕಲ್ಲೇರಿ ಭರತ್ ಶೆಟ್ಟ ನಿರ್ಲೆಗ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ನಿರ್ಲೆಗ್ಲ ಪಂಜ ಕೈಕುಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರ್ ನಿರ್ಲೆಗ್ಲ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟಿ ನಿಲ್ಲದಿರಲು ಪಡ್ಡಾಯ್ದ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರಲು ಮೂಡಾದ ಕರೆಕ್ಟ್ ಕಕ್ಕೆಪದ ಪೆರಿಂಗಾಲ ದಕ್ಲು ಉಳ್ಳೀರಿ ಬೋಳದು ಗುತ್ತಕ್ಲು ಬತ್ತಾರ ಹಾ ಬತ್ತೇರಿ ಹಾ
ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಸೊಟ್ಟು ನೆರಳು ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರ ನೆರಳು ಮೂಡಾದ ಕರೆಕ್ಟ್ ಇತ್ತ ಬಿರಿಕ್ ನಾಯರದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜನ್ ನಂಬರ್ ನಿರ್ಲೆಗ್ಲ ಕಕ್ಕಪದ ಉಪ್ಪಿರಂಗಾಳು ಬಾಬು ತನ್ಯಪ್ಪ ಗೌಡ್ರ ನಿರ್ಲೆಗ್ಲ ಬೊಮ್ಮರ ಬೆಟ್ಟು ತಗಲೆ ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜೆಗೊಳ್ಳಿ ತಗಲೆ ಮೂಡಾದ ಕರೆಕ್ಟ್ ಬಲೆ ಪಿರಬಲಿ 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 ರೆಡ್ ಪಾಲ್ದಾಗಲ ಉಂಟಾದ ಕೊರಡು ಎಂಚಿನ ಆಪುಜಿ ದಾಯ್ದ ಆಪುಜಿ ಎರು ಆತ ಪೊರ್ಲು ಉಂತೊಂದುಲ್ಲ ಅಕ್ಲ ಉಂತಾದ ಕೊರ್ಪೆರತೆ ನಿಕಲ್ ಉಂತಾಲೆ ಅಕ್ಲ ಉಂತಾದ ಕೊರ್ಪೆರು ಅಣ್ಣ ನಿಕಲ್ ಉಂತಾದ ಕೊರ್ಲೆ ನಿಕಲ್ ಉಂತಾಲೆ ಅಕ್ಲ ಉಂತಾದ ಕೊರ್ಪೆರು ಮುಡಯ ಕರೆತ್ತ ಅಕ್ಲ ಉಂತಾದ ಕೊರ್ಪೆರು ನಿಕಲ್ ಉಂತಾಲೆ ಬಲೆ ಹಾ ಅಡೆ ಉಂತಾಲೆ ನಿಕಲ್ ಉಂತಾಲೆ ಹಲೋ ಓ ನೆತ್ತೆ ಬರೀ ಸಾಲ್ದಾಗ್ಲೆ ಬತ್ತಿರತ್ತೆ ಎರಡು ಬಲ್ದಾಗ್ಲ ಸಂದರ್ಭ ಮತ್ತೆ ನೆತ್ತೆ ಬೆರೀತಿ ಸಾಲ್ದಾಗ್ಲೆ ಬತ್ತಿರತ್ತೆ ನೆತ್ತ ಬೆರ್ತ ಸಾಲ್ದಾಕ್ಲೆ ಪೆರಂಗಾಲ್ದಾಕ್ಲೆ ಉಳ್ಳೇರು ಬೋಳದ ಗುತ್ತಾಕ್ಲೆ ಬತ್ತಿರಂದು ಪಂಡೇರತ್ತ ಅದು ಬತ್ತನದು ಬಂಡೇರು ಹಾ ತಡಮಲ್ಪರ್ ಬಲ್ಲಿ ಆಗ್ಲಿ ಕರೆತೋಲೆ ಬತ್ತಿರಂತ ನಂಬಿತ ಜಾಗುಂಡತ್ತೆ ಅಲ್ಪ ಬಲಿ ಪೆರಂಗಾಲ್ದಾಕ್ಲೆ ಬಲಿ ಉಳೆ ಬಲಿ ಹಲೋ ಪ್ರಕಾಶರೇ ಹಲೋ ನಿಖಿಲ್ ಪಿರವಲೆ ಪಡ್ಡೆ ತೆಗತ್ತಾಗ ಪಿರವಲೆ ಓ ಮಾರ್ಕ್ ದಾಂಟಿಯರ ಅತತ್ ಸಂದರ್ಭ ಅಂದ ಬಿಡ್ತು ಲಕ್ಷಣ ಮೋಹನ್ ಉಲ್ಲೇರ ತಲ್ಪ ಉಳ್ಳೇರು ಉಳ್ಳೇರು ಬನ ಬಲಿ ಪಡ್ಡೆ ತೆಗತ್ತಾಗ ಬಲಿ ಬಲಿ ಮೇಲನೆ ಬಲಿ
ಬಲಿ ಬಲಿ ಎರಡು ಬತ್ತ ಬಲಿ ಮೇಲಾನೆ ಬಲಿ ಮೇಲಾನೆ ಬಲಿ ನಿಖಿಲ್ ಬಲಿ ಪಡ್ಡಾಯ ತಕ್ಕೆ ಬಲಿ అడే ఉంచాలి ఆ తుంగోర్చి మూలుంతలి రెడ్ బదక్ల మూలుంతలి అల్పనే అల్లే ఉంతలి ಬೊಮ್ಮರ ಬೆಟ್ಟ ತಗಲಿ ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜೆಗೋಳಿ ತಗಲಿ ಮೂಡಾಯದ ಕರೆಕ್ಟ್ ಬೊಮ್ಮರ ಬೆಟ್ಟ ಜಂಗೋಟ ದಿವಂಗತ ಕಾಳು ಶೆಟ್ಟಿ ನಿಲ್ಲದಿರಲು ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲ್ಲ ದಿನೇಶ್ ಭಂಡಾರ್ ನೆರಳು ಮಾಡಾದ ಕರೆಕ್ಟ್ ಮುಡದ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ 12.91 13.31 ಪಡ್ಡಾಯದ ಕರೆತ್ತ ಹಲೋ ಓ ನ್ಯಾಯದಲ್ಲಿ ಭಾಗದ ಸೊನ್ಪತ್ತೊಂದು ಜಾತಿಯರಲ್ಲೂ ಕುಟ್ಟೋಡು ಭಾಗವಹಿಸಿದರೆ 4 ಜಾತಿಯರಲ್ಲೂ ಕುಟ್ಟೋಡು ಬರಿದ ಸೆಮಿಫೈನಲ್ ಕರೆದ ಪರ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟಿ ಮುನಿಯಾಳು ಉದಯಕುಮಾರ್